ದೇವರೇ, ಇರನ ಅನನ್ಯವಾಯಿನ ಅನುಗ್ರಹ ಈ ವಿಕ್ರಮಾದಿತ್ಯನ ಪಾಲಗು ಪರಿಪೂರ್ಣಾದ ಎತ್ತಿನೆಟ್ಟಾದ ನಡಪ್ಪುನ ಈ ಕಲಿಯುಗೊಟ್ಟು ಅಖಂಡ ಭರತ ಕಂಡೋಗು ಚಕ್ರೇಶ್ವರ ಆದ ರಾಜ್ಯಭಾರ ಮಲ್ಪುನಂಚಿನ ಯೋಗ ಭಾಗ್ಯ ಎನ್ನ ಪಾಲಗು ಪ್ರಾಪ್ತಿಯಾತನು ದೇವರೇ. ಜನನಿ ಜನ್ಮಭೂಮಿಶ್ಚ ಸ್ವರ್ಗಾದಪಿ ಗರೀಯಸ್ ಪಂಡ ನಮ ಪುಟದು ಬದುಕುನ ಈ ಭೂಮಿಲ ನಂಗೆ ಜನ್ಮ ಕೊರಿನ ಅಪ್ಪೆಲ ಸ್ವರ್ಗೋಡದಲ ಶ್ರೇಷ್ಠ ಅಂದು ಬಣಿಯರು ಆಯ್ನೆಟ್ಟ ಹತ್ರ ಈ ಭೂಮಿದ ಎಡ್ಡೆಪ್ಪುಗ ಹತ್ರ ಮೂಲು ಪುಟದು ಬದುಕುನ ಪ್ರತಿಯೊಂದಿನ ರಮಾಂಡ್ಲ ಪುನೆಯೋಡು ಸತ್ಯ. ಅನಾದಿ ಕಾಲೋಡು ಋಷಿ ಮುನಿಕಲ್ಲಕಲು ಕಾಡನ್ನು ಸೇರಿಯರು ಸಾವಿರ ಸಾವಿರ ವರ್ಷ ತಪಸ್ಸು ಮಲ್ತಿರು. ಆ ತಪಸ್ಸದ ಅತ್ಯಮೋಘವಾಯಿನ ಪುಣ್ಯ ಫಲನು ಈ ಭೂಮಿಗೆ ದಾರೆ ಮೈತೇರು. ಆಯ್ನೆಟ್ಟ ಹತ್ರನೇ ಒಂದು ಪುಣ್ಯ ಭೂಮಿ. ಈ ಭೂಮಿದ ಮಿತ್ತು ಬದುಕುನ ನಮ್ಮ ಮಾತೆರ್ಲ ಪುಣ್ಯಾತ್ಮೀಯರು ಯುಗ ಯುಗೊಟ್ಟು ರಾಜ ಮಹಾರಾಜರ್ನಕಲು ಅಕಲ್ನ ಸುದೀರ್ಘವಾಯಿನ ರಾಜಕೀಯ ಜೀವಿತೋನೆ ಈ ಭೂಮಿದ ಎಡ್ಡಪ್ಪುಗ ಹತ್ರ ಬಲಿದಾನ ಮಲ್ತಿರು, ಸರ್ವ ಸಮರ್ಪಣ ಮಲ್ತಿರು. ಅಂಚಿನ ಮಹಾರಾಜರ್ನಕಲ್ನ ಪುದರ ಇನಿ ಚರಿತ್ರದ ಪುಟಟ್ಟು ಬಂಗಾರದ ಬರೌಡು ಬರೆದಿತ್ತು. ಕರೆದುಕೊಂಡು ಕೃತ ತ್ರೇತ ದ್ವಾಪರ ಪಂಪಿನ ಮೂಜಿಯುಗ ನಡತೊಂದೊಂದು ಕಲಿಯುಗ. ಈ ಕಲಿಯುಗೊಟ್ಟು ಪುಣ್ಯಭೂಮಿಯಾಯಿನ ಈ ಭರತ ಕಂಡೋನು ಚಕ್ರಾಧಿಪತಿಯಾದ ರಾಜ್ಯಭಾರ ಮಲ್ಪುನಂಚಿನ ಯೋಗ ಭಾಗ್ಯ ವಿಕ್ರಮಾದಿತ್ಯ ಆಯ್ನ ಎನ್ನ ಪಾಲಗು ಪ್ರಾಪ್ತಿಯಾತ. ಆನಿದ ದಿನ ಉಜ್ಜನಾಪುರತ್ತ ಈ ರಾಜಚಾವಡಿಡು ಭಾರಿ ಮಲ್ಲ ಸಭೆ ಪಟ್ಟಾಭಿಷೇಕ ಮಹೋತ್ಸವ. ಭರತಖಂಡದ ಮೂಲೆ ಮುಗಿಲೆಡ್ದು ಜನಮಾಣಿಲು ಬತ್ತಿ ಎತ್ತುದಿರು. ತರೆಟ್ಟು ಮುತ್ತದ ಕಿರೀಟ ಧಾರಣೆ ಮಲ್ತೊಂದು ಒಂಜಿ ಕೈಟು ರಾಜದಂಡ ಒಕ್ಕೊಂಜಿ ಕೈಟು ಧರ್ಮದಂಡ ಧಾರಣೆ ಮಲ್ತೊಂದು ಧರ್ಮಪೀಠನು ಏರ್ದು ಕುಲ್ಯ ಪೊರ್ತು ರಾಜಪುರೋಹಿತೇರ್ನಕುಲು ಬತ್ತು ಬಂಡಿರು. ವಿಕ್ರಮ ಅಂಗ ಒಂದ ಕಳಿಂಗ ಕಾಂಬೋಜ ಮಗದ ಮಾಳವ ಹೂಣ ಸೌರಾಷ್ಟ್ರ ಪಂಪಿನ 55 ದೇಶದ ರಾಜೇರ್ನ ಕಲೆಯನ್ನು ದಂಡದ ಕಲಟ್ಟು ಚೆಂಡು ದಂಟಿ ಲೆಕ್ಕದಂಟದು ಏಕಮೇವ ದ್ವಿತೀಯೇ ಚಕ್ರೇಶ್ವರಾದು ಮೆರೆಯೊಂದುಲ್ಲ. ಅಪಾರವಾಯಿನ ಸಂಪತ್ತು ನಿನ್ನ ಬಂಡಾರೋಡು ತಮಿಳೊಂದುಂಟು. 4 ವೇದ ಆದಿಶಾಸ್ತ್ರ 14 ಪುರಾಣ ತತ್ವ ಇತಿಹಾಸ ಅಧ್ಯಯನ ಮಲ್ದಿನ ಧೀಮಂತವಾಯಿನ ಶ್ರೀಮಂತವಾಯಿನ ವ್ಯಕ್ತಿತ್ವ ನಿನ್ನಾದುಂಟು. ಆಂಡ ಒಂದು ಮಾತ ನಿನ್ನ ಒರಿಯನ ಸುಖ ಕಿತ್ತಿನತ್ತು ಅಲ ನಿನ್ನ ಪಿರೌಡ್ದು ಕೋಟಿ ಕೋಟಿ ಜನಕ್ಕುಲು ರಾತ್ರ ಪಗೆಲು ದುಃಖ ದುಮ್ಮಾನ ಬೇನೆ ಬೆಸರಡು ನರೆವೊಂದುಲ್ಲೇರು ಅಗಲ ಜೀವನೋಡು ಐಸ್ರ ಕೆಲ್ಕೆ ನಲ್ಕೇನು ಕನ ಒಂದು ನಿನ್ನ ಜೀವನದ ಪರಮ ಲಕ್ಷಾಡು ಎಂದು ಪಂಡೇರು. ಗುರುವಾಕ್ಯ ಅನುಲ್ಲಂಘನೀಯ ಶಿರಸಾಧಾರಣೆ ಮಲ್ತೆ ಅಷ್ಟ ಮಂತ್ರಿಲ್ಲಕಲ್ನ ಸಕಾಲಿಕವಾಯಿನ ರಾಜಕೀಯ ಬೋಧನೆ ದೇವಾನುದೇವತೆಯಲ್ಲ ಪರಮಾನುಗ್ರಹ ಬೆರಳೇರ್ನಕಲ್ಲ ಧಾರ್ಮಿಕ ಬೋಧನೆ ಗುರು ಹಿರಿಯರ್ನಕಲ್ಲ ಆಶೀರ್ವಾದ ಅನುಗ್ರಹದ ರಕ್ಷಾ ಕವಚವನ್ನು ಧಾರಣೆ ಮಲ್ತಂದು ರಾಜ್ಯಭಾರ ಮಲ್ತೆ ರಾಜ್ಯಭಾರ ಮಲ್ ತೂಲಿ ತೂಲಿ ಎನ್ನ ಉಜ್ಜನಾಪುರೊಟ್ಟು ಕ್ಷಾಮ ಡಾಮರ ಇಜ್ಜಿ ಕೊಲೆ ಸುಲಿಗೆ ಇಜ್ಜಿ ಅನ್ಯಾಯ ಅಕೃತ್ಯ ಇಜ್ಜಿ ಜನಕ್ಕುಲು ಸದಾ ಸುಖೊಟ್ಟುಲ್ಲೇರು ಆಯುರಾರೋಗ್ಯ ಸಂಪನ್ನೇರಾದುಲ್ಲೇರು. ಹೊರ್ತುಗು ಸರಿಯಾದ ಬರ್ಸ ಬರ್ಪುಂಡು ವರ್ಷದ ನೀರುಡು ಬುಲೆ ಸಲೆ ದಿಂಜದು ಜನಕ್ಕುಲ್ನ ಆರೋಗ್ಯ ದಿನೋಡ್ದು ದಿನ ವೃದ್ಧಿ ಆವೊಂದುಂಟು. ಐಸ್ರ ತೆಲ್ಕೆ ನಲ್ಕೆ ಉದಿತ್ತೊಂದುಂಟು. ಒಂದೇನು ತೂನಗ ಎನ್ನ ಉಡಲ್ ದಿಂಜಿದು ಬರೊಂದುಂಟು. ಯಾನು ಪೋಯಿನೈಟೆ ಬತ್ತಿನೈಟೆ ಜನಮಾಣಿಲು ಕೊಂಡಾಡುವರು ಎಂಗಲ್ನ ಅರಸು ಹತ್ತು ಆರು ಪಾತ್ರನ ದೇವರು ಎಂದು ಪಡೊಂದುಲ್ಲಿ
ಒಂದು ಭೂಮಿದ ಕತೆ ಅಂಡ ಮರಣಿ ನಡತ್ತಿನ ಘಟನೆ ಮೂಜುಲೋಕೋಡೆ ಮಲ್ಲಲೋಕ ಸ್ವರ್ಗಲೋಕ ದೇವೇಂದ್ರ ಅಲ್ತಾದೀಶಿ ಮೂದಿಯಾಗ ಮಲ್ತೆ ಮುಗುಜಿ ಮೂರ್ತಲ ಮನಸ್ಸುಂಜೈತೆ ಅಮರ ಬೀಟೋನಿ ಏರಿ ಸ್ವರ್ಗದ ಸಮಸ್ತ ಸುಖ ಉಪಭೋಗ ಪರಿಯರ ಅಮೃತ ಇರಾವತ ಸವಾರಿಗೆ ಉಚ್ಚೈಶ್ರವಸ್ಸು ತಿರುಗಿಯರ ನಂದನವನ ಉಪ್ಪರಿಗೆ ವೈಜಯಂತಿ ಮಗೆ ಜಯಂತಿ ರಂಭಾದಿ ನರ್ತಕಿಯರ್ನ ಸದಾ ನರ್ತನ ಗಾಯನ ಇಂಚಿನ ಸುಕೊಟ್ಟುಪ್ಪುನ ಸ್ವರ್ಗೋಡು ಒಂದು ದಿನವಾದ ರಂಭಾದಿ ನರ್ತಕಿಯರಿಗೆ ಬತ್ತಿನವಾದ ನೃತ್ಯ ಗಾಯನೋಡು ಯಾನು ಮಲ್ಲೆ ಪಂಪಿನ ವಾದ ವಿವಾದ ಆಡು ಸ್ವರ್ಗದ ನೆಮ್ಮದಿ ಹಾಳಾಂಡು ಅಂಚಂಡಿ ಈ ವ್ಯಾಜ್ಯವನ್ನು ಇಲವಾರಿ ಮಲ್ಪರೆ ಕಲಿಯುಗೊಟ್ಟು ಏರು ಸರ್ವಸಮರ್ಥಿ ವಿಕ್ರಮಾದಿತ್ಯನೇ ಸರ್ವಸಮರ್ಥಿ ಒಂದು ದೇವಸ ಬೆಟ್ಟು ಮಾತಿರ್ಲ ಒತ್ತೊಂಡಿರು ದೇವೇಂದ್ರ ಮೋಕೇಡಲಿ ಪುಡೈ ಜೀವಂತ ಸ್ವರ್ಗಾರೋಹಣ ಮಲ್ತೆ ಅಮರ ಬೀಟೋನು ಏರಿಯ ತೀರ್ಮಾನ ಕೊರಿಯ ಒತ್ತೊಂಡಿರು ವ್ಯಾಜ್ಯ ಇಲಾರ್ಯಾಂಡು ಸ್ವರ್ಗೋಡು ನೆಮ್ಮದಿ ಪ್ರಾಪ್ತಿಯಾಂಡು ದೇವೇಂದ್ರ ಮೋಕೇಡು 32 ಸಜೀವ ಗೊಂಬೆಲುಪ್ಪುನ ದೇವಪೀಠನೇ ಎಂಕು ಉಡುಗೊರೆ ಅದು ಕೊರಿಯೆ ಮಧುವನ ಪಂಪಿನ ಕಾಡು ಶಾಂತಶೀಲೆ ಪಂಪಿನ ಒರಿಮುನಿ ಸ್ವಲ್ಪ ತೊರ್ಮಯಾಗ ಮಲ್ತೆ ಮೂಂದನೇ ಯಾಗ ಮಲ್ಪಡು ಪಂದು ಸಂಕಲ್ಪ ಮಲ್ತದು ಯಾಗ ರಕ್ಷಣೆಗೆ ನಲ್ಲೆಪ್ಪಿರ ವ್ಯಕ್ತಿ ಚಕ್ರವರ್ತಿಯಾದ ಯಾಗ ರಕ್ಷಣೆ ಮಲ್ಪುನ ಬಹುಭಾರ ಉಂಡು ಗಿರೈತನ ಯಾನು ಕಾಡಲು ಸೇರಿಯೇ ಅವನು ತಿರುಗಿ ಬತ್ತುಂಡಿ ಇಂಬೆ ಕಪಟ ಮುನಿ ನೂತನ ಯಾಗವನು ಸರಾಗಾದ ಮಲ್ತಡ ಇಂಬಾರ್ದು ಲೋಕೋಗು ಕಂಟಕ ಉಂಡು ಪಂಪಿನ ವಿಚಾರವನ್ನು ತೆರಿನ ಯಾನು ಆಯನ ಶಿರ ಛೇದನ ಮಲ್ತೆ ಎನ್ನ ಶಕ್ತಿಗಳ ಭಕ್ತಿಗಳ ಒಲಿದು ಬತ್ತೇರು ಆದಿಯಪ್ಪೆ ಜಗನ್ಮಾತೆನೇ ಒಲಿದು ಬತ್ತೇರು ಮಗನೇ ಮೆಚ್ಚಿದೆ 1000 ವರ್ಷ ರಾಜ್ಯಭಾರ ಮಲ್ಪು ಪಂಪಿನ ಪರಮಾಯುಷ್ಯೋನೆಂಕೊರಿಯೇರು ಎನ್ನ ಮಿಗ್ಗೆ ಬಟ್ಟಿನ ಬುದ್ಧಿವಂತಿಗೇಡು 1000 ವರ್ಷನು 2000 ವರ್ಷ ಮಲ್ತೊಂಡೆ ನೆನಪಿನ ಗನಿಜಾದಿಯನ್ನ ಕಷ್ಟ ಪರಿಹಾರ ಮಲ್ಪರ ಬೇತಾಳನ ಬೆರಿ ಸಹಾಯ ವೈರಿ ನಿಗ್ರಹೋಗು ಚಂದ್ರಹಾಸ ಪಂಪಿನ ಪರಮಾಯುಧ ಪರಕಾಯ ಪ್ರವೇಶದಂಚಿನ ಮಹಾನ್ ವಿದ್ಯೆ ಕರಗತ ಮಲ್ತೊಂದು ಕಲಿಯುಗೊಟ್ಟು ಬಲವಂತೆ ಸತ್ಯವಂತೆ ಧರ್ಮವಂತೆ ನ್ಯಾಯವಂತೆ ನೀತಿವಂತೆ ಪಂಪಿನ ಬಿರುದನ್ನು ಪಡೆತಂದು ರಾಜ್ಯಭಾರ ಮಲ್ಪುನಗ ಪೊರ್ತು ಮಾರ್ನಮಿದ ಪರ್ವಕಾಲ ವಿಜಯದಶಮಿದ ಪುಣ್ಯಗಳಿಗೆ ಉಜ್ಜನಾಪುರತ ಎನ್ನ ರಾಜಚಾವಡಿಡು ಬಾರಿ ಮಲ್ಲ ಸಭೆ ಒರ್ಂಬ ದಿನತ್ತ ಮಾರ್ನಮಿದ ವಿವಿಧ ವಿನೋದಾವಳಿನು ನಡತ್ತದು ಪೋಂಡು ಇನ್ನು ವಿಜಯದಶಮಿ ಕೇವಲ ಅಮೋದ ಪ್ರಮೋದ ಮಲ್ಪುನತ್ತು ದೈವಾಭಿಮುಖವಾಯಿನ ಚಿಂತನ ಮಲ್ಪಡು ಪಡೆದು ಎನ್ನ ಉಡಲ್ದ ಉಳಾಯ್ತಿನ ಬಹುಕಾಲದ ಒಂಜಿ ಸಮಸ್ಯೆಯನ್ನು ಪ್ರಕಟ ಮಲ್ಪಡು ಪಂಪಿನ ಉದ್ದೇಶೋಡು ಒಂಜಿ ಪ್ರಶ್ನೆಯನ್ನು ಕೇಳಲು ಮನಸ್ಸಾತನು ಎರಡ ದೇವ ಬ್ರಾಹ್ಮಣರಾದ ಪಂಡಿತರೇ ಕೇಳಲಿ ನವಗ್ರಹದೊಳಗೆಲ್ಲ ಬಲವಂತರಾರು ಏನು ನೀವೀಗ ಬೀಳೆಂದು ರಾಜವಿಕ್ರಮನುಡಿಯೇ ಒಳ್ಳೆ ಸರ್ವಶಾಸ್ತ್ರಿಗಳಾದ ಬ್ರಾಹ್ಮಣೋತ್ತಮರು ದೇವ ಬ್ರಾಹ್ಮಣರಾದ ಪಂಡಿತರೇ ಪೀಳಿ ಓ ಎಲ್ಲ ಆಸ್ಥಾನ ಪಂಡಿತರೇ ದೇವಬ್ರಾಹ್ಮಣರು ಪಣದು ಕಲೆಯನ್ನು ಉಡಲು ದಿಂಜಿದೆಯನ್ಲೆತ್ತೊಂದಿಲ್ಲ ಕಲಿಯುಗೊಟ್ಟು ದೇವದರ್ಶನ ದುರ್ಲಭ ಬಂಡೇರು ಆಂಡ ವೇದಾಂಗ ಪಾರಂಗತೇರಾಯನ ಬೆರಣೇರ್ನ ಅಂಗಾಂಗೋಡು ಸದಾ 33 ಕೋಟಿ ದೇವತೆಯಲು ಆವಾಸ ದುಪ್ಪೇರ್ಗೆ ಕಣ್ಣುಗು ತೋಜಿನ ದೇವೇರ್ನ ಕುಲು ನಿಕುಲು ಚಕ್ರೇಶ್ವರ ವಿಕ್ರಮಾದಿತ್ಯನ ಪಟ್ಟದ ಮಳೆತ ದತ್ತು ಬಲತ್ತಡು ಎಡಮ್ಮ ಜನ ಪಂಡಿತೇರು ಸದಾ ಆಸೀನೇರು ಸ್ವಾಮಿನ್ ದಿಂಜಿದಿನ ಈ ಮಹಾಸಭೆಟ್ಟು ಎನ್ನ ಉಡಲ್ದ ಬಹುಕಾಲದ ಒಂಜಿ ಸಮಸ್ಯೆಯನ್ನು ಪ್ರಕಟ ಮಲ್ಪಡು ನಿಕಲ್ಲ ಮೂಲಕ ಉತ್ತರ ಬರೋಡು ದಾಯ ಶಂಕೋಡ್ದು ಬತ್ತುಂಡ ತೀರ್ಥ
ನಿಕಲಂಚಿನ ಬೆರಣೇರು ಬಂಡವು ಲೋಕಮಾನ್ಯ ಪಂಪಿನ ಉದ್ದೇಶೋಡಿಯಾನ್ ಕೇಳೊಂದಿಲ್ಲ ಸ್ವಾಮಿ. ಈ ಪ್ರಪಂಚೋಡು ನರಮಾಣಿ ಪುಟ್ಟುಂಡು ಬದುಕುಂಡು ಸೈಪುಡು. ಈ ಪುಟ್ಟು ಸಾವುದ ನಡುತ್ತ ಅವಧಿನ ಜೀವನ ಪಂಡೇರು ಮಾತೆರ್ಲ ಪುಟ್ಟುನಗ ಒಂಜೆ ಲೆಕ್ಕ ಅಪ್ಪೆ ಬಂಜಿಡ್ದೇ ಬರ್ಪಿನಿ ಆಂಡ ಪುಟದು ಬುಲೆ ಒಂದು ಬನ್ನಗ ಒರಿಯುರಿಯನ ಜೀವನ ಒಜಂಜಿನ ಮುನಿ ಏರಿ ಏರಿ ತಾಯೆ ಒರಿ ಅಗರ್ಭ ಶ್ರೀಮಂತಿ ಒರಿ ಕಡುಬಡವಿ ಒರಿ ಆಯುರಾರೋಗ್ಯ ಸಂಪನ್ನೆ ಒರಿದು ಪಜಡಿ ಲಕ್ಕೆರೆಜ್ಜಿ ಒರಿ ಮೃಷ್ಟಾನ್ನ ಭೋಜನ ಒರಿದು ಪನ್ನೀರ ತೆಲಿಗತ್ತಿಜ್ಜಿ ಒರಿ ವಿದ್ಯಾವಂತೆ ಒರಿ ಅವಿದ್ಯಾವಂತೆ ಇಂಚಿನ ಏರಿ ಮೇರಿ ದಾಯಗಾಪುಡು ಜೋಯಿಸೇರ್ನಕುಲು ಬಂಡೇರು ಸೂರ್ಯಾದಿ ನವಗ್ರಹಕ್ಕುಲು ಮೇಷಾದಿ ದ್ವಾದಶ ರಾಶಿಲೇಡು ಚಲನ ಮಲ್ಪುನಿಟ್ಟ ಹತ್ರ ಆ ಚಲನದ ವ್ಯತ್ಯಸ್ತೋಡು ಇಂಚಿನ ಏರಿ ಮೇರಿ ಆಪುಂಡು ಆಂಡ ಇದಮಿತ್ತಂ ಮುಂದಿಂಚನೆ ಬಣ್ಣ ಇದ ಮುಟ್ಟ ವಾ ಜೋಯಿಸೇರ್ಲ ಬಣ್ಣಿಜ್ಜಿ ಇನಿ ನಮ್ಮ ಸಬೆಟ್ಟು ಒಂದಿಂಚನೆ ಬಂಪಿನ ಇಲ್ಲಾವರೆ ಅವಳು ಅವೇನು ಪ್ರಪಂಚೋಗು ಪ್ರಸಾರ ಮಲ್ಪೋಡು ತನ್ನ ಮೂಲಕ ಕಷ್ಟ ನಿವಾರಣೆ ಆಡು ಪಂಪಿನ ಸತ್ಸಂಕಲ್ಪಯನ್ನ ಅಂಚಂಡ ಸೂರ್ಯಾದಿ ನವಗ್ರಹ ಧರ್ಮದಂಡ ಧಾರಣೆ ಮಲ್ತಂದು ಧರ್ಮಪೀಠನು ಏರ್ದು ಕುಲ್ಯ ಬರ್ತು ರಾಜಪುರೋಹಿತೇರ್ನಕುಲು ಬತ್ತು ಬಂಡಿರು ವಿಕ್ರಮ ಅಂಗ ವಂಗ ಕಳಿಂಗ ಕಾಂಬೋಜ ಮಗದ ಮಾಳವ ಹೂಣ ಸೌರಾಷ್ಟ್ರ ಪಂಪಿನ 55 ದೇಶದ ರಾಜೇರ್ನ ಕಲೆಯನ್ನು ದಂಡದ ಕಲಟ್ಟು ಚೆಂಡು ದಂಟಿ ಲೆಕ್ಕದಂಟದು ಏಕಮೇವಾದ್ವಿತೀಯೇ ಚಕ್ರೇಶ್ವರಾದು ಮೆರೆಯೊಂದುಲ್ಲ ಅಪಾರವಾದ ಸಂಪತ್ತು ನಿನ್ನ ಬಂಡಾರೋಡು ತಮಿಳೊಂದುಂಟು 4 ವೇದ ಆದಿಶಾಸ್ತ್ರ 14 ಪುರಾಣ ತತ್ವ ಇತಿಹಾಸ ಅಧ್ಯಯನ ಮಲ್ದಿನ ಧೀಮಂತವಾಯಿನ ಶ್ರೀಮಂತವಾಯಿನ ವ್ಯಕ್ತಿತ್ವ ನಿನ್ನದುಂಟು ಆಂಡ ಒಂದು ಮಾತ ನಿನ್ನ ಒರಿಯನ ಸುಖಕ್ಕಿತ್ತಿನತ್ತು ಅಲ ನಿನ್ನ ಪಿರೌಡ್ದು ಕೋಟಿ ಕೋಟಿ ಜನಕ್ಕುಲು ರಾತ್ರಿ ಪಗೆಲು ದುಃಖ ದುಮ್ಮಾನ ಬೇನೆ ಬೆಸರಡು ನರೆವೊಂದಿರ್ಲೇರು ಅಗಲ ಜೀವನೋಡು ಐಸ್ರ ತೆಲ್ಕೆ ನಲ್ಕೇನು ಕನ ಒಂದು ನಿನ್ನ ಜೀವನದ ಪರಮ ಲಕ್ಷಾಡು ಎಂದು ಪಂಡೇರು ಗುರುವಾಕ್ಯ ಅನುಲ್ಲಂಘನೀಯ ಶಿರಸಾಧಾರಣೆ ಮಲ್ತೆ ಅಷ್ಟ ಮಂತ್ರಿಲ್ಲಕಲ್ನ ಸಕಾಲಿಕವಾಯಿನ ರಾಜಕೀಯ ಬೋಧನೆ ದೇವಾನುದೇವತೆಯಲ್ಲ ಪರಮಾನುಗ್ರಹ ಬೆರಣೇರ್ನಕಲ್ಲ ಧಾರ್ಮಿಕ ಬೋಧನೆ ಗುರು ಹಿರಿಯರ್ನಕಲ್ಲ ಆಶೀರ್ವಾದ ಅನುಗ್ರಹದ ರಕ್ಷಾ ಕವಚವನ್ನು ಧಾರಣೆ ಮಲ್ತಂದು ರಾಜ್ಯಭಾರ ಮಲ್ತೆ ತೂಲಿ ಎನ್ನ ಉಜ್ಜನಾಪುರೊಟ್ಟು ಕ್ಷಾಮ ಡಾಮರ ಇಜ್ಜಿ ಕೊಲೆ ಸುಲಿಗೆ ಇಜ್ಜಿ ಅನ್ಯಾಯ ಅಕೃತ್ಯ ಇಜ್ಜಿ ಜನಕ್ಕುಲು ಸದಾ ಸುಖೊಟ್ಟುಲ್ಲೇರು ಆಯುರಾರೋಗ್ಯ ಸಂಪನ್ನೇರಾದುಲ್ಲೇರು ಹೊರ್ತುಗು ಸರಿಯಾದ ಬರ್ಸ ಬರ್ಪುಂಡು ಬರ್ಸದ ನೀರುಡು ಬುಲೆ ಸಲೆ ದಿಂಜದು ಜನಕ್ಕುಲ್ನ ಆರೋಗ್ಯ ದಿನೋಡ್ದು ದಿನ ವೃದ್ಧ ಒಂದುಂಟು ಐಸ್ರ ತೆಲ್ಕೆ ನಲ್ಕೆ ಉದಿತ್ತೊಂದುಂಟು ಒಮ್ಮೆನು ತೂನಗ ಎಲ್ಲ ಉಡಲ್ ದಿಂಜಿದು ಬರೊಂದುಂಟು ಯಾನು ಪೋಯಿನೈಟೆ ಬತ್ತಿನೈಟೆ ಜನಮಾಣಿಲು ಕೊಂಡಾಡುವರು ಎಂಗಲ್ನ ಅರಸು ಹತ್ತು ಆರು ಪಾತ್ರನ ದೇವರಿಂದ ಪಡೊಂದಿಲ್ಲಿ ಒಂದು ಭೂಮಿದ ಕಥಾಂಡ ಮರಣಿ ನಡತ್ತಿನ ಘಟನೆ ಮೂಜುಲೋಕೋಡೆ ಮಲ್ಲಲೋಕ ಸ್ವರ್ಗಲೋಕ ದೇವೇಂದ್ರಲ್ತಾದೀಶಿ ಮೂದಿಯಾಗ ಮಲ್ತೆ ಮುಗುಜಿ ಮೂರ್ತಲ ಮನಸ್ಸಂಜೈತೆ ಅಮರ ಬೀಟೋನಿ ಏರಿ ಸ್ವರ್ಗದ ಸಮಸ್ತ ಸುಖೋಪಭೋಗ ಪರಿಯರ ಅಮೃತ ಏರಿಯರ ಐರಾವತ ಸವಾರಿಗೆ ಉಚ್ಚೈಶ್ರವಸ್ಸು
ತಿರುಗಿರ ನಂದನವನ ಉಪ್ಪರಿಗೆ ವೈಜಯಂತಿ ಮಗೆ ಜಯಂತಿ ರಂಭಾದಿ ನರ್ತಕಿಯರನ ಸದಾ ನರ್ತನ ಗಾಯನ ಇಂಚಿನ ಸುಕೊಟ್ಟುಪ್ಪನ ಸ್ವರ್ಗೋಡು ಒಂದು ದಿನವಾದ ರಂಭಾದಿ ನರ್ತಕಿಯರಿಗೆ ಬತ್ತಿನವಾದ ನೃತ್ಯ ಗಾಯನೋಡು ಯಾನು ಮಲ್ಲೆ ಪಂಪಿನ ವಾದ ವಿವಾದ ಆಡು ಸ್ವರ್ಗದ ನೆಮ್ಮದಿ ಹಾಳಾಂಡು ಅಂಚಂಡಿ ಈ ವ್ಯಾಜ್ಯವನ್ನು ಇಲವಾರಿ ಮಲ್ಪರೆ ಕಲಿಯುಗೊಟ್ಟು ಏರು ಸರ್ವಸಮರ್ಥಿ ವಿಕ್ರಮಾದಿತ್ಯನೇ ಸರ್ವಸಮರ್ಥಿ ಒಂದು ದೇವಸ ಬೆಟ್ಟು ಮಾತಿರಲ ತೊಂಡಿರು ದೇವೇಂದ್ರ ಮೋಕೇಡಲೆಪ್ಪುಡೈ ಜೀವಂತ ಸ್ವರ್ಗಾರೋಹಣ ಮಲ್ತೆ ಅಮರ ಬೀಟೋನು ಏರಿಯ ತೀರ್ಮಾನ ಕೊರಿಯ ಒತ್ತೊಂಡೇರು ವ್ಯಾಜ್ಯ ಇಲಾರ್ಯಾಂಡು ಸ್ವರ್ಗೋಡು ನೆಮ್ಮದಿ ಪ್ರಾಪ್ತಿಯಾಂಡು ದೇವೇಂದ್ರ ಮೋಕೇಡು 32 ಸಜೀವ ಗೊಂಬೆಲುಪ್ಪುನ ದೇವಪೀಠನೇ ಎಂಕು ಉಡುಗೊರೆ ಅದು ಕೊರಿಯೆ ಮಧುವನ ಪಂಪಿನ ಕಾಡು ಶಾಂತಶೀಲೆ ಪಂಪಿನ ಒರಿಮುನಿ ಸ್ವಲ್ಪ ತೊರ್ಮ ಯಾಗ ಮಲ್ತೆ ಮೂಂದನೇ ಯಾಗ ಮಲ್ಪಡು ಪಂದು ಸಂಕಲ್ಪ ಮಲ್ತದು ಯಾಗ ರಕ್ಷಣೆಗೆ ನಲ್ಲೆಪ್ಪಿರ ವ್ಯಕ್ತಿ ಚಕ್ರವರ್ತಿಯಾದ ಯಾಗ ರಕ್ಷಣೆ ಮಲ್ಪುನ ಬಹುಭಾರ ಉಂಡು ಗಿರೈತನ ಯಾನು ಕಾಡಲು ಸೇರಿಯೇ ಅವನು ತಿರುಗಿ ಬತ್ತುಂಡಿ ಇಂಬೆ ಕಪಟ ಮುನಿ ನೂತನ ಯಾಗವನ್ನು ಸರಾಗಾದ ಮಲ್ತಿಡ ಇಂಬಾರ್ದು ಲೋಕೋಗು ಕಂಟಕ ಉಂಡು ಪಂಪಿನ ವಿಚಾರವನ್ನು ತೆರಿನ ಯಾನು ಆಯನ ಶಿರ ಛೇದನ ಮಲ್ತೆ ಎನ್ನ ಶಕ್ತಿಗಳ ಭಕ್ತಿಗಳ ಒಲಿದು ಬತ್ತೇರು ಆದಿಯಪ್ಪೆ ಜಗನ್ಮಾತೆನೇ ಒಲಿದು ಬತ್ತೇರು ಮಗನೇ ಮೆಚ್ಚಿದೆ 1000 ವರ್ಷ ರಾಜ್ಯಭಾರ ಮಲ್ಪು ಪಂಪಿನ ಪರಮಾಯುಷ್ಯೋನೆಂಕುರಿಯೇರು ಎನ್ನ ಮಿಗ್ಗೆ ಬಟ್ಟಿನ ಬುದ್ಧಿವಂತಿಗೇಡು 1000 ವರ್ಷನು 2000 ವರ್ಷ ಮಲ್ತೊಂಡೆ ನೆನಪುನ ಗನಿಜ ಆದಿಯನ್ನ ಕಷ್ಟ ಪರಿಹಾರ ಮಲ್ಪರ ಬೇತಾಳನ ಬೆರಿ ಸಹಾಯ ವೈರಿ ನಿಗ್ರಹೋಗು ಚಂದ್ರಹಾಸ ಪಂಪಿನ ಪರಮಾಯುಧ ಪರಕಾಯ ಪ್ರವೇಶದಂಚಿನ ಮಹಾನ್ ವಿದ್ಯೆ ಕರಗತ ಮಲ್ತೊಂದು ಕಲಿಯುಗೊಟ್ಟು ಬಲವಂತೆ ಸತ್ಯವಂತೆ ಧರ್ಮವಂತೆ ನ್ಯಾಯವಂತೆ ನೀತಿವಂತೆ ಪಂಪಿನ ಬಿರುದನ್ನು ಪಡೆತಂದು ರಾಜ್ಯಭಾರ ಮಲ್ಪುನಗ ಪೊರ್ತು ಮಾರ್ನಮಿದ ಪರ್ವಕಾಲ ವಿಜಯದಶಮಿದ ಪುಣ್ಯಗಳಿಗೆ ಉಜ್ಜನಾಪುರತ ಎನ್ನ ರಾಜಚಾವಡಿಡು ಬಾರಿ ಮಲ್ಲ ಸಭೆ ಒರ್ಂಬ ದಿನತ್ತ ಮಾರ್ನಮಿದ ವಿವಿಧ ವಿನೋದಾವಳಿನು ನಡತ್ತದು ಪೋಂಡು ಇನ್ನು ವಿಜಯದಶಮಿ ಕೇವಲ ಅಮೋದ ಪ್ರಮೋದ ಮಲ್ಪುನತ್ತು ದೈವಾಭಿಮುಖವಾಯಿನ ಚಿಂತನ ಮಲ್ಪಡು ಪಣಿದು ಎನ್ನ ಉಡಲ್ದ ಉಲಾಯತ್ತಿನ ಬಹುಕಾಲದ ಒಂಜಿ ಸಮಸ್ಯೆಯನ್ನು ಪ್ರಕಟ ಮಲ್ಪಡು ಪಂಪಿನ ಉದ್ದೇಶೋಡು ಒಂಜಿ ಪ್ರಶ್ನೆಯನ್ನು ಕೇಳೋಡು ಮನಸ್ಸಾತನು ಎರಡ ದೇವ ಬ್ರಾಹ್ಮಣರಾದ ಪಂಡಿತರೇ ಕೇಳಲಿ ನವಗ್ರಹದೊಳಗೆಲ್ಲ ಬಲವಂತರಾರು ಏನು ನೀವೀಗ ಬೀಳೆಂದು ರಾಜವಿಕ್ರಮ ನುಡಿಯೇ ಒಳ್ಳೆ ಸರ್ವಶಾಸ್ತ್ರಿಗಳಾದ ಬ್ರಾಹ್ಮಣೋತ್ತಮರು ದೇವ ಬ್ರಾಹ್ಮಣರಾದ ಪಂಡಿತರೇ ಪೀಳಿ ಓ ಎಲ್ಲ ಆಸ್ಥಾನ ಪಂಡಿತರೇ ದೇವಬ್ರಾಹ್ಮಣರು ಪಣದು ನಿಕಲೆಯನ್ನು ಉಡಲು ದಿಂಜಿದೆಯನ್ಲೆತ್ತೊಂದುಲ್ಲ ಕಲಿಯುಗೊಟ್ಟು ದೇವದರ್ಶನ ದುರ್ಲಭ ಬಂಡೇರು ಆಂಡ ವೇದಾಂಗ ಪಾರಂಗತೇರಾಯನ ಬೆರಣೇರ್ನ ಅಂಗಾಂಗೋಡು ಸದಾ 33 ಕೋಟಿ ದೇವತೆಯಲು ಆವಾಸಾದುಪ್ಪೇರಿಗೆ ಕಣ್ಣುಗು ತೋಜಿನ ದೇವೇರ್ನ ಕುಲು ನಿಕುಲು ಚಕ್ರೇಶ್ವರ ವಿಕ್ರಮಾದಿತ್ಯನ ಪಟ್ಟದ ಮಳೆತ ದತ್ತು ಬಲತ್ತಡು ಎಡಮ್ಮ ಜನ ಪಂಡಿತೇರು ಸದಾ ಆಸೀನೇರು ಸ್ವಾಮಿ ದಿಂಜಿದಿನ ಈ ಮಹಾಸಭೆಟ್ಟು ಎನ್ನ ಉಡಲ್ದ ಬಹುಕಾಲದ ಒಂಜಿ ಸಮಸ್ಯೆಯನ್ನು ಪ್ರಕಟ ಮಲ್ಪಡು ನಿಕಲ್ಲ ಮೂಲಕ ಉತ್ತರ ಬರೋಡು ದಾಯ ಶಂಕೋಡ್ದು ಬತ್ತುಂಡ ತೀರ್ಥ ನಿಕಲ್ಲಂಚಿನ ಬೆರಣೇರು ಬಂಡವು ಲೋಕಮಾನ್ಯ ಪಂಪಿನ ಉದ್ದೇಶೋಡಿ ಅನ್ನು ಕೇಳೊಂದಿಲ್ಲ ಸ್ವಾಮಿ ಈ ಪ್ರಪಂಚೋಡು ನರಮಾಣಿ ಪುಟ್ಟುಂಡು ಬದುಕುಂಡು ಸೈಪುಡು ಈ ಪುಟ್ಟು ಸಾವುದ ನಡುತ್ತ ಅವಧಿನ ಜೀವನ ಪಂಡೇರು ಮಾತೆರ್ಲ ಪುಟ್ಟುನಗ ಒಂಜೆ ಲೆಕ್ಕ ಅಪ್ಪೆ ಬಂಜಿಡ್ದೇ ಬರ್ಪಿನಿ ಆಂಡ ಪುಟದು ಬುಲೆ ಒಂದು ಬನ್ನಗ
ಒರಿಯೊರಿಯನ ಜೀವನ ಒಜಂಜಿನ ಮುನಿ ಏರಿ ಮೇರಿ ತಾಯೆ ಒರಿ ಅಗರ್ಭ ಶ್ರೀಮಂತಿ ಒರಿ ಕಡುಬಡವಿ ಒರಿ ಆಯುರಾರೋಗ್ಯ ಸಂಪನ್ನೆ ಒರಿಯದು ಪಜಡಿ ಲಕ್ಕೆರೆಜ್ಜಿ ಒರಿ ಮೃಷ್ಟಾನ್ನ ಭೋಜನ ಒರಿಯದು ಪನ್ನೀರ ತೆಲಿಗತ್ತಿಜ್ಜಿ ಒರಿ ವಿದ್ಯಾವಂತೆ ಒರಿ ಅವಿದ್ಯಾವಂತೆ ಇಂಚಿನ ಏರಿ ಮೇರಿ ದಾಯಗಾಪುಡು ಜೋಯಿಸೇರ್ನಕುಲು ಬಂಡೇರು ಸೂರ್ಯಾದಿ ನವಗ್ರಹಕ್ಕುಲು ಮೇಷಾದಿ ದ್ವಾದಶ ರಾಶಿಲೇಡು ಚಲನ ಮಲ್ಪುನಿಟ್ಟಾತ್ರ ಆ ಚಲನದ ವ್ಯತ್ಯಸ್ತೋಡು ಇಂಚಿನ ಏರಿ ಮೇರಿ ಆಪುಂಡು ಆಂಡ ಇದಮಿತ್ತಂ ಮುಂದಿಂಚನೆ ಬಣ್ಣು ಇದ ಮುಟ್ಟ ವಾ ಜೋಯಿಸೇರ್ಲ ಬಣ್ಣಿಜ್ಜಿ ಇನಿ ನಮ್ಮ ಸಬೆಟ್ಟು ಒಂದಿಂಚನೆ ಬಂಪಿನ ಇಲ್ಲಾವರಿ ಅವಳು ಅವೇನು ಪ್ರಪಂಚೋಗು ಪ್ರಸಾರ ಮಲ್ಪೋಡು ತನ್ನ ಮೂಲಕ ಕಷ್ಟ ನಿವಾರಣೆ ಆಡು ಪಂಪಿನ ಸತ್ಸಂಕಲ್ಪಯನ್ನ ಅಂಚಂಡ ಸೂರ್ಯಾದಿ ನವಗ್ರಹಕ್ಕುಲು ನರಮಾಣ್ಯನ ಜೀವನವನ್ನು ಏರಿ ಮೇರಿ ಮಲ್ಪೇಡ ಈ ನವಗ್ರಹಕ್ಕುಲೇಡು ಬಲವಂತ ಗ್ರಹವು ವಾ ಗ್ರಹಣೆ ಎಂಚ ಉಪಾಸನೆ ಮಲ್ತುಂಡ ಸತ್ಫಲ ಪ್ರಾಪ್ತಿಯಾಪುಡು ಗ್ರಹ ಮೂನಿಂಡ ದಾದಮತ ದುರಿತೋಲ್ ಬರ್ಪುಡು ಪಂಪಿನ ವಿಚಾರವನ್ನು ನಿಕುಲು ಒರಿಯರಿಯೇ ಪಂಡಿತಿಯರು ಒಂಜಂಜಿ ಗ್ರಹತ್ತ ವಿಚಾರವನ್ನು ಪನೋಡು ಅಂತಿಮ ತೀರ್ಮಾನ ಎಲ್ಲ ಪಳ್ಳೆ ರಾಜಗ್ರಹವು ಸೂರ್ಯ ರಾಜನು ತೇಜ ಮೂಜಗಗಳು ಖ್ಯಾತ ಸಗಜಗಿ ಮಾತು ಖಂಡಿತ ಅವನ ಅತಿ ಸೋಜನಕ್ಕೆ ಬೇಡಿದವರ ಕೊಡುವ ಸರ್ವ ಸಿದ್ಧಿಯು ಉಳ್ಳ ನಿರ್ಮಲ ಸೂರ್ಯ ರಾಜಗ್ರಹವು ಸೂರ್ಯ ರಾಜನು ತೇಜ ವಂಜನ ಪಂಡಿತರು ಪಂಪಿರು ರಾಜಗ್ರಹ ಸೂರ್ಯ ನಭೋ ಮಂಡಲೋಡು ಒರಿನ ಸಮಸ್ತ ಗ್ರಹಕ್ಕುಲ್ಲ ಸೂರ್ಯಾಗ ಪ್ರದಕ್ಷಿಣೆ ಬರ್ಪ ಪ್ರಪಂಚದ ಕತ್ತಲೇನು ನಿವಾರಣೆ ಮಲ್ತದು ಶುಭ್ರವಾಯಿನ ಬೊಲ್ಪುನು ಕೊರ್ಪಿನಾರು ಸೂರ್ಯೇ ದೀಶಕ್ತಿದ ಪ್ರೇರಕೆ ಸೂರ್ಯೇ ಆರು ಅಮ್ಮೆರೆಗೆ ಸಮಾನ ಪಿತೃಗಾರಕ್ಕೆ ಸೂರ್ಯೇ ಎಂದಿರು ರಡ್ಡನೆ ಪಂಡಿತೇರು ಪನ್ಪೇರು ಸೂರ್ಯ ದೇವರನ್ನ ಉರಿಟ್ಟು ಈ ಭೂಮಿಲ ಜನಕ್ಕುಲ್ಲ ಮನಸ್ಸುಲ್ಲ ಬೆಂದುದು ನೊಂದುದು ಕಂದದು ಬೋದುಪ್ಪುಂಡು ಆ ಪೊರ್ತುಗು ಚಂದ್ರೆ ತನ್ನ ಅಮೃತ ಸದೃಶವಾಯಿನ ತಂಪು ಕಿರಣನು ಪ್ರಚಾರ ಮಲ್ಪುನಿಟ್ಟಾತ್ರ ಜನಕ್ಕುಳೇನು ಸಮಸ್ಥಿತಿಟ್ಟು ದೀಪೆ ಔಷಧೀಶೆ ಗಿಡ ಮರ ಬಳ್ಳಿಲೇಡು ಔಷಧೀಯ ನಿಕ್ಷೇಪ ಮಲ್ಪುವೆ ಅಪ್ಪೆ ಲೆಕ್ಕ ಲಾಲನೆ ಪಾಲನೆ ಮಲ್ಪುನೆ ಚಂದ್ರೆ ಮಾತೃಕಾರಕ್ಕೆ ನಲಂಜಿ ಪಂಡಿತೇರು ಪನ್ಪೇರು ಮಂಗಳೇ ಕ್ರೂರ ಗ್ರಹವಿದು ಕೇಳು ಮಂಗಳನು ಕ್ರೂರೇನ್ ಪನ್ಪೇರು ದಾಯಗ್ ಏರು ನಿರ್ಲಕ್ಷ್ಯ ಮಲ್ಪುರ ಅಕಲೆಗ್ ಪೀಡಗೊರ್ಪಿ ಒಲಿದು ಬತ್ತೆಡ ರಕ್ತಾಧಿಪತಿಯಾದ ಆರೋಗ್ಯ ಭಾಗ್ಯವನ್ನು ಕೊರ್ಪಿನಾಯನೆ ಮಂಗಳೇ ಆಯ ಫಲ ಲೆಕ್ಕ ನನ ಬುಧನೆಂಬ ಗ್ರಹ ನಭೋಮಂಡಲೋಡು ಅತ್ಯಂತ ಸೌಮ್ಯ ಸ್ವಭಾವದ ಗ್ರಹನೇ ಬುಧಿ ನರಮಾಣಿನ ಬುದ್ಧಿನು ತಿದ್ದುದು ಆಯ ಸನ್ಮಾರ್ಗೋಡು ಬದುಕು ಲೆಕ್ಕ ಮಲ್ಪುನಾಯೇ ಬುಧಿ ಆಯ ತಮ್ಮಲೆ ಲೆಕ್ಕ ಮಾತುಳಕಾರಕ್ಕೆ ಗುರು ಹರಕೊಲ್ಲಲು ಗುರು ಕಾಯುವ ಗುರು ಪಂಪಿನ ಶಬ್ದನೇ ಪಳನ್ನೊಂದು ಪ್ರಪಂಚೋಡು ಲಘುವತ್ತಾವು ಗುರು 33 ಕೋಟಿ ದೇವತೆಯನ್ನ ಗುರುಸ್ಥಾನೋಡು ಪುನಃ ಬೃಹಸ್ಪತಿ ಆಚಾರ್ಯರೇ ಗುರುಸ್ಥಾನದ ಅಧಿದೇವತೆ ಆದುಲ್ಲೇರು ಮಹಾಜ್ಞಾನಿ ಜ್ಞಾನಕಾರಕ್ಕೆ ಗುರು ಶುಕ್ರೇ 54 ಕೋಟಿ ರಕ್ಕಸೇರ್ನ ಕುಲಗುರು ಅಪಾರ ಜ್ಞಾನ ಸಂಪನ್ನೆ ಒಲಿದು ಬತ್ತೆಡ ಸಂಪತ್ತನ್ನು ಕೊರ್ಪೆ ವ್ರತ ಸಂಜೀವಿನಿ ವಿದ್ಯೆಯನ್ನು ಕರಗತ ಮಲ್ತಂದೆ ಆಯಲಾ ಶ್ರೇಷ್ಠಿ ನಲಂಜಿ ಪಂಡಿತೇರು ಪನ್ಪಿರ ರಾಹುಕೇತು ಪನ್ಪಿನ ರಡ್ಡು ಗ್ರಹ ಸಮುದ್ರ ಮತನ ಕಾಲೋಡು ಉದಿತ್ತು ಬತ್ತಿನ ಅಮೃತವನ್ನು ಪರಿನೆಟ್ಟಾತ್ರ ಅಮರತ್ವವನ್ನು ಬೆಳೆತ್ತೊಂಡೆರು ಆಂಡ 4 ನಾರಾಯಣ ದೇವೇರ್ನ ಸುದರ್ಶನದ ಆಗಾಟೋಡು ರುಂಡಬೇತೆ ಮುಂಡಬೇತೆ ಆಪುಂಡು ಮರಣಜ್ಜಿ ಸುಜ್ಞಾನ ಪ್ರಾಪ್ತಿಯಾಪುಂಡು ದೇವರನ ಕಾರಗ ಅಡ್ಡಬೂರ್ವೇರು ನಭೋಮಂಡಲೋಡು ಸೇರೊನ್ಲೆ ನಿಖಲ ಭಕ್ತಿಯರೆನ್ನ ಉದ್ಧಾರ ಮಲ್ತೊಂದುಪ್ಲೆ ಅಂಚ 7 ಜನ ಪಂಡಿತೇರು
ಎಡಮ್ಮ ಗ್ರಹದ ವಿಚಾರವನ್ನು ಬಾರಿ ಬೊರ್ಲುಡು ಪಂಡೇರು ಅಂಡ ತೀರ್ಮಾನ ಕೊರಿಯರೆ ಆಪುಚ್ಚಿ ಒರಿ ಪಂಡಿತೇರ್ಲ ಒರಿದೇರು ಒಂಜಿ ಗ್ರಹಲ ಒರಿದುಂಟು ಆರ್ನ ಅಭಿಪ್ರಾಯ ಕೇಳುವ ಬೊಕ್ಕ ತೀರ್ಮಾನ ಚಕ್ರವರ್ತಿ ವಿಕ್ರಮಾದಿತ್ಯ ಎಣ್ಮ ಗ್ರಹತ ವಿಚಾರನಿಕೆ ಎಣ್ಣೆ ಈ ಸಂತೋಷಡು ಮಾತನ್ನ ಪೂಜನೀಯ ಅಂದುವ ತೊಂಡ ಅಲ್ಲ ಆಂಡ ಯಾವುದೇ ವಿಚಾರದ ಬಗ್ಗೆ ತೀರ್ಮಾನ ಕೊರಡಾಂಡ ಕಾಲಗೊಂಜಿ ಪ್ರಾಧಾನ್ಯತೆ ಉಂಟು ಪನ್ಪನವು ಸತ್ಯ ಖಂಡಿತ ಇತ್ತೆ ಮೂಜಿಯುಗ ಮುಗಿದು ಕಲಿಯುಗ ಆರಂಭವಾತಂಡು ಒಂಜಂಜಿ ಯುಗಕ್ಕೂ ಅಧಿಪತಿಳ್ನ ಕುಳು ಉಳ್ಳೆದು ಕೃತಾಯುಗಕ್ಕೂ ನಾರಾಯಣ ದೇವರೇ ಯುಗಾಧಿಪತಿ ಬ್ರಹ್ಮರುದ್ರೆಲ ಯಾಗಮಲ್ಪುನಾಂಡ ನಾರಾಯಣನೇ ಉದ್ದೇಶವಾದ ದೀವಂದೇ ಯಾಗಮಲ್ಪುನ ಅಂಚಾಂದು ರಾಮದೇವರನ ಯುಗಟು ತ್ರೇತಾಯುಗಕ್ಕೂ ರಾಮದೇವರೇ ಯುಗಾಧಿಪತಿ ದ್ವಾಪರಗಾನಗ ಕೃಷ್ಣಂ ವಂದೇ ಜಗದ್ಗುರುಂ ಖಂಡಿತ ಅತ ಇತ್ತೆ ಮೂಜಿಯುಗ ಮುಗಿದು ಕಲಿಯುಗ ಆರಂಭ ಅನಗ ಈ ನವಗ್ರಹಗಳಿಗೆ ಏರು ಪ್ರಧಾನೇ ಪನ್ಪುನ ಕೃತಾಯುಗತ ಲೆಕ್ಕಾಚಾರಡು ತೀರ್ಮಾನ ಕೊರಿಯರಿಗೆ ಆಪುನಜ್ಜಿ ಐಕೊಂಜಿ ಕಾಲದ ಪ್ರಾಧಾನ್ಯತೆ ಉಂಡು ಪಣ್ಣಿನ ಐಕ್ಯಾನ ಆರಂಭವಾದ ವಿಕ್ರಮ ಎನ್ಮ ಗ್ರಹದ ವಿಚಾರನ್ನ ಕೇಂಡತ ನನಿತ್ತೆ ಒಂಜಿ ಪ್ರಧಾನವಾಯಿನ ಗ್ರಹ ಕೇಣೆರೆಂಡು ಏಳು ವಿಕ್ರಮ ಶನಿಯ ಮಹಿಮೆಯ ವಿಕ್ರಮ ಶನಿಯ ಮಹಿಮೆಯ ಪೇಳುವೇನು ಮನವಿಟ್ಟು ಲಾಲಿಸು ಪೇಳುವೇನು ಮನವಿಟ್ಟು ಲಾಲಿಸು ವಿಕ್ರಮ ಶನಿಯು ಕೇಳು ಕಾಲಭೈರವ ಪೂಜೆ ಮಾಡುವ ಶನಿಯು ಕೇಳು ವಿಕ್ರಮ ಶನಿಯ ಮಹಿಮೆಯ ವಿಕ್ರಮ ಕೇಳು ವಿಕ್ರಮ ಶನಿಯ ಮಹಿಮೆಯ ಶನಿ ಪನ್ಪುನ ಗ್ರಹ ಕೇವಲ ಒಂಜಿ ಗ್ರಹ ಅತ್ತು ಈ ಕಲಿಯುಗ ಕೊಂಜಿ ಮಹಿಮೆ ಇತ್ತಿನ ಗ್ರಹ ಪನ್ಪುನ ನೆಲಟೆ ಅವೆನು ಮನಸ್ಸು ದೀದಿ ಕೇಣು ಎಂದು ಬಣಿಯರಿಗೆ ಕಾರಣ ವರ್ಂಬ ಗ್ರಹಕ್ಲೆಡ್ಲ ಶ್ರೇಷ್ಠವಾಯಿಂಚಿತ್ತನ ಗ್ರಹ ನೀಲಕಂಠನು ಇವನ ಕಂಡರೆ ಬೆದರುವನು ಈಶ್ವರ ದೇವರು ಪೋಡಿಬೆರು ಪನ್ಪುನ ಆತು ಶನಿನು ಒತ್ತೊಂಡಿರಿ ಪನ್ಪುನ ಲೆಕ್ಕಾಚಾರ ಅಂಚಾಂದು ಶನಿನ ದ್ವೇಷಮಲ್ಪೇರಿ ಶಿವನು ದ್ವೇಷಮಲ್ಪೇರಿ ಎಂದೈತರ್ಥ ಶಿವನು ಪೂಜೆ ಮಲ್ಪುನಂಚಿನ ಶನಿದೇವರೇ ಶಿವಭಕ್ತೆಲ ಅಂದು ಈಶ್ವರ ದೇವರೇ ಶಿವರಾತ್ರಿ ದಾನಿಗೆತ್ತನ ಒಂಜಿ ಅವತಾರಗ ಕಾಲಭೈರವೆ ಎಂದು ಬುದರು ಆ ಕಾಲಭೈರವನ ಪೂಜೆ ಮಲ್ಪುನ ಶನಿದೇವರೇ ಶಿವಭಕ್ತೆಲ ಅಂದು ಶನಿದೇವರಿಗೆ ಪುಟುನಗ ಶನಿ ಪನ್ಪುನ ಪುದರು ಮಾತ್ರನೇ ನಿಧಾನವಾದ ಪೋಪುನು ಶನಿದೇವರೇ ಮಂದಗಮನೆ ಎಂದು ಪನ್ಪುನು ಅಂಚಾದು ಶನೇಶ್ಚರೆ ಎಂದು ಪನ್ಪುನು ಶನಿವಾರಗ ಮಂದವಾಸರೆ ಎಂದು ಪನ್ಪುನು ಶನಿದೇವರು ಕೊರ್ನ ಸುಖನ ಕಷ್ಟನ ನನ್ನರ್ಯರ್ಗೆ ಗೆಪ್ಪರೆಗೆ ಆಪುನಜ್ಜಿ ಪನ್ಪುನಟೆ ಶನಿವಾರಗ ಸ್ಥಿರವಾಸರೆ ಎಂದು ಪನ್ಪುನ ಅಂಚಿತ್ತನ ಶನಿದೇವರಿನ ಕಾಲಭೈರವನ ಪೂಜೆ ಮಲ್ಪುನ ಶನಿದೇವರಿ ಶಿವಭಕ್ತೆಲ ಅಂಚಿತ್ತನ ಶನಿ ವರ್ಂಬಗ್ರಹ ಕುಲೆಡ್ಲ ಶ್ರೇಷ್ಠವಾಂಚಿತ್ತನ ಗ್ರಹ ಅಂದು ಪಣಿಯರಿಗೆ ದಾನ ಕಾರಣ ಕೇಳ್ನಗ ದಾನ ಈ ಒಂಜಿಪಾದೊಡಿಪ್ಪುನ ಧರ್ಮನು ಕಲಿಯುಗಟು ದೆರ್ತಿ ಬತ್ತರೆಗೆ ಧರ್ಮನು ಸ್ಥಿರಮಲ್ಪುನ ಹೊಣೆಗಾರಿಕೆ ಶನಿದೇವರಿಗೆ ಉಂಡು ಅಂಚಾದೆ ಶನಿದೇವರಿ ಎಂಚ ಉಳ್ಳೆರೆಂದು ಕೇಂಡ ಋಷಿಮುನಿಕಳ್ನಕಳುಮ ಅಂತ ಶನಿನು ವರ್ಣನೆ ಮಲ್ತೆರು ಕಪ್ಪು ರೂಪವ ಧರಿಸಿ ಇರುವ ವಪ್ಪದಿಂ ಕುಲದೊಳಗೆ ಗಾಣಿಗ ಕಪ್ಪು ರೂಪವ ಧರಿಸಿ ಇರುವ ಶನಿದೇವರ ಬಜಿ ಕಪ್ಪು ಮಾತ್ರ ಬತ್ತು ಅಜಾನುಭಾವಾಯಿನ ಶರೀರಿ ಉದ್ದವಾಯಿಂಚಿತ್ತನ ತೋಳುಳು ವಿಶಾಲವಾಯಿಂಚಿತ್ತನ ಎದೆ
ಒಂಜಿ ಮನುಷ್ಯನು ದೇವರಿಗೆಲ್ಲ ಮನುಷ್ಯಗೆಲ್ಲ ದಾನೆ ವ್ಯತ್ಯಾಸವು ಕೇಳನಗ ದೇವರು ತನ್ನ ಅಂಗುಷ್ಟದ ಸೊಂಪತ್ತ ಆದೆ ತಾತ ಎತ್ತರ ಇಪ್ಪೊಡಿಗೆ ಮನುಷ್ಯ ತನ್ನ ಅಂಗುಷ್ಟದ 84 ತಾತ ಉದ್ದ ಇತ್ತನೆ ಎಂದಾಂಡ ಆಯೆ ಆರೋಗ್ಯವಂತವಾಯಿನ ಶರೀರಿಯಿಂದ ಲೆಕ್ಕ ಆಯೆ ರಡ್ಡು ಕೈನ ಅಡ್ಡಗು ಬಿಡ್ಪಾಯಂಡ ಒಂಜಿ ಮಧ್ಯದ ಬರಲ್ದು ಒಂಜಿ ಮಧ್ಯದ ಬರಲ್ಗೆ ಏತು ಅಂತರ ಬಾಪುಂಡು ಆತೆ ಎತ್ತರ ಇಪ್ಪುವೆ ಅಂಚಾದೆ ವೈದ್ಯರ್ನ ಕಲೆಗೆ ಮಾಂತ ಒಂಜಿ ಕೂಡಿಸು ಚಿನ್ನಪಾಡುನದಾಯಕೆ ಎನ್ನಗ ಆರೋಗ್ಯವಂತವಾಯಿನ ಲಕ್ಷಣದ ಅವು ಇಪ್ಪು ಅಂಚಾದೆ ಋಷಿನಿಕಲ್ನ ಕುಳುಮಾಂತ ಸುರುಟೇ ಬರೆಯಿರಿ ಸರ್ವಲಕ್ಷಣ ಸಂಭೂತ ನಗ್ರೋಧ ಪರಿಮಂಡಲ ಸರ್ವಲಕ್ಷಣವಾಯಿಂಚಿತ್ತಿನ ಆ ಆರೋಗ್ಯ ಇತ್ತಿನಂಚಿನ ದೇಹಕಾಯ ಇತ್ತಿನಂಚಿನ ಶನಿದೇವರೇನೆ ಕಾರ ಗಂಟದ್ದು ತೀರ್ಥಮುಟ್ಟ ಉಂಡಿಗೆ ಕೈ ಅಂಚಾದೆ ಆ ಶನಿದೇವರని ದೀರ್ಘದೇಹಿ ಇಂದು ಬನ್ಪುನು ಅಂಚಿತ್ತಿನ ಶನಿನು ವಕ್ಪದಿಂ ಕುಲದೊಳಗೆ ಗಾಣಿಗ ಅಂದು ಪಣಿಯರಿಗೆ ದಾನ ಕಾರಣ ಕೆಣ್ಣಗ ಪ್ರತಿ ಒಂಜಿ ಗ್ರಹಕುಳೆನ್ನ ಅಕಲ್ನ ವೃತ್ತಿಗನುಗುಣವಾದ ವರ್ಣಗು ಹೋಲನ ಮಲ್ಪುನ ಕ್ರಮ ಉಂಡು ಬುಧನು ವಾಣಿ ಎಂಬವನು ಬುಧನು ವ್ಯಾಪಾರಿ ಇಂದು ಬನ್ಪುನು ವ್ಯಾಪಾರ ಮಲ್ಪುನಾಗಿ ಬುದ್ಧಿವಂತಿಕೆ ಬೋಡು ಒಂದು ಅರ್ಥವು ಸೂರ್ಯನ ಕ್ಷತ್ರಿಯ ಎಂದು ಪನ್ಪುನು ರಾಜಗ್ರಹ ಅಂದು ಪನ್ಪುನ ಅಂಚನೆ ಶನಿನ ಗಾಣದಾಯ ಎಂದು ದಾಯ ಪನ್ಪುನ ಕೆಣ್ಣಗ ಒಂಜಿ ಗಾಣದಾಯ ಧಾನ್ಯನು ಪೊಡಿಮಲ್ತದು ಎಣ್ಣಗೆಪ್ಪುಬೆ ಅವೆನು ಪೊಡಿಮಲ್ಪಂದೆ ಎಣ್ಣೆಗೆಪ್ಪರೆ ಆಪುನಜ್ಜಿ ಅವೆನು ಪೊಡಿಮಲ್ತದು ಬೇನೆ ಮಲ್ತದು ಎಣ್ಣೆಗೆತ್ತೆ ಅಂಡಲ ಆಯ್ತ ಸತ್ವನಿಯತುಂಡು ಒಂದು ಪ್ರಪಂಚಗೆ ತೋಜಾವುನ ವಿಶೇಷ ಗುಣ ಶನಿಕುಂಡು ಅಂಚಾದು ಶನಿದೇವರಿವರಿಯಾಗಿ ಕಷ್ಟಗೊಂಡಲ ಆಡತ್ತಿನ ಸತ್ವದಾನ ಎಂದು ಪ್ರಪಂಚಗೆ ತೋಜಾದು ಕೊರ್ಪೆರಿಗೆ ಶನಿದೇವರು ಹರಿಶ್ಚಂದ್ರನು ಸ್ವತಂತ್ರವಾಯಿನ ಕಾಶಿ ಕ್ಷೇತ್ರ ತನ್ನ ಬೊಡೆದಿನ ಮಾರುನಂಚಿನ ಸ್ಥಿತಿ ಪತ್ತನು ಲಂಬೆ ಬಜಿ ಹರಿಶ್ಚಂದ್ರ ಎತ್ತು ಸತ್ಯ ಹರಿಶ್ಚಂದ್ರ ಪನ್ಪುನೇ ಪ್ರಪಂಚಗೆ ತೋಜಾಯಿನಂಚಿನ ಶನಿದೇವರು ಅಂಚಿನ ಆ ಶನಿದೇವರು ವರ್ಮಗ್ರಹ ಕುರಡ್ಲ ಶ್ರೇಷ್ಠ ಅಂದು ಪಣಿಯರಿಗೆ ದಾನ ಕಾರಣ ಕೇಳನಗ ಈತಿ ಪನ್ನೆರ್ದಲ ಭಿನ್ನವಾಯಿನ ಒಂಜಿ ದೃಷ್ಟಿ ಚಮತ್ಕಾರ ಜನ್ಮಜಾತವಾದ ದೇವದತ್ತವಾದ ಬತ್ತನ ಶನಿದೇವರನ ದೃಷ್ಟಿ ಇತ್ತಿಲಕ್ಕನೆ ವಕ್ರಗುಲಾ ತಿರುಗು ಶಾಂತಗುಲಾ ತಿರುಗು ಶನಿದೇವರನ ವಕ್ರ ದೃಷ್ಟಿ ಉಂಡಾನ ಸಂಪತ್ತು ನಾಶವಾದ ದಟ್ಟ ದಾರಿದ್ರ್ಯ ಸ್ಥಿತಿಯಾಗಿ ಪ್ರಾಪ್ತವಾವು ಅಂಚಾಂದು ಶನಿದೇವರು ಕಷ್ಟಕರಿಯರಿಗೆ ಇಪ್ಪನ ಗ್ರಹ ಶಾಂತನಾಗಿ ತಾನು ಒಲಿಯಲು ಗೊತ್ತು ಇಲ್ಲದ ಭಾಗ್ಯ ಕೊಡುವನು ಎಣ್ಣಾಂದಿನ ಸುಖನು ಗೊರ್ಪುನ ಯೋಗ್ಯತೆ ಅಧಿಕಾರ ಇತ್ತನ ಗ್ರಹ ಒರ್ಂಬ ಗ್ರಹಗಳೆಡ್ಲ ಶ್ರೇಷ್ಠ ಗ್ರಹ ವಿಕ್ರಮ ಪಂಡಿತರ ಚಕ್ರವರ್ತಿ ಪರಮ ಸಂತೋಷ ಚಕ್ರವರ್ತಿನ ಉಡಲ್ದ ಬಹುಕಾಲದ ಸಮಸ್ಯೆಗೆ ಈರ್ನ ಮೂಲಕ ಉತ್ತರ ತಿಳ್ಕೊಂಡು ಅನುಗ್ರಹಿಪುವೆ ಆಂಡ ತೀರ್ಮಾನ ಕೊರಿಯರ ಸಕಾಲತ್ತು ದಾಯ ಯಾನು ಕುಲ್ದಿನ ಜಾಗುಮಲ್ಲೆ ಚಕ್ರೇಶ್ವರ ಯಾನು ಎನ್ನ ನಡ ನುಡಿ ಆಚಾರ ವಿಚಾರವನ್ನು ಕೇವಲ ಮರ್ತಿರತ್ತು ಗಗನಾಂಗನೋಡು ದೇವಾನುದೇವತೆಯಲ್ಲಿ ತೂಪೇರು ಎನ್ನ ಗುರು ಹಿರಿಯರ್ನಕುಲು ತೂಪೇರು ಬೆರಣೇರ್ನಕುಲು ತೂಪೇರು ಒಂಜಿ ವೇಳೆ ಯಾನು ತಪ್ಪು ಪೆಜ್ಜ ದೀಯಡ ಲೋಕಾಪವಾದೋಗ ಯಾನು ಭಾಜನೆ ಅದು ಪೋಯರ ಸಾಧ್ಯ ಉಂಡು ಆಯ್ನಿಟ್ಟಾತ್ರ ಇಲ್ಡ ಕೈ ಮುಗಿದು ಕೇಳೊಂದಿಲ್ಲೆ ಶನಿ ಕಲಿಯುಗೊಟ್ಟು ಆರಾಧ್ಯ ದೈವ ಪಂಪಿನೇನು ಶಾಸನಬದ್ಧಾದ ಯಾನು ಪ್ರಕಟ ಮಲ್ಪೊಡ್ಡ ಐಕ್ ಬಲವಂತರವಾಯಿನ ನರಮೋಣಿ ನಮ್ಮುಡಾಯಿನ ಪ್ರಮಾಣ ಬೋಡಿಯೇ ಅವುಂಡು ಉಂಡ ದೇವರು ಪುಟ್ಟನಾಗ ನಾಡುತ್ತಿನ ಒಂದು ಘಟನೆ ಉಂಟು ಶನಿಯು ಜನ್ಮಿಸಿ ಶನಿಯ ದೃಷ್ಟಿಯು ಬೀಳುತ್ತ ತನ್ನ ಕಷ್ಟಮಾಗೆ ನಮಿಗ ಸಾರಥಿ ಕಾಲು ಹೇಳವನಾದುದ ನೋಡಲೇ ಅಶ್ವದ ಕಣ್ಣುಗಳು ಕಾಣದಿರುತ್ತಿರಲು ಶನಿಯು ಜನ್ಮಿಸಿದಾಗ ಶನಿದೇವರು ಜನ್ಮಗ ಬನ್ನಗ ಒಂಜಿ ವಿಶೇಷವಾಯಿನ ಘಟನೆ ದಾದು ಪ್ರಪಂಚ ನಿರೀಕ್ಷೆ ಮಲ್ಪೊಂದಿನಂಚಿನ ಒಂಜಿ ಘಟನೆ ನಡತುಂಡು ದಾದಿ ಶನಿದೇವರು ಏರಿಂದು ಸೂರ್ಯದೇವರು ನಮಗೆ
ಸೂರ್ಯದೇವರಿಗೆ ಅದಿತಿರ್ದುಬಿಟ್ಟಿನ 16 ಜನ ಆದಿತ್ಯರು, ದ್ವಾದಶಾದಿತ್ಯರು ಅಂದನ್ ಐಟು ಒರಿ ಸೂರ್ಯ ಆಗ ವಿವಸ್ವಾನು ಎಂದು ಬುದರು, ಖಂಡಿತ ವಿವಸ್ವಂತೆ ಎಂದು ಬನ್ಪುನು ಅಂದ ಐಟು ಸುರೂಟುಬಿಟ್ಟಿ ನಮಗೆ ಆಗ ವೈವಸ್ವತೆ ಎಂದು ಬನ್ಪುನು, ಅಂದನ್ ಸುರೂಟುಬಿಟ್ಟು ನಮಗೆ ವೈವಸ್ವತೆ ಆಯೆ ಸೂರ್ಯವಂಶನ ಬೆಳಗಾಯಿ ಬೊಕ್ಕ ಯಮೆ ಬುಟ್ಟಿ ಆಯೆ ದಂಡದರೆ ಆಯೆ ಓಹೋ ಯಮುನ ಬುಟ್ಟಿಯಳು ನದಿಯಾದ ಬರತಳು ಈತಾನಗ ಸೂರ್ಯದೇವರನ ಬೊಡೆದಿ ವಿಶ್ವಕರ್ಮನ ಮಗಳು ಸೌನ್ಯಾದೇವಿಗೆ ಸೂರ್ಯದೇವರನ ಬೆಚ್ಚದ ತಾಪ ದಿನೊರ್ದು ದಿನ ಹೆಚ್ಚಾಬಂದು ಬೋಪುನ ಲಕ್ಷಣ ಗೋಚರ ಕಿರಣ ಬೆಳೆಬಂದು ಬೋಪುನ ಗೊತ್ತಾಂಡು ಇಂಚನೆ ಆ ಬುಲ್ಪುದ ತೀಕ್ಷ್ಣತೆ ಐತ ಬೆಳವಣಿಗೆ ಹೆಚ್ಚಾದು ಬೋಂಡ ಕ್ರಮೇಣ ಕಲಿಯುಗಕಾನಗ ಭೂಮಿ ಪೊಸ್ಸುದು ಬೋವೊಂದು ಯೋಚನೆ ಮಲ್ತನ ಸೌನ್ಯಾದೇವಿ ಸೂರ್ಯದೇವರನ ಬೆಚ್ಚದ ತಾಪ ಕಡಿಮೆವರೆಗೆ ದಾನ ಮಾರ್ಗವುಂಡು ಒಂದು ಯೋಚನೆ ಮಲ್ಪರೆಗೆ ಏಕಾಂತನ ಬಯಸ್ತು ಅಪ್ಪ ಇಲ್ಲಡಿ ಪೋಯಳು ಅಂಡ ತಾನು ಪೊರ್ಪುನ ವಿಷಯ ಸೂರ್ಯಗೂ ಗೊತ್ತಾಯಿರಬಲ್ಲಿ ಬಲ್ಲಿ ಬಲ್ಲಿ ತನ್ನ ಉದ್ದೇಶ ಸೂರ್ಯನ ಕಿರಣದ ತಾಪ ಕಡಿಮೆವರೆಗೆ ದಾನ ಮಾರ್ಗ ಉಂಡು ಅಂದತ ನೆಕ್ಕದಾದ ಅಂಡಲ ತೊಂದರೆ ಬರು ಸೂರ್ಯಗೂ ಗೊತ್ತಾಂಡ ಅಂದು ಸೂರ್ಯಗೆ ಗೊತ್ತಾವಂದಿಲಕ್ಕಬೋಡು ಒಂದು ತನ್ನ ನೆರಳಿಗೆ ಜೀವನ ಕೊಡ್ದು ತಾನು ಸೂರ್ಯ ಕೈ ತಳ್ಬಿಡ್ದು ಅಪ್ಪ ಇಲ್ಲಡೆ ಪೋಯಳು ಆ ಕಾಲಗೂ ಸೌನ್ಯಾದೇವಿಗಳ ಸೂರ್ಯದೇವರಿಗಳ ಸೌನ್ಯಾದೇವಿನ ನೆರಳು ಬಂಡ ಛಾಯೆ ಆ ಛಾಯೆಗೆ ಪುಟ್ಟ ಮಗನೇ ಶನಿ ಅಪನಗಲ ಮೂಜಿ ಜೋಕುಳಾಂಡು ನನರಿ ಮನುಗುಟಿ ಆಯಗೆ ಸುರುತ ಮನು ಲಕ್ಕನೆ ಬಣ್ಣ ಉಂಡು ಅಂದಾಗಿ ಸೂರ್ಯ ಸಾವರಣಿ ಎಂದು ಬುದರ್ದಿ ನನದ ಮನ್ವಂತರದ ಮನು ಆಯಿ ಬೊಕ್ಕ ಶನಿ ಬುಟ್ಟಿ ಬೊಕ್ಕೊರ್ತಿ ಪೊಣ್ಣು ಮಗಳು ಬುಟ್ಟಿಯಳ ಆಳೆಗೆ ತಪತಿ ಎಂದು ಬುದರ್ ಈತು ಜೋಕುಳೆಡ್ದ ಶನಿದೇವರು ಪುಟ್ಟನಗ ಪ್ರಪಂಚ ನಿರೀಕ್ಷೆ ಮಲ್ಪಂದೊಂಜಿ ಘಟನೆ ದಾನ ಕೆಣ್ಣಗ ಶನಿದೇವರು ಪುಟ್ಟಿ ಸಾತಿಗೆ ಕಣ್ಣು ಜತ್ತದು ತೂಯಿನಿ ಸೂರ್ಯಮಂಡಳತ್ತನ ಸೂರ್ಯದೇವರೇನು ಅಮ್ಮರೇನು ಅನ್ನಂದು ಆಂಡ ದೃಷ್ಟಿಬೂರಿನ ಓಕೆಣ್ಣಗ ಪುಟನಗತ್ತಿನ ಶಾಂತ ದೃಷ್ಟಿಯತ್ತ ವಕ್ರ ದೃಷ್ಟಿ ಆ ವಕ್ರ ದೃಷ್ಟಿ ಸೂರ್ಯನ ಮಿತ್ತುಬೂರಿನ ಪರಿಣಾಮ ಸೂರ್ಯದೇವರಿಗೆ ಕುಷ್ಠರೋಗ ಪ್ರಾಪ್ತಿಯ ಮಾತ್ರತ್ತು ಇಡೀ ಬಜಿ ಸೂರ್ಯಗೆ ಬೂರಿನತ್ತು ವಕ್ರ ದೃಷ್ಟಿ ಇಡೀ ರಥಕ್ಕೆ ಬೂರಿನಟಾತ್ರ ಆ ರಥಡಿತ್ತಿನಂಚಿನ 7 ಕುದುರೆಳಗೆ ಕಣ್ಣು ತೋಜ ಅಂದೆ ಕೊಂಡು ಅಯ್ಯೋ ಕಣ್ಣು ತೋಜಾಂದಿನ ಕುದುರೆಳು ದುಂಬು ಬಾರೆ ಸಾಧ್ಯಜ್ಜಿದೆ ರಥ ಮಧ್ಯಪತೊಟೆ ಉಂಟುದು ಬೋಂಡು ಶಿವನೇ ಅರುಣೆ ಐತ ಸಾರಥಿ ಆ ರಥನು ದಾನಾತುಂಡು ತೀಯರೆಗೆ ಸಾಧ್ಯಜ್ಜಿದಾಯಕಣ್ಣಗಾಗ ಸೊಂಟೊರ್ದು ತಿರ್ತು ಭಾಗನೇ ಇಜ್ಜಿ ಹೆಳವೆ ಆಯೆ ಪುಟನಗನೆ ಹೆಳವೆ ಆಯೆ ಅಂಚಾದ ದಿನ ಒಡ್ಡ ದುಂಬೆ ಮೊಟ್ಟೆ ಒಡೆತಳು ಅಪ್ಪೆ ಅಂಚಾದ ಅಪ್ಪೆಗೆ ಅರುಣೆ ಶಾಪ ಕೊರಿಯೆಗೆ ಅಂಚಿತ್ತಿನ ಅರುಣೆ ಸೊಂಟೊರ್ದುರ್ತಿತ್ತು ಭಾಗ ಇಜ್ಜಾಂದಿನಟಾತ್ರ ಕುಂತಿನಂಚಿನಾಗ ಲಕ್ಕರೆಗೆ ಸಾಧ್ಯಜ್ಜಂದೆ ಉಂತಿನ ರತನು ದುಂಬು ಕಡೆಯರೆಗೆ ಸಾಧ್ಯ ಇಜ್ಜಿ ರವಿಯ ಸಾರಥಿ ಕಾಲು ಹೆಳವನಾದವು ನೋಡು ಹೆಳವೆ ಆಯ್ನಟಾತ್ರ ರತನು ದುಂಬುಕೊಣಾರೆ ಸಾಧ್ಯಜ್ಜಂದೆ ಕುದುರೆಳೆಗೆ ಕಣ್ಣು ತೋಜಂದೆ ಸೂರ್ಯನ ರಥ ಮಧ್ಯಪತೊಟೆ ತಟಸ್ಥವಾದವು ಸುಮೇರು ಪರ್ವತಕ್ಕೆ ಸುತ್ತು ಬರ್ಪುನ ಸೂರ್ಯನ ರಥ ಯಾವ ಕಾಲಗುಲ ಉಂತರೆ ಬಲ್ಲಿ ನಂಕ್ ಪ್ರಪಂಚೋಡು ದಾನ ಗಣನೆ ಮಲ್ಪೊಡ ಅಂಡಲ ನಂಕ್ ಸೂರ್ಯ ಆಧಾರ ಕಾಲಮಾನ ಸೂರ್ಯನ ಆಧಾರವಾದ ದೀವೊಂದು ನಮ್ಮ ಗಣನೆ ಮಲ್ಪುನ ಸೂರ್ಯ ಉದಯಾಂಡ ಮಾತ್ರ ನಂಕ್ ದಿನ ಆರಂಭಾಪುನ ಅಂಚಾದು ಸೂರ್ಯನ ದಿನಮಣಿ ಎಂದು ಬನ್ಪುನ ಖಂಡಿತ ಅತ ಆ ಸೂರ್ಯ ಉದಯಾಯ್ಜಾಂಡ ದಿನ ವ್ಯತ್ಯಾಸವಾಪುಂಡು ವಾರ ವ್ಯತ್ಯಾಸವಾಪುಂಡು ಪಕ್ಷ ವ್ಯತ್ಯಾಸವಾಪುಂಡು ಮಾಸ ವ್ಯತ್ಯಾಸವಾಪುಂಡು ಋತುಕುಳು ವ್ಯತ್ಯಾಸವಾಪುಂಡು ವತ್ಸರ ವ್ಯತ್ಯಾಸವಾಪುಂಡು ಅತ ಸೂರ್ಯನ ಗಣನವಾದ ಮಲ್ಪುನ ವತ್ಸರಗು ಸಂವತ್ಸರ ಅಂದು ಬನ್ಪುನು ಚಂದ್ರನ ಆಧಾರವಾದ ದೀವೊಂದು ಮಲ್ಪುನಕ್ಕೆ ಅನುವತ್ಸರ ಅಂದು ಬನ್ಪುನು ರಡ್ಡನ್ನ ಸೇರ್ಸಾದ ಸರಾಸರಿಗೆ ಮಲ್ಪುನಕ್ಕೆ ವತ್ಸರ ಅಂದು ಬನ್ಪುನು ನನ ಇಡಾವತ್ಸರ ಪರಿವತ್ಸರಳು ಅಂತ ಬೇತ ಲೆಕ್ಕಾಚಾರ ಉಂಡು ಅಂಡ ಸರಿಯಾಯನ ವತ್ಸರವೋ ಕೆಣ್ಣಗ ಸಂವತ್ಸರ ಸೂರ್ಯನ ಆಧಾರವಾದ ದೀವೊಂದು ಮಲ್ಪುನು ಆ ಸೂರ್ಯನ ರಥ ಉಂತುನ ಅಂಡ ಮಾಂತಲ ವ್ಯತ್ಯಾಸವಾದ ಬೋಗುಂಡು ನೆಕ್ ಕಾರಣದಾನೆ ಕೆಣ್ಣಗ ಶನಿನ ವಕ್ರ ದೃಷ್ಟಿ ದೇವತೆಳು ಕಂಗಾಲಾದು ಪೋಯೇರು ಮಾಂತ ಋಷಿಮುನಿಕಳು ಮಾಂತ ತೀರಿ ನೆನೆಂಚ ಸಮ ಮಲ್ಪುನು ಕಡೆಗೆ ದೇವತೆಳೆ ಶನಿನ ಪ್ರಾರ್ಥನೆ ಮಲ್ತೊಂಡಿರು ವಕ್ರ ದೃಷ್ಟಿ ಪೋಂಡು ಶಾಂತ ದೃಷ್ಟಿ ಪೂರ್ಣಗೋ
ಆ ಕುದುರೆಗೆ ಕಣ್ಣು ತೋಜಿಂಡು ಅರುಣಗ್ ಸಾರಥ್ಯ ಮಲ್ಪರಂಡು ಸೂರ್ಯದೇವರನ ರಥ ಯಥಾಪ್ರಕಾರವಾದ ದುಂಬುಗೊಂಡು ಓಹೋ ಯಾನಿ ಕಥೆನ ದಾಯ ಪಂಡೆ ದಾಯಗ ಒಂಜಿ ಸೂರ್ಯನ ರಥನ ಉಂತಾವರೆಗೆ ಸಾಮಾನ್ಯರ್ನ ಕಲೆಗೆ ಸಾಧ್ಯ ಇಜ್ಜಿ ಸೂರ್ಯ ಒಂಜಿ ಬಜಿ ಗ್ರಹಣ ನಕ್ಷತ್ರನಾತ್ ಅಂಚಿತ್ತಿನ ಸೂರ್ಯನ ಋಷಿನಿಕಳ್ನಕಳ್ಮ ಅಂತ ವರ್ಣನೆ ಮಲ್ಪೇರಿ ಗಾಯತ್ರಿ ಮಂತ್ರದ ಅಧಿದೇವತೆ ಋಷಿಕಳ್ನಕಳ್ ಬಣ್ಪೇರಿಗೆ ನಿನ್ನ ಕಿರಣನ ಒಂದಾಲಯಂಕ ನಾರಾಯಣನು ತೋಡು ನಾರಾಯಣ ಸವಿತ್ರ ಮಂಡಲ ಮಧ್ಯವರ್ತಿ ನಾರಾಯಣ ಸರಸಿಯಾಸನ ಹನ್ನಿವಿಷ್ಟ ಸವಿತ್ರ ಮಂಡಲದ ಮಧ್ಯೊಡಿಪ್ಪುನ ನಾರಾಯಣನು ತೋಡು ಅಂಚಿತ್ತಿನ ನಾರಾಯಣನ ರಥನ ಮುಂತಾವರೆಗೆ ಸಾಮಾನ್ಯರ್ನ ಕಲೆಗೆ ಸಾಧ್ಯವುಂಡೋ ವಿಕ್ರಮಾದಿತ್ಯ ಪ್ರಪಂಚಡೊಂಜಿ ಪಜಿರ್ದ ಕಡ್ಡಿ ಪಂದೊಡಾಂಡಲೈಕ್ ದೇವರನ ಆನರ್ತಿ ಬೋಡು ಅಂಚಿತ್ತಿನ ಸೂರ್ಯನ ರಥನ ಉಂತಾವುಡಾಂಡ ಪುಟ್ಟಿ ಸಾತ್ಗೆ ಶನಿ ಏರು ಶನಿ ಏತ್ ತಾನು ಏತ್ ಎಂಚಿನ ಪನ್ಪುನೆನು ಶನಿದೇವರು ಪುಟ್ಟಾನಗನೆ ತೋಜಾಯನನ ಒಂಜೊಂಜಿ ಮಹಾನ್ ಚೇತನ ಮಹಾನ್ ಶಕ್ತಿ ಆಂಚಿತ್ತಿನ ಶನಿ ಉಪ್ಪನಗ ಈ ಹೆಣ್ಮಗ್ರಹನು ಪೂಜೆ ಮಲ್ಪಡು ಪನ್ಪುನವನಂಕ್ ಸಮಾಂದು ತೋಜುನಜ್ಜಿ ಅಂಚಾಂದು ವರ್ಮಗ್ರಹಲ ಪೂಜೆಗೆ ಇತ್ತನವು ಆಂಡ ಅನಿವಾರ್ಯವಾದ ಒಂಜಿ ಬಡಬಗ ಮಾಂತೆನ್ನ ಪಡೆತೊಂಡ್ರಗಿ ಶನಿನು ಒರಿಯನು ಪೂಜೆ ಮಲ್ತಂಡ ಯಾವೊಂದು ಯಾನು ಪನ್ಪು ನೆಡ್ದಿಲ್ಲ ಯಾನು ಪನೊಳಿ ಆಂಡ ಪ್ರಪಂಚಗು ಮಾನ್ಯಾವಡ ಆಂಡ ಕೊಂಜಿ ರಾಜಮುದ್ರೆ ಬೂರ್ವರ್ಚು ಖಂಡಿತ ನಿನ್ನ ಬಾಡಿದ ಪಣ ವಿಕ್ರಮ ಶನಿ ಶ್ರೇಷ್ಠ ಗ್ರಹ ಉಂಟಲೇ ಪಂಡಿತರೇ ವಿಕ್ರಮ ಶನಿನ ಬಗ್ಗೆ ಸವಿಸ್ತಾರಾದ ಪಂಡರ್ ಈರ್ನ ವ್ಯಾಖ್ಯಾನದ ಪ್ರಕಾರ ಕಲಿಯುಗದ ಆರಾಧ್ಯ ಮೂರ್ತಿ ಶನಿ ಪಂಪಿನ ಆ ಒಂಜಿ ಭಾವನೆಯನ್ನು ಬಿಂಬಿಸಯಾರು ಸಂದೇಹನೇ ಸ್ವಾಮಿ ಉದ್ದೇಶದಾದ ಚಕ್ರಾಧಿಪತಿಯಾದ ಧರ್ಮಪೀಠಗೊಳಗುದೊಂದು ಎಲ್ಲ ಸತ್ಸಂಕಲ್ಪದಾದ ಬಡವೇರ್ನ ಜೀವನೋಡು ಬರ್ಪಿನ ದುರಿತ ನಿವಾರಣೆಗೊಂಜಿ ಶಾಶ್ವತವಾಯಿನ ಪರಿಹಾರ ಶಂಕೊಡ್ದು ಬತ್ತುಂಡ ತೀರ್ಥ ನಿಕಲ್ನ ಬಾಡದು ಬತ್ತುಂಡ ಲೋಕಮಾನ್ಯ ಪನ್ಪಿನ ವಿಷಯ ಆಂಡ ಈರು ಬಂಡರು ಶನಿ ಏರು ಎಂಚ ಏತು ಸೂರ್ಯದೇವರು ಛಾಯಾದೇವಿ ಸೂರ್ಯದೇವರನ ಪಾತ್ರ ಛಾಯಾದೇವಿ ನಕ್ಷತ್ರ ಐಟ್ ಜಾಹಿರ್ಮಾನೋಗು ಬತ್ತಿನ ಶನಿ ಜನ್ಮಜಾತಾದ ವೈದಿನಂಚಿನ ಕೋಪ ದೃಷ್ಟಿ ಶಾಂತ ದೃಷ್ಟಿ ಪಂಪಿನ ರಡ್ಡು ಪ್ರಬಲಾಸ್ತ್ರ ಧಾರಣ ಮಲ್ತೊಂದು ಈ ಪ್ರಪಂಚೋಗು ಜಾಹಿರ್ಮಾನೋಗು ಬತ್ತಿ ಆಂಡ ಪುಟಿ ಬೆಟ್ಟಿಗೆ ಈ ಶನಿ ದಾದ ಮಲ್ತೆ ಪುಟ್ಟನ ಅಮ್ಮಗ ಕಷ್ಟ ಗೊರಿಯೇ ಪುಟ್ಟನ ಅಮ್ಮಗ ಕಷ್ಟ ಗೊರಿಯೇ ಪಿತೃದೇವೋಭವ ಮಾತೃದೇವೋಭವ ಆಚಾರ್ಯ ದೇವೋಭವ ಪಂಪಿನ ತತ್ವ ಸಿದ್ಧಾಂತೋಲೇನು ಎಂಕಲ್ಲ ಮೇಯ್ ಮನಸ್ಸುಡು ನಿಕ್ಷೇಪ ಮಲ್ದಿನಂಚಿನ ಪ್ರಾಚಾರ್ಯರ್ನ ಕುಳ್ಳಿಕುಲು ಓಲ್ಲಾದಾಂತಿನ ಖಗೋಳ ಶಾಸ್ತ್ರಾಧ್ಯಯನ ನಮ್ಮ ಉಜ್ಜನಾಪುರಟ್ಟುಂಡು ವೇದ ಪಾಠ ಶಾಲೆ ವೇದ ಪಾಠಕರಾದ ಬ್ರಾಹ್ಮಣರೇ ನಿಕುಲು ತೆರಿನಾಥ್ ಬೇತ ಏರ್ಲ ತೆರಿಯರ ಸಾಧ್ಯಜ್ಜಿ ಪುಟ್ಟನ ಅಮ್ಮಗ ಕಷ್ಟ ಕೊರಿನ ಈ ಶನಿ ಪೂಜೆಗೆ ಯೋಗ್ಯ ಎಂದು ನಿಕುಲೆ ಪಂಪರ್ ಪನ್ನಗ ನೆಕ್ಕೆಯಾನು ದಾನವ ನೋಡು ಕಾಲದ ಗತಿಯ ಕಾಲದ ಕೈವಾಡನ ದಾಯಗಿಂಚಾಂಡು ಇಜ್ಜಂಡ ಸೂರ್ಯನಾರಾಯಣ ದೇವರಿ ಏಳು ಆರು ಮುಡ ಹಿಡಿದು ಮೂಡೊಂದು ಬನ್ನಗ ಈ ಪ್ರಪಂಚದ ಬುದ್ಧಿಜೀವಿಲು ಗಾಯತ್ರಿ ಮಂತ್ರ ಪಣೀತವಾಯಿನ ಅರ್ಘ್ಯ ಜಲನು ಅರೆಗೆ ಸಮರ್ಪಣೆ ಮಲ್ಪುಯರು ಸೂರ್ಯ ರಥ ಗಗನ ಮಧ್ಯೋಡು ನಿರಾತಂಕ ನಿರರ್ಗಳಾದ ಸಂಚಾರ ಮಲ್ಪಡು ಒಂಜಿ ವೇಳೆ ಸೂರ್ಯ ರಥ ಗಗನ ಮಧ್ಯೋಡು ತಟಸ್ಥಾಂಡ ಈ ಲೋಕದ ಗತಿ ಮತಿ ಸ್ಥಿತಿ ದಾನೆ ಅದು ಪೋವು ಪುಟ್ಟನ
అమ్మకు కష్టగొర్నాయి కోపదృష్టి శాంతదృష్టి పంపిన రెడ్డి ప్రబలాస్ತ್ರ ನಾಲ್ಕೈತ ನಾರಾಯಣ ದೇವರ ಇಮಡ ನಿಕ್ಷೇಪ ಮಲ್ದಿನಿ ದಾಯಗ್ ಪ್ರಪಂಚದ ತಿನ್ನೋನು ತಿದ್ಯರೆ ಅಂಚಿನ ಶನಿ ಪುಟಿ ಪೆಟ್ಟಿಗೆ ಪುಟ್ಟಾಯನ ಅಮ್ಮಗ ಕಷ್ಟ ಗೊರ್ಪಿನ ಮೂಲಕ ಲೋಕೋಗೊಂಜಿ ಪಾಠನು ಕಲ್ಪಯನ ಇಮನು ಪೂಜೆ ಮಲ್ಪಡ ಇರ್ನ ಪಾತಿರೋಗ ತಿರಸ್ಕಾರ ಚಕ್ರೇಶ್ವರ್ಯಾದಿ ಅನುಬಲೊಂದಿಲ್ಲ ಪುಟ್ಟಾಯನ ಅಮ್ಮಗ ಕಷ್ಟ ಕೊರಿನ ಈ ಶನಿ ಅಪುತ್ರೆ ಇಂಥ ವಿಕ್ರಮ ರಾಯನ ಶನಿ ದೇವರಾಗಿ ಆದ ಚಮತ್ಕಾರವನ್ನು ಕೇಳುತ್ತಿದ್ದಾರೆ. ಶನಿದೇವ ಅಂತರಿಕ್ಷದಿ ಹೋಗಲು ರಾಮನೊಡನೆ ವಿಕ್ರಮ ಮಾಡಿದ ಮಾತು లోకడు పోడిగేళ్ళు పంపునైతుండే మాత్రమే జనకులకు భక్తిని పంపునవు పుట్టేరకు సాధ్యాపు ಅಂಚ ಭಯ ಇತ್ತನವನು ಭಕ್ತಿ ಉಂಡು ಪಂಪನ ಪಾತ್ರ ಸತ್ಯ ಆ ಪ್ರಕಾರವಾದ ಲೋಕದ ಒಂದೇ ಶಬ್ದಡು ಭಕ್ತಿಡು ಉಪ್ಪಡುಂದ ಅಂಡ ಐಕ್ಯದಾನ ಅಗತ್ಯ ಅನ್ನಕೇಂಡ ಅಲ್ಪ ಪೋಡಿಗೆ ಅಂದು ಪಂಪನವು ಓಡು ಉಂಡು ಬಲ್ತಿನಾರು ನಾಲ್ಕೈತ ನಾರಾಯಣ ದೇವರನ ಸಂಕಲ್ಪ ದಾನಗೆ ಲೋಕಡು ಈ ಭೂಮಿಡಿತ್ತಿನ ಮಂದಗಿ ಭಕ್ತಿ ಶಬ್ದವನ್ನು ಪಂಪನವು ಪುಟ್ಟಡುಂದಾಂಡ ಐಕ್ಯ ಒಂಜಿ ಕಾರಕ ಶಕ್ತಿದ ಅಗತ್ಯ ಉಂಡು ಆ ಕಾಲುಡು ಆರ್ನ ಸಂಕಲ್ಪ ಪ್ರಕಾರವಾದ ಲೋಕಡು ಒಂಜಿ ಪ್ರಬಲವಾದ ಶಕ್ತಿದ ಉಚ್ಚ ಉದಿಪನಾವಡು ಇನ್ನೊಂದು ಗಿರೆಪ್ಪನಗನೇ ಆ ಒಂದು ಮತ್ತೊಂದು ಲೋಕದ ವ್ಯವಸ್ಥೆ ಎಂಚ ಛಾಯಾದೇವಿನ ಒಂಜಿ ಕ್ಷೇತ್ರ ಸೂರ್ಯದೇವರ್ನ ಒಂಜಿ ವಿಶೇಷವಾಯಿನ ಚಿತ್ತನ ಯೋಗ್ಯತೆಡು ಆ ನಾರಾಯಣ ದೇವರ್ನ ಒಂಜಿ ಪಾತ್ರ ದಾನಗೆ ನಾರಾಯಣ ದೇವರಿಂದ ಬಂದ ಸೂರ್ಯಮಂಡಲದ ಇತ್ತನಾರತ್ತ ಸದಾ ಸವಿತ್ರಮಂಡಲ ಮಧ್ಯವರ್ತಿ ನಾರಾಯಣ ಸರಸಿಜಾನನ ಸನ್ನಿವಿಷ್ಟ ಕೇಯೂರವಾನ್ ಮಕಲ ಕುಂಡಲವಾನ್ ಕಿರೀಟಿ ಹಾರು ಹಿರಣ್ಯಯ ವಪು ಧೃತಶಂಕ ಚಕ್ರಾಂದ ಪನ್ಪುನ ಒಂದೆಂದ ಅಂದ ಸೂರ್ಯಾಂತರ್ಗತವಾಯಿನ ಚಿತ್ತನ ಸೂರ್ಯನಾರಾಯಣ ದೇವರನ ಸಂಕಲ್ಪ ಅಂದೆಂದ ಅಂದ ಸೂರ್ಯದೇವರನ ಇಲಿಕಾನಗ ಧ್ಯೇಯವಾದಿದಿ ಒಂದು ಅಂಚಿತ್ತನ ಶಕ್ತಿದ ಉಚ್ಚ ಉದಿಪನಾವಡೆಂದು ಪಂಪಿನಂಚಿತ್ತನ ಪೊರ್ತು ತುಷ್ಟಿ ಪ್ರಜಾಪತಿ ಪಂಪಿನಂಚಿತ್ತನ ಮಾಮಲ್ಲವಾಯಿನ ಪುಗಾರ್ತದ ಪುರ್ತನು ಪರತಮಿತ್ತು ಪಾಡ್ತಾವನ್ನಂಚಿತ್ತನ ಆ ಮಾಮಲ್ಲವಾಯಿನ ದೇವಶಿಲ್ಪಿ ವಿಶ್ವಕರ್ಮರು ಆ ವಿಶ್ವಕರ್ಮರ್ನ ಮಗಳಾಯಿನಂಚಿತ್ತನ ಸಂಜ್ಞಾದೇವಿ ಸೂರ್ಯದೇವರಿಗೆ ಬಡದಿಯಾದ ಬತ್ತನಂಚಿತ್ತನ ಪೊರ್ತು ದಾನ ಮಲ್ಪನು ಆರ್ನವಾಯಿನಂಚಿತ್ತನ ಉರಿವೆಚ್ಚದ ತಡೆಯರ ತೀರಂದನಂಚಿನ ಪೊರ್ತುಡು ದಾನವಂತರಿಗೆ ಆರ್ನನೇ ಆಗಿನಂಚಿತ್ತನ ಪ್ರತಿರೂಪ ಆ ನೀರೇಳು ಆ ಛಾಯೆ ಅತ್ತಂದ ಸವರನ್ನ ಪಂಪನಂಚಿತ್ತನ ಪದರದ ಒಂಜಿ ಶಕ್ತಿನ ಉಚ್ಚ ಉದಿಪನವಂತದು ಆರು ಪಿರಪವರಿಗೆ ಆ ಪೊರ್ತುಡು ಆ ದುಮ್ಮುದ ಒಂಜಿ ಸಂತ್ಯಾದೇವಿಂದ ಪಂಪನಾರಣ ಪುಟ್ಟಂದು ಬತ್ತನಂಚಿತ್ತನ ಮೂಜಿ ಜೋಕುಲು ಬೇತನ ಇತ್ತೇರುನಾಂಡರ ವಾ ವೈವಸ್ವತೆ ಯಮೆಯಿಂದ ಪಂಪನ ಜೋಕುಲು ಇತ್ತೇರುನಾಂಡರ ಅವೆಡ್ದು ಬೊಕ್ಕ ಪಿರವತ್ತ ಅಂಚಿತ್ತನ ಈ ಛಾಯೆ ಎಂದು ಪಂಪನಂಚಿತ್ತನ ಶಕ್ತಿಗೆ ಪಿರಮೂವರು ಜೋಕುಲು ಉಚ್ಚ ಉದಿಪನಾಯಿರಿ ಆ ಪುರ್ತಡು ಸಾವರ್ಣಿ ಶನಿ ತಪತಿಯಿಂದ ಪಂಪನ ಎಂಕಲ್ಲ ಮೂವರ್ನ ಉಚ್ಚ ಉದಿಪನಾಂಡ ಲೋಕಡು ದಾನಗೆ ಜನಕುಲೆಗೆ ಒಂಜಿ ಭಯ ಅಂದ ಪಂಪನವು ಪುಟ್ಟಡುಂದಾಂಡ ಐಕ ಪ್ರೇರಕವಾಯಿನಂಚಿತ್ತನ ವ್ಯವಹಾರನೇ ಮಲ್ತಂದೆ ಒಪ್ಪೆ ಎನ್ನ ರೂಪನೇ ಕಪ್ಪು ಎನ್ನ ವ್ಯವಹಾರನೇ ಕ್ರೂರ ಅಂಚಂದು ಸದಾಕಾಲ ಕ್ರೂರ ದೃಷ್ಟಿನೇದಿ ಒಂದು ಎತ್ತನಾಯನತ್ತು ಲೋಕದ ಮಂದೆ ಶಬ್ದವತ್ತುಡುಪ್ಪಡುಂದಾಂಡ ಅಕಲೇನು ಗಾಣಗು ಕೊರ್ನಂಚಿತ್ತನ ಒಂಜಿ ವಾ ಎಣುಮೆದ ಪುಂಟ ಉಂಡ ಅತ್ತ ತಾರಾಯ್ದ ಪುಂಟ ಉಂಡ ಆ ನಮೂನೆ ಅಕಲೇನು ಒಂಜಿ ಪುಂಟುಳೆತ್ತದು ಅಕಲ್ನ ಜೀವನಡು ಸತ್ಯದರ್ಶನ ಅಂದು ಪಂಪನವನು ಮಲ್ಪಾಯಿನ ಅಡೆಗೆ ಎನ್ನವಾಯಿನವು ಪಿರಪೂರ್ಣವು ಎನ್ನ ಶಾಂತ ದೃಷ್ಟಿ ಕ್ರೂರಾಬಕ್ಕ ಶಾಂತ ಅಂದು ಪಂಪನ ರತ್ತು ದೃಷ್ಟಿ ಚಮತ್ಕಾರನ ಪಡೆಯನ್ನ ಇನಿಕಾನಗ ಗ್ರಹಮಂಡಲಡು ವರಿಯಾದು ಶನಿಯಿಂದ ಪಂಪನ ಪುದರುಡು ಎನ್ನವಾಯಿನಂಚಿತ್ತನ ಸಂಚಾರಣ ಮಲ್ತಂದಪ್ಪನಂಚಿತ್ತನ ಪೊರ್ತು ಕಕ್ಕೆನು ಕುಲ್ಲೊಂದು ಆ ಮೂಲಕವಾದ ಮಂದಚರೆಯಾದು
ದೇವಾನು ದೇವತೆಲನೇ ಬಿಡಂದೆ ರಾಶಿಗ್ರಹಣಂದು ಪಲ್ಪಣೆನು ಮಲ್ಪ ಒಂದು ಜನ್ಮ ದ್ವಿತೀಯ ಪಂಚಮ ಅಷ್ಟಮ ದ್ವಾದಶ ಆದಿರಾಶಿಗಳ ಸಂಚಾರ ಮಲ್ತೊಂದು ಇನಿ ಕಾನಗ ಭೂಮಿಡಿತ್ತಿನ ಮುಂದೆನೆ ಧರ್ಮ ಕಜ್ಜಗುಂಡಿಯಾನ ದುಂಬು ಮಲ್ತೊಂದು ಪೋಪುನ ಪೊರ್ತು ಏರ್ದು ಸಾಗೊಂದಿಲ್ಲ ಬಾಲ ಸಾದಿಡೆ ದಾದ ಕೇಳೊಂದುಂಡು ದಾದ ಕೇಳೊಂದುಂಡು ಕಳವಳಗೊಂಡೆದ್ದು ಜನರು ಎಲ್ಲ ನಿಂತರು. ಲೋಕದ ಸಾಮಾನ್ಯ ಮಂದಗಂಬೆಂದಾಂಡ ಇನಿ ಕಾನಕ ಕೇಣಿಯರಿಗೆ ಕೆಬಿವೋಡು ಆಂಡ ಮಾಮಲ್ಲವಾಯಿನ ಅಚಿಂತ್ಯವಾಯಿನ ಶಕ್ತಿನ ಪಡೆಯುವಣ್ಣ ದೇವತೆಲಾಯಿನ ಎಂಕ್ಲಿಗೆ ಕೇಣಿಯರ ಕೆಬಿವರ್ಚಿ ಆಂಡಲ ಕೇಣೊಂದುಂಡತ್ತ ಎನ್ನ ಕೆಬಿಕ್ ದಾನೆ ಶನಿನಿಂದೆ ಅಪಗಂಡ ಒಲ್ಪಡ್ದು ವಾಲೋ ಕೊರ್ದುಂಡು ಪಂಡದು ಕೆಬಿ ಕೊರ್ದು ಕೆನ್ನಗ ಈ ಸ್ವರ ಕೆಂಡದು ಬರೊಂದುಪ್ಪು ನಾವು ಮಾಮಲ್ಲವಾಯಿನ ಪುಣ್ಯಭೂಮಿ ಆಯಿನಂಚಿತ್ತಿನ ಭೂಲೋ ಕೊಡ್ದು ಓಲೊಂದು ಸೂಕ್ಷ್ಮ ದೃಷ್ಟಿಡು ತೋಡಿಂದ ಅಂಡ ಪುಣ್ಯಭೂಮಿ ಆಯಿನಂಚಿತ್ತಿನ ಈ ಜಂಬೂ ದ್ವೀಪ ಭರತ ವರ್ಷ ಅಂಚಿತ್ತಿನಲ್ಪ ಉಜ್ಜಲಾಪುರ ಅಂದು ಪಂಪಿನ ಉರುಡು ಇನಿಕಾನಗ ವಿಕ್ರಮಾದಿತ್ಯ ಎಂದು ಪಂಪಿನ ಧರ್ಮನಿಷ್ಠೆ ಆಯಿನಂಚಿತ್ತಿನ ಒಂದು ರಾಜೆ ಎನ್ನವಾಯಿನ ನಿಂದೆನು ಮಲ್ತೊಂದಿಲ್ಲ ಎಂದು ಪಂಪಿನವು ಸ್ಪಷ್ಟ ಏರು ಲೋಕಡು ಎಡ್ಡ ಸಾದಿಡ ಪೋಪುಲ ನರಮಾನ್ಯಕ್ಕೆ ನಿರ್ದೇಶನ ಕೊರಡ ಅಂಚಿತ್ತಿನ ಒಂದು ರಾಜೇ ಇನಿ ಕಾಣಗಂಚಿತ್ತಿನ ಬೆರ್ಚಾಂದಿನ ಕಜ್ಜ ಮಲ್ಪೆಂದಾಂಡ ಬುಡೋಲಿಯಾ ಬುಡಿಯರವಲ್ಲಿ ಅಂಚಾಯಿ ನಿರ್ದಾದೆ ಏರೋನ್ನಂಚಿತ್ತಿನ ಈ ಕಕ್ಕೆ ಕ್ರೂರವಾಯಿನ ಎನ್ನ ರೂಪ ಬೇನೆ ಪತೊಂದು ಎನ್ನವಾಯಿನ ಸುದ್ರೂಪದ ಈ ಹೊರತು ಇನಿ ಕಾನಗ ಎನ್ನ ಬಲತ ಕಾರಣವುಲ ಇದೀಡು ವಿಕ್ರಮಣ ಆಸ್ಥಾನಗೂ ಕರ್ಬದ ರಥ ಕಕ್ಕೆಯನ್ನು ಕಟದು ಕಲಿಬುರುಷಿ ಭಾನುಮಂಡಲ ಬಿಡಿಯರು ಭೂಮಂಡಲಗು ಜತ್ಯರು ಅಲೇ ಅಲೇ ಆನ ಬಾಕಿಲ್ದ ಅಂಟಿಯರು ದತ್ತಕಾರು ಉರಿಯರು ದೇವರೇ ಭಕ್ತಿ ಬೊಕ್ಕ ಧರ್ಮ ಬೀಟೋಡು ಕುದನ್ನ ಸರಿಯತ್ತೆ ಬೈದಿನ ದೇವರೇನು ಎತ್ಕೊಂಡು ಬಲೆ ಬಲೆ ಮಾತೆಲ್ಲ ಬಲೆ ದೇವರೇನು ಎತ್ಕೊಂಡ ದೇವರ ವಿಕ್ರಮ ಕರತಕ್ಕಾಯ ಬರಿಬಕ್ಕಾಯ ಸೋಬರ್ತಿ ಸಂಧಾನ ಸಂದಾಯ ನಿಕ್ಕ ದತ್ತ ಕಾರ್ಯ ನಿನ್ನ ತರಣುತ್ತಂತಿದೆ ನಿನ್ನ ನಮಸ್ಕಾರವು ಎನ್ನ ತಿರಸ್ಕಾರ ತಿರಸ್ಕಾರ ನಿನ್ನ ಗರ್ವವನ್ನು ನಾನು ನೋಡಬೇಡಿಸುವೆ ನಿನ್ನ ತರಕಿಡೆ ಮುಟ್ಟದ ಗರ್ವಡರ್ದು ಪೋಣಯ ದೇವರ ಮಾಮಲ್ಲವಾಯಿನ ಜ್ಞಾನಿಂದ ಪಂಪುಡು ಲೋಕಡು ನಾಲು ಮಂದಿ ನಿನ್ನ ತರಕು ಪುಗಾರ್ತವ ಪುರ್ಪುಡು ಬಿಡ್ಕದರಿಂದಾಂಡ ಈ ಪೊರ್ತುಡ ಗರ್ವಂದು ಪಂಪನವರಿನ ತರಕು ಆಗಾರ್ದು ಪೋಣ ತೆರಿನ ಹೆಚ್ಚಾಂಡಲಂಚ ಆಪುಣ ಅಂದು ಒಂದು ಗಾದದ ಪಾತ್ರ ಉಂಡು ಅಲ್ಪಗ ಐಶ್ವರ್ಯ ಬತ್ತಲಿಂದ ನಡಿರ್ಲುಗಾಯ ಪೋದು ಈ ಕಾಲಕ್ಕೆ ತಿಂಗೊಂಡ ಒಲ್ಪುಗಾಯ ಕೊಡೆ ಬತ್ತಿಗೆ ಅಂಚ ಅದು ಪೋಂಡತ್ತಯ್ಯ ನಿನ್ನ ಗಾದೆ ಲೋಕಮಾನ ಈ ದೇವರಿಂಪಿನಾರಿ ಲೋಕನುದಿಯ ಬೆಂದಿನ ಕಾಲುಡು ದೇವರ್ನ ಉಡಲ ಗುಂಡದ ನಾಲೈದ ತೋಂಟಂದ ಕೊಡಿಗಿಡಿಂದ ಪಂಪಿನ ಹೊರಟ್ಟದಿ ಭೂಮಿಗೆ ಮೂರುಳಿಗೆ ಭೂಮಿನಪ್ಪ ಲೆಪ್ಪ ಅವನ ಪೆರುಪಣ್ಣನ ತಿರುವಂಜುಡಿ ಕಿರುವೇನೆಂದು ಪಂಪಿನ ಪುಟ್ಟುದು ತುಗಲು ನೆತ್ತರು ಕರ್ಲ ಮಾಸದ ಮುದ್ದೆ ಈ ಭೂಮಿಗೆ ಮೂರುಳಿಗೆ ಇಂಚ ವಿಲಯಂಗಾನುಡಿದು ವಿಲಯಂಗಾನವು ಮೂರ್ನಂಚಿತ್ತಿನ ಕರ್ಲ ಮಾಸದ ಮುದ್ದೆ ಇಂಥ ಸೂರ್ಯನಾರಾಯಣ ದೇವರ್ನ ಬೆಪ್ಪು ಸಿಕ್ಕಕ್ಕೆ ಮುಳ್ಳು ಮುಟ್ಟೆ ಕಾಯಿ ಕಟ್ಟದು ಏನು ಕಲೆ ಬುಳೆದು ನರಮಾನ್ಯವರು ಅಪ್ಪುಡುಗೆ ಅಂಚಿತ್ತಿನ ನರಮಾನ್ಯವರುಟ್ಟು ಪುಟ್ಟು ನಂಚಿತ್ತಿನ ಮಾಮಲ್ಲವಾಯಿನ ಬಿರ್ದುಡಿ ಕಾಣಗ ಲೋಕಡು ವಿಕ್ರಮಾದಿತ್ಯ ಎಂದು ಪಂಪಿನ ಪುದರ್ನ ಪಡೆ ఉన్నాయి ಮುಚ್ಚಾಂದನ ಕಜ್ಜಗು ಜತ್ತನ ಎನ್ನವಾಯಿನ ಚಿತ್ತನ ನಿಂದನ ಬರ್ತಾನ ಆ ಭರಣ ಒಂದೇ ಎನ್ನ ಬಗ್ಗೆ ಎಡ್ಡೆ ಪಾತ್ರೆಗಳು ಬಂಡೇರ ಐನಿ ತಿರಸ್ಕಾರ ಹೇಳ್ತಾನ ಎನ್ನ ಅಪುತ್ರ ಎಂದು ಬಂದದೆ ನರಿಯನ ತಾನೆಯ ನಿನ್ನ ಈ ಒಂದು ಜ್ಞಾನದ
ಆ ನಿನ್ನ ಬಿದ್ದೆಗೆ ತಾಯಗಿಂಚಿತ್ತಿನ ಮಬ್ಬು ಕವಿನು ಕರ್ತಾಪುಜಿ ಕೇಣದ ಬಿಟ್ಟಿಡು ತುಯ್ಯಮ್ಮ ಎಂದ ವರ್ಣ ಗ್ರಹಗಳೇ ಎರಡು ಹೆಜ್ಜೆಯ ಲೋಪ ಸೂರ್ಯದೇವರಡ ಲೋಪ ತೋಜಂಬ ಅಂಚಿತ್ತಿನ ಚಂದ್ರನ ಲೋಪ ತೋಜ್ಜ ಕುಜನ ಲೋಪ ತೋಜ್ಜ ಅಪಗ ಎಲ್ಲ ವ್ಯಕ್ತಿ ಒಂಜಿ ಉದ್ದೇಶಪೂರ್ವಕವಾದ ಪೂರ್ವಾಗ್ರಹನು ದೂರು ಇಂಚಿತ್ತಿನ ಬುಚ್ಚಾಂದ್ರ ಪಾತ್ರ ಫಂಡನ್ನ ಅಂದ ನೀನ ನಾಟೆಗೆ ಬಿಡುವೆಂದು ಆಲೋಚನೆ ಮಾಡ್ತಾನ ಆಗ ಅಲ್ಪ ಗೊತ್ತುಂಡ ಎನ್ನುತ್ತ ಶನಿದೇವ ಹೇಳಿ ಹೊರಟಾನು ಲೋಕಡು ಮಲ್ಲ ಚಕ್ರವರ್ತಿ ಸ್ಥಾನಂದು ಪಂಪುನವು ನಿನ್ನ ಒಂದೊಂದಾಂಡ ನಿನ್ನನು ತೂದು ಲೋಕದ ಮಂದೆ ಆದರ್ಶ ಗಿರೆತ್ತದೆ ಆ ಸಾದಿಡು ಪೋಪುಲ ಕಾವಡು ಆಂಡ ನಿನ್ನನು ಒಂಜಿ ವೇಳೆ ತೂದು ಪಜ್ಜಡಿಯರನ್ನ ಲೋಕದ ಮಂದೆ ಲೋಕದ ವ್ಯವಸ್ಥನೆ ಅಲ್ಲೋಲ ಕಲ್ಲೋಲಾದು ಪೋವು ಅಂಚಾದು ಏಪೈ ತಪ್ಪು ಮಲ್ತನ ಉಪ್ಪು ತಿಂದಿನಾಯೇ ಆ ವಾಕರ್ ತಪ್ಪು ಮಲ್ತನಾಯೆ ಉಪ್ಪು ತಿಂದಿನಾಯೆ ತಪ್ಪು ಮಲ್ಪೆ ಅಂದಲ್ಲ ಇನಿಕಾನಗ ತರೆಕ್ಕು ಮೈತನ ನೀರವು ಕಾರಿಗೆ ಬರುಡತ್ತ ಈ ಮಲ್ತನ ಈ ದ್ರೋಹ ಈ ಮಲ್ತನ ಈ ಅಪರಾಧ ನೆಕ್ಕ ಸರಿಯಾಯಿನಂಚಿತ್ತಿನ ಶಿಕ್ಷೆಯನ್ನು ಪಂಪನವನಿಕ್ಕ ಆದೋಪಿರೋಡು ಅಂಚಾದ ಪಂಡೊಂದಿಲ್ಲೆ ಏಪ ಶನಿನಿಂದ ಎಂದು ಪಂಪುಣೆ ನೀ ಮಲ್ತನ ಈ ಕಾರು ನೋಡ್ದಾದು ಶನಿದಾನೆಂದು ಪಂಪುಣೆ ನಿನಕ್ಕೆ ತೋಜಾದು ಕೊರಡಾಯಿನ ಅಗತ್ಯಾಯಿನ ಎಂಕೊಂಡು ಅಂಚಾದ ಪಂಪುಣೆಯನ್ನು ಸ್ಪಷ್ಟವಾದ ಕೇಂಡಲ್ಲ ಕನ್ಯಾ ರಾಶಿ ಅವಕ್ಕಿಯಾನ ಪ್ರವೇಶವಂತೆ ನಿನ್ನ ರಾಶಿದ ಪೂರ್ವ ರಾಶಿ ಅತ್ತವು ನಿನ್ನ ರಾಶಿ ತುಲಾ ರಾಶಿ ಅಂದತ್ತ ಅಪಗಾಂಡ ಕನ್ಯಾ ತುಲಾ ವೃಶ್ಚಿಕ ಈ ಮೂಟಿ ರಾಶಿಯನ್ನ ಸಂಚಾರಂದ ಪಂಪನ ಉಂಡು ವಿಕ್ರಮ ಇಂಚ ಬರ್ತ ಗೊತ್ತುಂಡ ಒಂಜೊಂಜಿ ರಾಶಿಡು ರಡ್ಡರೆ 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 ಗಳಿಗತ್ತು ದಿನತ್ತು ವಾರತ್ತು ತಿಂಗಳತ್ತು ವರ್ಷ ವಿಕ್ರಮ ವರ್ಷ ಏಳರೆ ವರ್ಷ ನಿನ್ನ ರಾಶಿಡು ಎನ್ನ ಸಂಚಾರನ್ನು ಪಂಪುನವು ಬರ್ಪುಡು ಆ ಪೊರ್ತುಗಾನಗ ವಾಯತ್ತರವಾಯಿನ ನಿನ್ನ ಪೀಠ ಉಂಡ ಆ ಸಿಂಗದನೆಂದು ಪಂಪುನವು ನಿಕ್ಕ ಇಜ್ಜಂದ ವಿಕ್ರಮ ಇಜ್ಜಂದ ಬೇಕು 32 ಸಜೀವ ಒಂಬೆಳೆನ ಏರುಣಂಚಿತ್ತನ ಮಯೂರ ಸಿಂಗದನೆ ನಿಕ್ಕುಂಡತ್ತ ಆ ಸಿಂಗದನೆ ತಪ್ಪಾವೆ ಆತ್ಮ ಮಾತ್ರ ಎತ್ತು ನೀನನು ದೇಶಾವರ ವಲ್ಪೆ ದೇಶಾವರ ವಲ್ಪೆ ಸ್ಥಾನ ಭ್ರಷ್ಟ ರೂಪ ಭ್ರಂಶ ಅಧಿಕಾರ ಭ್ರಂಶ ನಾನು ಮಾತಾ ನಿನ್ನ ಜೀವನ ಒದಗಾದು ಕೊರ್ಪೆ ಆತ ಮಾತ್ರ ಎತ್ತಿಯ ಪುಂಡಿ ನುಪ್ಪುನು ಸಾರ ಮಂದೆಗೆ ಪಟ್ಟುನಂಚಿನ ಯೋಗ್ಯತೆ ಇತ್ತನ ಏತ್ತೈ ನಿನ್ನ ಕೈಕ ಒಂಜಿ ಪುಂಡಿ ನುಪ್ಪು ತೆಕ್ಕಂದಲ ಕವಲ್ಪೆ ಒಂಜೊಂಜಿ ನುಪ್ಪುಗುಲ ಏತು ಬಿಲೆ ಉಂಡು ಪಂಪುಣೇನು ನಿಕ್ಕ ತೋಜಾದು ಕೊರ್ಪೆ ಆತ ಮಾತ್ರ ಎತ್ತು ಕಳುವರೆಗೆ ನಿನ್ನ ಆಸ್ಥಾನುಡು ಶಿಕ್ಷಾನ್ನು ಕೊರ್ಪುಣಂಚಿತ್ತನ ಶಿಕ್ಷಣಾಧಿಕಾರಿ ಎತ್ತೈ ಅಂಚಿತ್ತನ ನಿಕ್ಕೆ ಕಳುವನ್ನು ಪಂಪುಣ ಪುದಾರನ್ನು ಕನಪವನೆತ್ತ ಒಟ್ಟೆಗೂ ನಿಕ್ಕ ಕೈ ಚಂದಲ ಕವಲ್ಪೆ ನಿಕ್ಕ ಕಾರಿ ಚಂದಲ ಕವಲ್ಪೆ ನೀನನ್ನು ನಟ್ಟು ಪರದೇಸಿ ಮಂತದು ಬೋರು ಗುಡ್ಡೆಗೆ ಬುರುಳ ಕವಲ್ಪೆ ಅಂಚಾದ ಪಣೊಂದಿಲ್ಲೆ ನಿ ಕಾಯನ ಬಲ ಉಪ್ಪು ಜ್ಞಾನ ಬಲ ಉಪ್ಪು ದೈವ ಬಲಂದು ಪಂಪುನ ಪರಿಪೂರ್ಣವಾದುಂಡು ಪಂಪುನ ಅಹಂಕಾರ ನಿಕ್ಕುಪ್ಪು ಮಹಾಕಾಳೇಶ್ವರನ ದಯ ನಿಕ್ಕೊಂಡು ಬೇತಾಳ ಪರಿಗ್ರಹಣವಲ್ತೊನ್ನಾಯಿ ಅಂಚಿತ್ತನ ಒಂಜಿ ನಂಬಿಕೆ ನಿಕ್ಕಿ ಇತ್ತನೆಂದಾಂಡ ಐನೆ ಬುಡ್ಲಾ ಬಾಯ ಗೊತ್ತುಂಡ ವಾ ಒಂಜಿ ಪುಣ್ಯಮೆದ ರಾತ್ರಿಡು ಚಂದ್ರದೇವರ್ನ ಒಂಜಿ ಬೊಲ್ಪು ಮೂರ್ನಡೆಗೆ ವಾ ಒಂಜಿ ಬೊಳ್ಳಿನ ಬೊಲ್ಪುಲ ತೋಜಂದು ಶನಿದೇವರು ರಾಶಿ ಪ್ರವೇಶ ಮಲ್ತು ನಡೆಗೆ ನಿಕ್ಕು ವಾ ಕಾರಣಗಳ ವಾ ದೇವರ್ನ ದಯಂದು ಪಂಪುಣವುಲ ತಿಕ್ಕಂದು ಅಂಚಾದ ಪಂಡೊಂದಿಲ್ಲ ಶಿಕ್ಷಾ ಅನುಭವಿ ಪಡು ಬರ್ತಾರಿನ ರಾಶಿಗೆ ನಿಮ್ಮ ಮಹಿಮೆ ತೆರೆಯಂದ
ಮುಂದೆ ಹೋಯ ದೇವರೇ, ಮನ್ನಿಸಿ ಅಪರಾಧವನ್ನು ಅಂದು ದೇವರೇ, ನಿಮ್ಮಯ ಮೋಹದ ಕಂದನಲ್ಲವೇ ಕ್ಷಮಿಸು, ಮನ್ನಿಸು, ಮನ್ನಿಸು, ನಾನೇನು ಅಪರಾಧವನ್ನು ಕ್ಷಮಿಸು ಶನಿದೇವ. ಸೂರ್ಯ ಸುಪುತ್ರ ಏನವೋ ಶನಿದೇವರ ನಾನೇ ಭಾನುಮಂಡಲ ಬುಡಿಯರು ಭೂಮಂಡಲವು ಜತ್ತರು ಸಹಸ್ಥಾನ ಪ್ರವೇಶ ಮಲ್ತರು. ತುಳಿ ಪೆಟ್ಟಿಗೆ ಪಟ್ಟದ ಮಣೆನು ಬುಡಿಯ ಪಾರು ಬತ್ತೆ ರಡ್ಡು ಕೈಟ್ಲ ಪಾದೋನು ಅರಂಟು ಪದದು ತರೆನು ಪಾದೋಗು ತಾಂಟಾಯ ದೇವರ ಕೈದಿರ್ತದ ಅನುಗ್ರಹ ಮಲ್ಪರು ಬಂದುಗ್ರತ್ತೆ ಅಂಡ ದತ್ತ ಕಾರುಣೆ ಎಲ್ಲ ತರೆನು ದಂಕಿಯರು ದೇವರ, ತರೆನು ದಂಕಿಯರು ದೇವರ. ಕಣ್ಣರತ್ತುದಿರಿನ ತುಯ್ಯ, ಕಣ್ಣರತ್ತದು ತುಯ್ಯ. ಈರ್ನ ದಿವ್ಯವಾಯ್ನ ಭವ್ಯವಾಯ್ನ ಓಜಸ್ಸು ತೇಜಸ್ಸು ಎನ್ನ ಈ ಚರ್ಮ ಚಕ್ಷುಲು ಪ್ರವೇಶ ಮಲ್ತಿ ಪೆಟ್ಟಿಗೆ ಎನ್ನ ಉಡಲ್ದ ಉಲ ಇತ್ತಿನ ಅಜ್ಞಾನ ಪರಿಹಾರ ಅದು ಪೋಂಡು ದೇವರೇ. ಪುಟ್ಟ ಅಮ್ಮಾಗ ಕಷ್ಟ ಕೊರಿನ್ಯಾಯ ಲೋಕೋಗು ದೇವರಾಯರ ಸಾಧ್ಯ ಉಂಡ ಪಂಪಿನ ಸಾಮಾನ್ಯ ನೀತಿನ ಕೈಕ್ ದೆತ್ತುಂಡೆ ದೇವರ ಅನಂತ ಅಪರಾಧ ಅದು ಪೋಂಡು ಈರ್ನ ಮೋಕೆದ ಮನೆಯತ್ತೆ ದೇವರ. ಈರು ತಾಂಕದಿನ ಯಾನತ್ತೆ ಈರ್ನ ಅನುಗ್ರಹ ರಕ್ಷಣೆ ಇಜ್ಜುಡ ಈ ಪೊರ್ತುಗು ಯಾನ್ ಇಂಚಿನ ಸ್ಥಿತಿಗೆ ಏರಿಯರೆ ಸಾಧ್ಯತ್ತಂಡ ದೇವರ. ಕ್ಷಣಕಾಲ ಆಯ್ನ ತಪ್ಪುನು ಒಪ್ಪೆಂದು ಉಡಲಗು ಪಾಡೊಂದು ಭಕ್ತಾಭಿಷ್ಟ ಫಲಪ್ರದಾಯಕ್ಕೆ ಕ್ಷಮಾ ಗುಣ ವಾರಿದಿ ಆಯ್ನ ಈರು ಕ್ಷಮೆಗೊರ್ಲಿ ದೇವರ. ವಿಕ್ರಮ ದೇವರೇ ತೆರಿನ ತೆರಿಯಮ್ಮನಾವರಿ ತೂಂಟಂದ ತೂಕು ಕೈಪಾಡಿ ಎಂದಾಂಡ ಆ ತೂವಾಯನ ಪೊತ್ತಾವನ್ನೇ ಬಿಡ್ಪುಣಯ ಖಂಡಿತ ಈ ಕೈಪಾಡ್ನೆ ತೂಂಟಂದ ತೂಕು ಅಯ್ಯೋ ಅಂಚಾದಿ ಕಾಲಗಿ ಕ್ಷಣಕ್ಕೆ ಎಂದಾಂಡ ಮಿಕ್ಕ ಕ್ಷಣ ಕೊರ್ಪುಣಂಚಿನ ಸ್ಥಿತಿ ಯಾನಿಜ್ಜಿ ಅಯ್ಯೋ ನವೇವ ಚರಿತಂ ಚರೇತ್ ದೇವತೆಲು ಸಾದಿಡು ಪೋಪೆರ ಸಾದಿಡು ಭೂಮಿಡುತ್ತಿನ ಒಂದೇ ಪೋಯರೆ ಸಾಧ್ಯ ಆಪುಜಿ ಕಂಗುಗಳ ತಾರೆಗಳ ಒಂದೇ ತಲೆ ಮನ್ಪರೆ ಪೋಯತ್ತೈ ತಾರನ್ನಾಲೋಚನೆ ಮಲ್ತಿಯರು ನಿಂದ ಮಲ್ತ ಈ ಕಾಲುಡು ಕೇವಲ ವಾಚಿಕವಾದಿ ಎಂಕ ಕ್ಷಮೆ ಕೊರ್ಲೆ ನೀ ಕೇಂಡಂದಾಂಡ ಐನು ಕ್ಷಮೆ ಕೊರ್ಪುಣಾನತ್ತೆ ಗೊತ್ತುಂಡ ಮೋನೆ ತೂಪುನಾರು ದೇವರತ್ತವು ನರಮಾನ್ಯರು ಮಾತ್ರ ಮೋನೆ ತೂಪುನಿ ದೇವರ ಯಾಪನ ತೂಪುನಿ ಮನಸ್ಸುನಿ ಇನಿಕಾನಗ ಎನ್ನ ಮಿತ್ತಿತ್ತಿನ ಪೋಡಿಗಡು ಈ ಕೈ ಮುಗಿದು ಕ್ಷಮೆ ಕೊರ್ಲ ಅಂದ ಕೇಂಡಂದಾಂಡಲ ನೀವು ಬಾಯಿಡ್ದು ಬತ್ತನ ಪಾತರ ಏಪಲ ಕ್ಷಮಾಗುಣಂದು ಬಂತು ನಾವು ದೇವರಿಗೆ ಯಾಪ ಬರ್ಪುಣು ಗೊತ್ತುಂಡ ತೇನ ವಾಚಾ ಮನಸ ಒರಿ ಐನ ಅಂದೊಂದು ಒತ್ತೊಂಡಿಡವಾಪ್ತರೆ ಅಂಚಾದ ಅನುಭವಿ ಪಡಿ 7 ವರ್ಷ ನಿನನಿಯಾನು ಪರ್ಂದಾವೆ ನಿನನಿಯಾನು ಪುಚ್ಚಾವೆ ಐಕಿ ತಿಕ್ಕೊಡೆ ಎನ್ನ ಪತ್ತಗು ತಿಕ್ಕದು ಎನ್ನ ವಾಯಿನಂಚಿತ್ತನ ಈ ಒಂಜಿ ಕ್ರೂರ ಸಂಚಾರಡು ಈ ಬಂಗಲನು ಅನುಭವಿ ಪಂದೆ ನಿಕ್ಕ ಕ್ಷಮೆಂದು ಬಂತು ನೀನು ಕೊರಿಯರೆ ಸಾಧ್ಯ ಇಜ್ಜಿ ಸೂತ್ರಾಗಿನ ಬಿಡನಿಕಲು ಸೂತ್ರಾಯಾಡು ಸೂತ್ರಾಡೆತದು ಬಳೆತು ಬರ್ಪುಣಂಚಿತ್ತನ ಬಿತ್ತು ಮುಲ್ಲೆಂದು ಲೆಕ್ಕ ಈ ಕಾಲದ ಮಾದಾಯಿಯರು ಬರೆ ಬರ್ಪಾವನಂಚಿತ್ತ ಯೋಗ್ಯತೆ ಎಂಕು ಉತ್ತುನಿಂದಾಂಡಲ ಕ್ರೂರ ದೃಷ್ಟಿನ ಬಿಡ್ತು ಎನ್ನ ಶಾಂತ ದೃಷ್ಟಿಯಿಂದ ಬಂತು ನಾವು ನಿಕ್ಕು ತಿಕ್ಕೊಡುಂದಾಂಡ ಎನ್ನ ಉಡಲಿಗೆ ಈ ಕ್ಷಮೆಕ್ಕೆ ಯೋಗ್ಯ ಎಂದಾವಡು ಆ ಕಾಲದ ಯಾನ ಕ್ಷಮೆನು ಕೊರುವೆ ಆನಿ ಮುಟ್ಟಗೆ ನಿಕ್ಕ ಕಷ್ಟ ತಪ್ಪಂದು ವಿಕ್ರಮ ಪಿರವರ ಕಣ್ಣು ಬಿಡ್ದು ತೂಲ ಜೋಗದ ಹೊರಟು ನಿನ್ನ ಆಸ್ಥಾನುಡುಂತು ನಾಯ ಕ್ರೂರ ದೃಷ್ಟಿದ ಶನಿ ಪ್ರಪತ್ತಿ ಭಾವಡು ನಿಕ್ಕು ತುವಡುಂದಾಂಡ ಕಷ್ಟನೇನು ಪೂರ ಎದುರಿಸಾದು ಕಾಯೇನ ವಾಚಾ ಮನಸ ಅಂದುಂದಾವಡು ಕಾಯದ ಇವರು ಜೋಗದವರು ನೇನು ಬುಡಿಯೆ ಮಾಯಗು ಸಂಧ್ಯೆ ಬಲು ಪರಾಕ್ರಮಿ ಶನಿಯು ಶನಿ ಸುಮ್ಮನಿರದೆ ನಾವು ಆಡೇ ಬಲು ಕಷ್ಟವನ್ನು ಕೊಡುವನು ಅವನು ಅಯ್ಯೋ ದೇವರ ಓ ಬ್ರಾಹ್ಮಣೋತ್ತಮರೇ
ಪುರುಷನ ಮಹಿಮೆ ತಿಳಿಯದು ಅರಿಯದು ಅರಿಯದು ಎನಗೆ ತಿಳಿಯದು ತಿಳಿಯದು ಅರಿಯದು ಅರಿಯದು ಎನಗೆ ತಿಳಿಯದು ತಿಳಿಯದು ಬಲು ಪರಾಕ್ರಮಿ ಶನಿಯೋ ಸೆಟ್ಟು ಸೇರಿದಿನ ಭರಣಿರ ಊಯನ್ನ ಮೋಹಕ್ಕೆದ ಪ್ರಜೆಕ್ಕಲ ಕಣ್ಣೀರು ಜಬುಡ ಒಂದುಲ್ಲರೆ ನಿಗಲ ಮೋಕೆದ ಅನಸು ವಿಕ್ರಮಾದಿತ್ಯನ ಜೀವನೋಡು ಇಂಚಿನ ಒಂಜಿ ದಿನ ಬರೋಂದು ಏರಾಂಡಲ ಗ್ರೈತಿನ ಉಂಡೆ ಕೋಡ ಮುಟ್ಟ ಸತ್ಯಾತ್ಮೆ ಧರ್ಮಾತ್ಮೆ ಅದು ರಾಜ್ಯ ಭಾರ ಮಲ್ದಿನ ಯಾನು ಸಮಸ್ತ ದೇವಾನು ದೇವತೆಲೇನು ರಾತ್ರಿ ಪಗಲು ಸುಗಿತಂದು ಬೈದಿನ ವಿಕ್ರಮಾದಿತ್ಯ ಎಲ್ಲ ನಾನ ಹಿಡಿದು ಧರ್ಮ ಪೀಠೋಡು ಕುದೊಂದು ದೇವನಿಂದ ಅವಳ ಕಲಿಯುಗದ ಅವತಾರ ಮೂರ್ತಿ ಮಕರ ಕುಂಭಾಧಿಪತಿ ನಿಗ್ರಹಾನುಗ್ರಹ ಸಮರ್ಥೆ ಅಣುರೇಣು ತೃಣಕಾಷ್ಟೋಡು ಚೇತನ ಸ್ವರೂಪಿ ಶನಿದೇವರ ನಿಂದನೆಯನ್ನ ಈ ನಾಳ ಹಿಡಿದು ಅದು ಪೋಡಪ್ಪ ಬಲಭಾಷೆ ಪಾಡಿಯರು ಸೊರ್ಕಿನ ನಿನನು ಸಿರ್ಕಾವೆ 7 ವರ್ಷ ರಾಷ್ಟ್ರ ಸಂಚಾರ ಮಲ್ಪುವೆ ದೇಶಾಂತರ ಗಿಡಪ್ಪುವೆ ಉಣಿಯರ ಉಣ್ಪುಜ್ಜಿ ಪರಿಯರ ನೀರಜ್ಜಿ ಉಂತರ ನಿಲೆಜ್ಜಿ ಜೀವಗು ಬಿಲೆಜ್ಜಿ ಕೈಗಾರು ಗಡ್ಪುವೇರು ಖಂಡಿತ ಮಲ್ಪುವೇರು ಖಂಡಿತ ಮಲ್ಪುವೇರು ದಾಯ ಬಲು ಪರಾಕ್ರಮಿ ಶನಿ ಮೇರು ಸಾಮಾನ್ಯ ಶಕ್ತಿ ಹತ್ತು ಯುಗ ಯುಗಟ್ಟಿಗರನ್ನ ಬುಡ್ತುಜರು ದೇವಾನು ದೇವತೆಲೇನು ಬಿಡ್ತುಜೇರು ಋಷಿ ಮುನಿಕ್ಕಲ್ಲಗಲೇನು ಬಿಡ್ತುಜೇರು ರಾಜ ಮಹಾರಾಜರನ್ನ ಕಲೇನು ಬಿಡ್ತುಜೇರು ಎಲ್ಲನು ಬಿಡ್ಪೇರ ಖಂಡಿತ ಬಿಡ್ಪುಜೇರು 7 ವರ್ಷ 6 ಪಂತಿನ ಸಮಸ್ತ ಕಷ್ಟವಲ್ಲ ಕೊರ್ಪೇರು ಒಂದು ಸತ್ಯ ಅಂಚಂಡ ದೇವರು ಮುನಿ ಒಕ್ಕ ಈ ಪ್ರಪಂಚೋಡಿ ಇಂಕ ಬದುಕ್ಯರ ಅವಕಾಶ ಉಂಡೆ ಪೋಲೆ ಪೋಲೆ ಕಣ್ಣೀರು ಜಬುಡಾಡೆ ಪೋಲೆ ಸಭಾ ವಿಸರ್ಜನೆ ಮಲ್ಪುವೆ ಶುಭ ವಿಸರ್ಜನೆ ಮಲ್ಪುವೆ ದಾಯಗಾಂಡಿಂಚ ದಾಯಗಾಂಡು ವಿಕ್ರಮಾದಿತ್ಯನ ಜೀವನೋಡು ಇಂಚ ದಾಯಗಾಂಡು ಪೂರ್ವಾರ್ಜಿತ ಕರ್ಮಶೇಷ ಪುಟೊಂದು ಬಣ್ಣಗ ಯಾನು ನಟೊಂದು ವೈದಿನ ಒಂದನ್ನು ಅನುಭವಿತದೆ ತೀರೋಳು ಹಣೆಟ್ಟು ಬರೆತ್ತಿನೇನು ಇರೆಟ್ಟು ಪೂಜಿಂಡ ಮಾಜಿದು ಪೋಯರಂಡ ಅಂಚಾಳು ಎಲ್ಲ ಗತಿ ಅಯ್ಯೋ ಅಯ್ಯೋ ಪೋಲೆ ಪೋಲೆ ಯಾನೋಡೆ ಪೋಕ್ಕೆ ಉಣಿಯರ ಪೊಂಡ ನುಪ್ಪುದ ರಾಶಿಡು ಶನಿದೇವರು ಎಲ್ಲ ಬರಡ ನೀರ ಪೊಂಡ ನೀರುಡು ಶನಿದೇವರು ಬರಡ ಮಲಿನ ವಸ್ತ್ರ ಕುರೆ ಕುಂಟು ತರೆ ಬಿರ್ಕಿಲ್ಪಾಡು ಉಗುರಗ್ಗೊಂಡ ಅರೆ ಮರಳ ಬುದ್ಧಿ ಮಂದವಾಗಿ ಹೋಯಿತು ಆಚಾರಹೀನೆ ವಿಚಾರಹೀನೆ ಉಡಬೋಕೆ ಉಡಬೊಂಡಲ ಶನಿದೇವರು ಉಡಬೊಂಡಲ ಅಲ್ಲೇ ಅವನೊಂದು ಕತ್ತಲಿದ ಕೋಣೆ ಅರಮನೆದ ಮೂಲೆಡೊಂದು ಕತ್ತಲಿದ ಕೋಣೆ ಕೈ ಬೀದಿನಲ್ಲೆತ್ತೊಂದುಂಡು ಬಲ ಕತ್ತಲಿದ ಕೋಣೆಯನ್ನು ಪ್ರವೇಶ ಮಲ್ತ ಕತ್ತಲ ಶನಿದೇವ ಶನಿದೇವ ಶನಿ ಉಯಿತು ಕೂಗೆ ಇಡತಡ್ಯಾಡು ಅರೆ ಮರಳ ಲೆಕ್ಕ ತರೆ ಬಿರಿಕೆಲ್ ಪಾಡೊಂದು ಉಗುರು ಅಗ್ಯ ಕೂತೋನ್ಮೆತ್ತು ಕದ್ದೇವರ್ದಿ ಲೆಕ್ಕ ಆಗ್ಬಿಟ್ಟು ಕೂತೋನೆ ಇಂತೆಂದು ವಿಕ್ರಮರಾಯನು ತನ್ನ ಮಂದಿರದಲ್ಲಿ 1 ಮಾಸವನ್ನು ಹೀಗೆ ಕಳೆಯಲು ಇಂತೆಂದು ವಿಕ್ರಮರಾಯನು ತನ್ನ ಮಂದಿರದಲ್ಲಿ 1 ಮಾಸವನು ಅನ್ನ ನೀರು ಆಹಾರ ನಿದ್ರೆಗಳಿಲ್ಲದೆ ಹೀಗೆ ಕಳೆಯಲು ನಂತರ ಬ್ರಾಹ್ಮಣೋತ್ತಮರು ಬಂದು ಶನಿದೇವನ ಪೂಜೆ ಹೀಗೆ ಮಾಡೆಂದು ಪೇಳುತ್ತಿದ್ದರೆಂದೇನೆ ಇಂತೆಂದು ವಿಕ್ರಮರಾಯನು ದೇವನೊಲಿದರೆ ಕೊರಡು ಕೊನರುವುದು ಬರಡು ಎನ್ನುವುದು
ಅಂಡ ದೇವರು ಮುನಿಂಡದಾನ ಪುಂಡು ಪನ್ಪುನಕ್ಕೆ ವಿಕ್ರಮೇ ಸಾಕ್ಷಿ ದೇವರು ಮುನಿಯರಾಗಿ ತಪ್ಪು ಮಲ್ತೆ ವಿಕ್ರಮಾದಿತ್ಯ ದೇವರನ್ನೇ ನಿಂದನೆ ಮಲ್ಪರ ನಂಗೆ ಅಧಿಕಾರ ಇಜ್ಜಿ ದೇವರನ್ನಕಲೇನು ಋಷಿವನಿಕಳ್ನಕಲು ಮಾಂತ ಮಲ್ಪುನ ದಾನ ಉಂಡು ಪ್ರಪಂಚಗೂ ಮಾನ್ಯವು ಐತಮಿತ್ತು ಸವಾರಿ ಪ್ರಶ್ನೆ ಮಲ್ಪರೆಗೆ ಜವನೇ ಕೃಷ್ಣದೇವರು ಪಂಡಿರು ಉದ್ದಬಗು ಜ್ಞಾನಿಗಳು ಪಣ್ಯವು ಸತ್ಯ ವಿಕ್ರಮಾದಿತ್ಯ ಜ್ಞಾನಿಯಾದ ದಾಯ ಮೌಢ್ಯತೆ ಒತ್ತುಂಡಾಗಿ ಬಹುಶಃ ಕಾಲಾದಿ ತಪ್ಪು ಒಂದು ಗೊತ್ತಾಯನ ವಿಕ್ರಮಾದಿತ್ಯಗೆ ಸಿಂಹಾಸನ ಮಿತಾರ್ಯ ಮನಸ್ಸಿಜ್ಜಂದ ಅಂತಃಪುರ ಸೇರಿನಾಯೆ ಒಂದು ಮಾಸವನ್ನು ಕಳೆಯಲು ಒಂಜಿ ತಿಂಗಳಾಂಡಲಾಪದೆ ಬರ್ಪುನಜ್ಜಿ ವಿಕ್ರಮಗೆ ಬುದ್ಧಿಮಂದವಾಗಿ ಹೋಯಿತು ಬನ್ಪುನಂಚಿನ ಪ್ರಚಾರ ಎಂಕಲ್ನ ಅಗ್ರಹಾರ ಮುಟ್ಟಲಾಪತಿ ಎತ್ತುಂಡು ನೆಕ್ಕ ದಾದಾಂಡ ಒಂಜಿ ವ್ಯವಸ್ಥೆ ಅವಡು ಪನ್ಪುನ ನೆಲೆಟು ಬ್ರಾಹ್ಮಣ ಸಮೂಹನಲ್ಲೆತ್ತೊಂದು ಬರ್ತದೆ ವಿಕ್ರಮನ ಅಂತಃಪುರಕ್ಕೆ ಚಕ್ರವರ್ತಿ ವಿಕ್ರಮಾದಿತ್ಯ ಪುರೋಹಿತರು ದಾನ ಬರ್ತಾರಪ್ಪ ಎಂಕಲೆಗೆ ಬೋಡಾದು ನಿನ್ನ ಕೈತಡೆ ಬರ್ಪುನ ಅವಶ್ಯಕತೆ ಇಜ್ಜಿ ಉಜ್ಜಯಿನಡು ಎಂಕಲೆಗೆ ಮಾಂತಗಡೆಕಲ ಮುಕ್ತ ಪ್ರವೇಶ ಅಥವಾ ನಿಕ್ಕ ಬೋಡಾದೆ ಬತ್ತ ದಾನ ವಿಕ್ರಮ ಸಿಂಹಾಸನ ಬಿಡ್ದು ಅಂತಃಪುರ ಸೇರಿಯಾಗ ದಾನ ಕಾರಣ ಅಂದ ನಿಕ್ಕಿಯಾನು ಪನಡು ಒಂದು ಇಜ್ಜಿ ಒಂದು ಮಾಂತ ಶನಿ ಪ್ರಭಾವ ಅಂಚಾಂದ ಇಂದೊಂಜಿ ವಾಸ್ಯಾವಂದನ ರೋಗ ಹತ್ತು ವಿಕ್ರಮ ಅಯ್ಯೋ ತಪ್ಪು ಮಲ್ತಾ ನೆಕ್ಕೊಂಜಿ ಪ್ರಾಯಶ್ಚಿತ್ತ ಉಂಡು ಅಂದೆ ಪದ ಖುಷಿಯೇ ನೆಲಬಿಹುದು ನೆಲನು ದಂಟದು ಬುಂಡ ನಮನು ನೆಲನೇ ಪತ್ತದು ಲಕ್ಕಬನು ಖಂಡಿತ ಯಾವ ದೇವರನ್ನು ನಿಂದ ಮಲ್ತನ ದೇವರನ್ನೇ ಪೂಜೆ ಮಲ್ಪೋಡು ಅವನು ಶನಿರಾಜನ ಪೂಜೆ ಮಾಡಯ್ಯ ಹೀಗೆ ಶನಿರಾಜನ ಪೂಜೆ ಮಾಡಯ್ಯ ಹೀಗೆ ಎನ್ನುತ್ತ ಬ್ರಾಹ್ಮಣರೆಲ್ಲ ಪೇದರು ದೊರೆಗೆ ಎನ್ನುತ್ತ ಬ್ರಾಹ್ಮಣರೆಲ್ಲ ಪೇದರು ದೊರೆಗೆ ಕುದುರೆ ಹಲ್ಲೆಗಳಿಂದ ಪ್ರತಿಮೆ ಮಾಡಿಸೈ ಈಗ ಮುದದಿ ಕುಂಭದ ಮೇಲೆ ಇರಿಸಯ್ಯ ಬೇಗ ಪ್ರತಿಕೆಯ ಕುಂಭದಲ್ಲಿ ಪ್ರತಿಮೆಯನ್ನು ನಿಲ್ಲಿಸಿ ತೈಲದಿಂದ ಅಭಿಷೇಕ ಮಾಡು ಈ ರೀತಿ ಶೋಭಾಚಾರದಿಂದ ಮಾಡಯ್ಯ ಶನಿ ಪೂಜೆ ಕಷ್ಟ ಭಾರತ ತೆರದಿ ಶನಿದೇವ ಕಾವಾಯ್ ಕೂಷ್ಟಮ ಫಲದಾನ ನೀಟಾಗಿ ಕೊಡಿಸಯ್ಯ ಕ್ರಮವಾಗಿ ಮಾಡಯ್ಯ ಶನಿ ಪೂಜೆ ಬೇಗ ದೇವಿ ಸಂಜಪ ಸಹಸ್ರ ಸಾವಧಾನದಿ ಈಗ ಕೊಡುದಾನ ಧರ್ಮಗಳ ಸಡಗರದಿ ಬೇಗ ಶನಿರಾಜನ ಪೂಜೆ ಮಾಡಯ್ಯ ಹೀಗೆ ದೊರೆಯೇ ವಿಕ್ರಮಾದಿತ್ಯ ಪುರೋಹಿತರ ದೇವರೀನಿಕ್ಕೆ ಕಷ್ಟಗೊರ್ಪೆ ಅಂದು ಪಂಡದು ಪೋಯಿರು ಪಂಡದು ಸರ್ವಸ್ವನ್ನ ಕಳವಂದ ಅಂದು ಅನಾಥಬಾತ ಗುದ್ದಾಂದಾಂಡು ಅಡೇ ಜೀವನ ಮುಗಿಪುನಜ್ಜಿ ಐಕೊಂಜಿ ವ್ಯವಸ್ಥೆ ಬೋಡು ಎಂಚನ ತಪ್ಪು ಮಲ್ತನಕ್ಕೆ ಒಂಜಿ ಪ್ರಾಯಶ್ಚಿತ್ತ ಮಲ್ತುನಡು ಅವು ಬುದ್ಧಿವಂತನ ಲಕ್ಷಣ ದಾದ ಮಲ್ಪೊಲಿ ಯಾವ ದೇವರನ್ನು ನಿಂದನ ಮಲ್ತನ ದೇವರನ್ನೇ ಪೂಜೆ ಮಲ್ಪಡು ಪೂಜನ ದೇವರನ್ನು ಪೂಜೆ ಮಲ್ಪರೆಗೂ ಒಂಜಿ ಮಾಧ್ಯಮ ಬೋಡು ಪ್ರಪಂಚಡು ದೇವರಿಜ್ಜ ಅಂದನ ಜಾಗೆ ಇಜ್ಜಿ ಪನ್ಪುನೇನು 5 ವರ್ಷದ ಬಾಲೆ ಪ್ರಹ್ಲಾದೇನಂಕ್ ತೋಜಾದು ಕೊರ್ತೆ ಸರ್ವಾಂತರ್ಯಾಮಿ ಅಂಚಾಂದ್ ಗಾಳಿಗೆ ಪೂಜೆ ಮಲ್ಪರೆ ಆಪನಜ್ಜಿ ಆ ಪೂಜೆ ಒಂಜಿ ಪ್ರತಿಮೆನ ಸ್ವಸ್ತಿಗೆನ ಕಲಶನ ಮಂಡಲನ ಬೋಡು ದೇವರು ಪನ್ಪುನ ಒಂಜಿ ಪ್ರತೀಕ ಅಂದ ಒಂಜಿ ಪ್ರತಿಮೆ ದೇವರ ಆಪನಜ್ಜಿ ದೇವರು ಪ್ರತಿಮೆ ಆಪನಜ್ಜಿ ಪ್ರತಿಮೆಡು ದೇವರನ್ನು ತೂಪುನ ಆತೆ ಅಂದ ಆತ ಅಂದ ಅಣ್ಣ ದೇವರನ್ನು ಶನಿದೇವರಿಗೆ ಪೂಜೆ ಮಲ್ಪರೆಗೆ ಕಲಶ ಪೂಜೆ ಹೌದಾ ಏಕೆ ಎಣ್ಣಗ ಕಲಶ ಪೂಜೆಗೆ ಒಂಜಿ ಪ್ರಾಧಾನ್ಯತೆ ಉಂಟು ಅಲ್ಲೇ ಒಂಜಿ ಕಲಶ ಬಂಡೈಟು ಮೂಜಿಮೂರ್ತಿಳು ಆವಾಸ ಬಾದಿಪ್ಪುವೆ
ಕಲಶಸ್ಯ ಮುಖೇ ವಿಷ್ಣು ಕಂಠೆ ರುದ್ರ ಸಮಾಶ್ರಿತಃ ಮೂಲೆ ತತ್ರಸ್ಥಿತ ಬ್ರಹ್ಮ ಮಧ್ಯೆ ಮಾತೃಗಣ ಸ್ಮೃತಾಂದು ಒಲ್ಪ ಮೂಜಿಮೂರ್ತಿಳುಳ್ಳೆರಿ ಐಕ್ಯಪಾಡುನ ನೀರ್ಗಮ ಅಂತ ನದಿಕುಳ್ನ ಸಾನ್ನಿಧ್ಯಳು ಸೇರುಂಡು ಒಂದು ಅಂಚಾದ ಕಲಶದ ತೀರ್ಥ ನಿನ್ನ ಜೀವನದ ಪಾಪನಾಶ ಮಲ್ಪುಂಡು ನಿನ್ನನ್ನು ದೇವರನ್ನು ನಿಂದನ ಮಲ್ತನ ಪಾಪ ನಿನ್ನನ್ನು ಬಾಧಿಪುನು ಆ ಪಾಪ ಪರಿಹಾರವರೆಗೆ ಕಲಶದ ತೀರ್ಥವು ಅಂಚಾದ ಕಲಶ ಪೂಜೆ ಮಲ್ಪೋಡು ಐಕ ಧೂಪ ದೀಪಾದಿ ಪಂಚೋಪಚಾರ ಪೂಜೆಳು ನನ್ನ ಷೋಡಶೋಪಚಾರ ಪೂಜೆಳು ನನ್ನ ಕಲಶವೋ ಒಂದು ಕೆಣ್ಣಗ ಮಣ್ಣದ ಕಲಶವು ನಂಗೆ ಬಂಗಾರದ ಕಲಶಲ ಮಲ್ಪೋಳಿ ಅಂಡ ನಮ್ಮ ಮಲ್ಪುನಗ ಪ್ರಪಂಚಗೂ ಇಂಚಲ ಮಲ್ಪೋಳಿ ಇಂದು ತೋಜಾದು ಗೊರ್ಪುನವು ಎಡ್ಡೆ ಚಕ್ರವರ್ತಿಯ ತೈ ಅಂಚಾದು ಮಣ್ಣು ಬನ್ಪುನವು ಪಂಚಭೂತಾತ್ಮಕವಾದ ಐಕ್ಯವಾಯಿನ ಮಾಂತ ದೇವರಗಲ ಪ್ರೀತಿ ಆತನು ಒಂದು ಅಂಚಾದು ಮಣ್ಣದ ಕಲಶ ಮೃತ್ತಿಗೆಯ ಕುಂಭದಲ್ಲಿ ಪ್ರತಿಮೆಯನ್ನು ನಿಲ್ಲಿಸಿ ಕಪ್ಪಾಯಿನ ಶನಿದೇವರಗೆ ಕಪ್ಪಾಯಿನ ಕರ್ಬದ ಲೋಹ ವಿಶೇಷ ಅಂಚಾದ ಐಟೇ ಶನಿನ ಪ್ರತಿಮೆ ಮಲ್ತದು ಮಣ್ಣಿದ ಕಲಶಡು ಪ್ರತಿಷ್ಠಾಪನೆ ಮಲ್ತದು ಪೂಜೆ ಮಲ್ಪೋಡು ನನ್ನ ಮಂತ್ರಾಧೀನ ಅಂತು ದೈವತ ದೇವರ ಮಂತ್ರಗೂ ಅಧೀನವಾದುಳ್ಳಿರು ದೇವರನ್ನ ಪೂಜೆಗೆ ಏತು ಮಂತ್ರ ಬನ್ಪುನವು ನಿಯಮದ ಲೈಜಿ ಅಂಡ ದೋಷ ಪರಿಹಾರಗೂ ನಿಯಮ ಉಂಟು ಈ ದೇವರನ್ನು ನಿಂದನ ಮಲ್ತನ ದೋಷದ ಪರಿಹಾರಗೂ ತೇಬೀಸ ಜಪ ಸಹಸ್ರ 23,000 23 ಶನಿದೇವರನ ಪ್ರೀತಿದ ಸಂಖ್ಯೆ 23 ಯಾರದು ಅಂಡ ಈ ಚಕ್ರವರ್ತಿದೆ ಗೊತ್ತಿತ್ತದೇ ದೇವರನ್ನ ನಿಂದನ ಮಲ್ತನು ಅಂಚಾದ ಕಡಮೆಡ ಆಪುನಜ್ಜಿ 23,000 ಜಪ ಮಲ್ಪ ಒಡವು ಅಂಚಮ ಅಂತ ಮಲ್ತದು ಶ್ರದ್ಧಾ ಭಕ್ತಿಡು ಪೂಜೆ ಮಲ್ಪುಲು ಐಟ ಬಿರೋಡು ದಾನ ಧರ್ಮಾದಿಳು ಪೂಜೆ ಪನ್ಪುನವು ದೇವರ್ನರುಣ ದಾನ ಪನ್ಪುನವು ಬ್ರಹ್ಮರುಣ ಕೂಷ್ಟಮ ಫಲದ ದಾನ ಬಜ್ಜೈ ದಾನ ಮಲ್ಪೊಡಿಗೆ ನೀಟಾಗಿ ಕೊಡಿಸಯ್ಯ ಎಡ್ಡೆ ಮನಸ್ಸಿಡು ದಾನ ಮಲ್ಪೊಡು ಉಂದಿಪ್ಪನ ಅಂಚಾದು ಶ್ರದ್ಧಾ ಭಕ್ತಿಡು ದಾನ ಧರ್ಮಾದುಲೆನ್ನುವ ಅಂತ ಮಲ್ತದು ಪೂಜೆ ಮಲ್ತಾಂಡೋ ಕಷ್ಟ ಬಾರದ ರೀತಿ ಶನಿದೇವ ಕಾಯ್ದು ಪೂಜೆ ಮಲ್ಪೋನ ಪುರೋಹಿತರ ಪೂಜೆ ಮಲ್ತುಂಡ ಕಷ್ಟ ಪರಿಹಾರ ಆಪುಂಡು ಓ ಶಾಸ್ತ್ರೀಯ ಬಾಯ್ನು ಪುರೋಹಿತರ್ನ ಪಾತ್ರ ಆಪುಂಡು ಆಗದು ಆಗದಗದು ಈಗ ಈಗ ಕೇಳಿರೈ ಬ್ರಾಹ್ಮಣರಿರ ಸಾಂಗದಿ ಶನಿ ಪೂಜೆ ಮಾಡೋದಿಲ್ಲ ಸಾಂಗದಿ ಶನಿ ಪೂಜೆ ಇಲ್ಲ ಸುಮ್ಮನೆ ಮಾಡುವುದೇ ನಮ್ಮನ್ನು ಬಿಡುವುದಿಲ್ಲ ಸುಮ್ಮನೆ ಮಾಡುವುದೇ ನಮ್ಮನ್ನು ಬಿಡುವುದಿಲ್ಲ ನಮಗೆ ತಾಯಿ ತಂದೆ ಶನಿದೇವ ಎಂದ ಅಂದಪ್ಪ ಸುಮ್ಮನೆ ಮಾಡುವುದಕ್ಕೆ ನಮ್ಮನ್ನು ಬಿಡುವುದಿಲ್ಲ ನಮಗೆ ತಾಯಿ ತಂದೆ ಶನಿದೇವ ಎಂದ ಆಗದಾಗದು ಈಗ ಕೇಳಿರೈ ಬ್ರಾಹ್ಮಣರಿರ ಆಗದು ಆಗದು ಪುರೋಹಿತರ ಚಕ್ರವರ್ತಿ ಶನಿ ಪೂಜೆ ಮಲ್ತುಂಡ ಬರ್ಪಿ ಕಷ್ಟ ಪರಿಹಾರ ಆಪುಂಡು ಓ ಬೆರಳೇರ್ಲ ಪಾತ್ರ ಸ್ವಾಮಿ ಒಂಜಿ ಪುರ್ತುತ್ತುಂಡು ಎಂಚ ನಮ್ಮ ಈ ಉಜ್ಜನ ಪುರಟ್ಟು ನಿಕುಲು ಕಿಂಕನ ಬಿರಳ್ದು ಜಪ್ಪ ಇನ್ನೇನು ಯಾನು ತರಟ್ಟು ತುಂಬೊಂದು ಏತು ಯಾಗ ಯಜ್ಞಾದಿಲೇನು ಮಲ್ತ ನಿತ್ಯ ಜನಾರ್ದನ ಅಂದು ತಿಳಿದ ಅತ್ತ ನಿತ್ಯ ನಿರಂತರ ದೈವಿಕ ಕಾರ್ಯಕ್ರಮಲು ಸಮಸ್ತ ದೇವೇರ್ನ ಕಲೆನು ಪ್ರಸನ್ನ ಮಲ್ದಿನ ಕುಲ್ನಮ್ಮ ಆಂಡ ಇನಿಯನ್ನ ಉಡಲ್ ಪನ್ಪುಡು ನಿಕುಲು ಪನ್ಪುನ ಶನಿದೇವರನ ಪೂಜೆ ಆಗದು ಈಗ ಇತ್ತ ದುಮ್ಮಲ್ದ ನನಮಲ್ಪೆರಪ್ಪು ಇತ್ತ ಭುಜಿದಾಯಗಿ ಏನಂತೂಲೆ ಯಾನು ಎಂಚ ಇತ್ತಿನೇ ಎಂಚೊಲ್ಲೆ
ಅಯ್ಯೋ, ಆಚಾರಹೀನೆ ವಿಚಾರಹೀನೆ ನಿತ್ಯ ಬ್ರಾಹ್ಮಿ ಮೂರ್ತೋಡು ಲಗದು ನಿತ್ಯ ನೈಮಿತ್ತಿಕೋಲೇನು ಮಲ್ತದು ಗ್ರಾಮ ದೇವರು ಕುಲದೇವರು ದೇಶದ ದೇವರಿಗೆ ಕೈ ಮುಗಿದು ಧರ್ಮಪೀಠೋಗು ಏರೊಂದುತ್ತಿನ ಯಾನು ಬಂಜುದ ಬಡವಗು ಉಣ್ಪುಜಿ ನೈತ ಕುರಕ್ಕು ಈ ಪುಜಿ ಕುರೆಗುಂಟು ತರ ಬಿರ್ಕಲು ಉಗಿರ ಅಗ್ಗೆಂದು ಅರೆ ಮರ್ಲು ಲೆಕ್ಕ ಇಡದೊಡ್ಡಿಯವಳು ಕುದೊಂದಿನ ಯಾನ ಆ ಪೂಜೆಯನ್ನು ಮಲ್ಪರೆ ಸಾಧ್ಯನಾ? ಖಂಡಿತ ಸಾಧ್ಯ ಅಜ್ಜಿ. ಸಾಂಗದಿನ ಪೂಜೆಯನ್ನು ಮಾಡುವುದೇ ಇಲ್ಲ. ಸುಮ್ಮನೆ ಮಾಡುವುದು ಯಾಕೆ? ನಮ್ಮನ್ನು ಬಿಡುವವನಲ್ಲ. ದಾಯ ಬಂಡೆ ವಾ ದೇವರೇನು ಪೂಜೆ ಮಲ್ಪಡು ಪ್ರಸನ್ನ ಮಲ್ಪಡು ಒಂದು ನಿಖುಲ್ ಪನ್ಪರ ಆ ದೇವರೇ ಎನ್ನ ಎದುರುತ್ತೇವೆ. ಕಾರು ಅಡ್ಡ ಬುರಿಯ ತರನು ಪಾದೋಗು ತಾಂಟಾಯ ರಡ್ಡು ಕಡ್ಲ ಪಾದೋನು ಅರಂಟು ಪತಿಯ ಕಣ್ಣೀರ್ಡು ಪಾದೋನು ತೊಯ್ತ ಉಡಲು ಬಗಿತ್ತದು ನಟಿಯೇ. ದೇವರೇ ಅನಂತ ಅಪರಾಧ ಅನುಕ್ಷಮೆ ಕೊರ್ಲೆ ದೇವರೇ ಬಂಡೆ ಅದಕ್ಕೆ ದೇವರ ಪಂತೇರಿ ವಿಕ್ರಮಾದಿತ್ಯಜ್ಜಿ 7 ವರ್ಷದ ಅಂತ್ಯಕಾಲಗಳು ನಿನ್ನ ನಾವಾಡ್ದು ಎನ್ನ ಬಗ್ಗೆ ಪಾತ್ರ ಬರ್ಪುಡು ಅದಗ ಬರ್ಪೆ ನಿನ್ನ ಓರ್ಪಡ ಕರ್ಪಡ ಪಂಚಿನ ತೀರ್ಮಾನ ಅದಗ ಕೊರ್ಪೆ ಈ ಮಧ್ಯೋಡು ವಾ ದೇವರಲ್ಲ ನಿನ್ನ ಸಕಾಯಿಗೆ ಬರೆಯರು ಎನ್ನ ಪಾಸ್ ನಿನ್ನ ನಾಲಿಡು ಪುನಟ ಏರ್ಲ ಒದಗಯರು ಅಂತೇರಿ ಕುಡಂಜು ಪಾತ್ರ ಬಂತೇರಿ ಎನ್ನ ಮಹಾತ್ಮೆಯ ತೋರುವೆ ದೇವರು ಮಹಾತ್ಮೆ ಅಂತ ಜಪ್ಪಾರೆ ಬಿದ್ದಾಡ್ದೇರಿ ಅಂಚಂಡ ದೇವ ಕಾರ್ಯೋಗ್ಯಾನ ಅಡ್ಯಾಯರೆ ಸಾಧ್ಯ ಉಂಡೆ ದೇವ ಕಾರ್ಯೋಗ್ಯಾನ ಸಹಕಾರಿ ಆವಡತ್ತೆ ಅಂಚಾದು ಪುನಗ ಇತ್ತೆ ಪೂಜೆ ಮಲ್ತುಂಡ ದೇವರು ಒಲಿವೆರ ಖಂಡಿತ ಒಲಿವುಜೇರಿ ಪೂಜೆ ಮಲ್ಪರೆ ಆನ ಸತ್ಪಾತ್ರೆ ಹತ್ತಿ ಆಂಡ ಇಂಚನೆ ಕತ್ತಲದ ಕೋಣೆ ಅಡುಕುದಲ್ಲ ಎನ್ನ ಈ ಕಾಯೋನೆ ಮಹಾಮಂಟಪ ಮಲ್ತೆ ಎಲ್ಲ ಈ ಕಾಯೋನೆ ಮಹಾಮಂಟಪ ಮಲ್ದೆ ಆ ಮಂಟಪದ ಮಧ್ಯೆಯೊಂದು ಶನಿದೇವರನ ಕಲ್ಪನಾ ಪ್ರತಿಮೆಯನ್ನು ಪ್ರತಿಷ್ಠೆ ಮಲ್ತೆ ರಾತ್ರಿ ಪಗಲು ಕಣ್ಣೀರದ ಅಭಿಷೇಕ ಅರ್ಪಣೆ ಮಲ್ಪೆ 7 ವರ್ಷ 6 ಕೊರ್ಪಿನ ಸಮಸ್ತ ಕಷ್ಟಲಾವು ಕಷ್ಟತ್ತು ಆ ದೇವೋತ್ತಮನ ಪೂಜಾ ಸಾಮಗ್ರಿ ಪಂಡು ತರ ಕೊರ್ಪೆ ಅವನ ಮನಸ್ಸಿಗೆ ಪ್ರೀತಿ ಬಂದಂತೆ ಮಾಡಲಿ ಆರ್ನ ಮನಸ್ಸಿಗೆ ಎಂಚ ತೋಜುಂಡ ಅಂಚ ಮಲ್ಪಡು ಆಂಡ ಭವರೋಗ ವೈದ್ಯನ ದಯವೊಂದು ಇರಲಿ ನನ್ನ ಎಂಕ ಅಪ್ಪೆಮ್ಮೆ ಆರೆ ಇತ್ಯ ಪೂಜೆ ಬಡ್ಚಿ ಅರೆ ನೀವು ನಂಬಿಯೇ ಉಡಲ ಮಧ್ಯೋಡು ಪ್ರತಿಷ್ಠೆ ಮಲ್ತ ಇತ್ಯ ಪೂಜೆ ಬಡ್ಚಿ ಕಳವಳ ಮಲ್ಪಡೆ ಪೋಲೆ ನಿಖಿಲು ಪೋಲೆ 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 ವಿಕ್ರಮಾದಿತ್ಯ ದುಃಖ ಮಲ್ಪಡ ಸಾಮಾನ್ಯವಾಯಿನ ಪಾತೆರ ಪನ್ಪುನುಂಡು ಜನಕುಳು ಮಲ್ಪಾಂದನನ್ನು ಮಲ್ತುಂಡ ಆವಾಂದನ ಆಪುನು ಅಂಡ ಸತ್ಯವೋ ಗೊತ್ತುಂಡು ಋಷಿಮುನಿಕಲ್ನ ಕಲ್ಪಣ್ಯ ಪ್ರಪಂಚಡಿ ಎವು ಆವಡು ಅವ್ವೇ ಆಪುನು ಆವಾಂದನ ಆಪುನಜ್ಜಿ ಅಂಚಾದೆ ಪಂಡರಿಗೆ ದಂಡಕಾರನುಡೆತ್ತಿನ ಋಷಿಕುಳು ರಾಮದೇವರು ಕಾಡಿಗೆ ಬತ್ತನಮೇ ಸಮಾನ್ ರಾಮದೇವರನ್ನು ಕಾಡಿಗೆ ಪಣ್ಣ ಪೋರ ಪಣ್ಣಗ ಆ ದಶರಥೆ ಕೈಕೆನು ಮೋನೆ ತೋಜಾವರ ಬಲ್ಲಿ ಇಂದು ಪಂಡೆ ಭರತೆ ಅಪ್ಪನ ತರಕಡ್ಪರೆಗೆ ಪೋಯಿ ಅಯೋಧ್ಯದ ಕುಳು ಒರಿಲ ದಿಕ್ಕೆಲು ಬತ್ತಾದ ಜೇರು ಅಗ್ನಿ ಪ್ರತಿಷ್ಠಾತ ಜೇ ದಶರಥನ ಪಕ್ತಾರೆಗೆ ಅಯೋಧ್ಯದ ಅಗ್ನಿ ಇತ್ತು ಜಾಂಡ್ಗೆ ಅಂಡ ಋಷಿಮುನಿಕಲ್ ನಕುಲು ಪಂಡೇರು ಸಮ ಕೈಕಾದೇವಿ ಕೈಕಾ ಮಾತೆ ಆಳು ಎಂಕಲ್ನ ಯಜ್ಞ ರಕ್ಷಣೆ ಮಲ್ಪಾಯಿನಾಳು ಎಂಕಲಿನ ರಕ್ಷಣೆ ಮಲ್ಪಾಯಿನಾಳು ಎಂಕಲಿಗೆ ರಾಮದರ್ಶನ ಮಲ್ಪಾಯಿನಾಳು ಕೈಕಾದೇವಿ ಅಪಂಡ ಯವು ಸಮ ರಾಮದೇವರು ಕಾಡಿಗೆ ಪೋಯಿನಮೇ ಸಮ ಅಥವಾ ಅಂಚಾದ ಪ್ರಪಂಚಡಿ ಯವು ನಡಪುಡು ಅವೇ ನಡಪುನು ನಡಪಾಂದನ ನಡಪುನಜ್ಜಿ ನುನಿಕ್ಕಿ ಶಿಕ್ಷೆ ಅಂದು ಎನ್ನಡ ವಿಕ್ರಮಾದಿತ್ಯ ಈ ದೇವರನ್ನು ನಿಂದನೆ ಮಲ್ತನ ನಿನ್ನ ಸಂಕಲ್ಪತ್ತವು ದೇವರನ್ನ ಸಂಕಲ್ಪಾದಿಪ್ಪು 7 ವರ್ಷ ಕಾಲ ನಿಕ್ಕು ಕೊರಿನ ಕಷ್ಟ ದೇವರು ಕಷ್ಟ ಕೊಂಡವ ಶಿಕ್ಷೆವು ಶಿಕ್ಷಣಾವಡು ಶನಿದೇವರು ದ್ವೇಷ ಬಂದ ಇಪ್ಪಡು ಎಂದು ನಿಕ್ಕ ಆಶೀರ್ವಾದ ಮಲ್ಪೋ ಬರ್ಪ ಶನಿರಾಜ ಬಂದನು ಉಜ್ಜಯಿನಿ ನಗರಿಗೆ ಘನವಾದ ಅಶ್ವವನ್ನು ಶನಿರಾಜ ತಾರಿ ಬೇಕಾದ ಬೇಪಾರಿ ಜನರೆಲ್ಲ ಕೂಡಲು ವಿಕ್ರಮರಾಯ ತಾನು ಅಲ್ಲಿಗೆ ಬರಲು ಶನಿರಾಜ ಬಂದನು ಉಜ್ಜಯಿನಿ ನಗರಿಗೆ ಯಾ ನಬಿ
रसूल सलाम वालेकुम. अरे बात करो ना, क्या आगे पीछे देख रहे हैं? ಅರೆ ನಮ್ದಕ್ಕೆ ಭಾಷೆ ನಿಮ್ದಕ್ಕೆ ಬರುವುದಿಲ್ಲ. ಇಲ್ಲ. ಹಾಗಾದ್ರೆ ನಿಮ್ದಕ್ಕೆ ಕಂದೋಡಿ ಮೇಲೆ ನಾನು ಬೋಲ್ತದೆ, ಕನ್ನಡ ಕೆನಡಾ ಮೇಲೆ ಬೋಲ್ತದೆ. ನಮ್ದಕ್ಕೆ ಭಾಷೆ ನಿಮ್ದಕ್ಕೆ ಯಾಕೆ ಬರುವುದಿಲ್ಲ? ನೀವು ಜನ ಯಾರು ಉಂಟು? ನೀವು ಜನ ಹಿಂದೂ ಉಂಟು. ನಾವು ಜನ ಯಾರು ಉಂಟು? ನಾವು ಜನ ಮುಸಲ್ಮಾನ್ ಉಂಟು. ನೀವು ಹಿಂದೆ, ನಾವು ಮುಂದೆ ಯಾಕೆ ಬಂತು ನಿಮ್ಗೆ ಗೊತ್ತುಂಟಾ? ನೀವೇನ್ ಮಾಡ್ತದೆ, ಮುಂದಿನಿಂದ ಹಿಂದೆ ಹಿಂದೆ ಬರೀತಾ ಹೋಗ್ತದೆ. ಅದಕ್ಕೆ ಜನ ನೀವು ಹಿಂದೂಗಳೇ ಆಯ್ತು. ನಾವು ಹಿಂದಿನಿಂದ ಮುಂದೆ ಮುಂದೆ ಬರೀತಾ ಬರ್ತದೆ. ಅದಕ್ಕೆ ಜನ ನಾವು ಮುಸಲ್ಮಾನ್ ಆಯ್ತು. ಮತ್ತೆ ನಿಮ್ದಕ್ಕೆ ನಮ್ದಕ್ಕೆ ವ್ಯವಹಾರದಲ್ಲಿ ತುಂಬಾ ವ್ಯತ್ಯಾಸ ಉಂಟು. ನಿಮ್ದಕ್ಕೆ ದೇವರುಂಟು 25, 30 ಸಾವಿರ, 33 ಕೋಟಿ ದೇವರುಂಟು. ಇಸರನ್ನ ಉಂಟು, ಹಡಮಂತ ಉಂಟು, ಪಂಜುರುಳುಂಟು, ಬೊಬ್ಬರಿ ಉಂಟು, ಕೊಡಮಂತ ಉಂಟು, ಮರಳು ಚಿಕ್ಕು ಉಂಟು, ಇಷ್ಣು ದೇವರುಂಟು, ಹೀಗೆ ಬೇರೆ ಬೇರೆ ದೇವರುಂಟು. ನೀವು ನಿಮ್ಮ ಪ್ರಾರ್ಥನಾ ಮಂದಿರಕ್ಕೆ ಹೋಗ್ತದೆ, 2 ಕೈಯನ್ನು ಹೀಗೆ ಹಿಡಿದು ದೇವರ ನಮ್ಗೆ ಸುಖ ಕೊಡು ಅಂತ ಬೋಲ್ತದೆ. ಸುಖ ಕೊಡು ಅಂತ ಬೋಲ್ತದೆ. ನೀವು ಕೈ ಹೀಗೆ ಹಿಡಿಯುವಾಗ ದೇವರು ಕೊಡ್ತದೆ, ಅದು ಕೈಯೊಳಗೆ ಬೀಳುವುದಿಲ್ಲ, ಕೆಳಗೆ ಬಿದ್ದಿಲ್ಲ, ಗಾಡಿ ಹೋಗ್ತದೆ. ಮತ್ತೆ ನಿಮ್ದಕ್ಕೆ ದೇವರಿಗೆ ಒಂದಕ್ಕೂ ಸ್ವಯ ಬುದ್ಧಿ ಇಲ್ಲ. ನಿಮ್ದಕ್ಕೆ ದೇವರಿಗೆ ಕೂತ್ಕೊಳ್ಳಿಕ್ಕೆ ವಾಹನದ ವ್ಯವಸ್ಥೆ ಉಂಟಾ? ಇಲಿಯ ಮೇಲೆ ಕೂತ ದೇವರುಂಟು, ಹುಲಿಯ ಮೇಲೆ ಕೂತ ದೇವರುಂಟು, ಕತ್ತೆ ಮೇಲೆ ಕೂತ ದೇವರುಂಟು, ಕುದುರೆ ಮೇಲೆ ಕೂತ ದೇವರುಂಟು, ಒಂಟೆ ಮೇಲೆ ಕೂತ ದೇವರುಂಟು, ಕಾಗೆ ಮೇಲೆ ಕೂತ ದೇವರುಂಟು, ನವಿಲಿನ ಮೇಲೆ ಕೂತ ದೇವರುಂಟು, ಕೋಳಿ ಮೇಲೆ ಕೂತ ದೇವರುಂಟು, ಓಂತಿಯ ಮೇಲೆ ಕೂತ ದೇವರುಂಟು, ಅರಣೆ ಮೇಲೆ ಕೂತ ದೇವರುಂಟು, ಒಂಟೆ ಮೇಲೆ ಉಂಟು. ಹೀಗೆ ಬೇರೆ ಬೇರೆ ವಾಹನದಲ್ಲಿ ಕೂತ್ಕೊಂಡು ಹೋಗ್ತದೆ. ನಮ್ದಕ್ಕೆ ದೇವರುಂಟು 25, 30 ಸಾವಿರ ದೇವರಿಲ್ಲ. ನಾವು ದೇವರಿಗೆ, ನಮಗೆ ದೇವರು ಒಬ್ಬನೇ ಇರುವುದು, ಅದೇ ಅಲ್ಲಾಹು ಅಂತ ನಾವು ಕರೀತೇವೆ. ದೇವರು ಉಂಟಾ ಕೇಳಿದ್ರೆ ಉಂಟು, ಇಲ್ಲ ಕೇಳಿದ್ರೆ ಇಲ್ಲ. ನಿಮ್ಮ ಹಾಗೆ ಮೂರ್ತಿ ಪೂಜೆ ಮಾಡುವುದಿಲ್ಲ, ಮೂರ್ತಿ ಪೂಜೆ ಮಾಡುವುದಿಲ್ಲ. ಎಲ್ಲಿ ನಾವು ಅಲ್ಲನನ್ನು ನಿರಾಕಾರವಾಗಿ ಕಾಣ್ತೇವೋ ಅದೇ ನಮಗೆ ದೇವರು ಅಂತ ಕಾಣ್ತದೆ. ಹಾಗಾಗಿ ನಾವು ಪ್ರಕೃತಿಯ ಆರಾಧಕರಾದ್ದರಿಂದ ನಮ್ಮ ಮನೆಗಳಿಗೂ ನಾವು ಹಸಿರು ಬಣ್ಣವನ್ನೇ ಕೊಡುದು. ನೋಡಿ, ನಿಮ್ದಾಕೆ ಒಬ್ಬೊಬ್ಬರಿಗೆ ಜಾತಕ ನೋಡಿ ಒಂದೊಂದು ಬಣ್ಣ ಅಂತೆ. ಮಲಗೋ ಕೋಣೆಗೆ ಒಂದು ಬಣ್ಣ, ಹೊರಗಿನ ಕೋಣೆಗೆ ಒಂದು ಬಣ್ಣ, ಆಮೇಲೆ ಆಚೆ ಹೋಗುವುದಕ್ಕೆ ಒಂದು ಕೋಣೆಗೆ ಬಣ್ಣ, ಎಲ್ಲ ಬೇರೆ ಬೇರೆ ಬಣ್ಣ. ನಮ್ದು ಯಾವ ಕೋಣೆಗೂ ಎಲ್ಲಿ ಹೋದ್ರೂ ಒಂದೇ ಬಣ್ಣ. ಯಾಕಂತೇಳಿ ನಾವು ಪ್ರಕೃತಿಯನ್ನು ಆರಾಧಿಸುವವರು, ಅದರಲ್ಲೇ ದೇವರನ್ನು ಕಾಣುವವರು ಎಂಬ ಅರ್ಥ. ನಿಮಗೆ 25, 30 ಸಾವಿರ ಮಂತ್ರಗಳಿಲ್ಲ. ಮಂತ್ರಗಳಿಲ್ಲ. ನಾವು 4 ವಾಕ್ಯಗಳಿಂದ ಮಾತ್ರ ಅಲ್ಲನನ್ನು ನಾವು ಪ್ರಾರ್ಥಿಸ್ತೇವೆ. ದೇವರಿದ್ದ ಮುಂಭಾಗದಲ್ಲಿ ಹೋಗ್ತೇವೆ, ನಾವು ಮೊಣಕಾಲನ್ನು ಊರ್ತೇವೆ. ಯಾಕೆ ಮೊಣಕಾಲು ಅಂತ ಹೇಳಿದ್ರೆ ವಜ್ರಾಸನ, ದೇಹಕ್ಕೆ ಅದೂ ಒಳ್ಳೆಯದು. ಮತ್ತೆ ನಿಮ್ಮಾಗಿ ಹೀಗೆ ಮಾಡಿಕೊಂಡು ಹೀಗೆ ಮಾಡಿಕೊಂಡು ಹೀಗೆ ಮಾಡಿಕೊಂಡು ಕೂತ್ಕೊಳ್ಳೋದಿಲ್ಲ. ವಜ್ರಾಸನದಲ್ಲಿ ಕೂತ್ಕೊಂಡು ದೇವರನ್ನು ನಾವು ಆರಾಧಿಸ್ತೇವೆ. ದೇಹಕ್ಕೂ ಒಳ್ಳೆಯದು, ಮನಸ್ಸಿಗೂ ಸೌಖ್ಯ ಸಿಗ್ತದೆ, ಹಾಗೆ ಅಂಗಾಂಗಗಳಿಗೂ ವ್ಯಾಯಾಮ ಸಿಗ್ತದೆ ಎನ್ನುವ ಕಾರಣಕ್ಕಾಗಿ ನಾವು ಪ್ರಾರ್ಥನಾ ಮಂದಿರಕ್ಕೆ ಹೋಗಿ 2 ಕೈಯನ್ನು ಹೀಗಿಡ್ತೇವೆ. ಹಯ್ಯಾರ ಸಲಾಕ್ಬರ್. ಇಲ್ಲೇನು ಅಪಾಯ ಇಲ್ಲ, ತೊಂದರೆ ಇಲ್ಲ. ಅದು ಆಚೆ ಹೋದ್ರೆ ಮಾತ್ರ. ಅಂದ್ರೆ ಏನು ಅದರ ಅರ್ಥ? ನಾವೆಲ್ಲರೂ ನಮಾಜಿನ ಕಡೆಗೆ ಹೋಗುವ ಎಂಬ ಅರ್ಥವನ್ನು ಕೊಡ್ತದೆ. ಹಯ್ಯಾರ ಫಲಾಕ್ಬರ್ ಅಂದ್ರೆ ನಾವೆಲ್ಲರೂ ವಿಜಯದತ್ತ ಸಾಗೋಣ ಎಂಬ ಅರ್ಥವನ್ನು ಕೊಡ್ತದೆ. ಅಲ್ಲಾಹು ಅಕ್ಬರ್, ಅಕ್ಬರ್. ಈ ಪ್ರಪಂಚದಲ್ಲಿ ಅತ್ಯಂತ ಮಹಾನನು ಅಲ್ಲಾಹು ಬಿಟ್ಟರೆ ಬೇರೆ ಯಾರೂ ಇಲ್ಲ ಎಂಬ ಅರ್ಥವನ್ನು ಕೊಡ್ತದೆ. ಲಾಹಿ ಲಾಹಿ ಇಲ್ಲಲ್ಲಾಹ್ ಅಕ್ಬರ್. ಈ ಪ್ರಪಂಚದಲ್ಲಿ ಕರುಣಾಮಯಿಯು ದಯಾಮಯಿಯಾದಂಥ ಅಲ್ಲಾಹು ನಮ್ಮ ಜಾತಿಯವರಿಗೆ ಪೂಜೆಗೆ ಅರ್ಹ ದೇವರು ಬಿಟ್ಟರೆ ಬೇರೆ ಯಾರೂ ಇಲ್ಲ ಎಂಬ ಅರ್ಥವನ್ನು ಕೊಡ್ತದೆ. ನೀವು ಯಾವತ್ತಾದರೂ ಪುರಾಣ ಓದಿದ್ದೀರಾ? ಕುರಾನ್ ಓದಲಿಲ್ವಾ? ನಿಮಗೆ ಪುರಾಣ ಓದಲಿಕ್ಕೆ ಪುರುಸೊತ್ತಿಲ್ಲ, ಮತ್ತೆ ಕುರಾನ್ ಇರುವುದು ಹೇಗೆ? ದಿವಸಕ್ಕೆ 3 ಕಾರ್ಯಕ್ರಮಕ್ಕೆ ಹೋದರೆ ಮತ್ತೆ ನೀವೆಲ್ಲಿ ಪುರಾಣ ಓದುದು? ನಿಮ್ಮಾಗೆ ಒಂದು 25 ಪುರಾಣಗಳೆಲ್ಲ ಇಲ್ಲ, ನಮ್ಮದು ಒಂದೇ ಇರುವುದು. ಆ ಕುರಾನನ್ನು ಓದಿದಾಗ ಕುರಾನಲ್ಲಿ ಏನು ಬರೆದಿರ್ತದೋ ಅದರ ಹಾಗೆ ನಾವು ನಡೆಯುವುದು. ಕುರಾನನ್ನು ಬಿಟ್ಟು ಬೇರೆ ಯಾವುದನ್ನು ಮಾಡುವುದಿಲ್ಲ ಎಂಬ ಅರ್ಥದಿಂದ ಒಂದೇ ನಮಗೆ ದೇವರು, ಒಂದೇ ಪುಸ್ತಕ. ಹಾಗಾಗಿ ನಮಗೂ ತುಂಬ ವ್ಯತ್ಯಾಸ ಉಂಟು. ನೀವು ನಿಮ್ಮ ನೋಡಿ, ನಾವು ಪ್ರಾರ್ಥನಾ ಮಂದಿರಕ್ಕೆ ಹೋಗ್ತದೆ, 2 ಕೈಯನ್ನು ಹಿಡಿದು ಅಲ್ಲಾಹ್ ಹತ್ರ ಹೀಗೆ ಬಿಡ್ತದೆ. ಅಲ್ಲ ऊपर से नीचे आता है, हम लोग को हाथ भर के देते हैं, जिंदगी में हम लोग उद्धार होता है. ಅಲ್ಲ ಕೊಡುವಾಗ ಕೈಯೊಳಗೆ ಬೀಳ್ತದೆ. ಹಾಗಾಗಿ ನಾವು ನೇರ ಮನೆಗೆ ಹಿಡ್ಕೊಂಡು ಹೋಗ್ತದೆ. ಮತ್ತೆ ನೋಡಿ, ನಿಮ್ಮಲ್ಲಿ ಎಷ್ಟು ಸಂಪಾದನೆ ಮಾಡಿದ್ರು ತುಂಬ ಉಳಿದಿಲ್ಲ. ಯಾಕೆ? ನಿಮಗೆ ನೋಡಿ 33,000 ಕೋಟಿ ದೇವತೆಗಳುಂಟು ಅಲ್ವಾ? ಒಂದೊಂದು ದೇವರು ಒಬ್ಬೊಬ್ಬ ಬಡವನಿಗೆ ಒಂದೊಂದು ರೌಪ್ಯವನ್ನು ಕೊಟ್ಟರು ಒಬ್ಬೊಬ್ಬ 33 ಕೋಟಿಯ ದನಿ ಆಗ್ತಾನೆ. ಹಾಗಂತೇಳಿ ನಿಮ್ಮಲ್ಲಿ ಬಡವರೇ ಇರುವುದು ಬಿಟ್ಟರೆ ಬೇರೆ ಯಾರು ಇಲ್ಲ. ನಮ್ಗೆ ಅಲ್ಲಾಹು ಒಬ್ಬನೇ ಇರುವುದು, ನಮ್ಮಲ್ಲಿ ಇರುವವರೆಲ್ಲ ಕೋಟ್ಯಾಧಿಪತಿಗಳೇ.
ಯಾಕೆ ಗೊತ್ತುಂಟಾ? ನೋಡಿ, ನಿಮ್ದು ಹಬ್ಬ ಮಾಡ್ತದೆ, ಪ್ರತಿ ಜಾತ್ರೆ ಮಾಡ್ತದೆ, ಹಬ್ಬ ಮಾಡ್ತದೆ, ತೇರು ಮಾಡ್ತದೆ, ಅದಕ್ಕೆ ಎಷ್ಟು ಖರ್ಚು ಮಾಡ್ತದೆ, ಪುರುಸೋತಿಲ್ಲದೆ ಖರ್ಚು ಮಾಡ್ತದೆ. ನಮ್ದು ಹಾಗಲ್ಲ. ಹಬ್ಬ ಮಾಡುವಾಗ 1 ತಿಂಗಳು ನಾವು ಉಪವಾಸ ಇರ್ತೇವೆ, ಒಂದೇ ಹೊತ್ತಿನಲ್ಲಿ ಊಟವನ್ನು ಮಾಡ್ತದೆ. ಆವತ್ತು ನಮ್ದು ಹಬ್ಬದ ದಿವಸ, ಕೊನೆ ದಿವಸ ನಾವು ಬಿರಿ ಬಿರಿಯಾದ ಅನ್ನವನ್ನು ಮಾಂಸಕ್ಕೆ ಮಿಶ್ರಣ ಮಾಡಿ ಕೊಡ್ತೇವೆ. ಒಂದೇ ತುಂಡು ಹೆಚ್ಚು ಹಾಕುವುದಿಲ್ಲ ನಾವು, ಯಾಕಂದ್ರೆ ತಿಂದು ಹಾಳು ಮಾಡಬಾರ್ದು ಅಂತೇಳಿ. ನಿಮ್ಮ 25 ಬಗೆಯ ಪದಾರ್ಥ ಹಂಗ್ ಮಾಡಿದ್ರೆ ನೆಕ್ಕಿ ನೆಕ್ಕಿ ಚೂರು ಚೂರು ಬಿಟ್ಟು ಮತ್ತೆಲ್ಲ ಕಸದ ತೊಟ್ಟಿಗೆ ಹೋಗುದು ಅನ್ನ ಸಂತರ್ಪಣೆ ಮಾಡುವಾಗ. ನಮ್ದು ಹಾಗಲ್ಲ. ಒಬ್ಬನಿಗೆ 1 ತುಂಡು ಮಾಂಸ ತುಂಡನ್ನು ಹಾಕಿ ಹೊಟ್ಟೆ ತುಂಬ ಅನ್ನ ತಿಂದು ಯಾವುದೇ ಕಾರಣಕ್ಕೆ ಅದು ಹಾಳಾಗಬಾರ್ದು ಅನ್ನೋ ಕಾರಣಕ್ಕಾಗಿ ನಾವು ಇಷ್ಟು ವ್ಯವಹಾರ ಮಾಡ್ತೇವೆ. ಹಾಗಾಗಿ ನಮ್ಮಲ್ಲೆಲ್ಲ ಶ್ರೀಮಂತರ ಅನಾವಶ್ಯಕ ಖರ್ಚುಗಳಾಗುವುದಿಲ್ಲ, ನೀವು ಖರ್ಚು ಮಾಡಲಿಕ್ಕೆ ಪುರುಸೊತ್ತಿಲ್ಲ. ಹಾಗಾಗಿ ನಿಮ್ದಕ್ಕೆ ನಮ್ದಕ್ಕೆ ತುಂಬ ವ್ಯತ್ಯಾಸ ಅಂತ ಹೇಳಿದೆವು. ಮತ್ತೆ ನೋಡಿ, ನಿಮ್ದಕ್ಕೆ ನಮ್ದಕ್ಕೆ ತುಂಬ ವ್ಯತ್ಯಾಸ ಅಂತ ಹೇಳಿದ್ರೆ, ನಿಮ್ದಕ್ಕೆ ನೋಡಿ ಮಕ್ಕಳೆಲ್ಲ ಇರ್ತಾರೆ. ಮಕ್ಕಳು ಚುರುಕಾಗಬೇಕಂತ ಹೇಳಿ ಏನು ಮಾಡ್ತಾರೆ, ದೊಡ್ಡ ದೊಡ್ಡ ದನವನ್ನು ತಂದು ದಪ್ಪ ದಪ್ಪದ ಹಾಲನ್ನು ಮಕ್ಕಳಿಗೆ ಕುಡಿಸ್ತಾರೆ. ಆ ದಪ್ಪ ಹಾಲನ್ನು ಕುಡಿದಂಥ ಮಕ್ಕಳ ಮಂಡೆಯು ಬಡ್ಡಾಗಿರ್ತದೆ. ಈ ತಾಯಂದ್ರಿ ಬೆಳಿಗ್ಗೆ ಏಳ್ಪುಟ್ಟ ಮಾಮು ಕೊಡ್ತೇನೆ ಅಂತೇಳಿ ಮಾಡ್ಕೊಂಡು ಹೇಳ್ತದೆ. ನಮ್ದು ಹಾಗಲ್ಲ. ಬೆಳಿಗ್ಗೆ ಹೊತ್ತಿನಲ್ಲಿ ಪ್ರಾರ್ಥನಾ ಆಗುವಂಥ ಸಂದರ್ಭದಲ್ಲಿ ನಮ್ಮ ಮಕ್ಕಳೆಲ್ಲರೂ ಬೇಗ ಹೇಳ್ತಾರೆ. ಆ ಬೆಳಗಿನ ಜಾವದಲ್ಲಿ ಪ್ರತಿಯೊಂದಕ್ಕೆ ಆರೋಗ್ಯಕ್ಕೆ ಒಳ್ಳೆಯದೆನ್ನುವ ಕಾರಣಕ್ಕಾಗಿ ಹೇಳ್ತಾರೆ. ಎದ್ದು ನಮಾಜ್ ಆಗುವಾಗ ಅಷ್ಟು ಮಕ್ಕಳು ತಯಾರಾಗ್ತಾರೆ. ನಮ್ಮ ಮಕ್ಕಳು ಅಷ್ಟು ಚುರುಕಾಗುವುದಕ್ಕೆ ಕಾರಣ ಏನು? ನಮ್ಮ ಮಕ್ಕಳಿಗೆ ಯಾವುದೇ ಕಾರಣಕ್ಕೆ ತಾಯಿಯಂದಿರ ಹಾಲನ್ನು ಕೊಡುವುದಿಲ್ಲ. ತಾಯಿಯಂದಿರ ಹಾಲನ್ನು ಕೊಡುವುದಿಲ್ಲ. ತಾಯಿಯಂದಿರ ಸೌಂದರ್ಯ ಹಾಳಾಗ್ತದೆ, ಅದಕ್ಕೆ ಕೊಡುವುದಿಲ್ಲ. ನಮ್ಮ ಮಕ್ಕಳು ಚುರುಕಾಗ್ಲಿಕ್ಕೆ ಕಾರಣ ನಾವು ಆಡಿನ ಹಾಲನ್ನೇ ಕೊಡುವುದು. ಆಡಿನ ಹಾಲನ್ನು ಕುಡಿದಂತ ಮಕ್ಕಳು ಅಷ್ಟು ಚುರುಕಿರ್ತಾರೆ. ನೋಡಿ, ಆಡು ನೋಡಿ ಎಷ್ಟು ಚುರುಕು ಅಂತ ಹೇಳಿದ್ರೆ, ಯಾರ್ದು ಗೋಡೆ ಮಾಡಬೇಕಾದ್ರೆ ಬೀಳ್ಲಿ, ಇದು ಆಡು ಗೋಡೆ ಮೇಲೆ ಹತ್ತಿ ಏನು ತಿನ್ಲಿಕ್ಕೆ ಸಿಗದಿದ್ರೆ ಪಕ್ಕ ಸಿಗಾದ್ರೂ ಬಾಯಿ ಆಗ್ತದೆ. ನಮ್ಮ ಮಕ್ಕಳು ಅಷ್ಟು ಚುರುಕು. ಎಷ್ಟು ದೊಡ್ಡ ವಾಹನಕ್ಕೆ ಸಣ್ಣ ಮಕ್ಕಳು ಹತ್ತಿ ವ್ಯವಹಾರವನ್ನು ಮಗಿಸಿ ಅವನು ಪಿರ್ರ ಮಾಡುವ ಮೊದಲೇ ಪುಟಕ್ಕೆ ಹಾರಿಕೊಂಡು ಬರ್ತಾರೆ. ಯಾಕಂದ್ರೆ ನಮ್ಮ ಮಕ್ಕಳು ಅಷ್ಟು ಚುರುಕಿರ್ತಾರೆ. ನಿಮ್ಮ ದನ ಅಂಬ ಅನ್ನೋದು ಬಿಟ್ಟರೆ ಬೇರೆ ಏನಾದ್ರು ಹೇಳ್ತದ? ಒಂದಿಷ್ಟು ಸಗಣಿಯನ್ನು ಕೊಡ್ತದೆ, ಒಂದಿಷ್ಟು ಹುಲ್ಲು ತಿಂತದೆ. ನಮ್ಮ ಪ್ರಾಣಿ ಹಾಗಲ್ಲ. ನಾವು ಆಡನ್ನು ಸಾಕ್ತೇವೆ. ಆಡು ಸೊಪ್ಪು ತಿನ್ನುವಾಗ ಒಂದು ಯಜಮಾನ ಹೆಸರು ಹೇಳಿಕೊಂಡು ತಿಂತದೆ. ನೀವು ಆಡಿನ ಬಾಯಿಗೊಂದು ಸೊಪ್ಪು ಕೊಡಿ, ಅದು ತಿಂತ ಯಜಮಾನ ಹೆಸರು ಹೇಳ್ತದೆ. ಕೇಳಿದ್ದೀರಾ ನೀವು? ತಿಂತ ಮಮ್ಮರೇ ಅಂತ ಹೇಳ್ಕೊಂಡು ತಿಂತದೆ. ಅದು ತಿಂತ ಇಬ್ರಾಯಿ ಅಂತ ಹೇಳ್ಕೊಂಡು ತಿಂತದೆ. ಅಂದ್ರೆ ನಾವು ಸಾಕಿದಂತ ಆಡು ಯಜಮಾನ ನೆನಪಿಟ್ಟುಕೊಂಡು ಸಹ ತಿಂತದೆ ಅಂತ ಹೇಳಿದ್ರು ನಾನು. ಈಗ ಮೊನ್ನೆ ನೋಡಿದ್ದೀರಾ? ಆಡು ದನ ಒಂದು ಎಮ್ಮೆ ಒಂದು ಮರದ ಬುಡದಲ್ಲಿ ಇತ್ತು. ಆ ಎಮ್ಮೆ ತಲೆ ಮೇಲೆ ಆಡು ಹತ್ತಿ ಆ ಮತ್ತೊಂದು ಮರಕ್ಕೆ ಕಾಲನ್ನು ಕೊಟ್ಟು ಸೊಪ್ಪನ್ನು ತಿಂತಿತ್ತು. ನೋಡಿದ್ದೀರಾ ನೀವು? ಅದು ನೋಡಬೇಕು ನೀವು. ಅದು ನಮ್ಮ ಜಾತಿಯಲ್ಲಿ ಮಾತ್ರ. ನಮ್ಮ ಮಕ್ಕಳು ಹಾಗೆ ಅಷ್ಟು ಚುರುಕಾಗಿರ್ತಾರೆ. ಹಾಗಾಗಿ ನಮ್ಮ ಮಕ್ಕಳು ಚುರುಕಾಗುವುದಕ್ಕೆ ಕಾರಣ ಆಡಿನ ಹಾಲನ್ನೇ ಹೆಚ್ಚಾಗಿ ಕೊಡ್ತೇವೆ. ಮತ್ತೆ ನಿಮ್ದಕ್ಕೆ ನಮ್ದಕ್ಕೆ ವ್ಯವಹಾರದಲ್ಲಿ ತುಂಬ ವ್ಯತ್ಯಾಸ ಉಂಟು. ನಿಮ್ದಕ್ಕೆ ನೋಡಿ, ಎಲ್ಲ ಬೇರೆ ಬೇರೆ ಕಾರ್ಯಕ್ರಮ ಆಗ್ತದೆ. ಆಟ ಆಗ್ತದೆ, ಕೋಲ ಆಗ್ತದೆ, ತಾಲಮದ್ದಳಿ ಆಗ್ತದೆ, ಜಾತ್ರೆ ಆಗ್ತದೆ, ರಥೋತ್ಸವ ಆಗ್ತದೆ. ಅಲ್ಲಿ ನಿಮ್ಮ ಚಂದದ ಹೆಣ್ಣು ಮಕ್ಕಳೆಲ್ಲ ಬರ್ತಾರೆ. ಚಂದದ ಹೆಣ್ಣು ಮಕ್ಕಳು ಕಾರ್ಯಕ್ರಮವನ್ನು ಮುಗಿಸಿಕೊಂಡು ಹೋಗುವಾಗ ನಿಮ್ಮ ಗಂಡು ಮಕ್ಕಳು ಹಿಂದಿಂದ ತಮಾಷೆ ಮಾಡ್ತದೆ. ಮತ್ತೆ ನಿಮ್ಮ ಗಂಡು ಮಕ್ಕಳು ಹೇಗೆ ಉದ್ಧಾರ ಆಗುದು? ಅಲ್ಲ, ತಮಾಷೆ ಮಾಡ್ಲಿಕ್ಕೂ ಕಾರಣ ಉಂಟು. ನೋಡಿ, ನಮ್ದು ನೋಡಿ ಹರಿಕಥಾ ಪ್ರಸಂಗ ಆಗ್ತದೆ, ಮತ ಪ್ರವಚನ ಆಗ್ತದೆ, ಹಬ್ಬ ರಸೂಲ್ ಕಾರ್ಯಕ್ರಮ ಆಗ್ತದೆ, ಇಸ್ಲಾಂ ಧರ್ಮದ ಬೇರೆ ಬೇರೆ ಕಾರ್ಯಕ್ರಮ ಆಗುವಾಗ ನಮ್ಮ ಹೆಣ್ಣು ಮಕ್ಕಳನ್ನು ನಾವು ಹೇಗೆ ಕರ್ಕೊಂಡು ಬರ್ತೇವೆ? ಹೆಣ್ಣು ಮಕ್ಕಳನ್ನು ಮುಸ್ಕ್ ಹಾಕೊಂಡು ಕರ್ಕೊಂಡ್ ಬರ್ತೇವೆ. ಮುಸ್ಕ್ ಹಾಕೊಂಡು ಕರ್ಕೊಂಡ್ ಬರ್ತದೆ. ಯಾಕೆ? ನಮ್ಮ ಹೆಣ್ಣು ಮಕ್ಕಳನ್ನು ಯಾರು ನೋಡಬಾರ್ದು. ಹೆಣ್ಣು ಮಕ್ಕಳನ್ನು ಯಾರು ನೋಡಬಾರ್ದು. ಹೆಣ್ಣು ಮಕ್ಕಳು ಮಾತ್ರ ಒಳಗಿಂದೊಳಗೆ ಎಲ್ಲರನ್ನೂ ನೋಡ್ತದೆ. ಅದಕ್ಕೆ ನಡಿಲಿಕ್ಕೆ ದಾರಿ ಬೇಡವಾ? ನಮ್ಮ ಹೆಣ್ಣು ಮಕ್ಕಳು ಅಂತ ಹೇಳಿದ್ರೆ ಪ್ರಪಂಚದಲ್ಲಿ ದೇವರು ಇದ್ದ ಹಾಗೆ, ಗರ್ಭಗುಡಿಯೊಳಗೆ ದೇವರು ಇದ್ದ ಹಾಗೆ. ದೇವರು ಎಲ್ಲರನ್ನೂ ನೋಡ್ತಾರೆ. ದೇವರು ಹೀಗೆ ಅಂತೇಳಿ ಒಳಗೆ ಹೋಗಿ ನೋಡಿದವರಿದ್ದಾರಾ? ಹಾಗೆ ನಮ್ಮ ಹೆಣ್ಣು ಮಕ್ಕಳು ಅಂತ ಹೇಳಿದ್ರೆ ದೇವರು ಇದ್ದ ಹಾಗೆ. ಹಾಗೆ ನಿಮ್ದಕ್ಕೆ ನಮ್ದಕ್ಕೆ ವ್ಯತ್ಯಾಸ ಅಂತ ಹೇಳುದು ನಾನು ಹಾಗೆ. ಮತ್ತೆ ನೋಡಿ, ನಿಮ್ದಕ್ಕೆ 25,000 ಎಲ್ಲ ದೇವಸ್ಥಾನ ಉಂಟು, ಮಠ ಎಲ್ಲ ಉಂಟು. ಎಲ್ಲ ಸೋಮಿಲ್ಗಳು ಇರ್ತಾರೆ ಅಲ್ಲಿ. ಸ್ವಾಮಿಗಳು ಆ ಸ್ವಾಮಿಗಳು ಒಂದು ವೇಳೆ ನಿಮ್ಮ ಮಂದಿರಕ್ಕೆ ಬರಬೇಕಾದ್ರೆ ಒಂದೇ ಬಣ್ಣದ 25 ಹೆಣ್ಣು ಮಕ್ಕಳು ಸೀರೆ ಉಟ್ಟುಕೊಂಡು ಒಂದು ಯಾವುದೋ ಚೊಂಬಲ್ಲಿ ನೀರು ಇಟ್ಕೊಂಡು ಬಂದ್ರೆ ಮಾತ್ರ ಹೆಣ್ಣು ಮಕ್ಕಳು ಬಂದ್ರೆ ಮಾತ್ರ ನಿಮ್ಮ ಸೋಮಿಲಿಗೆ ಬರಲಿಕ್ಕೆ ಮನಸ್ಸಾಗುದು. ಪೂರ್ಣ ಕುಂಭ ಸ್ವಾಗತ. ಎಂತ ಪೂರ್ಣ ಕುಂಭ ಸ್ವಾಗತ ಬಜ್ಜವ? ನಮ್ದಕ್ಕೆ ಹಾಗಲ್ಲ. ನಮ್ದಕ್ಕೆ ಯಾರೂ ಮಠದಲ್ಲಿ ಯಾವ ಮಠವಿಲ್ಲ, ಯಾವ ಸೋಮಿಲ್ಲೂ ಇಲ್ಲ. ಕುರಾನನ್ನು ಯಾರು ಹೆಚ್ಚು ಅಭ್ಯಾಸ ಮಾಡಿರ್ತಾರೋ ಅವರನ್ನೇ ಖಲೀಫರನ್ನಾಗಿ ನಾವು ನೇಮಿಸಿದು. ಆ ಖಲೀಫರ್ ನಮಗೆ ಯಾವ ಉಪದೇಶ ಮಾಡ್ತಾರೋ ಅದರಂತೆ ನಮ್ಮ ಧರ್ಮ ನಡೆಯುದು, ನಮ್ಮ ಧರ್ಮದ ಜನಗಳಲ್ಲಿ ನಡೆಯುದು. ನಿಮ್ಮ ಹಾಗೆ ನಿಮಗೂ ನಮಗೂ ತುಂಬ ವ್ಯತ್ಯಾಸ ಅಂತ ಹೇಳಿದ ಹಾಗೆ. ಮತ್ತೆ ನೋಡಿ, ನಿಮ್ದಕ್ಕೆ ಹಬ್ಬ ದಿವಸ ನಿಮ್ದಕ್ಕೆ ಗಣಪತಿ ಉಂಟು. ಗಣಪತಿ ಹಬ್ಬ ದಿವಸ ಚಂದ್ರನನ್ನು ನೋಡಿದ್ರೆ ವರ್ಷ ಇಡೀ ಮಗ ಲಗಾಡಿ ಹೋದ. ನಮ್ದು ಹಾಗಲ್ಲ. ಹಬ್ಬ ದಿವಸ ಚಂದ್ರೋದಯ ಆದರೆ ವರ್ಷ ಇಡೀ ಅವನು
ಅವನು ಶ್ರೀಮಂತನಾಗ್ತಾನೆ, ಸಜ್ಜನನಾಗಿ ಸಂಸ್ಕೃತನಾಗಿ ಬದುಕ್ತಾನೆ ಅಂತ ಹೇಳಿ ಒಂದು ಉಲ್ಲೇಖ ಉಂಟು. ಹಾಗಾಗಿ ನಿಮ್ದಕ್ಕೆ ನಮ್ದಕ್ಕೆ ತುಂಬಾ ವ್ಯತ್ಯಾಸ. ಮತ್ತೆ ನಿಮ್ದಕ್ಕೆ ನೋಡಿ, ಯಾವುದೇ ಕಷ್ಟ ಕಾಲಕ್ಕೆ ನಿಮ್ಮ 25-30 ಸಾವಿರ ದೇವರು ಉಪಕಾರಿ ಮಾಡ್ಲಿಕ್ಕೆ ಬರುವುದೇ ಇಲ್ಲ. ಉಪ್ಪುಕರಿ ಅದೇ ಉಪಕಾರ ಮಾಡ್ಲಿಕ್ಕೆ ಬರುವುದಿಲ್ಲ. ಹಾ, ಅದಕ್ಕೆ ಒಂದು ಉದಾಹರಣೆ ಕೊಡ್ತೇನೆ. ಒಂದು ದಿವಸ ಒಂದು ಕ್ರೈಸ್ತ ಧರ್ಮದವರು, ಒಂದು ಹಿಂದೂ ಧರ್ಮದವರು, ಮತ್ತೊಂದು ಇಸ್ಲಾಂ ಧರ್ಮದವರು ದೋಣಿಯಲ್ಲಿ ಹೋಗ್ತಾ ಇದ್ರು ಹೊಳೆಯನ್ನು ದಾಟ್ಲಿಕ್ಕೆ. ಆಗ ಜೋರಾಗಿ ಮಳೆ ಬರಲಿಕ್ಕೆ ಪ್ರಾರಂಭ ಆಯಿತು, ಗಾಳಿ ಬೀಸ್ತಾ ಇತ್ತು. ಅದಕ್ಕೆ ದೋಣಿ ನಡೆಸೋ ಹೇಳಿದ, ನೋಡಿ ಈಗ ಮಳೆ ಬಂದು ದೋಣಿ ಮುಳುಗುವ ಸ್ಥಿತಿ ಉಂಟು, ಈಜಲಿಕ್ಕೆ ಗೊತ್ತಿದ್ದವರು ನಿಮ್ಮ ದೇವರನ್ನು ಆರಾಧನೆ ನೆನಪು ಮಾಡಿಕೊಂಡು ನೀವು ಬದುಕಿಕೊಳ್ಳಿ ಅಂತ ಹೇಳಿದ. ತಕ್ಷಣ ನಮ್ಮ ಜಾತಿಯವ ಏನ್ ಮಾಡ್ದ, ಅಲ್ಲಾ ಹೋಗ್ ಬರಲ್ಲ ಅಂದ. ತಕ್ಷಣ ಅಲ್ಲ ಉಪ್ಪರ್ से आया, उनको हाथ पकड़ के रैया ऊपर लेके गया. ನಮ್ಮ ದೇವರು ಅಷ್ಟು ಬೇಗ ಸ್ಪಂದಿಸ್ತಾರೆ. ಆಮೇಲೆ ಕ್ರೈಸ್ತ ಧರ್ಮದವ್ರು ಕರೆದ, ಏ ಜೇಜು ಆಮ್ಕಾರ್ ಪುತ್ರ ಸೋವೇನ್, ಏ ಜೇಜು ಅವ್ ತುಕ ಆಪೋಯ್ತಾ ಹೋಗಿಯೇ, ಏ ಜೇಜು ಅವ್ ತುಕ ಆಪೋಯ್ತಾ, ಅದು ಅಲ್ಲಿ ಹೋಗಿ ನೀವು ದ್ವಾರದಿಂದ ಎಡದ ಬದಿಗೆ ಹೋಗಿ ಸಿಗ್ತದೆ ಅಲ್ಲಿ. ಏ ಜೇಜು ಅವ್ ತುಕ ಆಪೋಯ್ತಾ ಅಲ್ಲ, ಏ ಜೇಜು ಅವ್ ತುಕ ಆಪೋಯ್ತಾ ಹೋಗಿಯೇ ದೌನಿ ಅಂತ ಕರೆದ. ಏ ಜೇಜು ಆಮ್ಕಾರ್ ಪುತ್ರ ಸೋವೇನ್ ಅಂದ. ತೋವೆ ಅಲ್ಲ, ಸಾಂಬಾರು. ಹೀಗಂತ ಏನ್ ಗೊತ್ತಾಯ್ತಾ ನಿಮ್ಗೆ? ಅದಕ್ಕೊಂದು ಕತೆ ಉಂಟು. ಯಾರು ವಿಮರ್ಶೆ ಮಾಡುದು ಬೇಡ. ಹುಡುಗ ಹಾಗೆ ಮಾತಾಡಿದಾನೆ, ಹೀಗೆ ಮಾತಾಡಿದ ಅಂತೇಳಿ ಇಲ್ಲಿ ಮಾತ್ರ ಕೇಳಬೇಕು, ಬಿಡಬೇಕು. ಮತ್ತೆ ಹುಡುಗ ಅಲ್ಲದೆ ನಾನು ಮುದುಕನಾಗೆ ಕಾಣ್ತೇನಾ? ನೀವು ಹುಡುಗನಾಗಿದ್ರು ಮುದುಕನಾಗೆ ಕಾಣ್ತೀರಿ, ನಾನು ಮುದುಕನಾದ್ರೂ ಹುಡುಗನಾಗೆ ಕಾಣ್ತೇನೆ. ಅದಕ್ಕೆ ಶರೀರ ಸಣ್ಣದಾಗಿ ಇಟ್ಕೊಂಡು ಒಳ್ಳೆ ವ್ಯಾಯಾಮ ಮಾಡಬೇಕು. ಏನೆಲ್ಲ ತಗೊಂಡು ಬೊಜ್ಜು ಬೆಳೆಸುವುದಲ್ಲದೆ ಬಿಟ್ಕೊಂಡು ಏನು ಮಾಡ, ಏ ಜೆಜು ಅಮ್ಕಾರ್ ಪುತ್ರ ಸೋವೇನಂದ. ಇದಕ್ಕೊಂದು ಕತೆ ಉಂಟು. ಒಂದು ದಿವಸ ಗುರುಗಳು ಒಂದು ದೊಡ್ಡ ಮಂಗನನ್ನು ಸಾಕಿದ್ದರು. ಆ ಮಂಗನು ಗುರುಗಳಿಲ್ಲದ ಸಮಯದಲ್ಲಿ ದೊಡ್ಡ ಮರವೇರಿ ಕುಳಿತನು. ಸಂಜೆ ಆದರೂ ಗುರುಗಳು ಬರಲೇ ಇಲ್ಲ. ಕೆಲಸಗಾರೆಲ್ಲ ಮಂಗನಿಗೆ ಹಣ್ಣು ಹಂಪಲು ತಂದಿಟ್ಟರು, ಬಾ ಅಂತ ಕರೆದ್ರು, ಮಂಗನು ಬರಲೇ ಇಲ್ಲ. ಕೊನೆಗೆ ಗುರುಗಳಿಗೆ ಸಂದೇಶ ಹೋಯಿತು, ನೀವು ಸಾಕಿದಂಥ ಮಂಗನು ಮರದ ಮೇಲೆ ಕುಳಿತಿರುವನು, ಅವನು ಬರುವುದಿಲ್ಲ ಅಂತೇಳಿ. ತಕ್ಷಣ ಗುರುಗಳು ಬಂದರು, ಮರದ ಬುಡದಲ್ಲಿ ನಿಂತರು. ಏದು ಅಮ್ಕಾರ್ ಪುತ್ರ ಸೋವೇನಂದ್ರು. ತಕ್ಷಣ ಮಂಗ ಕೆಳಗಿಳಿದು ಬಂದ. ಉಳಿದ ಕೆಲಸಗಾರರಿಗೆಲ್ಲ ಆಶ್ಚರ್ಯ ಆಯಿತು, ನಾವು ಹಣ್ಣು ಹಂಪಲು ತಂದಿಟ್ಟರು ಮಂಗ ಬರಲಿಲ್ಲ, ನೀವು ಖಾಲಿ ಈ ಸೂಚನೆಯನ್ನು ಕೊಟ್ಟಾಗ ಮಂಗ ಕೆಳಗಿಳಿದು ಬಂದಲ್ಲ, ಯಾಕೆ ಅಂತೇಳಿ. ಗುರುಗಳು ಹೇಳಿದರು, ಪವಿತ್ರವಾದಂಥ ಸಂದೇಶವನ್ನು ನಾನು ಮಂಗನಿಗೆ ಮುಟ್ಟಿಸಿದ್ದೇನೆ, ಅವನು ಅರ್ಥ ಮಾಡಿಕೊಂಡು ಕೆಳಗಿಳಿದು ಬಂದನು ಅಂದರು. ಹಾಗಾದ್ರೆ ನೀವು ಮುಟ್ಟಿಸಿದ ಸಂದೇಶ ಯಾವುದು ಅಂತ ಉಳಿದವರು ಕೇಳಿದರು. ಗುರುಗಳು ಬೇರೆ ಏನು ಹೇಳಿಲ್ಲ, ನೀನು ಕೆಳಗಿಳಿದು ಬಾ, ಇಲ್ಲದೆ ಮರವನ್ನೇ ಕಡಿತೇನೆ ಅಂದ್ರು. ಅದು ಮಂಗನಿಗೆ ಅರ್ಥ ಆಯ್ತು, ಕೆಳಗಿಳಿದು ಬಂದ. ಆಮೇಲೆ ತಕ್ಷಣ ಅಲ್ಲಿ ಯೇಸುದೇವ ಬಂದ, ಇವನ ಕೈಲಿ ಒಂದು ಶಿಲುಬೆಯನ್ನು ಕೊಟ್ಟ, ರೈಯ ಉಪ್ಪರ್ಲಿಕ್ಕೆ ಗಾಯ. ಆಮೇಲೆ ನಿಮ್ಮ ಹಿಂದೂ ಧರ್ಮದವರು ಕರೆದ, ಹನುಮಂತರನ್ನು ಕರೆದ, ಈಶ್ವರನ್ನು ಕರೆದ, ಪಂಜುರ್ಲಿ ಕರೆದ, ಬೊಬ್ಬರಿಯನ್ನು ಕರೆದ, ಮರಳು ಚಿಕ್ಕು ಕರೆದ, ಆಮೇಲೆ ದರ್ಗಾ ಪರಮೇಶ್ವರಿಯನ್ನು ಕರೆದ. ದುರ್ಗಾ ಪರಮೇಶ್ವರಿ, ನಿಮ್ದು ದುರ್ಗಾ, ನಮ್ದು ದರ್ಗಾ. ಆಮೇಲೆ ಈ ವಿಷ್ಣು ದೇವರನ್ನು ಕರೆದ, ವಿಷ್ಣು ದೇವರನ್ನು ಕರೆದ, ಯಾರು ಬರಲಿಲ್ಲ. 8 ರಮಣ ದೇವರನ್ನು ಕರೆದ. ಅದೆಂತದ್ದು 8 ರಮಣ? 3 ರಾಮದ್ದು. ಅದು ವೆಂಕಟರಮಣ. 8 ರಮಣ ಅಲ್ಲ, 8 ರಮಣ ದೇವರನ್ನು ಕರೆದು, ಯಾರು ಬರಲಿಲ್ಲ. ಕೊನೆಗೆ ನಿಮ್ಮ ಗಣಪತಿ ದೇವರು ಬಂದ. ಗಣಪತಿ ದೇವರು ಬಂದು ನೋಡುವಾಗ ನಿಮ್ಮ ಜನ ನೀರಲ್ಲಿ ಮುಳುಗುತ್ತಾ ಉಂಟು, ಹಿಂದೂ ಧರ್ಮದ ಜನ. ಅವನನ್ನು ಮುಳುಗುವುದನ್ನು ನೋಡಿ ಗಣಪತಿ ದೇವರ ಮೇಲಿಂದ ಕುಣಿಲಿಕ್ಕೆ ಶುರು ಮಾಡಿದ್ರು. ಅದೇ ಕೇಳಿದ್ರು. ಆಗ ಮುಳುಗುತ್ತಿರುವಂಥ ಜನ ಕೇಳಿದ, ನಮ್ಮ ದೇವರಾಗಿ ನಾನು ನೀರಲ್ಲಿ ಮುಳುಗುವಾಗ ನೀನು ಮೇಲೆ ಕುಣಿತಾ ಇದೆಯಲ್ಲ, ಅದು ಯಾಕೆ ಅಂತ. ಆಗ ನಿಮ್ಮ ಗಣಪತಿ ಕೊಟ್ಟ ಉತ್ತರ ಗೊತ್ತುಂಟ? ಪಾಪಿ ಮಕ್ಕಳೇ, ಭೂಲೋಕದಲ್ಲಿ ಚೌತಿ ಅಂತೇಳಿ ಒಂದು ಕಟ್ಟೆಯಲ್ಲಿ ನನ್ನನ್ನು ಕೂರಿಸಿ 3 ದಿವಸದ ನಂತರ ಒಂದು ವಾಹನದಲ್ಲಿ ನನ್ನನ್ನು ಹೊತ್ಕೊಂಡೋಗಿ ಇಟ್ಟು ಡಂಕ್ ಟಕ್ ಬಾರಿಸ್ತಾ ಹೊತ್ಕೊಂಡೋಗಿ ನನ್ನನ್ನು ನೀರಿಗೆ ದೂಡಿ ಹಾಕಿ ನೀವು ಮೇಲಿಂದ ಕುಣಿದಿಲ್ವಾ, ಅದಕ್ಕೆ ಈಗ ನೀನು ನೀರಲ್ಲಿ ಮುಳುಗುವಾಗ ನಾನು ಕುಣಿತಾ ಇದ್ದೇನೆ ಅಂದ. ನಿಮ್ಮ ದೇವರಿಗೂ ನಮ್ಮ ದೇವರಿಗೆ ವ್ಯತ್ಯಾಸ ಹಾಗೆ. ಹಾಗಾಗಿ ದೇವರೇ ಇಲ್ಲ, ತಾನೇ ಸರ್ವಶ್ರೇಷ್ಠ ಅಂದ್ಕೊಂಡು ದುರಂಕಾರದಿಂದ ಮೆರೀತಿರುವಂತಹ ಒಬ್ಬ ವ್ಯಕ್ತಿ ಇದ್ದಾನೆ, ಅವನ್ನ ಹಿಡಿಬೇಕೆನ್ನೋ ಉದ್ದೇಶದಿಂದ ಹೀಗಾಗಿ ನಾನು ಬಂದಿದ್ದೇನೆ. ನೇರವಾಗಿ ಅಲ್ಲಿಗೆ ಹೋಗ್ತೇನೆ ನೋಡು. ಯಾ ನಬಿ ರಸೂಲ್ ಸಲಾಮ್ ಅಲೈಕುಂ. ಗೋಡ ಪಿದಾಡಿದ ಬಾರಿ ವಲ್ಲ ಬೊಬ್ಬೆ ಗೋಡ ಏರ ಕುದುರೆ ವ್ಯಾಪಾರಿ ಇದ್ದೆ ಪಾತಿರೋಡ ಹಣ್ಣು. ವೈ ಸಲಾಮ್ ಅಲೈಕುಂ. ನಮಸ್ಕಾರ. ಸಲಾಮ್ ಅಲೈಕುಂ. ನಮಸ್ಕಾರ. ನಿಮ್ದಕ್ಕೆ ಮೆಣಸುಕಾರ ಮೆಣಸತ್ತು ನಮಸ್ಕಾರ. ಅದೇ ನಿಮ್ದಕ್ಕೆ ಹೀಗೆ ಕೊಡುದು, ನಮ್ದಕ್ಕೆ ಹೀಗೆ ಕೊಡುದು. ನೀವೇನ್ ಮಾಡ್ತದೆ, ಸಿಕ್ಕಿದೆಯಲ್ಲ ಮಗನೇ ನಿನ್ನ ಮಂಡೆಗೆ ಹೊಡಿತೀನಿ ಅಂತ ಹೇಳುದು. ನಾವು ಹಾಗಲ್ಲ, ಹೃದಯದಿಂದ ನಿಮಗೆ ಅವಕಾಶ ಮಾಡಿಕೊಡ್ತೇವೆ ಬಾ ಅಂತ. ಸಲಾಮ್ ಅಲೈಕುಂ. ಹೃದಯದಿಂದ ಉಡಲ್ ದಿಂಜುದು ಆಶೀರ್ವಾದ. ಅಚ್ಚಾ ಇತ್ತ ಕುದುರೆ ವ್ಯಾಪಾರಿ. ಜಿ ಹಾ. ಎಂಗಲ್ಲ ಹೃದಯ ವೇಷವೇತ್ತೆ. ಜಿ ಹಾ.
भाषा बेते जी हाँ वाउरांड महाराज मैं हाँ। अरब देश से आया हूँ अरबी देश उड़दत्ता जी हाँ पुदर्दांड अमीर अब्दुल कादर सैयद मोहम्मद रसूल यकबल जब्बर समो ಇನ್ನ ಸಂತಾನ ನಕ್ಷೆಗೆನ್ಯತ್ಯ ಅದು ನಿಮಗೆ ಮಾತ್ರ ಪಡಿತರದು ಚೀಟಿ ಅಕ್ಕಿ ತರಲಿಕ್ಕೆ ನಮಗೆ ಬೇಡ ಆತುದ್ದ ಎಂಚಿ ಅದು ಬುದರಿಯ ನಮ್ಮ ಅಜ್ಜನ ಹೆಸರು ಏನ್ ತಜ್ಜಲ್ಲಿ ಅಂಚ ತುಂಬಾ ಅಜ್ಜ ಉಂಟು ಯಾವ್ದ? ದೊಡ್ಡ ಅಜ್ಜನಿಗೆ ಹಾ. 16 ಮದುವೆ ಆಗಿತ್ತು 14 ಮದುವೆ 16 ಮದುವೆ ಆಗಿ 98 ಒಂದೇ ಮನೆಯಲ್ಲಿ ಮಕ್ಕಳಿತ್ತು ಸ್ವಲ್ಪ ರಡ್ಡು ಬಾಕಿ ಅಂಡು ಆದ್ರೂ ನಾವು ಅಲ್ಪಸಂಖ್ಯಾತರ ಒಂದು ನಿರೀಕ್ಷೆಯಲ್ಲಿ ಇತ್ತು ಅಂದ ಹಾ. ಹಾ. ಕೊನೆ ಹೆಂಡತಿ ಪುನಃ ಗರ್ಭಿಣಿ ಇತ್ತು ಹಾ ನಮ್ಮ ಅಜ್ಜನಿಗೆ ತಲೆ ಬಿಸಿ ಆಯ್ತು ಹಾ ಇನ್ನು ಹುಟ್ಟುವ ಮಗುವಿಗೆ ಹೆಸರಿಡುವುದು ಯಾವುದು ಅಂತೇಳಿ ಒಂದೇ ಮನೆಯಲ್ಲಿ ಅಷ್ಟು ಮಕ್ಕಳಿಗೆ ಹೆಸರಿಡುವುದು ಎಲ್ಲಿಂದ ನಮ್ಮ ಅಜ್ಜ ತಲೆ ಬಿಸಿಯಲ್ಲಿ ಹೀಗೆ ಅಂಗಳದಲ್ಲಿ ಸಂಜೆ ಹೊತ್ತಿನಲ್ಲಿ ಬೋಳು ಮಂಡೆಗೆ ಕೈ ಹಾಕೊಂಡು ಹೀಗೆ ತಿರುಗುವಾಗ ಒಂದು ಕೂದಲು ಸಿಕ್ತು ಹಾ ಒಂಜು ಕುಜಲ್ ನಮ್ಮ ಭಾಷೆಯಲ್ಲಿ ಹೇಳುದು ಏಕ್ ಬಾಲ್ ಅಂತ ಹೇಳುದು ಏಕ್ ಬಾಲ್ ಬಾಲ್ ಹಾ. ಆ ಹುಟ್ಟುವ ಮಗುವಿಗೆ ಏಕ್ ಬಾಲ್ ಅಂತ ಹೆಸರಿಟ್ಟಿತ್ತು ಅಂದ ಆವಾಡ ಕುಜಲ್ ಒಂಜಿತ್ತು ನೆಟ್ಟು ಏಕ್ ಬಾಲ್ ಏಕ್ ಬಾಲ್ ಹಾ. ಆ ಕುಜಲಿಂದ ಹೆಸರಿಟ್ಟದ್ದಲ್ಲ ಹಾ. ಹಾಗೆ ನಿಮ್ಮ ಜಾತಿಯಲ್ಲಿ ಹೆಸರಿಡ್ಲಿಕ್ಕೆ ಬೇರೆ ಬೇರೆ ಇಲ್ವಾ ಆದಿತ್ಯವಾರ ಹುಟ್ಟಿದವನಿಗೆ ಐತಪ್ಪ ಅಂತ ಕರೀದಿಲ್ವಾ ಉಂಡುಂಡು. ಸೋಮವಾರ ಹುಟ್ಟಿದವನಿಗೆ ಸೋಮಶೇಖರ್ ಅಂತ ಇಲ್ವಾ ಉಂಡು. ಮಂಗಳವಾರ ಹುಟ್ಟಿದವನಿಗೆ ಅಂಗಾರಪ್ಪ ಅಂತ ಇಲ್ವಾ ಉಂಡಪ್ಪ. ಗುರುವಾರ ಹುಟ್ಟಿದವನಿಗೆ ಗುರುವಪ್ಪ ಅಂತ ಇಲ್ವಾ ಎಡ್ಡದರಿದೈ ಶುಕ್ರವಾರ ಹುಟ್ಟಿದವನಿಗೆ ತುಕ್ರಪ್ಪ ಅಂತ ಇಲ್ವಾ ಎಡ್ಡ. ಶನಿವಾರ ಹುಟ್ಟಿದವನಿಗೆ ಚನಿಯಪ್ಪ ಅಂತ ಇಲ್ವಾ ಉಂಡುಂಡು. ಹಾಗೆ ನಮ್ಮ ಜಾತಿಯಲ್ಲಿ ಉಂಟು ನಿಗಲ್ ನೆಟ್ಟೆಂಚೊಂಡು ಹುಟ್ಟುವಾಗ ಮಗು ಕಪ್ಪಿದ್ರೆ ಹಾ. ಅವನನ್ನು ಕರೀಂ ಖಾನ್ ಅಂತ ಹೆಸರಿಡುದು ಕರೀಂ ಖಾನ್ ಕರೀಂ ಖಾನ್ ಆಹಾ. ಆ ಮಗುವಿನ ತಲೆಯಲ್ಲಿ ತುಂಬಾ ಕೂದಲಿದ್ರೆ ಹಾ. ನೂರುಲ್ಲಾ ಖಾನ್ ಅಂತ ಇಡುದು ನೂರುಲ್ಲ ಹೌದು ಆಹಾ. ಆ ಮಗು ಹುಟ್ಟುವಾಗ ಹಾ. ನಡಕ್ತಾ ಇದ್ರೆ ಶೇಖ್ ಅಬ್ದುಲ್ಲಾ ಅಂತ ಇಡುದು ಶೇಖ್ ಹಾ. ಆಹಾ. ಆ ಮಗು ಹುಟ್ಟುವಾಗ ಒಂಚೂರು ನಗಾಡ್ತಾ ಇದ್ರೆ ಹಾ. ಹಸನ್ ಹಬ್ಬ ಅಂತ ಇಡುದು ಆಹಾ. ಆ ಮಗು ಹೆಚ್ಚು ನಗಾಡ್ತಾ ಇದ್ರೆ ಇಸ್ಮಾಯಿಲ್ ಅಂತ ಇಡುದು ಹಾ. ಆ ಮಗು ಬಾಯಲ್ಲಿ ದೊಲ್ಲೆ ಅರಿತಿದ್ರೆ ಹಾ. ಅರೀಫ್ ಅರೀಫ್ ಅಂತ ಇಡುದು ಅರೀಫ್. ನಿಮ್ಮ ಜಾತಿಯಲ್ಲಿ ಉಂಟು ನಮ್ಮ ಜಾತಿಯಲ್ಲಿ ಬೇರೆ ಬೇರೆ ಹೆಸರುಗಳು ನಿನ್ನವು ಗೊತ್ತಾ ಜಂಕ್ ನಿಘಂಟು ನಂದು ಬುದರ್ ಜಬ್ಬರ್ ಸಮೋ ಅಂತ ಜಬ್ಬರ್ ಸಮೋ ಅಂತ ಈ ಊರಲ್ಲಿ ಒಬ್ಬ ಇದ್ದಾನೆ ಅವನ ಮುಂದೆ ನನ್ನ ನಿಲ್ಲಿಸುದು ಬೇಡ ಈ ಬೇತೆ ಹಾ. ಈ ಬೇತೆ ಹೌದು. ಅವು ಉದ್ದ ಈ ಕುದ್ಯ ಹಾ. ನಾ ಓ. ವ್ಯಾಪಾರಿ ಹಾ. ಯಾನ್ ದೇವತ್ತಿನಿ ಕ್ಯೂ ಯಾನ್ ಏರು कौन कौन ಮಹಾರಾಜ ವಿಕ್ರಮಾದಿತ್ಯ ओ इधर का मोराजा है क्या तुम ಮಹಾರಾಜ मोराजा ಮಹಾರಾಜ ಮಹಾರಾಜನಿಗೆ ಏನು ಕೆಲಸ ಇಲ್ಲಿ ಚಕ್ರವರ್ತಿ ರಾಜ್ಯಭಾರ ಮಲ್ಪುನು ಓ ಭಾರವಾದ ಚಕ್ರವನ್ನು ಎತ್ತಿ ಇಡುದ ಅಂಚತ್ಯ ರಾಜ್ಯಭಾರ ಮಲ್ಪುನ ಆಳ್ವಿಕೆ ಮಲ್ಪುನು ಪ್ರಜೆಕ್ಲಿನ ರಕ್ಷಣೆ ಮಲ್ಪುನು ಚಕ್ರವರ್ತಿ ಚಕ್ರವರ್ತಿ ಆಲೂಗಡ್ಡೆ ಮಾರುದ ಆಳ್ವಿಕೆ ಆಳ್ವಿಕೆ ಹಾ. ಇತ್ತೆ ಅಂಬತ್ತಿನಿ ಒಂದು ಬೇರೆ ಮಲ್ಪರೆ ಹೊರ ತೂವಲೆತ್ತ ತೂವಲೆತ್ತ ಕುದುರೆಯಲ್ಲಿ ಅದಕ್ಕೆ ಎಷ್ಟು ಅಂತ ನೀವು ಕೇಳುದ ಹತ್ತಿಯ ಇನ್ನ ವಾನವಿಂದ ಬೇರೆ ಮಾರೆ ಕುದುರೆದ ಬೇರೆ ಬಂಪ ಒಂಜಿ ಕುದುರೆ ಅನ್ಪತ್ತೊಂದು ನಟ ಧ್ವಜಪ ಒಂದಿಲ್ಲ ಅರೆ ಕ್ಯಾ ಬಾತ್ ಕರ್ತಾ है ಮಾರೆ ತುಮ್ಗೆ ಇತ್ನ ಅಕ್ಕಲ್ ನೈ ಕ್ಯಾ ದಾನೆ ನಾನು ಬರುವಾಗ ಒಂದು ಕುದುರೆ ಹಿಡ್ಕೊಂಡು ಬಂತ ಬಗೋಡೆ ಹೇಳು ನಾನು ಬರುವಾಗ 97 ಕುದುರೆ ಹಿಡ್ಕೊಂಡು ಬಂತು 7:30 ಅರೆ ಎಂಜಿನ ಒಂದು ಹೊಟ್ಟೆಯಲ್ಲಿ ಅರ್ಧ ಗರ್ಭಿಣಿ ನನಬ ನೋಡ್ಚಿ ಗೊತ್ತಾಣೆ ಪೂರ ಗೊತ್ತಾಣ ಗರ್ಭಿಣಿ ಹಾಗೆ ಅದೆಲ್ಲ ಬೇಚಿಕೆ ಹೋಗ ಹಾ. ಅದ್ರ ಹೆಸರುಗತ್ತೆಯಿಂದ ಕುದುರೆಗೆ ಹುಟ್ಟಿದ್ದು ಹಾ. ನೋಡ್ಲಿಕ್ಕೆ ಚಂದ ಇತ್ತು ಹಾ. ಒಳ್ಳೆ ಓಡುವ ಕುದುರೆ ಅಲ್ಲ ಹಾ. ಇದು ಒಳ್ಳೆ ಓಡುವ ಕುದುರೆ ಹಾ. ಹಾಗಾಗಿ ಇದನ್ನು ಬೇರೆ ಯಾರು ತಗೊಳ್ಳಿಕ್ಕೆ ಸಾಧ್ಯ ಇಲ್ಲ ಹಾ. ನಿನ್ನನ್ನೇ ಹಿಡಿಬೇಕೆನ್ನೋ ನೋಟ ಇಟ್ಟುಕೊಂಡು ಇಲ್ಲಿವರೆಗೆ ಬಂತು ಗೋಡ ಬೇರೋಡು ಬತ್ತೋಡು ಯಾನ್ಲ ದುಯ್ಯವೇನು ಅಚ್ಚಾ ಅವು ಏನಂದು ತೂಪುಂಡು ಹಾ. ಎಂಕ ಆ ಉಂದಾಂಡು अच्छा ಐತೆ ಬಿಲ್ಲ ಬಂದುಕ अरे क्या महाराज क्या बात करते हैं ದಾದಯ ಸವಾರಿಯ ಮಾಡದೆ ತುರಗದ ಕ್ರಯ ಕೇಳೆ ಸವಾರಿಯ ಮಾಡದೆ ತುರಗದ ಕ್ರಯ ಕೇಳೆ ಸರಿ ಬರುವುದುಂಟೆ ಮಗರಾಜ ದೊರೆಗೆ ಸರಿ ಬರುವುದುಂಟೆ ಮಗರಾಜ ದೊರೆಗೆ ಸರಿ ಬರುವುದುಂಟೆ ಮಗರಾಜ ದೊರೆಗೆ ಸವಾರಿಯ ಮಾಡದೆ ತುರಗದ ಕ್ರಯಕ್ಕೆ ಇದು ಸರಿಯೇ ಸರಿಯೇ ಇದು ನೀತಿಯೇ ನೀತಿಯೇ ಇದು ಒಳ್ಳಿತೆ ಒಳ್ಳಿಕೆ ಸರಿಯೇ ಸರಿಯೇ ಸವಾರಿಯ ಮಾಡದೆ
ಆ ನಿನ್ನ ಇಲ್ಲಿಗೆ ಬರುವಾಗ ನಿನ್ನ ಬಗ್ಗೆ ನಾನು ಬಹಳಷ್ಟು ವಿಷಯ ಕೇಳಿತು. ಆ ನಿನಗೊಂದು ಜೋರು ಹುಚ್ಚುಂಟಂತೆ. ಹುಚ್ಚುನ್ನಗ ಯಾವ ಊರಿಗೆ ಹೋದ್ರು ಯಾವ ಕುದುರೆಯನ್ನು ನೋಡಿದ್ರು ತನಗೆ ಬೇಕು. ಅಶ್ವಮೋಹಿ. ಅದೇ ಆ. ನಿನ್ನ ಲಯದಲ್ಲಿ 60,000 ಕುದುರೆ ಉಂಟು ಅಂತ ಲಯತ್ಯ ಅಶ್ವಲಾಯವು. ಆ. ಇಷ್ಟು ಕುದುರೆಯನ್ನು ಸಾಕಿದಂತ ನೀನು, ಆ. ಇಷ್ಟು ಕುದುರೆಯ ಜೊತೆಯಲ್ಲಿ ಸವಾರಿ ಮಾಡಿದಂತ ನೀನು, ಆ. ಈ ಕುದುರೆಯನ್ನು ನೋಡಿದ ತಕ್ಷಣ ಆ. ಈ ಕುದುರೆ ಓಡ್ತದೋ ಇಲ್ವೋ, ಆ. ತಾನು ಹೇಳಿದ ಹಾಗೆ ಕೇಳ್ತದೋ ಇಲ್ವೋ, ಆ. ತನ್ನ ನಿಯಂತ್ರಣಕ್ಕೆ ಬರ್ತದೋ ಇಲ್ವೋ ಅಂತೇಳಿ ಆ. ಕುದುರೆಯನ್ನು ಹತ್ತಿ ಕೂತು ಪರೀಕ್ಷೆ ಮಾಡದೆ ಆ. ಅದರ ಬೆಲೆ ಎಷ್ಟು ಅಂತ ಕೇಳಿದ್ರೆ ನಾನು ಹೇಳಲಿಕ್ಕೆ ಆಗ್ತದಾ? ಮತ್ತೆ ಸಾಹೇಬರು ಬಂದ್ರು ಮೋಸ ಮಾಡಿ ಹೋದ್ರು ಅಂತ ಹೇಳಿದ ಅಪವಾದ ಬರಬಾರ್ದಲ್ಲ. ಅವು ಬರ್ರವಲ್ಲಿ. ಹಾ, ಹಾಗಾಗಿ ನಿನಗೆ ಕುದುರೆ ಬೇಕಿದ್ರೆ ಆ. ಈ ಕುದುರೆ ಮೇಲೆ ಕೂತು ಆ. ಒಮ್ಮೆ ಸವಾರಿ ಮಾಡಿ ನೋಡು. ಕುದುರದ ಮಿತ್ತು ಕುಲ್ದು ಸವಾರಿ ಮಲ್ತದು ಓಡು ಆ. ಬೊಕ್ಕ ಬಿಲ ಬನ್ಪ ಅಚ್ಚಾ ಈ ಬಾಂತಿರೆ ಅನುವತ್ತೊಂಡೆ ಆಹಾ. ಸವಾರಿ ಮಲ್ಪೋಡ ಕೊರ್ಬಾರ್ ಕೊಲಿಂಚಿ ಈಗ ಬೇರಿಯ ಕುದುರೆ ಏನ ಬೇಡಲಿ ಶನಿಯಮಾಗಿ ಮೇಯ ಘನ ಪರಾಕ್ರಮವುಳ್ಳ ಕುದುರೆ ಮನಗೆ ಹರುಷವಾಗುವಂದರಿ ಚರಿಸುತ್ತಿಗುದ ಸುಖದ ಕೊನೆಯೊಳು ದುಃಖ ಬರುವುದು ದುಃಖದ ಮೊದಲೇ ಸುಖವು ಸಿಗೋದು ಸುಖದ ದುಃಖದ ನೆಲೆಯು ತಿಳಿಯದು ಆರಿಗೂ ಎಂದು ಸುಖದ ಕೊನೆಯಳು ದುಃಖ ಬರ್ಬೋದು ದುಃಖದ ಮೊದಲೇ ಸುಖವು ಸಿಗೋದು ಸುಖದ ದುಃಖದ ನೆಲೆಯು ತಿಳಿಯದು ಆರಿಗೂ ಎಂದು ಏನ ಬೇಡಲಿ ಶನಿಯ ಮಹಿಮೆಯ ಏನ ಬೇಡಲಿ ಕಾರವಾನೆ ಬನ್ಪಿನ ಪಾತ್ರ ಸರಿ ಸವಾರಿ ಮಲ್ಪುಲೆ ಮಹಾರಾಜ ಸವಾರಿ ಮಲ್ಪಡೊಂದು ಕುದುರೆದ ಕೈತಲ್ ಬರ್ಪೇನೆ ಪರಮಾಶ್ಚರ್ಯ ಕುದುರೆ ಬೆರಿ ಬಗ್ಗಾದು ಕೊರೊಂದುಂಡು ಬಲ ಏರಿ ಪಂಡಿತು ಸಂತೋಷೋಡು ಏರಿಯೇ ಅಲೆ ಕುದುರೆ ಏನನು ತುಂಬೊಂದು ಪೋಪಿನ ಪೊರ್ಲುಗು ಯಾನು ಮರಳೊಂದುಲ್ಲೆ ಛೇ ಘನಪರಾಕ್ರಮವುಳ್ಳ ಕುದುರೆ ಮೇಯ್ ಮನಕ್ಕೂ ಸಂತೋಷ ಕೊರೊಂದು ಪೆಜ್ಜದ ಮಿತ್ತು ಪೆಜ್ಜೆ ಪಾಡೊಂದು ಏನನ್ ತುಂಬೊಂದು ಪೋವೊಂದುಂಡು ಒಂದು ವಾದೇವೆರ್ನ ಮಹಿಮೆ ಒಂಜಿ ತಿಂಗಳುಡ್ದುಂಚಿ ಓಲ ಬೊಡ್ಚಿಂದು ಕತ್ತಲೆದ ಕೋಣೆಡು ಕಷ್ಟದ ಕಡಲ್ದು ಮೂರ್ಕುದಿತ್ತಿನ ಯಾನು ಕುದುರೆದ ಮೈ ಸ್ಪರ್ಶ ಮಲ್ತಿ ಬೆಟ್ಟಿಗೆ ಎನ್ನ ಉಡಲ್ಡುಲ ಮನಸ್ಸುಡ್ಲ ಇತ್ತಿನ ಸಮಸ್ತ ದುಃಖ ನಿವಾರಣೆ ಆವನ್ನುಂಡು ಕ್ಷಣಡ್ದು ಕ್ಷಣ ಉಲ್ಲಾಸ ಏರೊಂದುಂಡು ಎನ್ನ ಜನವಾಣಿಲು ಪೂರ ತಗೊಂದುಲ್ಲೆರು ಎಂಗಲ್ಲ ಅರಸುಲ್ಲ ಮೋಣೇಡು ಐಸ್ರ ಸುಖದ ಕೊನೆಯಳು ದುಃಖ ದುಃಖದ ಮೊದಲೇ ಸುಖ ಈ ಸುಖ ದುಃಖ ಬನ್ಪಿನ ಎದಾಗ ಎಂಚ ಬರ್ಪುಣಂದು ನಂಗೆ ತೆರಿಯರೆ ಸಾಧ್ಯ ಜವ್ ದೇವರನ ಚಿತ್ತ ಏನನೇ ಆಡು ಇಂಚಿನ ಒಂಜಿ ಕುದುರೆ ನಡತ್ತುಂಡೆ ಹೆಂಗೆ ಕೇಪಲ ದುಃಖ ಬರಿಯರೆ ಜುನ್ನೇನ್ ಬುಡಿಯರೆ ಬಲ್ವೈ ಕುದುರಾವು ಓ ಕುದುರಾವು ಹಾ, ಬಿಲವಣ್ಣು ಹಾಗಾದ್ರೆ ಬೆಲೆ ಹೇಳ್ಬೇಕು. ಅಂದಂದು ಈ ಕುದುರೆ ಮೇಲೆ ಕೂತು ನಿನ್ನ ಆತ್ಮಕ್ಕೆ ಶಾಂತಿ ಸಿಕ್ತ. ಆತ್ಮಗತ್ಯ ಮನಸ್ಸಿಗೆ ಶಾಂತಿ ಹಾಗಾದ್ರೆ ಜೀವ ಇದ್ದ ನಿನಗೆ ಆತ್ಮ ಇಲ್ಲ. ಆತ್ಮಲ ಉಂಡು ಹಾ. ಅಣ್ಣ ಮನಸ್ಸಿಗೆ ಶಾಂತಿ ಅಚ್ಚ, ಹಾ. ಹಾಗಾದ್ರೆ ಇದು ನಿನಗೆ ಬೇಕು ಅಂತ ಆಯ್ತು, ಅಂದ. ನಿನ್ನ ಅದೃಷ್ಟದ ಕುದುರೆ ಅಂತ ಆಯ್ತು. ಅಂದ. ಹಾಗಾದ್ರೆ ಹೇಳ್ತದೆ ಅಬುಲ ಗೋಡೆ ಕಸು ಖೋಲೋತು ಅರ್ಬ ಸಬಾ ಅಬಗಮ ಹುಸ್ಕು ಧಿಲೆ ಜಾ कर अब हम उसको ले जा कर अब हम उसको ले जा कर अब लकड़ी का सुल अब लकड़ी का सुल अब लकड़ी का सुल कोलम अरबा साबा
अब गम उसको दिल ले जाकर, अब गम उसको दिल ले जाकर, अब गम उसको दिल ले जाकर खोलो तो अब गम उसको दिल ले जाकर, अब गम उसको दिल ले जाकर, अब गम उसको दिल ले जाकर सलले वो मगराज उसको बोलिएगा, लाख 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 सलले वो मगराज उसको बोलिएगा, लाख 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 सलले वो मगराज उसको बोलिएगा, होएगा सुनो राजा घोड़ा अब लगोड़ी का खोलो तू ये क्लक होएगा, होएगा क्लक होएगा, होएगा क्लक होएगा, होएगा क्लक होएगा, ये क्लक होएगा, ये क्लक होएगा, ये क्लक होएगा। ಮಹಾರಾಜ್, ಹಾ ಹಾಗಾದ್ರೆ ನೋಡೋದಕ್ಕೆ ಬರೀ ಸಪೂರ ಇದ್ದಂತಹ ಕುದುರೆಯು ಹಾ ನೀನು ಕೂತ್ಕೊಂಡಾಗ ಹಾ ಅದು ಓಡುವ ವೇಗವನ್ನು ನೋಡಿಕೊಂಡು ಆ. ಈ ಕುದುರೆ ನಿನಗೆ ಬೇಕೇ ಬೇಕು ಅನ್ನೋ ಹಠವನ್ನು ನೀನು ಹಿಡಿದಿದ್ದಿ. ಅಲ್ಲಲ್ಲ ನಿನ್ನ ಲಯದಲ್ಲಿ ತುಂಬಾ ಕುದುರೆಗಳಿದ್ದರೂ ಅದಕ್ಕಿಂತಲೂ ವಿಶೇಷವಾದ ವಿಭಿನ್ನವಾದ ವೈಶಿಷ್ಟ್ಯವಾದಂತಹ ಈ ಕುದುರೆಯನ್ನು ಕಂಡು ಆ. ನಿನಗೆ ಬೇಕು ಎನ್ನುವ ಆಸೆ ಹೆಚ್ಚಾಗ್ತಾ ಉಂಟು. ಅಲ್ಲಲ್ಲ ಈ ಕುದುರೆಯ ವ್ಯವಹಾರ ನಿನಗೂ ನನಗೂ ಹೊಸದಾಗಿ ನಡೆಯುವುದಲ್ಲ, ಮಗ ಬಹಳ ಹಿಂದಿಂದಲೂ ನಡೀತಾ ಇತ್ತು. ನಾನು ಹಾಗಾಗಿ ರಾಜ ಮಹಾರಾಜರುಗಳಲ್ಲಿ ನಿನಗೆ ಈ ಕುದುರೆ ಮೇಲೆ ಅಷ್ಟು ವ್ಯಾಮೋಹ ಹುಟ್ಟುವುದಕ್ಕೆ ಕಾರಣ ಉಂಟು. ಆ, ನಿಮ್ದಲ್ಲಿ ಒಬ್ಬ ನೆಲದ ಚಕ್ರವರ್ತಿ ಮಹಾರಾಜ ಇದ್ದಲ್ಲ, ಏನೋ ನೆಲದ ಚಕ್ರವರ್ತಿ ಹ ನಳಮಹಾರಾಜ ನೆಲ ಮಹಾರಾಜ, ಅವನ ಹೆಂಡತಿ ದಮಯಂತಿಗೆ ಪುನಕ್ಕೆ ಸ್ವಯಂವರ ಆಯ್ತಲ್ಲ. ಛೇ ದಮಯಂತಿ ಪುನರ್ಸ್ವಯಂವರ ಮಾರಾಯ ಪುನಕ್ ಸ್ವಯಂವರ ಇಂಚಿನ ನಿಮ್ಮ ಜನಗಳೇ ಹೇಳುವುದಲ್ಲ, ದಮಯಂತಿ ಪುನಃ ಸ್ವಯಂವರ ಪುನಃ ಸ್ವಯಂವರ. ಪುನಃ ಸ್ವಯಂವರ ಅದು ನಿಮ್ದಿಲ್ಲಿ ಇರ್ಬೋದು, ನಾನು ಕೇಳಿದ ಹಾಗೆ ದಮಯಂತಿ ಪುನಃ ಸ್ವಯಂವರ ಅಂತ ಹೇಳಿ. ಪುರ್ಸೊತ್ತೊಂಡು ಕೇಳಾರೆ ಅದು ನಿಮ್ಮ ಜನಗಳು ತಪ್ಪು ಮಾಡುದು, ನಾವು ಹೊಣೆ ಅಲ್ಲ ಅದಕ್ಕೆ. ಅಲ್ಲ. ನಿಮ್ಮ ಜನಗಳು ಬರುವುದು ವ್ಯತ್ಯಾಸ ಮಾಡುದು. ಎಂಜಿನ ಓ ಅಲ್ಲಿ ಬರೆದಾಕಿದ್ದಾರೆ, ಅಡಿಗೆ ಕೋಣೆಗೆ ಪ್ರವೇಶ ಇಲ್ಲ, ಅಡಿಗೆ ಕೋಣೆಗೆ ಮತ್ತೆ ಮೇಲ್ಕೋಣೆಗೆ ಪ್ರವೇಶ ಉಂಟಾ? ಅಡಿಗೆ ಅವು ಅಡುಗೆ ಅದು ಬರದವ್ರ ಹತ್ರ ಹೋಗಿ ಹೇಳುದು, ನನ್ಗೆ ಯಾಕೆ ಜೋರು ಮಾಡ್ತದೆ. ಮತ್ತೆ ಅವು ಅಲ್ಲಿ ನಾನು ಕೇಳಿದೆ, ಇವತ್ತೆಲ್ಲ ಬಾರಿ ಗಲಾಟೆ ಎಲ್ಲ ಆಗ್ತಿತ್ತು ಏನು ಅಂತೇಳಿ. ಇವತ್ತು ಮಾರುಕಟ್ಟೆಯಲ್ಲಿ ಮಹಾಬ್ರಾಹ್ಮಣ, ಮೀನು ಮಾರುಕಟ್ಟೆಯಲ್ಲಿ ಮಹಾಬ್ರಾಹ್ಮಣ ಅಂತೆ. ಮಾರುಕಟ್ಟೆ ಬಳಿಯಲ್ಲಿ ಮೀನು ಮಾರುಕಟ್ಟೆಯಲ್ಲಿ ಜಾಗ ತ್ವಜಪಾದಿನಾತಿ ಇದು ಮೀನು ಮಾರುವಲ್ಲಿ ಮೀನು ಮಹಾಬ್ರಾಹ್ಮಣ ಮಾರನೆ ಯಾಕೆ? ಮೀನು ಮಾರನೇಟ ಬೇರೆ ಎತ್ತು ಆಮೇಲೆ ಜಾಗವು. ಅಲ್ಲಿ ಶರಾಬು ಮಾರುಕಟ್ಟೆ ಹತ್ರ ರಾತ್ರಿ 10ಕ್ಕೆ ಕುರುಕ್ಷೇತ್ರ ಅಂತ. ಅವು ಮತ್ತೆ ಜಾಗನ್ ತ್ವಜಪಾದಿನಿಯ ಸಾರ್ವಜನಿಕ ಮೈದಾನದಲ್ಲಿ ದ್ರೌಪದಿ ಸಂಪೂರ್ಣ ವಸ್ತ್ರಾಪಹಾರ. ಅಂದು ಮಾರ ಬೇರೆ ಜಾಗ ಸಿಗ್ಲಿಲ್ವಾ? ಜಾಗ ತ್ವಜಪಾದಿನಿ ಮಹಾರಾಯ ಅವು ಜಾಗ. ಹಾಗಾಗಿ ನಿಮ್ಮ ಜನಗಳೇ ತಪ್ಪು ಬರೀದು ಬಿಟ್ರೆ ನಾನು ತಪ್ಪು ಹೇಳಲಿಲ್ಲ. ತೆರಿವು ನಾಡಪ್ಪನ ಅದೇ ನೀನ್ ಹೇಳಿದಾಗೆ ದಮಯಂತಿಗೆ ಪುನರ್ ಸ್ವಯಂವರ. ಆ. ಎಲ್ಲಾ ಊರಿಗೆ ಒಂದೊಂದು ಓಲೆಗಳು ಹೋಗಿ ಕೊನೆಗೆ ಅಯೋಧ್ಯೆಗೂ ಒಂದು ಓಲೆ ಹೋಯ್ತಲ್ಲ. ಅಯೋಧ್ಯ ಓ ಅಯೋಧ್ಯ, ಅನ್ನ. ಅಲ್ಲಿ ಒಬ್ಬ ಉರ್ದುಪರ್ಣ ಮಹಾರಾಜ ಇದ್ದಲ್ಲ, ಋತುಪರ್ಣೆಯ ಅವನ ಜೊತೆಯಲ್ಲಿ ನಮ್ಮ ಜಾತಿಯ ಒಬ್ಬ ಇದ್ದಲ್ಲ, ನಿಕಲ್ ಜಾತಿ ಹಾ. ಏರು ಬಾವು ಕಾಕ. ಬಾವು ಕಾಕೆ ಒಂಜಿ ಕಾ ಹೆಚ್ಚ ಸೇರಿ ನೆಂಚವು ಬಾವು ಕಾಕ, ಬಾಹುಕೆ ಬಾವು ಕಾಕ ಅಲ್ವಾ? ಬಾಹುಕೆಯ ಹಾ. ಅವ ಒಂದು ಕುದುರೆಯನ್ನು ಕೊಡ್ಲಿಲ್ವಾ? ಹಾ. ಅದೇ ಜಾತಿಯ ಕುದುರೆ ಇದು. ಉಂದ ನೋಡ್ಲಿಕ್ಕೆ ಸಪುರ ಇದ್ರು ಬಹಳ ವೇಗವಾಗಿ ಓಡ್ತದೆ. ಅಂದ ಈ ಕುದುರೆ ಮಾತ್ರ ಇಲ್ಲಿದ್ದಲ್ಲ, ಬಗ ಇದು ಮೇಲ್ಲೋಕದ್ದು. ಸ್ವರ್ಗದ ಅಲ್ಲಿ ತೆಂಚ ಬತ್ತುಂಡವು 3 ಲೋಕದಲ್ಲಿ ಒಡೆ ಮಾರುವ ಒಬ್ಬ ದಯೇಂದ್ರ ಇದ್ದಲ್ಲ, ಒಡತ್ಯ ಹ
ಮೂರು ಲೋಕದ ಒಡೆಯ ದೇವೇಂದ್ರಿ. ಅವನ ಹತ್ರ ಒಂದು ಉಚ್ಚ ವೈತ ಕುದುರೆ ಇತ್ತಲ್ಲ, ಉಚ್ಚೈಶ್ರವಸು ಕುದುರೆ. ಆ ಕುದುರೆಯ ಮೇಲೆ ಕೂತ್ಕೊಂಡು ಹ. ದೇವಲೋಕದಿಂದ ದೇವೇಂದ್ರ ಒಮ್ಮೆ ಬ್ಲಾಕ್ಗೆ ಬಂತು. ಬ್ಲಾಕ್ ಹ. ಏತ್ ನಂಬರ್ ಬ್ಲಾಕ್ ಇದು ಭೂಲೋಕ. ಭೂಲೋಕಕ್ಕೆ ಬಂತು. ಭೂಲೋಕಕ್ಕೆ ಬಂತು. ಹ. ಭೂಲೋಕಕ್ಕೆ ಬರುವಾಗ ನಾವು ಅರಬ್ಬಿ ದೇಶದ ಹತ್ರ ಬರುವಾಗ ಹ. ನಮ್ಮ ಅರಬ್ಬಿ ದೇಶದ ಚಂದವನ್ನು ನೋಡಿ ಅವ ತಿರುಗಾಡ್ಲಿಕ್ಕೆ ಹೋಯ್ತು. ಹಾ ಈ ಕುದುರೆ ಇಲ್ಲೇ ಬಾಕಿ ಆಯ್ತು. ಹಾ ದೇವಲೋಕದ ಕುದುರೆಯನ್ನು ನೋಡಿಕೊಂಡು ಹ. ನಮ್ಮ ಅರಬ್ಬು ದೇಶದ ಒಂದು ಹೆಣ್ಣು ಕುದುರೆಗೆ ಮೊಹಬತ್ ಹೋಗಯ. ಏನ ಮೊಹಬತ್ ಹೋಗಯ, ಏನ ಪ್ಯಾರ್ ಹೋಗಯ, ಅವು ಪೂರ್ತಿ ಹೋಗಯ. ನಿಕ್ಕದ ದೊಲ್ಲೆ ಜಪ್ಪು ನಾವು ಪೂರ್ತಿ ಪ್ರೀತಿಗೆ ಹಾಗೆ ಅದು ದೊಲ್ಲೆ ಜಪ್ಪು ಹೊರವಚ್ಚಂದುಕ ಪ್ರೀತಿ ಹೋಗಯ. ಹ. ಆ ಪ್ರೀತಿಯಿಂದ ಹುಟ್ಟಿದ ಕುದುರೆ ಇದು. ಆಹಾ. ಈ ಕುದುರೆಯ ಬೆಲೆ ಹ. ಕಮ್ಸೆ ಕಮ್ 1 ಲಾಖ್ ರೌಪ್ಯ, 1 ಲಕ್ಷ ಬೆಳ್ಳಿಯ ನಾಣ್ಯ. 1 ಲಾಖ್ ರೌಪ್ಯ, 1 ಲಾಖ್ ರೌಪ್ಯ. ಈ ಕುದುರೆಗೆ ಹ, 1 ಲಕ್ಷ ಹ, ದಾನೆ ಹ. ಗೊಬ್ಬು ಮಲ್ಪು ಅನ್ನಟೆ ಕ್ಯಾ ಹೋಗಯ? ಜೋಕಲಟ್ಟಿಗೆ ಮಲ್ಪು ಅನ್ನ ಅರೆ ಇಷ್ಟ ಇದ್ರೆ ತಕೋ, ನಿನ್ನಾಗೆ ಒಂದೇ ಸುಯ್ ಕೆಲ್ಸ ಸುಯ್ ಅಲ್ಲ. ಸುಯ್ ಸುಯ್ ಪಣಂಗು ತೆಂಜಿನ ಜೋಕಲೇನ್ ಗೊಬ್ಬ ಅವನ ಅರೆ ನಿಮ್ದಕ್ಕೆ ಒಂದೇ ಕೆಲಸ ಅಲ್ಲ, ನನಗೆ ಬೇರೆ ಕೆಲ್ಸ ಉಂಟು. 1 ಲಕ್ಷನಯ. ಈ 1 ಲಕ್ಷ ಅಂತ ಹೇಳಲಿಕ್ಕೆ ಹ. ಈ ಕುದುರೆಗೆ ಒಂದು ಮಹಿಮೆ ಉಂಟು. ಏನು ಏನಯ್ಯ ರಾಜೇಂದ್ರ ಎನ್ನ ಅಶ್ವಥ ಮಹಿಮೆ, ಏನಯ್ಯ ರಾಜೇಂದ್ರ ಎನ್ನ ಅಶ್ವಥ ಮಹಿಮೆ, ನಿನಗೆ ಗೊತ್ತಿಲ್ಲ ನಾ ಬೇಲು ಬೆಂಬೀಗ, ನಿನಗೆ ಗೊತ್ತಿಲ್ಲ ನಾ ಬೇಲು ಬೆಂಬೀಗ, ಒಂದು ಬೆಟ್ಟನ್ನು ಹೊಡೆಯೇ, ಒಂದು ಬೆಟ್ಟನ್ನು ಹೊಡೆಯೇ, ಒಂದು ಬೆಟ್ಟನ್ನು ಹೊಡೆಯೇ, ಹಾರೋದು ಗಗನಕ್ಕೆ, ಹಾರೋದು ಗಗನಕ್ಕೆ, ಹಾರೋದು ಗಗನಕ್ಕೆ, ಇದರ ಸಾಮರ್ಥ್ಯವು ಹೀಗೆಂದು ಪೀಳೆ, ಏನಯ್ಯ ಏನಯ್ಯ? ಏನಯ್ಯ ರಾಜೇಂದ್ರ, ಮಹಾರಾಜ್, ಆ ಈ ಕುದುರೆಗೆ 1 ಲಕ್ಷ ಅಂತ ಹೇಳಲಿಕ್ಕೆ ಕಾರಣ ಉಂಟು. ದಾನ ಇದು ನಿಮ್ಮ ಹಾಗೆ ಭೂಲೋಕದ ಕುದುರೆ ಅಲ್ಲ ಅಂತ ನಾನು ಮೊದಲೇ ಹೇಳಿದ್ದೇನೆ. ಆಹಾ. ಎಲ್ಲ ಕುದುರೆಯಾಗಿ ಇದು ಓಡುವುದಲ್ಲ. ಈ ಕುದುರೆಗೆ ಒಂದು ವಿಶೇಷವಾದಂತ ಮಹಿಮೆ ಉಂಟು. ಎಂಚಿನು ಈ ಕುದುರೆ ಮೇಲೆ ನೀನು ಹೋಗಿ ಕೂರ್ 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 ಕೂರ್, ಊರ್ಬಂಡ ಕುಲ್ಲು. ಅದೇ ಕುಲ್ಲು. ಹಾ. ಈ ಕುದುರೆಗೆ ಒಂದು ಪೆಟ್ಟು ಕೊಡಿ. ಹಾ ಈ ಕುದುರೆ ಉಂಟಲ್ಲ, ಹಾ. ಎಷ್ಟು ಮೇಲ್ ಬೇಕಾದ್ರೂ ಹೋಗ್ತದೆ. ಹೌದದ ಮೇಲೆನ್ನ ಇಂಚನ ಇದು ಮೇಲೆ. ಮೇಲೆ ಹಾ, ಅಯ್ಯ ಅಯ್ಯ ಹಾ. ಈ ಓಲ್ಲ ಮಾರಾಯ ಕ್ಯಾ ಹೋಗಯ? ಮೇಲೆನ್ನ ಇಂಚ ಅಲ್ಲ, ಇದು ಮೇಲೆ. ಇಂಚವು ನಮ್ಮ ಪ್ರಾರ್ಥನಾ ಮಂದಿರದಲ್ಲಿ ಬಾಂಗ್ ಕೊಡುವ ಮುಕ್ರಿ ಹಾಕ ಇಲ್ವಾ? ಹಾಗೆ ನಿಮ್ಮಲ್ಲಿ ಒಂದು ಬಾಂಗ್ ಕೊಡುವ ಬಾಂಗೋ ಅಂತ ಇಲ್ವಾ? ಭಾಗವತ. ಹ. ಆ. ಆ ಬಾಂಗೋ ಅಂತ ಹೇಳ್ತಾ ಇತ್ತು ನಾನು ಬರುವಾಗ. ಹ. ಆಕಾಶವೇ ಬೀಳಲಿ ಮೇಲೆ, ಹೀಗೆ ತೋರಿಸ್ತಾ ಇತ್ತು. ಆಕಾಶವೇ ಬೀಳಲಿ ಭೂಮಿಯ ಮೇಲೆ. ಭೂಮಿಯ ಮೇಲೆ ಅಂತ ಹೇಳುವಾಗ ಅದರ ಬಾಯಲ್ಲಿ ಎಲೆ ಅಡಿಕೆ ತುಪ್ಪುಳ್ಕ ನುಂಗಿ ಹೋಯ್ತು. ಇದನ್ನು ತೋರಿಸ್ತಾ ಇತ್ತು. ಹಾ ಆಗ ಹ. ಬೇಡ, ಈ ಕುದುರೆಗೆ ಹೊಡಿ, ಒಂದು ಪೆಟ್ಟು ಹೊಡಿ. ಹ. ಎಷ್ಟು ಮೇಲ್ ಬೇಕಾದ್ರೂ ಹೋಗ್ತದೆ, ಹ. ಎಷ್ಟು ಕೆಳಗೆ ಬೇಕಾದ್ರೂ ಹೋಗ್ತದೆ. ಈ ಕುದುರೆ ಓಡ್ತಾ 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 ವಾಯು ಹಿಂದೆ, ಕುದುರೆ ಮುಂದೆ. ಹೌದದ ಪಿರ ಹೊಡೆದು ಬಿದ್ದ ನಿನ್ನ ಬಂಜಿ ಹೋತುಂಡಿಯ ಬಂಜಿಡಿಜ್ಜಿ. ಅದು ಕುದುರೆ ಅವಲಕ್ಕಿಲ್ಲ ಆಡು ತಿಂತ ಅಂತ ಹೇಳಿ. ಹೌದದ ಪಿರ ಹೊಡೆದು ಕುದುರೆ ಓಡ್ತಾ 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 ವಾಯು ಹಿಂದೆ, ಕುದುರೆ ಮುಂದೆ. ವಾಯುವೇಗ. ಹ. ಹಾ. ಅಷ್ಟು ವೇಗವಾಗಿ ಹೋಗುವಂತ ಕುದುರೆಗೆ ಹ. 1 ಲಕ್ಷ ಕೊಡುದು ನೀನು ಕಮ್ಮಿ ಆಗ್ತದೆ. ಬೇಕಾದ್ರೆ ತಕೋ, ಮೀ ಕಿಸ್ಕು ಜುಲುಮ್ ನೈ ಕರ್ ರಹಾ ಹೂಂ, ದುಸ್ರಾ ಗಾಂವ್ ಕು ಜಾನೆ ಕಾ ಹೈ. ನಿನಗೆ ಒಂದೇ ಕೆಲಸ ಅಲ್ಲ, ಹಾ. ಬೇಕಾದ್ರೆ ತಕೋ, ಇಲ್ಲದ್ರೆ ಹೋಗ್ತದೆ. ಒಂದು ಬೆಟ್ಟನ್ನು ಹೊಡೆ, ಹಾರುವುದು ಗಗನ ಗಗನಕ್ಕೆ. ಕೊರವಾರ ಗೋಲಂಚಿ ಈಗ. ಯಾರಿಗೆ ಕೊರಳ ಬೆಟ್ಟನು ಬೀಳೆ, ಕೊರಳ ಬೆಟ್ಟನು ಬೀಳೆ, ದಾರಿ ಬಂಡೆಯು ಬಿಟ್ಟೆ, ಗಗನಕ್ಕೆ ಗಾತಾರದಂತೆ, ತಿಕ್ಯ ವಿಕ್ರಮಾದಿತ್ಯ ತಿಕ್ಯ, ನೀನನ್ನು ಪತ್ತೋಡು ಪಂಪಿನ ಉದ್ದೇಶಡೆ ಶನಿದೇವರಾಯನ ಯಾನು ಕುದುರೆ ಮಾರನ ಕಾರವಾನನ ವೇಷಡು ಬತ್ತದು. ಬೇತೆ ಬೇತೆ ನಮ್ಮುಡಿಡು ಪಾತಿರ್ನಲ್ಲ ಯಾನು ಏರೊಂದು ತೆರೆಯೋಣ ಶಕ್ತಿ ನಿಕ್ಕಿಜ್ಜಂದೆ ಪೋಂಡು
ಕಾರಣ ನಿನ್ನ ತರೆಕ್ಕ ಅಡರ್ದಿನ ಸಂಪತ್ತಿದ ದುರಂಕಾರನೇ ಕಾರಣವಾದುಂಡು. ದೇವೇರು ಮನಸ್ಸು ಮಲ್ತಿರಡ ಏರ್ನ ಇಲ್ಲವಾಕಿಲಿಗೆ ವಾ ಪೊರ್ತುಡು ವಾ ರೂಪಡು ಎಂಚ ಬರ್ಪೇರಿಂದ ಬಂಡದು ದೇವೇರ್ನ ನಿಲೆ ತೆರಿನಕುಲು ಈ ಪ್ರಪಂಚಡು ಏರ್ಲಜ್ಜಿ ಅಂಚಿತ್ತಿನಲ್ಪ ಸಾವಿರ ಸಾವಿರ ಕೋಟಿ ಕೋಟಿ ಜನಕುಲು ದೇವರಿನ ಆರಾಧನೆ ಮಲ್ಪೊಡೈನ ನಿನ್ನ ಕ್ಷೇತ್ರಡು ಶನಿದೇವರೈನ ನಿಂದನೆ ಮಲ್ತನ ಬುಡು ಪೂಜಿ ನೀನನ್ನು ಪತ್ತೊಂಡು ಬಂಡದೆ ಕಾತು ನಿತ್ಯ ಕುದುರೆ ಮಾರನ ವೇಷೊಡಿಯನ್ನು ಮತ್ತೆ ದಿಂಜಿನ ಸಭೆಟಿಯನ್ನು ನಿಂದನೆ ಮಲ್ತತ್ತ ವಿಕ್ರಮಾದಿತ್ಯ ಇನ್ನಿಡಿದು ಬಕ್ಕ ನಿನ್ನ ಅವಸ್ಥೆ ನಿನ್ನ ಸ್ಥಿತಿಗತಿ ದಾದಾಪುರ ತೂಲ ಶನಿದೇವರು ಬಂಡ ದಾದಂದು ಲೋಕೋಗುದಯಿಪವನ ಉದ್ದೇಶವೇ ಈ ರೂಪೋಡಿ ಅನುವೈದಿನೇ 33 ಕೋಟಿ ದೇವತೆಯನ್ನು ಬಿಡ್ತಿನೇ ಎತ್ತು ಮೂಜಿ ಮೂರ್ತಿಲೇನು ಬಿಡ್ತಿನೇ ಎತ್ತು ಕಲ್ಲು ಮರನು ಬಿಡ್ತಿನೇ ಎತ್ತು ಗುಡ್ಡೆ ಬಯಲನು ಬಿಡ್ತಿನೇ ಎತ್ತು ಅಜ ನಳ ನೌಷ ಹರಿಶ್ಚಂದ್ರಾದಿನ ಬಿಡ್ತಿನೇ ಎತ್ತು ಸಾಮಾನ್ಯ ಎಕ್ಕಚ್ಚಿತ ನರಮಾನಿ ನೀನನ್ನು ಬುಡ್ಪೆಂಜನ್ಯನ ಇನ್ನಿಡಿದು ಬಕ್ಕ ನಿನ್ನ ಸ್ಥಿತಿ ದಾದಂತ ತೆರೆಯನು ಶನಿದೇವರು ಮನಸ್ಸು ಮಲ್ತೆರಡ ನಿನ್ನ ಸ್ಥಿತಿ ಕೊಡಿಜಾಲ್ಡಿತ್ತಿನ ಕೋರೈದ ಮಿತ ತಾರೈ ಊರ್ಲೆಕ್ಕ ನಿನ್ನ ಬದುಕು ಪೊಡಿ ಪೊಡಿ ಆಪಿನೆಂದು ಉಪೇನು ಶನಿದೇವರನ್ನ ದುಷ್ಟ ಆ ಶಕ್ತಿ ಬೂರ್ನಾಡ ತೂಕು ಬೂರ್ನ ಕರ್ಪೂರ ಬೆಳಕ ಕರಿಂಚಿದೆ ನರಿಂಚಿದೆ ಬರಲ್ದು ಒಪ್ಪಿನ ಸ್ಥಿತಿ ನೀ ಅನುಭವಿಸೋಡು ಬುಡುಪೂಜಿ ವಿಕ್ರಮಾದಿತ್ಯ ಬುಡುಪೂಜಿ ಶನಿದೇವರಿನ ಏರು ಶ್ರದ್ಧಾ ಭಕ್ತಿಯ ಆರಾಧನೆ ಮಲ್ಪೇರ ಅಕಲ್ನ ಬದುಕು ಪನ್ನಂಡ ಹೊಸ ಇಲ್ಲಡು ಪೇರೆಂಚ ನಮ್ಮ ಉರ್ಕರ್ಪವನ ಅಂಚನೆಯನ ಸಂಪತ್ತನು ಆಯುಷ್ಯನು ಆರೋಗ್ಯನು ಉರ್ಕರ್ಪಾದು ಕೊರ್ಪಿನ ಸಾಮರ್ಥ್ಯ ಶನಿದೇವರಿಗೆ ಉಂಡು ಶನಿದೇವರೇ ನೀರು ಶ್ರದ್ಧಾ ಭಕ್ತಿಯ ಆರಾಧನೆ ಮಲ್ತೊಂದು ಬರ್ಪೇರ ಅಕಲ್ನ ಬದುಕು ಪಂಡ ಹೊಸ ಇಲ್ಲದೆ ಎದುರು ನಮ್ಮ ಪೂತ ತೋಟಿನ ಅಂಚ ರಕ್ಷಣೆ ಮಲ್ತೊಂದು ಬರ್ಪನ ಅಂಚನೆ ಪೋಯಿನಲ್ಪ ಬತ್ತಿನಲ್ಪ ಉಣ್ಪಿ ತಿನ್ಪಿ ತಿನಸಿಡು ಸೇರಿದು ಮೇರ್ದಿತ್ತದು ಆಯನ ಕುಟುಂಬನ ಆಯುಷ್ಯನ ಉದ್ಧಾರ ಮಲ್ಪನ ಸಾಮರ್ಥ್ಯ ಶನಿದೇವರಿಗೆ ಉಂಡು ಪಂಪಿನೇನು ಲೋಕಗೂ ತಲಿಪಾದು ಕೊರ್ಪಿನ ಉದ್ದೇಶನೇ ಎನ್ನಾದುಂಡು ದಾನೆ ನುಪ್ಪುಗು ಬಂಗಾರದ ಪೊಡಿಬಾರದು ಉಂಟೆ ಪಂಪಿನ ಆ ಪೆರ್ಮೆ ನಿಕ್ಕಿತ್ತಿನಾಡ ಇನ್ನಿಡಿದು ಬಕ್ಕ ಒಂಜಿ ಪುಂಡಿ ನುಪ್ಪುಗಳ ಗತಿ ಇಜ್ಜಂದೆ ಪಲ್ಲಡುಗುಲ್ದು ಪರಂಟು ಪತ್ತುನ ಬಡವುದ ಬಾಜಲಿಗೆ ಬಡವು ಬಡದು ಹೊರ ಕೊರಂಟು ಜುಂಬುದು ಕೊರ್ಪೆ ಅಂತ ಪಂಪಿನ ಸ್ಥಿತಿ ನಿಕ್ಕ ಮಲ್ತುಜಿಂದ ಯಾನು ಶನಿದೇವರತ್ತು ಪಂಪಿನ ನೆನಪುದಿಲ್ಲ ಆನಿ ದೇವೇಂದ್ರನ ಎದುರುಡುಗುಲ್ದು ನ್ಯಾಯ ತೀರ್ಮಾನ ಮಲ್ತೆ ಪಂಪಿನ ನಾಲೈದ ಶಕ್ತಿನೇ ನಡೆಯುತ್ತಿನಾಡ ಇನ್ನಿಡಿದು ಬಕ್ಕ ನಿನ್ನ ವಾಕ್ಶಕ್ತಿನೇ ಒಯ್ತುದಪ್ಪೆ ಪಣ್ಣಿನ ಪಾತ್ರ ಸುಳ್ಳುಂದು ಲೋಕವು ಮಲ್ತೊಯ್ಯಪವೇನು ಶನಿದೇವರನ ಮಹಿಮೆ ಎಂದು ಶನಿದೇವರನ ಮಹಿಮೆ ಈ ಪ್ರಪಂಚದ ಮಾತೆರೆಗಳ ಒಂದು ಎಚ್ಚರಿಕೆದ ಪಾತ್ರ ವಿಷ್ಣುಮೂರ್ತಿನ ಅನುಗ್ರಹಡು ಮಾತೆರೆಗಳ ರಡೋಡು ಬನ್ಸೆ ಬತ್ತುಂಡು ಒಂದು ಚಾ ಬತ್ತುಂಡು ನನ್ನ ತಿಂದು ಪೋಕಂದು ಬಂಡದ್ದು ಅರ್ಧೋರ್ದು ಯಾರನ್ನ ಲಕ್ಕದು ಪೋಯರಡ ಆಯನು ಬಿಡುವೆ ನಿಕಲ ಇಲ್ಲದ ತಡ್ಡಿಯಾಡಿ ಆನು ಕಾತುಕೊಳ್ಳುವೆ ಈ ಜಾಗಡಿ ಹೆಂಗ್ ಕೊರಿಯಾಗ ಮಾತ್ರ ಅರ್ಧೋರ್ದು ಲಕ್ಕದು ಪೋಯರ ಅಧಿಕಾರ ಒಪ್ಪುನು ಬೇತೇರೆಗಳ ನಿಕುಲ್ ಪನ್ನ ಏನೋ ಉಪಗಣ್ಣ ಗಣಕುಲ್ ನಿಕುಲ್ ಪುರ ಸುತ್ತು ತಿರುಗುನ ಗ್ರಹಕುಲ್ ನಿಕುಲ್ ಏತ್ ಪೊರ್ತುಗಳ ಲಕ್ಕದು ಬೋಲಿ ನನ್ನ ಪೋಪಿ ನೋಡಿಗೆ ಬೇಜನ ಕುಲ್ಲಾದು ಬೋಡು ಅರ್ಧೋರ್ದು ಬೋಂಡ ಪಿರಾಡು ಬರ್ಪೆ ಆಂಡ ಭಾರಿ ತುರ್ತ ಇತ್ತನ ಕೆಲೆಗೆ ಒಂದು ಎಚ್ಚರಿಕೆದ ಪಾತೆರ ನೀಲಾಂಜನ ಸಮಾವಾಸಂ ರವಿಪುತ್ರಂ ಯಮಾಗ್ರಜಂ ಛಾಯ ಮಾರ್ತಾಂಡ ಸಂಭೂತಂ ತುಂ ನಮಾಮಿ ಶನೇಶ್ವರನ್ನು ಪಂಡದು 7 ಸರ್ತಿ ಪಂಡದು ಬಾಯ್ಪಟವಲ್ ಬಿಡು ಪೊಕ್ಕಡತ್ತು ಪಂಡದು ಏರು ಹೋಪೆರ ಅಕಲಿಗೆ ದಾಲ ತೊಂದರೆ ಒಂದಿಲ್ಲಕ ತರಟಿ ತಿಂಡು ಪುಗಿಲೆ ಜಪಡಾದು ಕಣ್ಣು ಬರ್ಪಿನ ಕಣ್ಣ ಸೀಮೆಡೆ ರಟ್ಟಾದು ಇಸೈತಂಡು 7 ಕಡಪರ ರಾಜ್ಯಬಾರ್ದು ಅಮೃತ ಕೈಗೊಡೋದು ಕೊರ್ಪಿನ ಸಾಮರ್ಥ್ಯ ಶನಿದೇವರಿಗೆ ಉಂಡುದು ಮಣಿಪಿನ ತೊಯ್ಪಾದು ಕೊರ್ಪೇನು ಇಂದು ಶನಿಗ್ರಹ ಮಹಿಮೆ ಶನಿಗ್ರಹ ಮಹಿಮೆ ವಿಕ್ರಮನು ಇಳಿದು ತಾನು ಸುತ್ತಮುತ್ತ ತಿರುಗಿ ನೋಡಿ ಹರಿಯುವಂತ ನದಿಯು ಇಲ್ಲವೂ ಬಂದಿರುವಂತ ತುರಗವಿಲ್ಲವೂ ಅಡವಿ ಗಿಡ ಮರ ಕಲ್ಲುಗಳಿಲ್ಲವೂ ಓ ಶಂಭುಲಿಂಗ ನಿನ್ನ ಮಾಯ ನೀನೆ ಬಲ್ಲೆ ದೀನನಾಥ ಕಾಯ ತಂದೆ ವಿಕ್ರಮನು ಇಳಿದು ತಾನು ಕುದುರೆದ ಬೆರಿಕೆ ಏರದು ಒಂಜಿ ಪೆಟ್ಟು ಕೊರಿಯೆ ಕುದುರೆ ಎಲನು ತುಂಬೊಂದು ಭೂಮಿನ ಬಂಡು ಗಾಳಿಡು ತೇಳ್ಡು ಅಂತರಿಕ್ಷ ಮಾರ್ಗೋಗು ಏರುಂಡು ಸಮಸ್ತ ಊರ್ಧ್ವ ಲೋಕಲೋಕನೇ ತಿರುಗುಂಡು ಕ್ಷಣೋಡ್ದು ಕ್ಷಣ ವೇಗವರ್ಧನೆ ಅಂಡು ನಿಯಂತ್ರಣಗೂ ಕಣಿಯರೆ ಹರಸಾಸ ಮಲ್ತೆಯನ್ನ ನಿಯಂತ್ರಣಗೂ ಕುದುರೆ ತಿಕ್ಕೊಂದುಜ್ಜಿ ಸೋತು ಪೋಯೆ ಆಂಡಲ ಕ್ಷತ್ರಿಯನ ಯಾನು ಪೆದಂಬು ಪೆಟ್ಟುಕೊರ್ದು ಕುದುರೆನು ಭೂಮಿಗೆ ಜಪಡಾಯೆ ಭೂಮಿಗೆ ಬತ್ತಿ ಎತ್ತುಂಡು
ತೀರ್ಥ ಜತ್ತ ತೂಪೆನ ಒಂದು ಓ ಜಾಗಂದು ಹೆಂಗ್ ಗೊತ್ತಾ ಒಂದು ಉಜ್ಜಿಯನ್ನ ಉಜ್ಜಯಿನಿ ವಾ ಮೇಟುಂಡು ಗೊತ್ತಾ ಉಜ್ಜಿ ಬಲು ಕಾಡು ಬಡವ ಒಂದುಂಡು ಉಣಿಯರ ಉಂಪು ಪರಿಯರ ನೀರು ಓಲ್ ತಿಕ್ಕು ಮರಕುಳಿಡು ಪರ್ನು ತೋಜೊಂದುಂಡು ಬರಿಟೊಂದು ತುದೆ ಬರತ್ತೊಂದುಂಡು ಏರೊಂದು ಬೈದಿನ ಕುದುರೆಯನ್ನು ಮರ ಕಟ್ಟುಪಾಡಿಯ ತುದೆ ಬರಿಕ್ ಪಾರು ಬತ್ತೆ ರಡ್ಡು ಕೈಟ್ಲ ನೀರ್ನು ಪರ್ಪೆ ಪಂದು ನೀರ್ನು ಬಾಯ್ದೊಡೆ ಕಂದೆನೆ ತುದೆನೆ ಮಾಯ್ಕಾಂಡು ಪಿರ ತಿರ್ಗಿ ತೂಪೆನ ಕಾಡು ಮಾಯ್ಕಾಂಡು ಶಿವನೇ ಒಂದೆಂಚಿ ಮಾಯಾಲೋಕೋಗ್ಯಾನ್ ಬತ್ತಿ ಅಂಡೆ ನೋಡೊಂದು ಕುದುರೆಂಡು ಮಹಿಮಾನ್ವಿತ ಕುದುರೆ ಕ್ಷಣಾರ್ಧೋಡು ಉಜ್ಜಯಿನಿ ಸೇರೋಲಿ ಕುದುರೆ ಕಟುಪಾಡ್ದಿ ನಡಿ ಬತ್ತೂಪೆನ ಕುದುರೆಲ ಮಾಯ್ಕ ಶಂಭೋ ಶಂಕರ ಒಂದೆಂಚಿನ ವಿಚಿತ್ರ ದಾಯ ಮಾಯ್ಕ ಒಂದುಂಡು ಬಾಡವು ಬಾಜಲು ಅಯ್ಯೋ ದೇವರೇ ಕುದುರೆ ಮಾಯ್ಕಾಯಿನ ಜಾಗೇಡ್ದೊಂಜಿ ಕಕ್ಕೆ ಬಾನೋಗು ಪಾರೊಂದುಂಡು ಅದ ತೆರಿಯನ್ ನಿನ್ನ ಮಾಯಿ ಶನಿದೇವರೇ ಇರ್ನ ಮಾಯೆ ರಾಜ ಸಬೆಟ್ಟು ಭಾಷೆ ಮಾಡಿದರು ದೇಶಾಂತರ ಗಿಡಪುವೆ ಬಂದು ಕಾರವಾನ ವೇಷಧಾರಿಯಾದ ಬತ್ತರು ಈರ್ನ ವಾಹನ ಕಕ್ಕೆಯನ್ನು ಕುದುರೆ ಮಲ್ತರು ಎನ್ನ ಮನಸ್ಸನ್ನು ಮರಳು ಮಲ್ತರು ಏನನ್ನು ಕುದುರೆಯನ್ನು ಏರಾಯರು ಏನನ್ನು ಪಾರಾಯರು ಏನನ್ನು ಬೂರಾಯರು ದೇವರ ಕೋಟಿ ಕೋಟಿ ಜನಕ್ಕಳಿಗೆ ನುಪ್ಪು ನೀರು ಕೊರಂದುತ್ತಿನ ಎಂಗಿನಿ ಕಾಡ ತಪ್ಪುಗಳ ತೋಡ ನೀರುಗಳ ಗದಿದ ಅಂತಿನ ಸ್ಥಿತಿ ಕಂತು ಪಾಡಿಯರು ದೇವರ ಮೂನಿಂದ ಓಲುತ್ತಿನ ಅಯ್ಯೋ ದೇವರೇ ಕತ್ತಲೆ ಅದು ಬೋಂಡು ದುಂಪೇರ ಸಾಧ್ಯಜ್ಜಿ ದೇವರನ್ನ ಧ್ಯಾನ ಮಲ್ತೊಂದು ಮರತ್ತ ಬೇರೆಗೆ ತರೆಂದಿದು ಅಡೇಗೆ ಜೊತ್ತೆ ಅಲ್ಲೇ ಹುಲ್ಲೆ ಹಂಡು ದಿಡ್ಕಲಕ್ಕದು ಕುಲ್ಯ ಎಲ್ಲ ತರೆಟ್ಟಿದ್ದಿನ ಕಿರೀಟ ಮಾಯ್ಕ ಅಂಗಂಗುಡುತ್ತಿನ ಬಂಗಾರಲು ಮಾಯ್ಕ ರಾಜ ಪೋಷಾಕ್ ಮಾಯ್ಕ ಒಡೆಬೋಂಡು ಏರು ಕೊಣೇರು ದಾಯ ಕೊಣೇರು ಎಂಚ ಕೊಣೇರು ಅನ್ಪಿನಯ್ಯ ನಡುಟೊಂಜಿ ಒರ್ಕುಂಟು ಮಾತ್ರ ಉಂಡು ಅಯ್ಯೋ ಎಲ್ಲ ಗತಿ ಹೇ ಮೇಯರ್ ಬಡಿ ಕುಂಟಜ್ಜಿ ಲೆತ್ತಗೆ ಅನ್ನ ಜನಜ್ಜಿ ಬಡವಗು ನುಪ್ಪುಜ್ಜಿ ನೀರಜ್ಜಿ ನಿಲಜ್ಜಿ ಬಿಲಜ್ಜಿ ಶಿವನೇ ಕಣ್ಣಡು ಕಣ್ಣೀರು ಜತ್ತೊಂದುಂಡು ಛೇ ಪೋಡಿಯರ ಬಲ್ಲಿ ನರಮಾಣಿ ಕೊರ್ತಿನ ಕಷ್ಟತ್ತು ದೇವರು ಕೊರ್ತಿನ ಕಷ್ಟ ಎನ್ನ ಬಲಿದಾನ ಆಡು ಎನ್ನ ಪ್ರಾಣನೇ ಪಾಡು ಕಣ್ಣೀರು ಒಚ್ಚೊಂಡೆ ಲಕದುಂತಿಯೇ ಎಂಚ ಶೂರ ವಿಕ್ರಮ ಶೂರ ವಿಕ್ರಮ ಎದ್ದು ಹೊರಟನು ತಾಮಲಿಂದ ನಗರಕ್ಕೆ ಅಂದಪ್ಪ ವಿಕ್ರಮ ಶೂರ ವಿಕ್ರಮ ಎದ್ದು ಹೊರಟನು ತಾಮಲಿಂದ ನಾಮ ನಗರಿಗೆ ತಾಮಲಿಂಗಾಯ ನಾಮ ನಗರೇ ಬರುತ್ತ ದಾರಿಲಿ ಮೆಲ್ಲನೆ ವ್ಯಸನದಿಂದ ಮೆಲ್ಲನೆ ವ್ಯಸನದಿಂದ ಹರಿಯ ಭಜನೆಯ ಮನದಿ ಜಪಿಸುತ್ತ ಧೈರ್ಯವೆಂಬುದು ಮನದಿ ತಾಳುತ್ತ ಹರಿಯ ಭಜನೆಯ ಮನದಿ ಜಪಿಸುತ್ತ ಕೃಷ್ಣ ಕೃಷ್ಣ ಗೋವಿಂದ ಗೋವಿಂದ ಅಚ್ಯುತ ಅನಂತ ಅನಂತ ಕೇಶವ ಮಾಧವ ಮಾಧವ ಮಧುಸೂದನ ಮಧುಸೂದನ ಮುರಾರಿ
ದಾಮೋದ ಗರುಡ ವಾಹನ ಗರುಡ ವಾಹನ ಋಷಿಕೇಶ ಋಷಿಕೇಶ ಕ್ಷೀರಾರ್ಣವ ಶಯನ ನಾರಾಯಣ ನೀರಜದಳ ನಯನ ಹರಿಯ ಭಜನೆಯ ಮನದಿ ಜಪಿಸುತ್ತ ಧೈರ್ಯವೆಂಬುದು ಮನದಿ ತಾಳುತ್ತ ಮರೆಯದೆ ಗುರು ಮಂತ್ರ ಜಪಿಸುತ್ತ ರಾಯ ಬಂದ ವಿಕ್ರಮಾಯ ಶೂರ ವಿಕ್ರಮ ಎದ್ದು ದೊರಕನು ತಾಮಲಿಂದ ನಾಮ ನಗರಿಗೆ ವಿಕ್ರಮಾಯ ಶೂರ ವಿಕ್ರಮ ಶೂರ ವಿಕ್ರಮ ಅಖಂಡ ಭರತಖಂಡದ ಚಕ್ರಾಧಿಪತಿ ದಿನನಿತ್ಯದ ಕೋಟಿ ಕೋಟಿ ಜನಗಳಿಗೆ ನುಪ್ಪು ನೀರು ಕೊರ್ತಿನ ವಿಕ್ರಮಾದಿತ್ಯ ಜೀವಂತ ಸ್ವರ್ಗಾರೋಹಣ ಮಲ್ತದು 32 ಸಜೀವ ಗೊಂಬೆ ನುಪ್ಪುನ ದೇವಪೀಠವನ್ನು ಏರ್ನ ಸೌಭಾಗ್ಯವಂತೆ ಕಾಳಿಕಾ ದೇವಿನ ಅನುಗ್ರಹ ವಿಶೇಷೋಡು 1000 ವರ್ಷದ ಆಯುಷ್ಯವನ್ನು ಪಡೆತ್ತೊಂದಿನ ವಿಕ್ರಮಾದಿತ್ಯೇ ಶನಿದೇವರನ ದುರಾಗ್ರಹೋಡ್ದಾತ್ರ ಇನಿ ಕಾಡ ತಪ್ಪುಗಳ ತೋಡ ನೀರುಗಳ ಗತಿದ ಅಂತ ಮೇಯರ್ ಬಡಿ ಕುಂಟುದ ಅಂತ ಬೀದಿ ಬಿಕಾರಿ ಲೆಕ್ಕ ಕಡಕಣ್ಣುಡು ಕೊಡೆ ನೀರು ಜಪಡ ಒಂದು ಮರತ ಬೇರುಡು ಕುದೊಂದು ಪೊರ್ತುದೆಪ್ಪುನ ಸರಿಯತ್ತು ಶೂರ ವಿಕ್ರಮ ಅದೇನು ಲಖದುಂತಿಯ ದೇವರ ಕೊರ್ತಿನ ಕಷ್ಟ ತರೆಗೊರ್ಪೆಯ ಬಂಡದು ಲಖದುಂತಿಯ ನಡತ್ತೆ ನಡತ್ತೆ ಏತು ದೇಶ ಏತು ಗ್ರಾಮ ಏತು ಕೇರಿ ಏತು ಓಣಿ ನಡತ್ತೆ ಓಲು ಪೊಂಡಲ ನರಮಾಣಿ ಪಾತಿರುಜೇರಿ ನರಮಾಣಿ ಲೆತ್ತಿಗೇಣುಜೇರು ಪೋಡ್ಗೆ ಅವನ್ನುಂಡು ಪೋಡಿಂಡ ಕೆಲಸ ಒಂದೈಕಾತ್ರ 4-5 ನಾರಾಯಣ ದೇವರನ ಭಜನೆ ಮಲ್ತೊಂಡೆ ಧೈರ್ಯ ಬತ್ತುಂಡು ಗುರುಮಂತ್ರ ಧಾರಣೆ ಮಲ್ತೊಂಡೆ ದುಂಬು ಪೋಯ ದುಂಬೊಂಡ ತಾಮಲಿಂದಾಪುರ ತಿಕ್ಕುಣಿಗೆ ಒಂದೆನ್ನ ಸಾಮಂತ ಉಪ್ಪುನ ಊರು ಚಂದ್ರಶೇನಿ ಯಾನು ಬೈದಿನ ವಿಚಾರ ಗೊತ್ತಾಂಡ ಬಹುಮರ್ಯಾದಿಡಿಯನ ಲೆತಂಬೋಪೆಯನ್ನ ಕಷ್ಟಪೂರ ಮೂಲ ಪರಿಹಾರ ಆಪುಂಡು ಪಂಪಿನ ಆ ಒಂಜಿ ನೆಲೆಟ್ಟು ಕಾಮಪಿತನ ಭಜನೆ ಮಾಡುತ್ತ ಕ್ಷೇಮದಿಂದಲಿ ಬಂದು ಸೇರಿದ ನೇಮದಿಂದ ಕ್ಷೇಮೋಡು ಬತ್ತು ಸೇರಿ ಅಂದು ಪಣೊಂದುಲ್ಯರಿ ಏತೊಂಜಿ ಪೊರ್ಲುಡು ಕ್ಷೇಮ ಎಂಜಿನ ಉಣ್ಯರ ಉಣ್ಪುಜ್ಜಿ ನೀರಿಜ್ಜಿ ಲೆತ್ತಗೆನ್ನ ನರಮಣಿ ಕ್ಷೇಮಗೆ ವಾ ಕ್ಷೇಮ ಅಂದಪ್ಪ ಕ್ಷೇಮನಿ ದಾಯ ನೇಮ ಏರ್ನ ನೇಮದಿಂದಲೇ ಬಂದು ಸೇರಿದ ಶನಿದೇವರನ ನೇಮ ವಿಕ್ರಮಾದಿತ್ಯ ಈ ಪೊರ್ತುಡು ಈ ಸ್ಥಿತಿಟು ಇಂಚಿನ ಜಾಗೆಗೆ ಬತ್ತು ಎತ್ತೊಡೊಂದು ಶನಿದೇವರನ ನೇಮ ಇತ್ತುಂಡ ಅವೇನು ಮೀರಿಯರೆ ಯಾನೇರು ಆಯ್ನೆಟ್ಟಾತ್ರ ಅರೆನೇ ಧ್ಯಾನ ಮಲ್ತಂದು ದುಮ್ಮು ಓಪೆ ತಾಮಲಿಂದಾಪುರತ ರಾಜಬೀದಿ ಪುಂಡು ಜನಕುಲು ದತ್ತು ಬಲತ್ತುಡು ಬರೊಂದುಲ್ಲೆರು ಏರ್ಲ ಪಾತಿರುಜ್ಜಿರ ಅಕುಲಕುಲೆ ಪಾತಿರುವೆರು ಕಾಮರೂಪದ ಪುರುಷ ಇವನಾರು ಎನ್ನುತ್ತಾ ಬೊಳ್ಳಿ ಬಂಗಾರದ ಅಂಗಡಿಲು ಒಂಜಿ ಮಲ್ಲ ಅಂಗಡಿ ಬೊಳ್ಳಿ ಬಂಗಾರಡಿ ಅನ್ನ ಬಡವ ಮಾಜುಂಡು ಅತ್ತಪ್ಪ ಅಂಗಡಿದ ಎದುರುಡೊಂಜಿ ಮರ ಐಕೊಂಜಿ ಕಟ್ಟೆ ಮರತ ನಿರೇವುಂಡು ಕೈಕಾರ ಬಚ್ಚಿದು ಪೋಂಡು ಪಣೀತು ಪೊರ್ತು ಕಟ್ಟೆಡು ಕುಂದು ಆಯಾಸ ಪರಿಮಾರ್ಜನೆ ಮಲ್ತೊಂದು ಬೊಕ್ಕ ದಿಂಬೊಪ್ಪೆ ದೇವರದಿ ಲೆಕ್ಕಡು ಸ್ವಾಮಿ ಬಾರಿ ವರ್ತಕನೊಬ್ಬ ವೈಶ್ಯನೆಂಬವನು ಬರುವಂತ ವಿಕ್ರಮನ ದೂರರಿ ಕಂಡು ಮೆಲ್ಲ ಮೆಲ್ಲನೆ ರಾಯ ಅಂಗಡಿಯ ಬಳಿ ಬಂದು ಮೆಲ್ಲನೆ ಅಂಗಡಿಯಲ್ಲಿ ತಾನು ಕುಳಿತು ಬಾರಿ ವರ್ತಕನೊಬ್ಬ ನಮಸ್ಕಾರ ಭಾಗವತರ ನಮಸ್ಕಾರ ಇತ್ತ ಪರಿಚಯ ಮಾಡಿರಿ ಜನ
ತಾಮಲಿಂದ ನಗರೋಡು ಬಾರಿ ಮಲ್ಲ ಬೇರದೆ ಅಂದಪ್ಪ ಯಾನ್ ಮಲ್ದಿನತ್ತು ಬೊಕ ಎನ್ನ ಅಮ್ಮೇರು ನಮ್ಮೇರು ನಾಕುಲು ಏತ್ ಅಮ್ಮೇರ್ ನಕಲಿ ಎಂಕೋರಿ ಅಮ್ಮೇರು ಬೊಕ ಅಮ್ಮೇರ್ ನಮ್ಮೇರ್ ಬೊಕ ಎನ್ನ ಅಮ್ಮೇರು ಪುಲಿತ ಮರಾಡ್ದು ಬುಡ್ದಿನ ಪರಂಪರದ ಅಂಗಡಿ ಅಣ್ಣ ಅಂಚ ಬ್ರಹ್ಮದೇವರು 4 ವರ್ಣವನ್ನು ಸೃಷ್ಟಿ ಮಲ್ತಿಯರಿಗೆ ಬ್ರಾಹ್ಮಣರು ವೈಶ್ಯರು ಶೂದ್ರರು ಕ್ಷತ್ರಿಯರು ಅವೇ ಜಾಗರ ಸೃಷ್ಟಿ ಮಲ್ತಿಯರು ತುಲೆ ಅಂದ ಬ್ರಾಹ್ಮಣರೇನು ಮಂಡ್ಯಡು ಕ್ಷತ್ರಿಯರೇನು ಭುಜೋಡ್ದು ಶೂದ್ರರೇನು ಪಾದೋಡು ಎಂಕುಲು ಬೇರೆದಕುಲು ಬ್ರಹ್ಮದೇವರನ್ನ ಬಂಜಿ ಬುಡತ್ತಿದ್ದೇವೆ ಇದ್ದೀನಿ ಬಂಜಿ ಬಿಡದ ಬೈದಿನ ಆಯ್ಕೆ ಅರ್ಥ ಉಂಡು ಅವೆಂಚ ಒಂಜಿ ಬೇರೆದೇ ಬಂಡ ಒಂಜಿ ಊರುಗು ಬಂಜಿತ್ತಿ ಲೆಕ್ಕ ಒಂಜಿ ಊರುಡು ಬೇರೆದೇ ಸಮಾಜ್ಯನ ಆ ಊರು ಬೊಲ್ಲೋಡು ಬೋಣುಂದೆ ಅರ್ಥ ಬೊಕ್ಕ ಬ್ರಹ್ಮದೇವರು 4 ವರ್ಣಗೂ 4 ಬಣ್ಣ ಕೊರ್ತೇರು ಎಂಚ ಬ್ರಾಹ್ಮಣರಿಗೆ ಬೊಲ್ದು ಬಣ್ಣ ಆಯ್ತ ಕಪ್ಪು ದಕ್ಕಲು ಬ್ರಾಣಿ ಇದ್ದಾರ ಅರೇನು ಅಂತ ನರ್ವಲ್ ಬಾರ್ದು ಬೊಲ್ದು ಮಲ್ಪೀರು ಈರ್ಲೊಂಜಿ ಮನಸ್ಸು ಬೊಲ್ದು ಬೋಡು ಬ್ರಾಹ್ಮಣರಿಗೆ ಬೊಲ್ದು ಬಣ್ಣ ಕ್ಷತ್ರಿಯರಿಗೆ ಕೆಂಪು ಬಣ್ಣ ಶೂದ್ರರಿಗೆ ಕಪ್ಪು ಬಣ್ಣ ಎಂಕಲೆ ಬೇರೆದ ಕಲೆ ಮಂಜೋಲ್ ಬಣ್ಣ ಮಂಜೋಲ್ ಬಣ್ಣ ಕಣ್ಣು ಕಟ್ಟುಂದು ಈ ಬೇರೆಲ್ಲ ಕಣ್ಣು ಕಟ್ಟತ್ತ ಈ ಮಂಜೋಲ್ ಬಣ್ಣವನ್ನು ಒಯ್ಕ ತಿರ್ಗ ಅರಲಾಪುಂಡು ಜಾಲಗ್ ಸರ್ಪೆ ಬತ್ತಂಡ ಕುರ್ ನೀರು ಮಲ್ತು ತೇಪ ಅರಲಾಪುಂಡು ಅಂಚಂಡ ಬಾಕಿ ಬಣ್ಣವನ್ನು ಒಯ್ಕ ತಿರ್ಗ ಅರಲಾಪುಜಿ ಬೇರೆ ಬಂಡ ಸುಲಭತ್ತಿ ಒಟ್ಟಾರೆ ಬಿರ್ಸಾದಿಗೆ ಬೋಡು ಗಲ್ಲೆಡ್ಗುದೊಂದು ಕೆಪ್ಪಟ್ರಾಯದ ಲೆಕ್ಕ ಮೊಣೆ ಬಾಪಾದುಗುಂಡ ಬೇರೆ ಆಪುಜಿ ಆಯ್ನ ಆತ ತೆಲ್ಪೋಡು ತೆಲ್ಕೆಗೆ ಗಿರಾಕಿಲು ಬತ್ತೇಟ ಬತ್ತೇರು ಇಜಿನೊಂದು ತೆಲ್ಕೆ ನಷ್ಟಾವು ಎದಾಲ ತೆಲ್ಪರ వెళ్ళి ಮರ್ಲೆಂದು ಬಣ್ವೇರು ಜನ ತೂದು ಗಿರಾಕಿ ತೂದು ತೆಲ್ಪೋಡು ಐಕ್ ಬೇರೆ ಬಿರ್ಸಾದಿಗೆ ಬಣ್ಣಗೆ ಎಂಕೊಂಜಿ ಕತೆ ನೆನಪಾಂಡು ಇತ್ತದ ಕಾಲೋಡು ಹತ್ತು ಸತ್ಯದ ಕಾಲೋಡೋರಿ ಕಣಕ್ ದರ್ಪಣೆ ದೇವೇರೇನು ಮಂಗೆ ಮಲ್ದೆಗೆ ಅಮ್ಮಂಟ ಬಿರ್ಸಾದಿಗೇಡು ಸತ್ಯದ ಕಾಲೋಡು ಆ ಕಣಕ್ ದರ್ಪರೆ ಪೋನಾಗ ಕಣಕ್ ದರ್ಪಣಾಗ ಕುಡಾರಿಗೂ ಎಲು ಊರ್ನು ಪರಮಾತ್ಮ ಕತೆಟ್ ಬುಡ್ತೀನಿ ನನ್ನ ನಾಡೊಂಬೋರ್ಚೀರು ಅಯ್ಯೋ ದೇವರೆಂಡೆ ದೇವೇರಪ್ಪ ಪ್ರತ್ಯಕ್ಷ ಸತ್ಯದ ಕಾಲೋಡು ದೇವರೆಗಳ ಪುರ್ಸೊತ್ತುಂಡು ಇತ್ಯದ ಕಾಲೋಡು ದೇವಸ್ಥಾನಗ ಇವ ಸುತ್ತು ಬಲ್ಲೆ ದಂಬೆಕಲ್ಲು ಮಂಡ್ಯ ತಾಂಟಾಲೆ ದೇವೇರ್ ಬರ್ಪೇರ ಮಾತೆರ್ಲ ನಟ್ಟುನಾರೇನೆ ಸ್ವಾಮಿ ದೇವರ ಇಂಕ್ ಸುಖ ಕೊರ್ಲಿ ಬರಿತಿಲ್ಲದಾಗಿ ತೆಡಿಲ ಆಯ ಆಳ ಒಂದು ಮೇಡ್ಡೇಪೆನ್ ಅಂಚೆ ನಟ್ಟುನವೇನಿ ಸತ್ಯದ ಕಾಲೋಡು ಪುರ್ಸೊತ್ತುಂಡು ರಪ್ಪ ಪ್ರತ್ಯಕ್ಷ ದಾದ ಅಂದಿಗೆ ಎಂಡೇರು ಎನ್ನೊಂಜು ಕುಡಾರಿಗೂ ಎಲು ಊರ್ದು ದೆತು ಕೊರ್ತು ಒಡ್ಡ ಮನದಂದ ಬಂಜಿದ ಪಡಿ ಕಾಂಡಲ ಪೋತ್ವೇನೆ ಅಂದು ಬೊಬ್ಬೆ ಬಾಡಿಯಗೆ ದೇವರೆಗಳು ಒಂಜಿ ಕೂಸಲ್ಲ ಹಾಕೊಂಡು ಸತ್ಯದ ಕಾಲೋಡ್ಲ ಸುಳ್ಳುದಾಕಲು ಉಪ್ಪೇರ ಒಮ್ಮೆ ಪರೀಕ್ಷೆ ಮಾಡ್ಬೋಡು ಬಂಡೇರು ಗುಯೆಲ್ದು ಒಂಜಿ ಬಂಗಾರದ ಕುಡಾರಿನ ಕಂತೋ ಜಪೇರು ಉಂದು ನಿನ್ನ ಕುಡಾರಿಯ ಅದ ದಾದಾಣ್ವೆ ಮಾತೇರ್ಲಿ ಇರ್ಲೆಕ್ಕನೆ ಅಂಗಲಪ್ಪದ ಕುಲೆಪ್ಪುನ ಬಂಗಾರದಾಡು ವಜ್ರದಾಡು ಸತ್ಯದ ಕುಲ್ ಸತ್ಯನೇ ಬನ್ಪಿ ನಾವೇ ಹತ್ತುಂಡೆ ಬೊಳ್ಳಿದೇನು ಕಂತ ತೊಜಪೇರು ಬಂಗಾರದೇನ 10 ಮಂತಿನೇ ಬೊಳ್ಳಿದೇನ ಅಂದು ಅಣ್ವೇನು ಕಡೆಕಾಯನ ಕರ್ಬದ ಕುಡಾರಿನೇ ಕಂತೋ ಜಪೇರಿಗೆ ಅದ ಕಾರ ಅಂಟಾರೆ ಬೈ ಕೊರ್ಲಿ ದೇವರೆಗಳ ಖುಷಿ ಹಣ್ಣು ಪಾಪದೇ ಎಡ್ಡಂತಿನಿ ಎಂದು ಬಂಡೇರು ಬ್ಯಾಗ್ ಕರ್ಬದೇನು ಬಂಗಾರದೇನು ಬೊಳ್ಳಿದೇನು ಮೂಜೆನ್ಲ ಕೊರಿಯರ್ಗೆ ಕೊನೋ ಎಡ್ಡೆ ಅಲ್ಲ ಅಂದು ಬಂಡೇರ್ಗೆ ಕತೆ ಮುಗಿಂಡು ಓ ಕತೆ ಮುಗಿಂಡು ಕತೆ ಪನ್ಪಿನಿ ಹಣ್ಣು ಮುಗಿ ಪುನೀರ ಮುಗಿದ ಈರೋಲ್ಲ ಬೇತ ಕಟ್ಟಿಟ್ಟು ಉಯ್ಸೊಂದಟ ಪೋಪಟ್ಟ ಪೋಲೆ ಮರ ಪೊಕ್ಕಡೆ ಎನ್ನ ಮಂಡೆ ತಿನ್ನೋಡ್ಚಿ ಕತೆ ನನ್ನಲ್ಲ ಉಂಡು ನನ್ನ ಪೋರೇನು ಬುಡೋಡತ್ತ ಕತೆ ನನ್ನಲ್ಲೊಂಡಿ ಅವೇ ಕನಕ್ ದರ್ಪಣೆನ ಬುಡೇದಿ ಒಂಜಿ ವರ್ಷದೊರ್ದು ಬೊಕ್ಕ ಹಾಕಲಿಲ್ಲದ ಪರ್ಪಿನ ಗುಯಲು ಊರಿಯಲ್ಗೆ ಗುಯಲು ಊರ್ನ ಸಿಮಣೆ ಹಾಪಿನ ಬೊಕ್ಕ ಸೀಕೆ ಹಾಪಿನ ಅಂಡ ದೆತ್ತುಗೊರ್ಪಿನೇ ಊರಿನಿ ಗಂಟುಲ್ಲೆ ಎಂದು ಗೊತ್ತುಂಡು ಅಯ್ಯೋ ದೇವೇರ ಪ್ರತ್ಯಕ್ಷ ದಾದಂದಿಗೆ ಎಂಡೇರು ದಾಲಜ್ಜಿ ಆನೆಯನ್ನ ಕುಡಾರಿ ಬುಡ್ದಿನಿ ಇನಿಯನ್ನ ಸ್ವಂತ ಬುಡೇದಿ ಬುಡ್ದಿನಿ ಇಂಡೆಗೆ ನೀನಿಲ್ಲ ಪರೀಕ್ಷೆ ಮಾಡ್ಬೋಡು ಬಂಡೇರು ಗುಯಲುರ್ದು ಒಂಜಿ ಪೊರ್ಲುದ ಪೊಣ್ಣನ್ ಕಂತೋ ಜಪೇರ್ಗೆ ಒಂದು ನಿನ್ನ ಬುಡೇದ್ಯ ಅದ ದಾದಾಣ್ವೆ ಮರಲು ಅತ್ತೋಡು ಅಂದುಂಡೆ ಸತ್ಯದ ಕಾಲ ಸತ್ಯದ ಕಾಲ ಅಂದ್ರೆ ಇರೇ ಗೊತ್ತುಂಡ ಆಯ ಗೊತ್ತುಂಡು ದೇವರೇ ಗೊತ್ತುಂಡವಣಿ ಆಯ್ತು ಈರ್ಕೇನ್ ಲೆಕ್ಕನೆ ದೇವರ್ ಲೆಕ್ಕೇಂಡ್ಯಾರ ಅಂದ ಮಾರ ಆನಿ ಸತ್ಯ ಬಂಡ ಇನಿದ ಸುಳ್ಳು ಬಂಡ ಐಕು ದೇವೇಡ ಬಂಡ್ಪೆಗೆ ಅಂದು ನನ್ನ ರಡು ಮೂಜೆನ್ ಕಂತೋ ಜಪವಾರು ಕಡೆಕೆನ್ನ ಬುಡಿ ದಡೆನಾ ಅಲಾಪುಂಡು ಖುಷಿ ಟೋಲೆ ಎನ್ನೊಟ್ಟು ದೇರಿ ಎಡ್ಡೆ ಆಣಿಂಚಿನ ಕೊನೋ ದಪರೆ ಕಟ್ಟುನ ಐಕ್ಯಾನ್ ಸುರುಟೆ ಅಂದು ಬನ್ನಿ ಅವು ಬಿಸಾದಿಗೆ ಸತ್ಯಡೊಂದು ಸುಳ್ಳಾತಿ ಬೇರೆ ಲಂಚನೆ ಇದು ದೇವಸ್ಥಾನ ಹೋಗ್ಬಾರ ದಿನೋಲ್ಲ ಭಕ್ತಿ ಬೋಡು ದಿನೋಲ ಕೈ ಮುಗ್ಗ್ಯಾರ್ನ ಅತ್ತು ಜೋಡು ಬಾಗಪ್ಪರ್ನ ಓರಿ ಪೊಸತ್ತು ಜೋಡು ಬಾಡೊಂದು ದೇವಸ್ಥಾನ ಹೋಗಿ
ಪೋದ್ ಜೋಡುನು ಪಿದಾಯ್ತಿ ಉಲೈ ಪೋದ್ ದೇವೆಡ್ಡ ಕೈ ಮುಗಿಣೆ ಜನ ಎಂಚಿನಂದು ಸ್ವಾಮಿ ದೇವರನ್ನ ಕುಟುಂಬ ಸಂಸಾರ ಗೆಡ್ಡ ಕೊರ್ಲೆ ಬುಡೆಜ್ಜೋಗಲೆ ಗೆಡ್ಡ ಕೊರ್ಲೆ ನಟ ದಿನ ತುಂಬಿ ಸ್ವಾಮಿ ದೇವರ ರಡ್ಡು ಪಿದಾಯ್ತಿ ತೇರ್ಲ ಕೊಣಂದಿ ಲೆಕ್ಕ ತೂಲೆ ದೇವರ ಜೋಡು ಕಾಪುನಾರ ಆಡಂಬರದ ಭಕ್ತಿಯವು ಮಾತೇರ್ ಪೋಪೆರಂದು ಪೋಪಿನಿ ಎನ್ನಲ ಕತೆ ಅಂಚೆನೆ ಯಾನ್ ದುಡ್ಡು ಕೊರ್ದು ಎನ್ನ ಓವು ವಹಿವಾಟಲ ಅಜ್ಜಿ ಎನ್ನ ಹೂ ಧರ್ಮ ಕಾಪು ನಾವು ಮಾಲ್ಪುನೆ ದೇಗ ದುಡ್ಡು ಕೊರ್ದು ನಮ್ಮ ಪುದರ್ಗೆ ಎನ್ನ ಹತ್ತವು ಇತ ಎನ್ನ ಅಮ್ಮೇರು ಎನ್ನದ್ದು ಲಗಾಡಿದೆತ್ತಿನ ಎನ್ನ ಅಮ್ಮೇರು ಅರೆ ದುಡ್ಡು ಬರ್ಚಿ ಪುದರ್ ಬೋಡು ತಿಗಿನ ಹೊರಡವಂತಿಗೆ ಭಜನೆ ಮಂಗಳದಾಕುಲು ಪೂರಾ ಕಟ್ಟೋಣ ಎಂಕಲ್ ಇಲ್ಲಾಡಿ ಅಮ್ಮೇರು ದುಡ್ಡು ಕೊರ್ಪೆರತ್ತ ಕಟ್ಟೋಣ ಬರ್ಪಿನಿ ಇರ್ನ ಪುದರ್ನ ಬೊಲ್ದಾಕ್ಷರಡು ಕಪ್ಪುದ ಫಲ ಇಟ್ಟು ಬರಪ್ಪ ಅಮ್ಮೇರು ಒಂಜಿ ಪುದರ್ ಫಲ ಇಟ್ಟು ಬೂರುನೊಂದು ಕೊರಿಯರು ಕಟ್ಟೋಣ ಒಕ್ಕೆಲ್ಲ ಅದು ಮೂತಿಂಗೊಲ್ದ ಪಗೆ ಎನ್ನ ಅಮ್ಮೇರು ಫಲ ಏನಾಡೋ ಓಪಿನಿ ಫಲ ಉಂಡು ಫಲ ಇದಕ್ಕೆ ಹೋದಾತ ಬೊಕ್ಕ ಪುದರ್ದ ಅದೇ ಕಣ್ಣ ದುಡ್ಡು ಬೋಡು ಓ ಸನ್ಮಾನ ಅವು ಎನ್ನ ಅಮ್ಮೇರು ಇರಾ ಗಂಟಲ್ದ ಲಗಾಡಿದೆತ್ತಿನ ಆರೆ ಯಕ್ಷಗಾನ ಕಲಾವಿದರ ಕಲೆ ಸನ್ಮಾನ ಯಕ್ಷಗಾನ ಕಲಾವಿದರ ನಕಲಿಗೆ ಸನ್ಮಾನ ಮಲ್ಕೊಡೆ ಐದು ಭಾಗವತರ ನಕಲಿಗೆ ಸನ್ಮಾನ ಭಾಗವತರ್ಲ ಕಲಾವಿದನೆ ಪಾಪದ ಯಕ್ಷಗಾನ ಕಲಾವಿದರ ಕಲೆ ಸನ್ಮಾನ ಮಲ್ಪುಣ್ಲ ಒಂಜೆ ಪುಚ್ಚೆ ಪೇರು ಬರ್ಪಣ್ಲ ಅವು ಎಂಚೆ ಯಾನ್ ತೂತೆತ್ತಿ ಒಂಜಿ ಕಲಾವಿದನ ಎಡ್ಡ ಕಲಾವಿದ ಮಧ್ಯಾಹ್ನಗೂ ಒಣಸುಲೆ ತೊಂಬೋಲೆ ಸಮ ಉಂಡೇರು ಏರ್ಲೆ ತೊಂಬೋತೆ ವಾ ಇಲ್ಲಾಡು ಉಂತೆ ಅಂದ ಆ ಜನ ಗೊತ್ತು ದುಮ್ಮನೆ ಅಂದ ನಿದ್ರೆ ಉಂಡತ್ತೆ ಕಣ್ಣು ಕೂರ್ದೆ ಉಂಪಿನ್ ಬೊಕ್ಕ ಅವೇ ಬೈಯಾಗ ಆಟದಡೆ ಬೋದು ಯಾಸಪಾಡ್ನಾಗ ಆ ಜನ ಎದುರ್ಬೋದು ಅಂತಲೇ ಮಣಿಪ್ಪಡಿಗೆ ಇರೇನು ಓಲೋ ತೂತಿ ಲೆಕ್ಕೊಂಡು ಅವು ನೀರಿಗೂ ಓಮದೀಪಿನಿ ಅಂಡ ಇರೆಗೊಂಜಿ ಸನ್ಮಾನ ಮಲ್ಪುಗಪ್ಪ ಎಲ್ಲಂಜಿ ಸೋಮವಾರದಾನಿ ತರೆ ಕಮ್ಮಿ ಓಂಬಲಿ ಇರ್ನ ಕುಟುಂಬ ಸಂಸಾರ ಬುಡೆಜ್ಜೋಕ್ಲೇನ್ ಪೂರ ಪಂಡ್ಲೆ ಅಕುಲ್ ಪೂರ ಸಭೆ ಸೇರೋಡತ್ತಿ ಬೊಕ್ಕ ಯಾನೀರೆ ಸಾಲ ಕೊರ್ಪಿನ ಅತ್ತ ಸಭೆ ಸೇರೋಡು ಸೀರ್ ಬುಡೆಜ್ಜೋಕ್ಲೇನ್ ಪಂಡ್ಲೆ ಇರೆಗೊಂಜಿ ಬೊಳ್ಳಿದ ಗದೆಲ ಬೊಕ್ಕೊಂಜಿ ಯಕ್ಷ ನಿಧಿಲ ಕೊರ್ಪೆ ಅಂಡ ಪೋನಾಗ ಪಿರ ಕೊರ್ದು ಬೋಡು ಬೊಕ್ಕ ಎನ್ನಗು ಇಲ್ಲಿ ಗುಂಡಾಂತರ ಮಲ್ತಿ ಈರೆಡ್ಡಾಪಿನ ಕೊರಿ ಅಂದು ಪನೋಡ್ಚಿ ಆಂಡಂದು ಪಂಡ್ಲೆ ಬೊಕ್ಕ ತನ್ನಾತಿಗೆ ಅವು ಬೋಪುನಿದೆ ಅಂಚ ಇದೇ ಬಂಗಾರದ ಅಂಗಡಿ ಪಾತೇರ್ ಮಸ್ತ್ ಬರ್ತಾಂಡ್ ಅಂಗಡಿದ ಅಂಚಿ ಬರ್ಪ ಅಲ್ಲೇ ಉಂದೇ ನಮ್ಮ ಅಂಗಡಿ ಬೀಗದ ಅಂಗಡಿ ಹತ್ತಿ ಬಂಗಾರದ ಅಂಗಡಿ ಬೀಗ ಎಣ್ಪಂಡು 80 ಬೀಗ ಕಿರಂಗಿದ ಅಂಗಡಿ ಬೀಗ ಬಾರ್ಜಿರ್ಲ ಕಲ್ವೆ ಲಕ್ಕ ಬೋಂಡ ಮಣದಂಡ ರಡ್ಡು ಗೋಣಿ ಹೆಚ್ಚಪಾಡೋಲಿ ಬಂಗಾರದ ಅಂಗಡಿ ಕಲ್ವೇರು ಬಗ್ಗೆ ಅನ್ಬೋಕ ಪಕ್ಕಸಿಗೆ ಬಲ್ದೇತೋ ನೋಡು ಐಕಿ ಎಣ್ಪ ಬೀಗ ಬಾಡ್ದೀನಿ 80 ಬೀಗ ದಯ ಬಾಡ್ದೀನಿ ಕಲ್ವೆ ಬೀಗ ತುದೇ ಪಿರಪುಡು ನೆನೆ ಅಪ ದರ್ಪುಣೊಂದು ನೆಟ್ಟು ಸಮತ ಒಂಜೆ ಬಾಕಿ ಬರೋ ಒಯ್ ಪುನಃ ಬರ್ಪುಣು ದಯ ಈರ್ ಬೊಗ್ಗೋರ ಈರೆ ಬೊಡ್ಚಾಯನ ಬಕ್ಕಾಗೇನು ಬಾಗಿಲ್ ದೆತ್ತಿಲ್ಲ ಕಾಂಡ್ ದೇವರೇ ಗೊಂಜಿ ಕೈ ಮುಗಿಗ ಓಲ್ಲೆರಿಂದ ಎಂಕಲ ಗೊತ್ತು ಜಾಮ್ಯರ್ ಮುಗಿ ಒಂದಿತ್ತಿನೇಕ ಮುಗಿಯು ನ್ಯಾನ್ ಅವು ಕಪ್ಪಾತನಂದ ಅವು ಕಪ್ಪಾತಿನಿ ಭಾಗವತರ ಅವು ಕಪ್ಪಾತಿನಿಂದ ಕಪ್ಪಾತಿನಿ ಎನ್ನ ಅಂಗಡಿ ತೂಲ ಬೂರ್ಜಿ ತೆಡಿಲ್ಲ ಹಾಕುಜಿ ಅವು ಎನ್ನ ಅಮ್ಮೇರೆ ಮಾರ್ಲಿ ಅವು ಇರೇನ್ ತೂನಗೆ ಅಂದಾಜ ಯಾನ್ತು ಇರೆ ಮರ್ಲೆರ್ಲೆಕ್ಕ ತೋಜು ಲಕಂ ಒಪ್ಪಿನ ಮರ್ಲತ್ತಾರೆ ಊದುಬತ್ತಿ ಬೊತ್ತವನ ಮರ್ಲಿ ಕಟ್ಟು ಊದುಬತ್ತಿ ಬೊತ್ತವನು ದೇವರನ್ನ ಮೂಸುಂಡು ತಡಿದಿ ಪಿನಿ ದೇವರ ದಂಬು ಕಟ್ಟದು ಆ ಕಂಡಿಡು ಬಲ್ತರು ದೇವರಂದು ಅವ ಅಂಚೆನೆ ಕಪ್ಪಾತಿನೋ ದಿನಕ್ಕೂ 10 ಕಟ್ಟು ಊದುಬತ್ತಿ ಭಾಗವತಾರೆ 10 ಕಟ್ಟು ಎನ್ನ ಅಮ್ಮೇರು ಬೊತ್ತವನು ಅಲ್ಲ ಇರೆಗೆ ಇತ್ತು ಬೇಜಾರನಾಗ ಮಗೇನೆ ಇಂಕಿ ಎತ್ತು ಬೇಜಾರವು ಒಂಜಿ ಬಂಗಾರದ ಅಂಗಡಿ ಬೇರೆ ಬರೋಡ್ಡ ಈಗ ಆತು ಊದ್ಬತ್ತಿ ಬೊತ್ತಾಂಡ ಏತ್ ಬೇರೆ ಬರೋಡಿ 10 ಕಟ್ಟು ಬೊತ್ತವನು ಯಾನ್ಲ ಬೊತ್ತಾವ ಅಮ್ಮೇರ್ಲೆಕ್ಕ ತುಂಟಂದಿ ಪೂಜಾನ ಹೆಂಗ್ ಒಂಜಿ ಕಟ್ಟು ಊದ್ಬತ್ತಿ ಒರ್ಂಬ ವರ್ಷೋ ವರ್ಬು ಒಂಜಿ ಕಟ್ಟುವುದು ಬತ್ತಿ ವರ್ಂಬ ವರ್ಷೋ ಬೊತ್ತವನ ಕ್ರಮ ಸುರುಟು ಒಂಜಿ ಕಟ್ಟಿರ್ದು ಒಂಜಿ ಊದ್ಬತ್ತಿನ ಒಯ್ಪೊಟ್ಟು ಚಪನಿ ಇಟ್ಟು ಮುರ್ಕವಡು ಪಕ್ಕ ಪೊತ್ತು ಜಾವು ಪೊತ್ತವಡು ಮೂಸು ತಿರ್ಗವಡು ರಪ್ಪ ತೆಕ್ಕವಡು ತಿರ್ತಿವಡು ಮನದಾಣಿಗೆ ಆಪು ಜಾವು ಈ ಕುರ್ರೆ ಮಾರೆ ಕುರ್ರೆಂದು ದೇವರು ಬತ್ತಪ ನಡಿ ಯಾನ್ ಇರುವ ಕಟ್ಟು ಬತ್ತಾವೆ ಇತ್ತನ್ನ ಅಮ್ಮೇರು ಬೊತ್ತಾನಾಗಲ್ ಹೆಂಗೆ ದಂಬು ಕಟ್ಟುಂದು ಬಂತಾರ ಯಾನ್ ಬೊತ್ತಾನಾಗಲ್ ದಾಯ ಕುರ್ರ ಕಟ್ಟು ಒಂದಿಗೆ ಎಂದಿಜೇರು ಇತ್ತೆ ಭಟ್ರ ನಗುಲ್ಲೇರು ಸುವರ್ಣ ಪುಷ್ಪಂ ಸಮರ್ಪಯಾಮಿ ದಕ್ಕುನು ಏನು ಸುವರ್ಣ ಪುಷ್ಪನೆ ದಕ್ಕುನತ ನೀರು ಒಣಸಗಾಣ ಬೋಡು ದಕ್ಕುನು ಅಂದಾಜ ಸುರು ಅನ ಬೋಡು 1ನೇ ಅಧ್ಯಾಯ ಅದ ನಿಘಂಟು ದಕ್ಕುನು ಅಂದಾಜ ಸುವರ್ಣ ಪುಷ್ಪಂ ಸಮರ್ಪಯಾಮಿ ದಕ್ಕುನ್ ಕೇಬುಲ್ ದಬೂನ್
ವಾ ಬಟ್ರನಗುಲ್ಲ ಬಂಗಾರದ ಪೂದ ಕುಜರ ಕುರುಂದಲದ ಕುಜೇರು ಮನಸ್ಸಿದ್ದಲ್ಲಿ ಮಹಾದೇವ ಅನ್ನ ಯಾನ್ ಏರೇ ಬಂದ ದಾನೆ ಅಲ್ಲಿ ಒರಿ ಮಾಲೋ ಮತ್ತೆ ಅಂದು ನಮ್ಮ ಅಂಗಡ್ದು ಜಗಲ್ದ ಕಟ್ಟಿಡ್ ಕುದೋಂಡಿ ರಡ್ಡು ಕೈಟ್ ತರಗಿರ್ಮೊಂದುಲ್ಲೆ ಕುರ್ರೆಟ್ಟು ಮುರುಕು ಬೋತಿ ಕಣ್ಣು ಕುಬುಲ್ದ ಕಣ್ಣದಲ್ಲ ಕಣ್ಣು ಬೆ ನರಮಾನ್ಯತ್ ನಂಕದಾದವಡು ಎನ್ನ ಕುಟುಂಬದ ಏನಿ ಪಿರೋಡ್ದು ಪೊರ್ಂಜಿಯೋಲ್ ನಾಕೊಲು ಏರು ಮಾತ ಜಲಜಕ್ಕ ಕಮಲಕ್ಕ ವಿಮಲಕ್ಕ ಸುಗುಣಕ್ಕ ವನಿತಕ್ಕ ಪುರ ಎನ್ನ ಗುರ್ತದ ಕೊಲೆ ಅತೆ ಬತ್ತಿನಿ ಎನ್ನ ಅಂಗಡ್ದುಲೆ ಎನ್ನ ಮಗಳೇ ಮದ್ಮೆ ಎನ್ನ ಮಗಳೇ ನಿಶ್ಚಯ ಪೊಸ ಮದ್ಮಲೆ ಜಪುಡ್ದು ಬರ್ರೆ ಇಲ್ಲೋ ಕೇಳು ತೊಡಮಣ್ಣೆ ಬಾಯಿಕೆ ನೆತ್ತಿ ಬೊತ್ತಲೆ ಸೊಂಟಪಟ್ಟಿ ಗೆಜ್ಜೆ ಕೈತಕಾಜಿ ಕೊಡ್ಲೆ ಸೇರ್ಟಿಲ್ಲ ಇಚ್ಚಿನ ಬೆರಕೆದಲ ಕಾಲಿ ಬೆರಕೆದಲ ಕಾಲಿಯ ಇರ್ನ ದೊಂಡೆಗಿತ್ತ ಜಾಗಟದ ಕೋಲ್ಡ್ ಎಡ್ಪೋಯನ್ ಹೌದೇ ಈ ರೆಂಚಿನ ಏಲಂಪಾಡ್ನಿ ಬೊಕ ಬೆರಕೆದ ಕಾಲಿ ಬಂಡ ಯಾನ್ ಎನ್ನ ಜನ ಅಂದ್ ಬಂಡ್ಪ ಇರ್ ಬೊಬ್ಬೆ ಬಾರ್ದು ಅನ್ಪ ಗುರ್ತಜ್ಜೇರೆ ಇತ್ತದ ಕಾಲೋಡು ನರಮಂಡ್ಲಕುಲು ಗೋಡೆಗೆ ಬೀಣು ಅನ್ನ ಈರೆನ್ನ ಪಗೆನಾರ ಅಂದ್ ಬೊಕ ಇಂಚಿನ ಬೆರಕೆದ ಕಾಲಿ ಬಂಡ ಎಂಕಿ ವಿಚಿತ್ರ ಏನಿ ಯಾನ್ ಯಾರನ್ನ ಅಮ್ಮೇರ್ನೊಟ್ಟಿಗೆ ಈತ ಅಂಗಡಿ ಈತು ವರ್ಷ ಬೈದೆ ಯಾನ್ ಅಂಗಡಿ ಮಲ್ತಿ ಈತು ವರ್ಷ ಅಣ್ಣ ಎನ್ನ ಜುವಮಾನೋಡು ಈತು ಬೇರೆ ಹತ್ತಿನ ಗೊತ್ತುಜ್ಜಿ ಅತೆ ಯಾನ್ ಏರ್ನ ಲಕ್ಷಣ ನಿನ್ನ ಭಾಗವತಾರೆ ಎಂಕು ಗೊತ್ತಾಂಡು ಇನಿ ಕಾಡೆ ಇರು ಕಟ್ಟಪುನಿ ತಲ್ಪ ಬನ್ನಗ ಸುರು ಎನ್ನ ಮೋನೆ ತುಳಿನಿ ದೆತ್ತೊನ್ಲೆ ಇತ್ತು ಬೇರೆ ಈರೆಂಕ್ ಒಂಜಿ ವಾರೋಡ್ ಜಿಂಚಿ ತಿಕ್ಕುವಾರು ಎಡ್ಡ ಬೇರೆ ಬೇರತ್ತು ಬೋನ್ಯ ಒಂದಿಲ್ಲಡೆ ಹೋತಾನೆ ಅಂದ ಮರ ಇರ್ನ ಮೋನೆಡ್ಲತ್ತು ಎನ್ನ ಮೋನೆಡ್ಲತ್ತವ್ ಕಟ್ಟೆಡುಗುಲ್ ದಿನ ಏನನೇ ಲಕ್ಷಣ ಅತ ಕಟ್ಟೆಡುಗುಲ್ನಾಗಾತು ಬೇರೆ ಅಂಡ ಎಲ್ಲ ಗಲ್ಲೆಡುಗುಲ್ ಎಡೆಯತ್ ಬೇರೆ ಒಂದು ನಮ್ಮ ಲೆಕ್ಕ ಪಾಡ್ ನಾವು ಇತ್ಯ ಪಾತೆರೊಂದು ಇತ್ತಿ ಲೆಕ್ಕನೆ ಎನ್ನ ಮಂಡೆ ಇಲ್ಲಡೆ ಬೋಯ್ನಿ ಅವೆಂಚ ಮಂಡೆ ಇಲ್ಲಡೆ ಗೋಪಿನಿ ಅಕಲ್ ಚಕ್ರ ಅಂದ ಹಾ ಎಂಕ್ ಮದ್ಮೆ ಆತಡಿ ಅಂದ ಈರೇನು ಎಂಜಿನ ಅಂದ್ ಬನ್ನಿ ಅಂದ ಯಾನ್ ಎಂಕ್ ಮದ್ಮೆ ಆತ್ವಿನಿ ಮೇರ ಅಂದ ಸೇಮೆ ದಡ್ಡೆ ಹೊತ್ತೊಂದು ಲೇರು ಅವು ಆತದಾನಿ ವಿಚಿತ್ರ ಇರೆಗೆ ಯಾನ್ ಮದ್ಮೆ ಆತ ಅಂದ್ ಬನ್ನಾಗ ಯಾರು ಕೇಳಿ ಆತೆ ಇರೆಗಾತನ ಎಂಕ ಆತ ಜತ ಅಂಚ ಬಂಡ ಇರೆಗಾರ ಪುರ್ಸೋತು ಒಲ್ಲು ದಿನಕ್ಕೆ ಏಲೇಲು ಗಡೆಟ್ಟು ವಯಸ್ಸೋಣವಾರು ಕಾಂಡ ಇಲ್ಲಿ ಬುಡಿ ಅಡ್ಡ ಪೋಪಿನ ಮಣದಾಣಿ ಕಾಂಡೇನೆ ಇರೆ ಕೊರ್ಪಿನ ಪೊಣ್ಣು ತುಂಡ ಕಲ್ಲು ಕಟ್ಟು ನೀರು ಬಾಡಿರ ಆಂದಿ ಅಂಚ ಬನ್ನಿಯಾರ ಈ ಸತ್ಯಂಡಲ ಒಂಜಿ ಆಲೆ ಮಾರೆ ಸರ್ಚೊಂಜ ಆವಡಿ ಯಾನ್ಲ ಆಯ್ನಿ ಆಪು ಜಂದೆತ್ತೆ ఒక అమ్మేరు జీజి నలుతు లక్క పండేరు అందమే మద్మేల ఇజిండ సైతుండలేనని ఏమే పిరగడప్పుడు ఎండేరు ఒక పోయిన మీరు బర్పినే పుడిచింది మద్మే అయినా ಏತು ಲಕ್ಷಣೆ ಎನ್ನ ಗುರ್ಕಾರ್ಜಿ ಒಂಜಿ ಇಲ್ಲಡೆ ಪೊಗ್ಗುದೋಲು ಧನಲಕ್ಷ್ಮಿ ಪೊಗ್ಗುದೆ ಲೆಕ್ಕ ದಲ ದಂಚಿನ ಈತ ಅನುಕೂಲ ಕಾರಣ ಎನ್ನ ಗುರ್ಕಾರ್ಜಿ ಕೆಲವರು ನಿರಕರೆಟ್ಟು ದಾಲ ದಾಂಚಿನಾಕುಲು ಮದ್ಮೆ ಆಯ್ಬೇಕು ಎಡ್ಡೆ ಹಚ್ಚಿನಾಕುಲು ಇಜ್ಜಾರ ಗುರ್ಕಾರ್ಜಿನ ಲಕ್ಷಣ ಎಂಕಲ್ನೆಟ್ಟು ಕ್ರಮ ಹೊಸ ಮದ್ಮಾಲು ತಡ್ಡಾಡ ಅರ್ಧ ಸೇರಿ ದಂಟರ್ದು ಬರೋಡು ಎನ್ನ ಗುರ್ಕಾರ್ಜಿ ಅರ್ಧ ಸೇರಿ ದಂಟರ್ದು ಉಲಾಯ್ ಪೊಗ್ಗುದೋಲು ಒಂಜಿ ತಿಂಗಳದಲ್ಲ ಒಂಜಿ ಸೇರ್ ಹರಿ ಹೊರ್ದೋಲು ಅವು ಎನ್ನ ಅಮ್ಮೇರು ದಂಬುಗಟ್ಟು ಸೈತೀನಿ ಕೆರ್ಪಿನಕ್ಕೆ ಸೈಪಿನ ಎಡ್ಡೆತ್ತ ಮೊನ್ನ ಲಕ್ಷಣ ಒಂಜಿ 6 ಪೋಯ್ದುಡ್ಡಿಯರು ಅಂಡೆನ್ನ ಗುರ್ಕಾರ್ಜಿಲ ಹೆಚ್ಚ ಸಮಯ ಉಂಟು ಜೋಲು ಒಂಜಿ ಪುಣು ಬಾಲೇನು ಪೆದ್ದುಡು ಪಾಡ್ನಿ ಅಲ್ಲ ಪೋಯ್ದುಡ್ನಿ ಅಪ್ಪೆಲ್ಲಡಗತ್ತು ದೇವೇರು ಕೊನೇನಿ ದಾದಾ ಮಲ್ಪುಣ್ ಪಾನಿ ದೇವೇರು ಬ್ರಹ್ಮದೇವೇರು ನಮ್ಮ ಆನೆಟ್ಟು ಏತ್ ಬರೀತಾರೆ ಆತೆ ಬದುಕುನು ಬೊಕ್ಕ ದಾಲ ಏರು ಹೆಚ್ಚಿ ಕಮ್ಮಿ ಮಲ್ತಂಡಲ್ಲ ದಾಲ ಮಲ್ಪರ್ಲ ಆಪುಜಿ ಅಂಡ ಪೊಣ್ಣು ಬಾಲ್ಯಗೆ ಅಂದಾಲ ಕಮ್ಮಿ ಮಲ್ಜಿ ಆಲೋಲಿಕ ಅಂದ ಪುದರ್ದಿತ್ತೆ ಎನ್ನ ಮಗಲ್ ಗುರುಮಠೊಟ್ಲು ಬಾರಿ ಹುಷಾರ್ ಕಲ್ಪುನೆಟ್ ಭರತನಾಟ್ಯ ಕೂಚಿಪುಡಿ ಬೊಕ್ಕೊಂಜು ಅವು ಈರಿಲ್ಲಡೆ ಬತಂಬುಲಿ ಅವತ್ತಿ ಭರತನಾಟ್ಯದ ಭಂಗಿಲು ಬಾರಿ ಹುಷಾರ್ ಮರಣಿ ಗುರುಕುಲ ತಿಕ್ಕಿನವಳು ಬಂಡೇರು ಇರ್ನ ಮಗಲ್ ಗುರುಮಠೊಟ್ಟು ಬಾರಿ ಕಲ್ಪುನೆಟ್ ಬಾರಿ ಹುಷಾರ್ ಬೊಕ್ಕ ಅಪ್ಪೆಮ್ಮಗ ಸಂಪಾದನೆ ದೊಡ್ಡ ಬದುಕತ್ತು ಜೋಕುಲು ಬುದರ್ಗಂತ ಹೇಳ್ದ ಜೋಕುಲು ಎನ್ನ ಮಗಲ್ನ ಉಂಟು ಬಾರಿ ವಿಶ್ವಾಸ ಎಂಕ್ ಇತ್ತ ಮಗಳೇ 14 ವರ್ಷ ಅಂಟ ಪುಣ್ಣು ಜೋಕಲೆ ದಾದವಾಡು ಇರ್ಡೆಂಜಿನಗೇನು ಮದುವೆ ಆವಡು ಕೆಲವು ಕೋಡಿ ಪೊದ್ದುತುವರೆ ಪೋಯ ಅನ್ನ ಮಗಲೇ ಮಧ್ಯಾಹ್ನದ ಪೊರ್ತಿಗೆ ಪೋಪಿನ ಒಣಸೊಂಜವುಲಾಪುಣತ್ತೆ ಹೇಳಿ ಕಳಿಸ್ತೇವೆ ಬರ್ತೇವೆ ಇಂಚನೆ ಕುಲ ತಂಡ ಗೋತ್ರ ತಂಡ ಆಣ ಸಮಾಜ ದೊಡ್ಡುಜ್ಜಿ ಪೂರ ಸಮತ್ತಂಡ ಆಣ ಮಂಡ ಸಮಾಜಿ ಮರಣಂಜಿ ಪೊದು ಗಡ್ತುನಿ ಅವ ಆನಂದ ಬಂಡ ಏನ್ ಲೆಕ್ಕನೆ ಮಾಳಿಗೆ ದಯನ ಇಲ್ಲ ಜನ ಮಿಜಿ ಕೆಲಸ ಗೊಂಜಿ ಕೈ ಕೊಂಜಿ ಕಾರು ಗೊಂಜಿ ಬೇಲೆ ಜನ
ವಾ ಅಪ್ಪೆಮ್ಮೆಲೆ ಎನ್ನು ತನ್ನ ಮಗಲು ಎಡ್ಡೆ ಕೋಡಿಗೆ ಪೋದು ಸೇರೋಡೊಂದು ಯಾನ್ಲ ಈ ಇಲ್ಲಗೆ ಸೇರೋಡೊಂದು ಎನ್ನೊಂದು ಆ ಇಲ್ಲಡೆ ಪೋಯ ಮಧ್ಯಾಹ್ನದ ಒಣಸಾಂಡು ತೂಕ ಕಷ್ಟ ಪಾತಿರ್ನಾಗ ಪೊನ್ನನ ಅಮ್ಮೆ ಬಂಡು ಇರ್ನ ಮಗಲು ಎನ್ನ ಮಗನ ಆಯೋಳ್ಡ ಈ ಇಲ್ಲದ ಮಲ್ಲ ಕಲೆ ಬಿದ್ದ ತರ್ಕೊಳ್ಳಿ ಇರ್ನ ಮಗಲ್ನ ಕೈಟ್ ಅಗರ್ಭ ಶ್ರೀಮಂತೇರು ಎನಿ ಲೆಕ್ಕನೆ ಆನಂದ್ ಯಾನ್ಲ ಪಿದಡೊಂದು ಎನ್ನು ನಗ ಎಂಕ್ಲ ಒಂಜಿ ಅಂಗಾಲಪ್ಪು ಸುರುವಾಂಡ್ ಆ ಒಂಜಿ ಮಲ್ಲ ತರ್ಕೊಲ್ದ ಕಲೆಂಬಿ ತುಡ್ಡುಗ ಅಂದ್ ಅಡ್ಡ ಕೇಂಡೆ ಗುರ್ಕಾರ್ಲೇಡ ಆ ನನ್ನ ಅಮ್ಮಡ ಕೇಂಡೆ ಆ ಕಲೆಂಬಿದ ತರ್ಕೊಲ್ ಒಂಜಿ ತೋಜಾಲೆ ಐಕ ಆ ಜನ ದೆತ್ತಿ ಬನ್ನಿ ಅವು ಕಲೆಂಬಿದ ತರ್ಕೊಲತ್ತಿ ಅವು ಎನ್ನ ಮಗಕ್ಕೆ ಮಗುರ್ನ ಸೀಕೊಂಡು ಅದಗದಗ ಕೈಟ್ ಬರ್ರೆ ಯಾಣೆಂಚಿನ ಎನ್ನ ಮಗಲ ಏಪ ಮಗುರು ಎಂದು ಕಾತುಗುಲ್ಲೋಡ ಪೊದು ಕಟಪ್ಪಂಡವು ನನ್ನ ದೇವೇರೇ ಕೊರಡು ದೇವೇರು ಕೊರಂಡ ಕಡೆ ಮುಟ್ಟ ನರಮಣಿ ಕೊರಂಡ ಕಂಡ ಮುಟ್ಟಲ ಬಾರ್ ಪೂಜಿಂದಿ ಎನ್ನದೆ ಬೆನ್ ಲೆತ್ತು ಬಾತಿರ್ ಗತ ನೀವ್ಯಾರು ಪೇಳಿರೈ ಎಲ್ಲಿಂದ ಬಂದಿರೈ ಯಾವ ದೇಶವು ನಿಮ್ಮದು ಕಾರ್ಯವೇನುಂಟೋ ಯಾವ ಕುಲವು ತಮ್ಮದು ಎಲ್ಲಿಗೆ ಹೋಗುವುದು ಎನ್ನುತ್ತ ವಿಕ್ರಮನ ಕೇಳಲು ಅಂದು ನೀವ್ಯಾರು ಹೇಳಿರೈ ಜವಣ ಎನ್ನಡನೆ ಪಾತಿರ್ನಿ ಅಂದಪ್ಪ ನಿನ್ನಂತೂ ನಗ ಈ ಊರಿಗೂ ಪೊಸತ್ತು ಮೋಣೆ ಆ ಯಾನಿ ತೋರ್ದಿನಂತೂ ತುಜಿ ಆ ಇತ್ತೆರಡ ನಿನ್ನ ಅಪ್ಪೆಮ್ಮನ ಪುದಾರ್ ಆ ಇತ್ತಂಡ ನಿನ್ನ ಪುದಾರ್ ಆ ನಿನ್ನ ಜಾತಿ ಆ ನಿನ್ನ ಕುಲ ಆ ಏತ್ ಕಲ್ದ ಆ ಇಡೆದಯ ಬೈಜಿನಿ ಆ ಪನೋಲ್ಯ ಗಲ್ಲಡುಕುಲೊಂದಿತ್ತೀನಿ ಹೀರೆ ಅತ್ತೆ ಯಾನಿ ಯಾನಿ ಎನ್ನ ಪೊಲಬುಕೇನೊಂದುಲ್ಲ ಅತ್ತೆ ಅಂದ್ ನಮ್ಮ ದೇಶವು ಈತುಲ ದೂರ ಉಂಡ ಮಾರ ಅಂದ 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 ನಮ್ಮ ಕುಲದ ವಿವರ ನಮ್ಮ ದೇಶವು ಎಂಚ ಬೈದನ ಮಾರ ಇಡೆಗಿ ನಮ್ಮ ಕುಲದ ವಿವರ ಸನುಮತದಿ ಪೇಳುವೆನು ಕೇಳಯ್ಯ ಈಗ ನಮ್ಮ ದೇಶವು ದೂರ ನಮ್ಮ ಕುಲದ ವಿವರ ಸನುಮತದಿ ಪೇಳುವೆನು ಕೇಳಯ್ಯ ಈಗ ಕ್ಷತ್ರಿಯರ ಕುಲ ನಮ್ಮದು ಕ್ಷತ್ರಿಯರ ಕುಲ ನಮ್ಮದು ಈ ತನಕ ಇದ್ದು ಮತ್ತೆ ಮುಂದಕ್ಕೆ ನಾವು ಒಪ್ಪುದೆಂದೆನಲು ನಮ್ಮ ದೇಶವು ದೂರ ಸ್ವಾಮಿ ಓ ಎನ್ನ ಪೊಲಬುಕೇನೊಂದುಲ್ಲ ರೀರ್ ಅಂದಪ್ಪ ಸಾದಿರೆ ಬೋಪಿನಂಚಿನ ಮಸ್ತು ಜನ ಏನನ್ನ ತೂತೇರು ಹಾ ಒರಿಯಲ ಏನಡ ಲೆತ್ತದ ಪಾತಿರ್ದಿನ ಕುಲಿಜ್ಜಿ ಹೆಜ್ಜಿ ಈರು ಬತ್ತದು ಎನ್ನ ಪುರಪುಕೇನೊಂದುಲ್ಲರು ಹಾ ಯಾನು ಈ ಊರ್ದಾಯತ್ತು ಹಾ ಎನ್ನ ಊರು ಭಾರೀ ದೂರ ದೂರ ಬಂಡ ಊರಿಗೆ ಪುದರೆ ಹೆಜ್ಜ ಉಜ್ಜನಾಪುರ ಹಾ ಅಂಚ ಪನ್ಪಿನಿಂದ ಅಂಡ ಓ ಸರ್ಕೆಡ್ ಪನ್ಪಿನಿಂದ ಅಂಡ ಹಾ
ಯಾನು ಪೋಯಿನನೇ ಎನ್ನ ಊರು, పోయిన ఊరు బతిన దేశ. ಯಾನು ಪೋಯಿನನೇ ಎನ್ನ ಊರಾಯಿನಿರ್ದಾತ್ರ ಮಾತಾ ಊರ್ಲ ಎನ್ನನೆ ఏందని నిఘంటు పుట్టుదిన ఊరుందుజ్జా ಅವ್ವೇ ಪುಟ್ಟಿದಿನ ಊರು ಉಜ್ಜನಾಪುರ. ఉజ్జనాపుర ಎನ್ನ ಅಮ್ಮೆ ಬೆರಣೆ అమ్మేరు బ్రాణి ಅಪ್ಪೆ రెడ్డి జన ಆಹಾ ಬ್ರಾಹ್ಮಣ ಆಯಿ ಬೊಕ್ಕ ಕ್ಷತ್ರಿಯೇ ಪಂಡದು ಜಾತಿ ಕೇಂದ್ರತ್ತೆ అందప్ప ಆ ಕ್ಷತ್ರಿಯ ಕನ್ನಿಕೆಯನ್ನ ಅಪ್ಪೆ ಊರು ಬುಡೋಡ ಅಂಡ್ ఏం చావు ಗೆರಚಾರ ಸಮೈಚ್ గ్రాచార సంబంధించినప్పుడు పూర ఊరే ఊడిపిన మారా ಎನನಂತೂ ಬುಡ್ಪಾಂಡ್ ಅಂಚ ಅಲ್ಪರ್ದಿಡೆ ಮುಟ ಬತ್ತೆ ಪೊಲಬುಕೆ ಎನ್ನ ಗೊರ ಮಿತ್ತಿತು ಏನ್ ಅಂದೆ ಅಲೆ ಬಾನದೇವೇರು ತೋಜುವೇರು ಅಂದೆ ಎನ್ನ ಪುದರ್ ಲವ್ವೆ ಸೂರ್ಯ ಅತ್ತ ಸೂರ್ಯನ ಪುದರ್ ಈರು ಬೋಡಿತ್ತಿನೇ ನನ್ನ ವಿಭಾಕರೇ ಪಂಡದು ಲೆಪ್ಪುಲೆ ಸೂರ್ಯಗೆ ಮಸ್ತ್ ಪುದರ್ ಉಂಡು అందప్ప ಆದಿತ್ಯ ಪಂಡದುಂಡು ఉండు ಭಾಸ್ಕರೇ ಪಂಡದುಂಡು ఉండు ಅಂಚ ಏನ ನೀರು ವಿಭಾಕರೇ ಪಂಡದು ಲೆಪ್ಪೋಲಿ ಒಂದು ಎದುರ್ದ ಇರ್ನನೆ ಅಂಗಡಿ ಅತ್ತಿ ఎదురుదత్తి ఎన్న ఊళ్ళోనే ఉందే ఉందే అంగడి ಅತ್ತು ಯಾನ ಕಟ್ಟೆಡು ಕುಲ್ಲು అంతే ఎదురుదేనే ఎన్న అంగడి ಅತ್ತವ್ವೆ గల్లేడు ಅವು ನಮ್ಮನೆ ಅತ್ತೆ ನಮ್ಮನೆ ಮಂಡ ಆಯ್ತು ಅರ್ತೇಂಜನ ಅತ್ತ ಅವು ನಮ್ಮ ಅಂಗಡಿ ಅತ್ತೆ ಎಂದು ಎನ್ನ ಅಂಗಡಿ ಅತ್ತವೇನಕೇನು ಅವು ನಮ್ಮ ಅಂಗಡಿ ಅತ್ತೆ ಎಂದು ಅಂಗಡಿ ನಿನ್ನ ಅತ್ತು ಮಾರ ಎನ್ನನೆ ಯಾನು ಎನ್ನಂದು ಬಂಡಿಜಿ ನಮ್ಮ ಅಂದು ಬಂಡಿ ಸಿ ಅಂಚಾಪಿಜೋ ಅವು ಎಂಕೆಲ್ನ ಊರ್ದ ಒಂಜಿ ಕ್ರಮ ಈ ಊರು ಅಂಚಜ್ಜಿ ಪೂರ ಎಣ್ಣನೆ ಎನ್ನ ಎನ್ನ ಅಂದು ಪನ್ಪಿನ ಆಯ್ತು, ಆಯ್ತು. ಅವ ಇರ್ನನೆ ಉಪ್ಪಡು ಅಪಗಾಂಡ ಈ ಕಟ್ಟೆಲ್ನ ಇರ್ನನೆ ಎಂದು ಬನ್ನುವ ಅವು ಏನಿಲ್ಲ ಕುಲ್ಲೋಳಿ ತೊಂದರೆ ಬತ್ತಿನ ಕುಲ್ಲೋಳಿ ಲಕ್ಕರೆ ಅನ್ಪಿಜಂಕು ಅತ್ತ ಏನನಿತ್ತ ಲಕ್ಕಾದ ಇರು ಕೇಂಡರು ಪೊಲಬು ಯಾನ್ ಪೋಡೆ ದೂರ ಬರ್ಪಿನೆಲ್ಲ ಕೂಚಿ ಕುಲ್ಲುನೆಲ್ಲ ಕೂಚಿ ಪೋಪಿನೆಲ್ಲ ಕೂಚಿ ಏನ ಇತ್ತಂಡ ಈತು ಪಾತೇರಿಯಾ ಅಂದಂದು ಆತೇನ ನಮ್ಮ ಓ ಯಾನ ಬಾಗಿಲು ಬಾರ್ದು ಸುರು ನಿನ್ನ ಮೋನೆಂತು ಇನಿ ಜಗಲ್ಡು ಕೊಲ್ದಿನ ಆಹಾ ಮೋನೆ ತೂಪೆ ಬಂಜಿ ತೂಪೆ ಬಂಜಿ ಪಾಲೆ ಕಟ್ಟಬೋತುಂಡು ಬಂಜಿ ಹೋವು ಬೆರಿ ಹೋವು ಅಂದೆ ಅಂದ ಜಾಪೂಜಿ ಎನ್ನಲೆ ಕೊಡುವನ ಅಂದದಲ್ಲ ಏಳೆರಡು ಮಧ್ಯೆ ನಾವು ಅಂದಂದು ಕೇಂದುಂಡ್ರೆ ನಿಕ್ಕಲ ಪುಲ್ಚಾಟ್ ಬಿಡು ಪೂಜಿ ಅಂದಂದು ಪುಲ್ಚಾಟ್ ಬಂಡ ಒಂಜಿ ಒಂದೊಂದು ಲೆತೊಂಬ ಬೆನಗುಲು ಲೆಟ್ಟ ಬರೋಲ್ಯೋ ಲೆಪ್ಪು ನಂಚಿನ ಪುಣ್ಯಾದಿಗೇರು ಏರುಲ್ಲೆರಪ್ಪ ಈ ಊರುಡು ತೂದೆ ಲೆಕ್ಕ ಬಾರ್ದೆ ನಿನ್ನ ನಿಂಚನೆ ಬುಡ್ರೆ ಬಲ್ಲಿ ಓ ಓ ಇಲ್ಲಡೆ ಲೆತೊಂಬೋದು ರಡ್ಡು ಪಾಡೋಡು ಒಂದೊಂದು ಬಾರ್ ಪಡವಲ್ಲ ಇತ್ತೆ ಒಂದು ಬಜಿ ಒಂಜಿರ್ನ ಕಟ್ಟೆಡು ಕುಲ್ಲಿನೆಕ್ಕೆ ಈತು ಹುಡುಗಿಯರನೆ ಎಂಕ್ ಓ ಇಲ್ಲದಲ್ಲೇ ತುಂಬೋದು ಇದು ಬೆರಿ ಕತ್ತಪ್ಪ ಬೊಕ್ಕ ಬನ್ನಿ. ಬೇರೆ ದಗಲೆಲ್ಲ ಪೆಟ್ಟು ಹೋಗಿದ್ದಾರೆ ನಿಟ್ಟೂರತ್ತವು ಇತ್ತೇನ ಲೆಪ್ಪು ನೀರು ಇಲ್ಲಡೆ ಬರೋಡು ಸ್ವಾಮಿ ಸ್ವಾಮಿ ಓ ಯಾನ ಮೂಲು ಜೊತೆ ಒಂದು ಪುನಗ ಆ. ಕೆಲವು ಜೋಕುಲು ಅಂಚಿಂಚಿ ಪೋನಾಗ ಅಲ್ಲ ತೂಲಗೆ ನಂದಿ ಶೆಟ್ಟಿ ಬಣ್ಣದ ಅಂಗಡಿ ದಂಚಿ ತೋಜ ಒಂದಿತ್ತೆ ಕಡಕೋರಂದಿನ ಹಾಕೋಲಿ ಯಾನ್ ಏರಿಯಾಗೆಲ್ಲ ಕಡಕೋರ ನಂದಿ ಶೆಟ್ಟಿ ಬಂಡ ಈರೇನ ಬೊಕೇರಿ ಅತ್ತ ಬೇಜಾರು ಮಲ್ ಕೊರ್ಚಿ ಇಜ್ಜ ನಾರಾಯಣ ಹೆಜ್ಜೆ ಎಂಕವು ಅತ್ತ ತಕುಲು ಓ. ಅವೊಂಜಿ ಪಿಟ್ಟಾಸಿ ನಂದಿ ಶೆಟ್ಟಿಂದು ಅಂದ ಪನೊಂದು ಅವು ಜನ ಬೇತಮಿನಿ ಉಂಡ ಅವು ಕೆಲವರು ಎಂಕು ಸಾಪಿನಂಡು ಕಡಕೊರಂಜಿನ ಹಾಕುಲು ಅರ್ನಂಗಡಿಗೆ ಪಗೆಲಿಗೆ ತೆಡಿಲ ಕಡು ಮಂಚಿನ ಹಾಕುಲು ಒಲ್ಲೇರು ಬೊಕ್ಕ ಏರು ಸಾಪಿವೇರು ಹಾಕುಲೇ ಹಾಳಾಪಿನ್ಸುವ ಯಾನಿ ಅಡ್ಡೇನೆ ಆತೀನಿ ಅಂದಲ್ಲ ಹಾಳಾತಿಜಿ ಓ ಇತ್ತ ಅಂಚಂಡ ಅವು ಪಿಟ್ಟಾಸಿ ನಂದಿಸಿ ಅತತ್ತಿ ಪಂಡಿನ ಈರೇನ ಅಂದ ಯಾವ ಅವು ಯಾನಿ ಎಂಕದಲ್ಲ ಬೇಜಾರಿಜ್ಜಾಯ್ತು ಮಡೆ ಕೈಟ್ ಕಕ್ಕೆನು ದೇರ್ನಾರತ್ತು ದಯ ದೇರೋಡು ಕೈಟ್ ಕುಡುಪುನಕ ನುಪ್ಪು ತಾಲುಜಾ ಬಂಜಿದೆಲ್ಲ ಬೋಪು ಜಾವು ಐಕ್ಯಾನ್ ಮಡಗೈಟ್ ದೇರ್ನೆ ಅಜ್ಜಿ ಕುಡುಪುನಕ ನುಪ್ಪು ತೀರ್ತು ಬರುಜಾ ಅತ್ತು ಪೋನಾಗ ಪೊಂಜೋಲು ಪಾತೆರಂದು ಬೋಪಿನಿ ಏಕರೆ ಹೋಯ್ತು ಅಂದ್ ಯಾನ್ ಒರೆ ಮಡೆ ಕೈಟ್ ಕಕ್ಕೆಲ್ಲ ಏಗಿಡಪ್ಪ ಅವು ಸಮ ಅವು ಈರೇನ ಅವು ಯಾನೆ ಯಾನೆ ಅಂಚಿನ ಈರೆ ಏನನ ಇಲ್ಲಡೆ ಲೆಪ್ಪುನ ದಾನಿ ಬರೋಡಪ್ಪ ತೂನಕ ಪೊಸತ್ತು ಮೋನೆ ಅತ್ತ ನಿನ್ನೊಂಜಿಲ್ಲ ತುಂಬೋಕ ಅಂದೆಂಕೋ ಅಂಜಿ ಆಸೆ ಅಂಡ್ ನಾನ ಬರ್ಪುಜಿಂದ ಬಾನೊಟ್ಟಿ ಮಾರ ಲೆಪ್ಪುನ ಕುಲುಪುನಾಗ ಬರ್ಪುಜಿಯಿಂದ ಪನುವೇನ ಅವಿವೆ ನಮ್ಮ ಇಲ್ಲಡೆ ಪೋಯ ನಮ್ಮ ಇಲ್ಲಡೆ ಓ ಎನ್ನ ಎನ್ನ ಅಭ್ಯಾಸವಲ್ಲ ಆತಿ ಎನ್ನನೆ ಅಭ್ಯಾಸಲ ಉಭ್ಯಾಸಲ ಆತಿ. ಹೊರಕ್ಕೆ ಪೋಪಿನ ಅವತ್ತು ಹೊರ್ರಿ ಬೋಪು ಜಾವು ಅಂಚೆ ಅದು ಎನ್ನ ಇಲ್ಲಡೆ ಬರೋಡು ಆವ ಪಾತೆರು ಬಣ್ಣಾಗ ಇಲ್ಲು ಬತ್ತಿನೇನೆ ಗೊತ್ತಾಪು ಜಲ ಅವೇ ನಮ್ಮ ಎನ್ನ ಇಲ್ಲವು ಓ ಅಲ್ಲ ಅವೇ ಇಲ್ಲ ಅತ್ ನಮ್ಮ ಅಂದ ಪಂಡ ಇರೇ ಬೇಜಾರವು ಈ ಪಂಡ ಮಾರ ಅವು ನಿಕ್ಕ ಆಪು ಜಿನ್ಕ ಅತ್ ಇರಗಿ ಆಪುಜಿಂದ ಇರ್ನನೆ ಎನ್ನನೆ ಎನ್ನನೆ
ಒಂದು ಅರಂತರದ ಲೆಕ್ಕ ಉಂಡು ಅಂದಪ್ಪ ಹಾ ಅವು ಜನ ಕಮ್ಮಿ ಹಣ ಜರ್ಪುನು ಜನ ಹೆಚ್ಚಾನಾಗ ಸೇರವ ನಾತಿ ಹಾ ಹಾ ಅವು ನಮ್ಮ ಇಲ್ಲಿ ಇಲ್ಲಿ ತೂಯಿ ಸಾತಿಗೆ ಬಂಜಿ ಜಿಂಜುಜಿ ಅಂಜ ನೋಡತ್ತ ಅಂದ ಅಂಜಣ್ಣ ಉಣ್ಪಿನ ಅಂಚನೆ ಉಣ್ಯರೆ ಆಪುಂಡೆ ఒక ಮೀ ಅಂದೆ ಉಣೊಲಿಯಾ ಜೋರು ಬಡಂಡ ಉಂದುಲ ಮೀಯೋಲಿ ದಲೆಯರ್ಲ ಅಂಡ ಎಂಕ ಅಭ್ಯಾಸ ಇಜ್ಜಿ ಅಂಜಿಕ್ ಬೆಚ್ಚಣ ಯಾನಂಚ ತೋಜುವೆನ ನೀರು ಬೆಚ್ಚನಾಗೆ ಏನ್ಯಾನ ನೀರು ಎಂಕ ಚಪ್ಪೆ ನೀರೇ ಅವು ಅಂಚಂಡ ಓಲ ಗುಯಲ್ಲುಂಡು ಆ. ಕೊಡಪನಲುಂಡು ಬಲ್ಲುಲಂಡು ದೇತೋನು ಓ ಗುಯಲುಂಡು ಕೊಡಪನಲುಂಡು ಬಲ್ಲುಲಂಡು ದೇತೋನು ಈ ಬಲ್ಲು ದೆತ್ತೊಂಡು ಮಂಡ ಅರ್ಥ ಬೇತೆ ಆಪುಂಡ ಇಟ್ಟು ಎಂಜವು ಬಲ್ಲು ದೆತ್ತೊಂಡು ಮಂಡ ಅವು ಜತ್ತು ಮೀಪಿನ ನೀರು ಹತ್ತು ದೆತ್ತು ಮೀಪಿನ ನೀರು ಓಹೋ ಅಂಚ ಅಂದೆ ಜತ್ತು ದಾಂಡ ಜತ್ತದ ಮೀವಲಿ ಹಾ. ದೆತ್ತು ದಾಂಡ ದೆತ್ತದ ಮೀವಲಿ ದೆತ್ತದ ಮೀಯೋಲಿ ಪಂಡಿ ಲೆಕ್ಕನೆ ಮೀದು ಬತ್ತೆ ದೇವರನ ಕೋಣೆ ಒಲ್ಲು ದೇವ್ರನ್ನ ಕೊಂಡೆಲ್ಲ ಒಂಜಿ ಕೈ ಮುಗಿವೆ ಆತಿ ಕೈ ಮುಗಿದು ಬತ್ತೆ ನನ್ನ ನಾನು ಉಂಡ್ರೆ ಗುಲ್ಲು ಹಾ ದೇವ ಬಾರದ ಕೊಡಿ ತುಂಡೀರೆ ಹೌದಾ ಈ ದೇವಬಾರನೆ ಅವರು ನಮ್ಮ ಬಾಕಿ ರೇಟ್ ಉಂಡ ಆತು ಉಂದುಜ್ಜಿ ಫಲಜ್ಜಿ ದೇವ ಬಾರದ ರೇಟೇ ನೋಡು ಹಾ ಇತ್ತೆ ಬಾರದ ತೋಟ ಬಂಡಲ ನಂಗೆ ದೇವ ಬಾರದ ಇರದೆ ಪರ್ತಿ ಕುಜ್ಜಿ ಹಾ ಚಿಪ್ಪುಡು ಚೀರಾಪುಂಡು ಹಾ ಗಾಳಿಗ್ಲತ್ತು ಬರ್ಸೋಗಲತ್ತವು ಬೊಕ್ಕ ಐಟ ಅಶ್ವಿನಿ ದೇವತೆಲ್ ನಕುಲ್ ಬತ್ತು ಕುಲ್ಲುನ್ಗೆ ಐಟು ಓ ಅಂಚಾದವು ಚಿಪ್ಪುಡ್ ಚೀರ ಆಪಿನ ಚಿಪ್ಪುಡು ಚೀರಾಪಿನ ಒಂದು ಭರಿದಿಜಿ ಮುಂದಾಕುಲು ಕುಲ್ಲೋಡು ದುಂಬುರಾಡು ತುಂಡದೇ ಇದ್ದಾನೆ ಐದು ಬೊಕ್ಕ ಕುಲ್ಲೋಡು ಕ್ರಮ ತಪ್ಪುನ ಅರಿರತ್ ಇಜ್ಜಪ್ಪ ಅಲ್ಲೇ ರಡ್ಡು ತುಂಡುದೇ ಇದೆ ಅಂದ ಪಂಡರ್ತು ಅಂದೆ ಬಾರದ ಇರೆ ಒಂಜೆ ತುಂಡುನು ಇಲ್ಲದುಲೆ ಕೊನೆ ಬರ್ರೆ ಬಲ್ಲಿ ದೆಪ್ಪರವೆಲ್ಲಿ ಇಲ್ಲದ ಯಜಮಾನ್ರಾಯನ ಈರ್ ಎನ್ನೊಟ್ಟಿಗೆ ಈರೆಟ್ಟು ಕುಳ್ಳು ಜರಿರೆಗೆ ಬಟ್ಟಲುಂಡು ಅಂದ ಅಂದೆ ಬೈದಿನ ಬಿನ್ನೆ ಒರಿಯೇ ಆಂಡಲ್ಲ ಹಾ. ಅಲ್ಲೇ ರಡ್ಡು ತುಂಡು ಬತ್ತೊಂದು ವೈದರಿ ಪತಮ ಇದೆ ಕುಲ್ಲಿ ಒಣಸುಡು ದಾಕ್ಷಿಣ ಅಲ್ಪರಜ್ಜಿ ಅವು ದಾಕ್ಷಿಣ್ಯ ಹೆಚ್ಚು ಒಣಸುಡು ಏರು ದಾಕ್ಷಿಣ ಮಲ್ಪೇನ ಉಂಡಿ ಇಲ್ಲ ತುಪ್ಪೆ ತೂಂದೀಪೆಂದೆ ಅರ್ಥ ಅಂಚನೆ ಉಂಪಿನಾಯೇ ಮಾತ್ರ ದಾಕ್ಷಿಣ್ಯ ಮಲ್ಪಂದೆ ಕುಲ್ಲುಂಡ ಯಾವುಜಿ ಬಲಸುನಾಯಗಳ ದಾಕ್ಷಿಣ ಪರವೆಲ್ಲಿ ಅತ್ತವಿನ್ನು ಯಾನ್ ಪಂದ್ರೆ ಆಪುಜಿ ಅವು ಹೆಂಗೆ ದಾಕ್ಷಿಣ ಅಜ್ಜಪ್ಪ ಹಾ ಹಾ ಅಂಡ ನೀನಿ ಈ ಬೈದಿನ ಬಾರಿ ಅಲ್ಲ ಲಕ್ಷಣ ಹಾ ಒಂಜೇ ತರಕಾರಿಡು ವರ್ಂಬ ಬಗೆತ ಕೈಪು ಒಂಜೇ ತರಕಾರಿ ವರ್ಂಬ ಬಗೆತ ಕೈಪು ವಾ ಕಾಯಿ ಕಜಿಪೋವು ಅವು ನಡುಂ ಪೋಂಡಲ ಹೊರ ತಿಕ್ಕುಜಿ ಗಂಡಕಾಯಿ ಬಪ್ಪಂಗಾಯಿ ಹಾ ಗಂಡಕಾಯಿ ಗಂಡಿಕಾಯಿ ಗಂಡಿಕಾಯಿ ಗಂಡಕಾಯಿ ಅವು ಬಂಡ ಯಾನ್ ಕ್ರಯ ಕೊರ್ದು ಯಾನ್ ಅಂಗಡಿ ತರಕಾರಿಗೆ ಅಂತ ಕೈಪ್ ಮಲ್ಪುಜಿ ಹಾ ಇಲ್ಲಾಡು ಹೂವು ಅಂಡ ಇಟ್ಟು ಮಲ್ಪುಣಿ ಯಾನ್ ಹಾ ಒಂದೊಂದು ಊರೇ ಕೊಟ್ಟಿದ್ದಿನ ತಾಯಿ ತಿಕ್ಕಣೆ ಗಂಡಕಾಯ್ದ ಹಾ ನಾನು ಪೆತ್ತೊಲ್ ತಿನ್ಪ ಬಂಡ ಇಲ್ಲ ಎದೂರ್ಕಂತ ನಾಡಿಯೆ ಹಾ ಗೊಬ್ಬರ ನೀರು ಬೂರ್ನು ಗಂಡಕಾಯ್ದ ಮರ ಸೋರ್ಕೊಂಡು ಹಾ ಪಾತುಂಡು ಈ ಲೋ ಕೊಡತ್ತು ಹಾ ಯಾನು ದೇವರೆಗಳ ದೈವಗಳ ಪೋಡಿನು ಕಮ್ಮಿ ನರಮಣ್ಣ ಕಣ್ಣುಗಳ ನಾಲಾಗಲ ಬಾರಿ ಪೋಡಿನು ಹಾ ನನನೆಕ್ ಕಣ್ಣು ಬೂರುನು ಬಂಡೆ ಒಂಜಿ ಕುಂಟಿ ಮೈಪು ಗಟ್ಟಿಯೆ ಐತೊಟ್ಟಿಗೆ ಒಂಜಿ ಮುಟ್ಟುನ್ಲ ಕಟ್ಟುದೋಡು ಮುಟ್ಟೆ ಅಂಡ ಪೊಸತ್ತು ಅಂಚಾದು ನನ್ನ ಎಂಕ್ ಇದೇ ಬೋಡಂಡ ఒక ಗಂಡಕಾಯ್ದ ಮರಕ್ಕೆ ಮೀತಾರೋಡು ಅಂತ ತರೆದ್ದು ಕಟ್ಟಿಗ ಅಂದಿ ನುಂತೆ ಹಾ ಮೈಸೂಡಿ ಕಾಟದ 4 ದಿನ ತೂಪೆ ಗಂಡಕಾಯ್ದ ಮರ ಮಾಗಿರ್ದು ಹಾ ಯಾನ್ಲೆ ನಮ್ಮ ಮಗಲ್ಲ ಗೆಣಪುವ ಹಾ 350 ಗಂಡಕಾಯಿ 350 ಹಾ ಐತ ಪೋಕಲ್ಲಗೆ ಬರ್ತದಿ ನಾವು ಹಾ ಹಾ ಬಾಲೆ ಬಂಡೋಲ್ಲ ಅಮ್ಮೇರ ನೀರಗರೆಗೆ ಪೂರ ಪಟ್ಟಲಿ ದಾಯಗೆ ನಮ್ಮ ಹಾಲು ಮಲ್ಪುಣು ಬಂಡೆವು ಹಾ ಎಂಕ್ ನೀರಗರೆಟ್ ಒರಿಯಾಡಲ್ಲ ಸಮಾಜ ದಾಯಕ ಸಮಾಜಂಡ ಸಾಲೋ ಬರ್ಪೇರೆ ನಾಯ್ಕ ಮಾತಾಡಲ್ಲ ನಿಷ್ಠೂರ ಅವೆಡ್ಡೇನು ಐಕ್ ಗಂಡಕಾಯ್ದಕ ಇನಿ ಬೂರ್ದು ವರ್ಂಬ ದಿನ ಆತನು ಹಾ ವರ್ಮ ದಿನ ಹಾ ಹಾ ಒಂಜೆದ್ದು ಶುರುವಾತಿನ ವರ್ಂಬೋಗುಂತದು ಹಾ ಕೊಚ್ಚುನೆ ಹಾ ಕೊರ್ರೆ ಎಂಕದಲ್ಲ ಅಂದುಜಿದೆ ಹಾ. ಅಂಚ ಕೂಡ ಇಂಜಿ ಬಗೆ ಹೆಚ್ಚೈನಿ ಹಾ ಗಂಡಕಾಯ್ದನೆ ಪಾಯಸ ಕೂಡ ಪಾಯಿಸಲಾಪುಂಡ ಎನ್ನ ಮಗಲ್ ಬಂಡೋಳು ಅಮ್ಮೇರೆ 50 ಗಂಡಕಾಯಿ ಕುರಿದಿ ಲೆಕ್ಕಂಡು ಹಾ. ಕೊಣು ದಕ್ಕಲೆ ಅಂತ ಪುಡ ಹಿಡ್ದು ಇವಳು ಹಾ ನಾನು ಒಂದು ದಕ್ವೆ ಅಂದ್ ಬಂದು ಗಂಡಕಾಯಿನ ತೀರ್ಪೆ ಬೀರೆಲು ಲಾಯ್ಕೊಂಡು ಹಾ. ನಕ್ವೆ ತೀಪೆಂಡು ಹಾ. ಕೂಡ ಅಡೇಗೆ ಪಿರಗಂತದ್ದು ಮಗಳ್ದ ಬಂಡೆ ಪೂಜೆಂಕದ್ದು ಪಾಯಸ ಅಲ್ಪುಂಡು ಹಾ ಇನ್ನು ಗಂಡಕಾಯ್ದಾನೆ ಪಾಯಸ ಕೂಡ ಇತ್ತೆ ಕಜಿಪು ಪೂರ ಗಂಡಿಕಾಯಿದ್ದಾನೆ ಹಾ. ಒಂದು ಇರತ್ತ ಕೊಡಿಕಿದಾದ ಬಾಡ್ನಿ ಉಪ್ಪಾಡು ಉಪ್ಪಡ ರಡ್ಡು ಬಗೆ ಉಪ್ಪಾಡುಂಡು ಅತ್ತ ತುಂದುಲ ಗಂಡಿಕಾಯ್ದಾನ ಒಂಜಿ ಗಂಡಕಾಯ್ದಾನೆ ಬೊಕ್ಕೊಂಜಿ ಮುಡಿಗೆ ಉಪ್ಪುದ ಮುಡಿ ಕುಕ್ಕ ಹಾ. ಐಟು ತೋಜುನ ಹೆಜ್ಜಿ ಮುಡಿ ಕೆಲರ್ನಿಲ್ಲಾಡು ಉಪ್ಪಾಡಬಾರ್ದು ಮೂತಿಗೊಲ್ದ ಪಗ ಬರೊಂದ ಬಾಯ್ದೆ ಪುನಗ ಟ್ವಿಂಟಿ ಬಿನ್ಯರ್ ನಕುಲ್ ಮಿತ್ ಬತ್ಯಾರ ಹಾ ಕೈ ಲಕ್ಷಣ ಸಮಾಜಡು ಉಪ್ಪಾಡು ಎಲ್ದಿಂತಲ್ಲ ಅಲ್ಲ ಹಾ ಒಂದು ಕೈ ಲಕ್ಷಣ ಸಮ ಉಂಡು ಉಪ್ಪಾಡು ಇನಿಕ್ 4 ವರ್ಷ ಆಪುಂಡು ಎತೆ 4 ವರ್ಷ ದಾಲ ಪೂರ ಸತ್ವಲ ಬರೊಂದಲ್ಲ ಉಂಡು ಹಾ
ಪಾಡ್ನಾಗ ಮುಡಿಗೂ ಕಾಯ್ದು ಬೊಕ್ಕ ಗಾಡಿಗೂ ಕಾಯ್ದು ಬೊಕ್ಕ ಇಡಿಗೂ ಕಾಯ್ದು ಬೊಕ್ಕ ಕರೆಂಟ್ ಚೂಲಿ ಕರೆಂಟ್ ಬೊಂಡು ಕರೆಂಟ್ ನನ್ನ 4 ದಿನ ದೀಪುಂಡ ಬರೋಣ್ಯಗರ ಅವನು ಅವೇನು ತಿಂದಿನ ಎನ್ನ ಬಂಜಿಗರ ಬಂದತ್ತಿ ತಾಲಾಪುಜಿ ಉಪ್ಪಾಡಿ ಎಡ್ಡೆಣ್ಣು ನಮ್ಮ ಕುಪ್ಪಿ ತಿನ್ಪಾಣ ಆ. ಒಂಚೂರು ನಕ್ಕನಾಗ ಆಕಲ್ ಚಕ್ರೋಗ ನಾಟಂಡಾಡು ಒಂಜಿಗೊಳ್ಳೆ ಪುಸ್ಕವಲ ಹೋಗುಜ ಆ ಓಡ್ತಿನಾತು ನೋಡು ಬಲಸಿಯರ್ ಹಾಂ ಉಂಡೆ ಹಾಂ ಇತ್ತೆ ಅಲೇನು ಕೊರ್ಪಾರ ಅಲ್ಲ ಚೊಂಬುಡೆ ಇರೇನು ಗುರಿಕೆ ಬಾಡೋಡ ಸಿ ಏನೇನು ಗುರಿಕೆ ಮಾಡೋದೆ ಮಡೇರೇನ ಆತತ್ ಇರೇನು ಮಡೇರೆ ಅಂದ ಮಡ ಇರೋದು ಎಪ್ಪೋಡ ಅಂದಿಗೆ ಮಡೇರೇನ ಈ ದೆತ್ತಡ ಉಣ್ಣೆ ದೆತ್ತಡ ಬಳಸಿನಾಗ ಫಲಜ್ಜಿ ಆ ಮಡೇರೇನು ಬಳಸಿನ ಏನೇ ದೆಪ್ಪೋಡು ಅಂಚಾದ ಈ ಅಡಿಗೆ ಕೈದೆಕೋನು ಆ. ಅರಿವಾನೋಡು ಬಚ್ಚಿರ ಪೂಲುಂಡು ಆ ಸುಣ್ಣು ಅಂತ ಕಮ್ಮಿ ಉಂಡು ಸುಣ್ಣ ಇಜ್ಜಂದ್ರೆ ಬಚ್ಚಿನ ತಿಂಡ್ರೆ ಪುಂಡಿ ಸುಣ್ಣ ಗೋಡೆಡುಂಡು ಉಬಿ ನೀರಂಕ ಅದು ಕಿರೆಪು ಯಾನ್ ಇತ್ತೆ ಬರ್ಪೆ ಎಂಡ ಪಣಂದೆ ಪೋಯ್ತಿಡ್ರೆ ಅಲ್ಲಿ ಅಂಚನೆ ಯಾನ್ ಕುಲ್ಲೋಡು ಬನ್ಪಿನತ್ತಿ ನಾನು ಯಾನ್ ಉಂತೋಡು ಬನ್ಪಿನತ್ತಿ ಈ ಉಂತೋಡು ಎಂಡ ಪಣಂದೆ ಪೋಯ್ತಿಡ್ರೆ ಅಲ್ಲಿ ಕಾತೊಂದು ಭಾಗವತಾರೆ ಜವಣ್ಯಾವಿ ಅನ್ನ ಮಗಲಿ ಇರಾ ಗಂಟಲ್ದೆ ಅಂದು ಮೂಜರ್ ಸೇರ ತೊಂತಿ ಬಾಕಿ ದಕಲೇನಂಡ ಕೈಟ್ ಬತ್ತಲಾಕದೋಡು ದಡ್ಕ ಉಂತದು ಮಡೇರೆ ಓಲ್ ದಕ್ಕುನ್ಗೇನ್ವಿ ಅಂಚದು ಈ ಜವಣ್ಯಾವು ಉನ್ಪಿನ ಕ್ರಮಳ ಅಂಚೆನೆ ಒಂಜಿ ಐನು ಬಿರೆಲ್ಲ ನಾಲಾಯ ಕೊಲ್ಪುಂಡು ಐಕು ಉಣ್ಪಿನಿ ಮನ್ಪಿನಿ ಕೆಲವೇರು ಉಣ್ಪಿನತ್ತಪ್ಪ ಕಂಡು ಬರಿ ಮಣ್ಣು ದೀಪಿನಿ ಇಂಚ ಗುಲ್ಲೆಗಟ್ಟಿಯರು ತಲ್ಲಯ್ಯರು ಅರ್ಧ ಪಿದಾಯಿ ಮಂಡೇಡು ಕೆಬಿಟ್ಟು ಪೂರ ನುಪ್ಪಿ ಐಕ ಅರಂಟುಂಡು ಮನ್ಪಿನಿ ಒಂಜಿ ಲೆಸು ಪೊಲ್ಲೆಯರು ಇರೆ ಬತ್ತುಂಡು ನೀರು ಬತ್ತುಂಡು ಉಪ್ಪಡು ಬತ್ತುಂಡು ಆಜಾದಿನ ಬತ್ತುಂಡು ಗಸಿ ಬತ್ತುಂಡು ಪೂರಾ ಬತ್ತುಂಡು ನುಪ್ಪು ಬಣ್ಣಗ ಒಂದು ಐನಲಜ್ಜಿ ಮುಗಿತಾತನು ಬೊಕ ನುಪ್ಪು ಬಣ್ಣ ಎಲ್ಲ ಮಂಡೆ ಬೆಚ್ಚ ನೆಕ್ಕದಾಲ ಬೂರ್ದುಂಡ ಜೋಡು ಬೊಕ ಬರಿಟು ಕುಲ್ದಿನ ಬೂರ್ದುಂಡಿ ಯಾರು ಊರುಕ್ಕು ತಿಂತೇರು ಬೊಕ ಈ ನುಪ್ಪುನು ಗುಲ್ಲೆಗಟ್ಟಿ ಬತ್ತಿನ ಸಾರಿಗೆ ಕೈ ಬತ್ತಿ ಆ ಗುಲ್ಲೆನ್ ದೆತ್ತು ದಕ್ಕಿ ಅವು ಪಿರೋದಾಯನ ಬಾಯ ಬೂರ್ನಲ ಬೂರ್ದು ಮೆನ ಬಾಯ ಬೂರ್ನ ಐಕ ಅರಂಟುನು ಉಣ್ಪಿನ ಕ್ರಮ ಮೆಂತುದು ಎನ್ನ ಮಗಲಿ ಪಂಚಿನ ಜವಣಿ ಸತ್ಯ ಪನೊಡೆ ಭಾಗವತಾರೆ ಯಾನು ಒಂಜಿ ಜನೋಣಿ ಯಾನು ಇಲ್ಲಡೆಲೆ ತೊಂಬಂತದ್ದು ನುಪ್ಪಾಡ್ತೀನಿ ಎನ್ನ ಸುರುಂದು ಏರ ಗಲ್ಲೆಡು ಕುಲ್ದಿನ ఆయన పుడుతుకొందు నూకు లెక్క ఆయన కొను నుప్పాడు ಇದನ್ನೇ ಲೆತ್ತ ಮರ್ಪಿನ ಅಂಡೆ ನನ್ನ ಮಗಳೇ ಗೊತ್ತುಜ್ಜಿದ್ದು ಮಗಳು ಬಳಸುದೋಳು ಬೋತೋಳು ಈ ವಿಷಯ ಒಂಜಿ ಮಗಳ ಲೆತ್ತ ಮಾಡ್ಪೆ Ah
ನೋಡಿ ಬತ್ತೇಗಳಿಯುಳ್ಳ ಬುರುಜ ನೋಡಿ ಬಾಲ ಜೈರೋ ಮಣಿಯೇ ಅಮ್ಮ ನೀರ ಮುತ್ತಿನ ಮಣಿಯೇ ಮೀರ ಮುತ್ತಿನ ಮಣಿಯೇ ಓ ಅಲ್ಲೋ ಓ ಅಪ್ಪೋ ದಾದೆ ಬಲ ಇಲ್ಲೋರ್ ಬಡಿ ಲೆಪ್ಪೆ ಇಲ್ಲಡಿ ಇಜ್ಜ ಇರ್ಪೋತು ಜರ ಇಲ್ಲ ಕಾಪುನ ಅಮ್ಮೆ ಪೋಪು ಜಂದೆ ಅತಿರ ಅಂಗಡಿ ಪೋತು ಜರ ಅಂದೆ ಅಂಗಡಿ ಪೊರೆ ವಾ ಬೇರಂತ ಮಗ ವಾ ಬೇರಂತ ಬೆರಂತೆ ಬೇರಂತ ನಿನ್ನ ಅಜ್ಜ ಹಾ ಬೇರ ಬೇರ ಅಂದೆ ಒಂತ ಪೊರ್ತು ಕುಲ್ದುವಡೆ ಎಂಕಲ ಗಿರಾಕಿ ಬೈದು ಇರಗಿ ಎತ್ತಂದು ಮಸ್ತ್ ಬೇರೆ ಆತಂಡಿ ಭಾರಿ ಬೇರ ಮಗ ಅಪ್ಪಾಜಿ ಓ ಈ ಲೆಪ್ಪುನಗೆ అని ఇల్లడి ఇచ్చాండి ಹಾ ఏ పొలం బైదిన బిన్నగను వనసు బలసే ಹಾ ಐದು ಬಕ್ಕೆ ಇರು ವನಸು ಬರ್ಪಾರೆ ಹಾ ಇದೀರು ಬತ್ತಿ ಜರತ್ತೆ ಬರ್ರೆ ಇಲ್ಲಡಿ ಜಂಕ್ ಬಡ ಬುಂದು ಇಲ್ಲೋರ್ ಬಡಿ ನಾಡುವೆ ಈ ಐಕ್ಯ ಬೊಬ್ಬೆ ಬಾಡ್ನಿ ಆಲೋಲೋ ಆಲೋಲೋ ಅಂದ ಯಾನ್ ರಂಗು ಮಾಲಿ ಪೋದಿತ್ತೆ ಅಪ್ಪಾಜಿ ಏಳು ಮಾಲಿಗೆದ ಹಾ ದೇವ್ ಮಗ ರಂಗು ಮಾಡದ ಗೋಡೆಡೆ ಹಾ ಸುತ್ತ ಮಾತ ಚಿತ್ರಳಿ ಮಾತ ಬುಡ್ಪಾದಂಡೆ ಅಂದ್ ಐಟು ಒಂಜಿ ಚಿತ್ರ ಇಂಕ ಮಸ್ತ್ ಖುಷಿ ಅಂಡ ಅಪ್ಪಾಜಿ ಓ ಚಿತ್ರ ಮಗ ಮದ್ಮೆದ ಚಿತ್ರ ಏರ್ನೊಟ್ಟುಗು ಪುರಾಣದ ಕಥೆ ಕಿಲೆಡೆ ಹಾ ಸೀತಾದೇವಿನ ಮದ್ಮೆದ ಚಿತ್ರ ಸೀತಾದೇವಿಯರ್ನ ಮದ್ಮೆದ ಚಿತ್ರ ಹಾ ಹಾ ಅಪ್ಪಾಜಿ ಓ ಸೀತಾದೇವಿನ ಅಪ್ಪಾಜಿ ಹಾ ಜನಕ ಮಹಾರಾಜರೇ ಹಾ ಒಂಜಿ ಪಂತದಿ ಏರುತ್ತುಲೆ ಪಣದಿ ಏರ್ ಹಾ ಹಾ ಶಿವಧನಸ್ಸಿನ ದೆತ್ತಿನಾಗಿ ಹಾ ತನ್ನ ಮಗಲಿನ ಮದ್ನ ಮಲ್ತಿ ಕೊರ್ಪೆ ಪಂಡದೆ ಹಾ ಅಪ್ಪಾಜಿ ಓ ಮಸ್ತ್ ರಾಜಕುಮಾರ್ ಮತ್ತ ಬರ್ಪೇರಿ ಹಾ ಏರಿಗ್ಲ ದರ್ಪದ ಅಪ್ಪುಜ ಅಪ್ಪಾಜಿ ರಾಜಕುಮಾರರ ತೋರಿ ರಕ್ಕ ಸೆಲವೇ ಇದೆ ಏರಿ ಇರುವ ಮಂಡ್ಯದೆ ರಾವಣಿ ಎತ್ತು ಮಂಡೆ ಇರುವ ಇನ್ನ ಮಂಡೆ ಬೊಕ 10 ಮಂಡೆ ಇರುವ ಕೈ ಯಾಂತೂನಾಗಿ ಇರುವ ಅತ್ತನು ಅಲ್ಲ ದುನ್ನಾಪುಣ ಎತ್ತಿದ್ ಬೈದೇನೆ ಆಯ್ಗ್ಲ ದರ್ಪದ ಅಪ್ಪುಜಿ ಆತಿಜಿ ಮಗ ಕಡೇಕ್ ಹಾ ರಾಮದೇವರು ಬರ್ಪೇರ ಅಪ್ಪಾಜಿ ನಮ್ಮ ದೇವಿಯರ್ ಬರ್ಪೇರು ಹಾ ಬತ್ತದು ರಾಮದೇವರು ಬರ್ತದೆ ಹಾ ಈ ಶಿವಧನಸ್ಸಿನ ದರ್ಪುಣಿ ಹಾ ಆತು ಪೊಡ್ತಾನಗ ಹಾ. ಸೀತಾದೇವಿ ಮಾಲಿನ ಕಂತದಿ ಹ್ಮ್ ಇದ್ದು ಪಡುವರ ಬಕ್ಕ ಪಾಡುವರ ಕಾತೆಟ್ಟು ಪಾಡ್ದವ್ರು ರಡ್ಡು ಯುಗ ಪಿರಾಜ ಆಡ್ದನು ಹಾ ಅವು ತ್ರೇತಾಯುಗ ಒಟ್ಟು ಪಾಡ್ದಿನ ಐದು ಬೊಕ್ಕ ದ್ವಾಪರ ಒಂದು ಕಾಲಿ ಅತ್ತೆ ಆಂಡ ಚಿತ್ರೋಡು ಮಾತ್ರ ಇತ್ತೆ ಪಾಡ್ಲೆಕ್ಕನೆ ಉಂಡು ಮಗ ಹಾ ಅಪ್ಪಾಜಿ ಓ ಈ ರಂಜಿ ಕೆಲಸ ಮಲ್ಪಡು ಯಾದೆ ಮಗ ನಮ್ಮ ರಂಗುಮಾಲಡ ಗೋಡೆಡುತ್ತಿನ ಚಿತ್ರ ನೋಡುತ್ತೆ ಹಾ ಆ ಪೂರ ತಿಪ್ಪಡು ಹ್ಮ್ ಮಾಲ ಪಣ್ಣ ಚಿತ್ರನಿ ಬುಡ್ಪಾಡು ಎಂಕತ್ತುವರೆ ಮಸ್ತಿ ಖುಷಿ ಆಪುಂಡು ಈ ಒಂಜೆಂತೂದು ಬೈದ ಬಿಟ್ಟಲ ಉಂಡ ನಮ್ಮೊಂದ ಮಾಲದ ಚಿತ್ರ ಉಂಡು ಹಾ ಬ್ರಹ್ಮದೇವರು ಶಾರದೆಗೂ ಮಾಲೆ ಪಾಡ್ನ ವಿಷ್ಣುದೇವರು ಲಕ್ಷ್ಮಿಗೂ ಮಾಲೆ ಪಾಡ್ನ ಹಾ. ಈಶ್ವರ ದೇವರು ಪಾರ್ವತಿಗೂ ಮಾಲೆ ಪಾಡ್ನ ಗುಣಸುಂದರಿ ಪಾಪಣ್ಣಗೂ ಮಾಲೆ ಪಾಡ್ನ ಹಾ. ನಾಳೆ ದಮಯಂತಿಗೂ ಮಾಲೆ ಪಾಡ್ನ ಒಂತ ದುಂಪೋಯಡ ನಿನ್ನ ಅಪ್ಪೆ ಜ್ಞಾನ ಮಾಲೆ ಪಾಡ್ನ ಪೂರ ಇತ್ತನವ್ರು ನಾನೇನ ಬೋರ್ ಮಂಡೇಡ್ಗೆ ಎತ್ತವಡು ಅಪ್ಪಾಜಿ ಓ ಅಮ್ಮನ ಸುದ್ದಿದ ಎಪ್ಪುಡ್ಚಿ ಹಾ ಎಂಕ ದುಃಖ ಬರ್ಪುಂಡು ಒಳ್ಳೆ ಯಾಂದಲ್ಲ ನೀನು ಕೀರ್ತಿನತ್ತು ಮಾರೈದಿ ಅಂಚತ್ತು ಓ ಎಂಕರ ನೀ ಎನ್ನುಂಡು ಅಪ್ಪಾಜಿ ಎನ್ನು ಎಂಕಲ ಎನ್ನು ಮಾರೈದೆ ಯಾನು ಪುರ್ಸೊದ್ದಂತೆ ಓರಿದ್ದೀನಿ ನಾನು ಅಲ್ನೊಟ್ಟಿಗೆ ಪೋಪಿನ ಹಾ ಅಲ್ನೊಟ್ಟು ಮರಣಿ ಆಟಿ ದಾಮಾಸ ದಾನಿ ಕಾನೊಟ್ಟು ಬೈದೋಲ್ಲ ಅಲ್ಲಿ ಗೊತ್ತುಂಡ ಎನ್ನಮ್ಮ ನಿನ್ನ ಅಮ್ಮ ಅತ್ತೆ ಎನ್ನ ಬುಡೇದಿ ಐದು ಬೊಕ್ಕ ನಿನ್ನ ಅಮ್ಮ ಹಿಂದೆ ಎನ್ನ ಬುಡೇದಿ ಮಗ ಹಾ ಬಾ ನಾಲನೇ ಜಾಮು ಕಾನ ಕಾಟಂಡು ಒಂಜಿ ಪೊಡ್ಜು ಬರನ್ನುತ್ತುಂಡು ಹಾ ಯಾನಿ ನಿನ್ನು ಮಾರನೇ ಮಿದೆ ಸೋಡು ಕೈತಲ್ ಬಣ್ಣಗೆ ಎನ್ನ ಬುಡೇದಿಂದು ಗೊತ್ತಾಂಡು ಹ್ಮ್ ಯಾನು ಕಿಸ್ ಕತಿಲ್ತೀನಿ ಮಗ ಹಾ ನಿನ್ನ ಅಪ್ಪೆ ಗರ್ವ ಹತ್ತಿನತ್ತ ಹಾ ಹಾಲು ಬನ್ನಿ ದಾನಿ ತೆಲ್ತೊಂದೆ ಕುದೋಣ್ ವಾರ ಇರ್ನ ವಾಯ್ದಾತ್ ಬರ್ಪು ಜರ ಅಂದು ಅಡೆಗೆ ಅಡೆಗೆ ಅಮ್ಮತ್ತಿನಡೆಗೆ ಅಮ್ಮ ಹತ್ತಿನ ಐಕ್ ಮೂಲೊಂಜನ್ ಬುಡ್ದು ಪೋತ ಐಕೊಂಜ್ ಮದ್ಮೆ ಮಲ್ತು ಬರ್ಪೆ ಅಂದು ಬಂಡೆ ಹಾ ತೆಲ್ತಿರ್ದು ಪೋತೋಲು ಮನದಾನಿ ಅತೇ ಪೊರ್ತು ಕುಡೊಂಜಿ ಕಾಣ ಮಗ ಮನದಲ್ಲ ಅಮ್ಮ ಬತ್ತೇರಾ ಅಮ್ಮನ ಅಮ್ಮೆ ವೇಜಿನಿ ಯಾನೊಲ್ಲ ಬದಿತ ದೊಡ್ಡ ಇಲಾರಿ ಮಲ್ಪಾರ ಅಂತ
ಕೈತಲ್ ಬಣ್ಣಗ ಅವಳ ಅಮ್ಮ ನಿನ್ನ ಎನ್ನ ತಮ್ಮಲೆತ್ತು ಮಗ ಒಕ್ಕ ಎಮ್ಮೆ ಬಲ್ಲು ಬತ್ತೊಂಬೈದಿನಿ ಹಾ ಎಂಕ್ ಬಲ್ಲು ಬತ್ತೊಂಬೈದಿನಿ ಹಾ ಹಾ ಉರ್ಲು ದೆತ್ತು ದಕ್ಕದೆ ಇನ್ನು ನಾಲಿಗೆ ಹಾ ಯಾನೆ ಯಮರ್ದು ಮಲ್ಲ ಬೀರ್ಸೆಂದು ಯಮ ಆಗೋತುಜಿ ದಾದ ಮಲ್ತಾರೆ ಉರ್ಲು ಕೈತಲ್ ಬಣ್ಣಗ ಮಂಡೆ ಬಗ್ಗಾಯ ಒಕ್ಕ ಬಲ್ಲು ಹೊಡಿಪೊಂಡು ಬಡ್ಲು ನಮ್ಮ ಪಿರೋದಿಲ್ಲದ ಗುಜ್ಜೆ ಬೋದು ಬೂರ್ನು ಅವು ಬುಡ್ಮ ಬೂರ್ನಾಗ ಎಚ್ಚರಿಕೆ ಅನ್ನು ಒಂದು ಕಾಣ ಅಂದು ನನ್ನ ಮಾತ್ರ ಎನ್ನ ಧೈರ್ಯತ್ತು ಮಗ ಜೂವಪ್ಪುನಾಗೆ ಏರೆ ಸೈಪಿನ ಕನಗಟ್ಟುಂಡ ಆಯ್ಗೊಂಜಿ ತಯಾರು ಮಲ್ತಿ ಓಡು ಮಗ ನನ್ನ ಎನ್ನ ಧೈರ್ಯತ್ತು ಅಂಚ ಪನ್ನೋಡು ಚಪ್ಪಾಜಿ ಓ ದಾಯಿ ಗೊತ್ತುಂಡೆ ದಯ ಮಗ. ಎಂಕೀರು ಒರಿ ಅಪ್ಪಾಜಿ ಅತ್ತೆ ಪೊಣ್ಣಾಗ ದಾರಂದ ಮಂಡೆ ದಾಂಡ್ರ ದೈಗೆ ఒక ಭಾಗ್ಯದಾಗಲೇ ಬರ ನಾನಲ್ಲ ಅಪ್ಪಾಜಿ ಉಂಡದೆ ಅಂಚತ್ತೆ ಹಾ. ಇಲ್ಲಿಡಿ ನಮ್ಮ ತೀರ್ಪೋತ್ತೇರೆ ಓ ಹೈಡು ಬಗ್ಗೆ ನಮ್ಮನ ಪ್ರೀತಿಲ ಎನ್ನ ಅಪ್ಪಾಜಿನ ಪ್ರೀತಿಲ ಕೊಡ್ದು ಸಾಂಕದ ಮಲ್ಲ ಮಂತಿನ ಎನ್ನ ಅಪ್ಪಾಜಿರು ಒರಿಯತ್ತೆ ನಿಕ್ಕಿತ ಅಪ್ಪಜ್ಜಿಂದಲ್ಲ ನಿನ್ನ ಮನಸ್ಸು ಬೈದಂಡ ಇಜ್ಜಿ ಅಪ್ಪೆಗೆ ಅಪ್ಪೆ ಆದ ಅಮ್ಮೆಗೆ ಅಮ್ಮೆ ಆದಿನಿ ನಾನು ತಿರ್ತದಿಂದ ಪಿಜಿನ್ಕೊಣು ಮಿತ್ತದಿಂದ ಕಕ್ಕೆಗೋಣು ಆತು ಮೋಕೆಡ್ ತಾಂಕದೆ ಮಗ ನೀನನ್ ತಾಂಕದ ಒಂಜೆ ಮೂಜಿ ದೇವಸ್ಥಾನದ ಬ್ರಹ್ಮಗಳಸ ಮಲ್ಪುಂಡ್ಲ ಒಂಜಿ ಆತು ಬಂಗಾತು ನಿಂಗ್ ಅಂದೆ ಆತು ಮೋಕೆಡ್ ತಾಂಕದೆ ಇಲ್ಲ ಬಾಲೆನು ಈತ ಮಲ್ಲ ಮಲ್ತಾರೆ ಈತ ಮಲ್ಲ ಮಗೆ ಹಾ ಬಾಲೆ ಓ ಮಧ್ಯಾಹ್ನಡೋರಿ ಜವಣಿ ನಮ್ಮ ಇಲ್ಲಾಡು ಉಂಡೆತ್ತ ಅಂದೆ ಎಂಚ ಜವಣಿ ಅಪ್ಪಾಜಿ ಓ ಬೈದಿನ ಬಿನ್ನಗ ಒನಸು ಬಲಸೆ ಆ. ಆಂಡಿ ಪೋಡು ಬುಡ್ಚಿ ಪಣ್ಪುಣ ಕೈನ ಮಾತ್ರ ತೂತುನೆ ಆ. ಮೋನೆ ತೂತು ಜಪ್ಪಾಜಿ ಮೋನೆ ಅಂತುತ್ತೆ ಮಗ ಹಾ ಬಾರಿ ಮಲ್ಲ ಬೀಸಿ ಬಾರಿ ಲಕ್ಷಣದ ಪುಚ್ಚೆ ಹ್ಮ್ ಮೋನೆ ತುಂಡನೆ ಪಣ್ಪುಣ ಕಲ್ದಿನೆ ಎಂದು ಹಾ ಈ ಬಂಗಾರ ಪದ್ಯ ಏನಂಡ ಕಲ್ವೇರ್ ಲಕ್ಕ ಬತಂಬೋ ಪೇರು ಕಲ್ದಿನ ಏನು ಎರೆ ಓವು ಕಲ್ದಿನ ವಸ್ತುನ ಎರೆಗ್ಲಲ್ಲ ವಿದ್ಯೆ ಬನ್ಪಿನ ವಸ್ತುನ ಕಲ್ವಾಗಲ ಲಕ್ಕ ಅಂಬೋರೆ ಆಪುಜಿ ಮಗ ಅಂಚೆ ಅದು ಪುನಗ ಜವಣೆ ಆವುನ್ ತೋಜಿದೆ ಪಾತೆರ್ರೆ ಬುಂಡ ಪುಲ್ಲೆ ಮುಟ್ಟ ಒರಿಯೇ ಪಾತೆರು ಆತು ತನ್ನತಿಗೆ ಪಾತೆರೊಂದುಲ್ಲೆ ಅಂಚನ ಮಂಡ ಸಮಜ್ಜಿ ಮಸ್ತ್ ಕಲ್ದಿನಾಕು ಲಂಚೆನೆ ಎಲ್ಲ ಎಂಚಿನ ಬರೆಪಿನ ಎಲ್ಲ ಎಂಚಿನ ಓದು ನವ್ವೆ ಮಂಡೇಡು ಜವಣೆ ಆವು ರಡ್ಡು ಮಾಲೆ ಬತಂಬಲ ಆಯ್ನಕ್ಕೆ ಕಿಲ್ಗಿ ನಿನ್ನಕ್ಕೆ ಕಿಲ್ಗಾಯಿ ಚಿಕ್ಕದಾದರೂ ಚೊಕ್ಕ ಮದುವೆ ನಮ್ಮ ಮೂವೇರೆ ಕುದೊಂದುಂಪಿನಿ ಬೊಕ ಮಾಲೆ ಬಟ್ರಿಯಾನೆ ಮಾಂಗಲ್ಯಂ ತಂತು ನಾನೇ ನಮ್ಮ ಜೀವನ ಹೇತು ನಡೆ ಕರಿಯ ಮಣಿ ಕಟ್ಟುನು ರಡ್ ಸೇರ ಬೋಳಂತರ್ತ ನುಂಪು ಮಲ್ಪು ಗಂಡಕಾಯಿ ಉಂಡ ಮುಗಿದಂಡೆ ಬೇತ ಹೋಯ್ತಲ್ಲ ಕೊದ್ದೆಲ್ ಮಲ್ಪು ಅಪ್ಪಾಜಿ ಹಾ. ಹಿಂಗಿದ ಮದ್ಮೆನಾ ಅಂದು ಮಗ ತೂಲ ಅಪ್ಪಾಜಿ ಯಾಂತೂ ಓಡಿ ಬೊಕ ಹೆಂಗ್ ಕಾರ ಪುಂಡ ಅಂಚತ್ತೆ ಹ್ಮ್. ಯಾನ ಮದ್ಮೆ ಅಂಡ ಹ್ಮ್. ಯಾನ ಎನ್ನ ಕಂಡಲ್ಡೆ ಪೊಪ್ಪೆ ಹಾ. ಅದಗಿರಿ ಬೆಚ್ಚ ಎಂಕಿ ಇತ್ತಿನ ಒಂಜಿ ಬೆಚ್ಚ ಮಗ ಅಂಚತ್ತು ಓ. ಇರಿ ಬೆಚ್ಚ ಚಪ್ಪೆ ಮಲ್ತ ಕೊರ್ಪಣಗಳು ಏರೆಂಡು ನೀನಂತ ಮದ್ಮೆ ಬೆಟ್ಟಿಗೆ ಕಟೊಂಬ ಬೋಪೆ ಅಂದ ಯಾನ ಮದ್ಮೆ ಬಗ್ಗೆ ಎನ್ನ ಕಂಡಲ್ಡೆ ಪೋಡತ್ತೆ ಗತಿ ಇಜ್ಜಿ ಎಂಕ ಮಾತಿ ಇಜ್ಜಿ ಅಂಚಾತನ ಹಾ ನಿಘಂಟು ಇಲ್ಲಿಜ್ಜಿ ಅಂಟ ಸ್ವತಂತ್ರೋಡು ಕಲ್ದನ್ಪಿನ ಆಸೆ ಉಂಟು ಕಲ್ದಿನ ಇಂಚಿನಲ್ಲ ಮಲ್ಪು ಎಂದ ಧೈರ್ಯಲ ಉಂಡು ಅಂಚೆ ಅದು ಪುನಃ ಯಾನೆ ಕಲ್ತದೆ ಯಾನೆ ಇಲ್ಲಿ ಬದುಕು ಮಲ್ಪುನ ಚಲಲ್ಲ ಉಂಡು ಅಂಚೆ ಅದು ಮದ್ಮೆ ಆವಡು ಬಣ್ಪಿನ ಮಗ ಮಾಲವತ ಅಪ್ಪಾಜಿ ಓ. ಇತ್ತೆಂಗಿನ ಪಾತ್ರ ಅರ್ತಾರೆ ಹ್ಮ್. ಮಧ್ಯಾಹ್ನದ ಒನಸು ಒರಿಯಲ್ಲಿ ಎತ್ತೊಂದು ಬರ್ತಾರೆ ಹ್ಮ್. ఆయన ಮತ್ಮೇಲ ನೀರ್ ಪಂಡ್ಪಾರೆ ಅಂದು ಮಗ. ಅಪ್ಪಾಜಿ ಹ್ಮ್ ರಾತ್ರಿಗೆ ಜಡಗಿಗೆ ಕಳುಹಿಸಿದರೆ ಅಪ್ಪಾಜಿ ಓ ರಾತ್ರಿಗೆ ಎನ್ನ ಗೃಹಕ್ಕೆ ಕಳುಹಿಸಿದರೆ ఆయన ಗುಣ ಅವನ ಗುಣಶೀಲಗಳನ್ನು ನೋಡಿ ಹಾ ಅವನ ಗುಣಶೀಲಗಳನ್ನು ನೋಡಿ ಮಾಲೆ ಪಾಡುವೆ ಮಾಲೆಯಂ ಹಾಕುವೆನೆಂದು ಬೀಳನು ಅವನ ಗುಣಶೀಲಗಳನ್ನು ನೋಡಿ ಮಾಲೆಯಂ ಹಾಕುವೆನೆಂದು ಬೀಳನು ಅಪ್ಪಾಜಿ ಹ್ಮ್ ಈನ ಪಾತ್ರ ಎದುರುತ್ತರ ಅಂದತ್ತೆ ಹಾ ಮಧ್ಯಾಹ್ನದ ಒನಸು ಒರಿಯಲ್ಲಿ ಎತ್ತೊಂದು ಬರ್ತಾರೆ ಹ್ಮ್. ఆయన మత్మేల నీరు పంపారు ಹ್ಮ್. ಅಪ್ಪಾಜಿ ಹ್ಮ್. ಹೀರು ಪಂಡರಂದು ಯಾರ ಮತ್ಮೆ ಅಂದಂಡ ಹ್ಮ್. 4 ದಿನ ಎನ್ನೊಟ್ಟಿಗೂ ಸಂಸಾರ ಮಲ್ತದೆ ಹ್ಮ್. ಬೊಕ್ಕೇನನ್ನು ಬಿಟ್ಟು
తూరపోయిందండ ఇంకేరు గతిండు అప్పాజీ ఆ, అప్పాజీ ఆ. పొండన మానపండ మండద కరెత్తి లెక్క ಹ್ಮ್. ದರೀನಿಂದ ವಿನ ಒಟ್ಟು ಮಲ್ಪರ ಸಾಧ್ಯಚ್ಚಿ ಹ್ಮ್. ಅಪ್ಪಾಜಿ ಹ್ಮ್. ಎನ್ನ ಗುಡ ನಡತೆ ನೀರು ಎಡ್ಡದೆ ತೆರ್ತಿನಾಡೆ ಹಾ. ಎನ್ನ ಪ್ರಾಣೋರ್ದಲ ಹೆಚ್ಚಾಯಿ ಅನ್ನ ಮಾನನು ಪ್ರೀತಿ ಮಲ್ಪನಾಲೆ ಹ್ಮ್. ಒಂಜಿ ವೇಳೆ ಎನ್ನ ಮಾನ ಪೊಂಡ ಹ್ಮ್. ಪ್ರಾಣನೇ ದೀವಲತ್ತೆ ಹಾ. ಅಪ್ಪಾಜಿ ಹಾ. ಈನ ಪಾತ್ರ ಅತ್ತಂದತ್ತೆ ಹಾ. ಹಿಂಕಿಲ ಒಂಜಿ ಆಶೆಂಡ ಅಪ್ಪಾಜಿ ಹ್ಮ್. ಯಾನ ಮತ್ತೆ ಅಪ್ಪಣಂಚಿನಾನೆ ಹ್ಮ್. ಎನ್ನ ಜೀವನದ ಕಡೆ ಮುಟ್ಟಲ ಹ್ಮ್. ಸುಖ ಕಷ್ಟವನ್ನು ತೆರೆಯುವಂಚಿನ ವ್ಯಕ್ತಿ ಆವಡು ಹ್ಮ್. ಹೈಕ್ ಬೊಡದೆ ಹಿಂಕ ಪರೀಕ್ಷೆ ಮಲ್ಪಡುವುದು ಆತನಪ್ಪಾಜಿ ಐಕೆ ಅಂದಾದ ಅಲ್ಪಡೋನ್ ಪಿನಿ అప్పాజీ మ్. యాని పరీక్ష మల్పునంచిన బిద్దల బెత్తే జాగల బెత్తే ఆ. యాని చెప్పునంచిన రంగు మల్లుతులే ఆ. ఇని రాత్ర పొట్టుగరని కడపురియనండ అన్న గుణ నడతేనే పరీక్ష మల్తది బొక్కిన్న మనసున అభిప్రాయం పప్పపాజీ ನಿನ್ನ ಕೆಪ್ತಂಡೆ ಓಲುಂಡೋ ರಂಚಿಕೋರು ದುರ್ದುಂಡೆದ್ದಾಗಾನೆ ಈ ಎರಡಾತೇರ್ನು ఎన్న అప్పాజీడా ಏರ್ಲ ಪಣ್ಪೇರ ಒಂದು ಅಮ್ಮಡ ಬಾತೇರ್ನು ಬೆಗ್ಗೆಡ ಬಾತೇರ್ ಲೆಕ್ಕ ಬಾತೇರೋ ಮಾರೇದಿ ನಿಗುಲು ಗುರು ಮಾಟೋಟು ಪೂರ ಕಾಲ್ದಿನ ಉಂದೆ ಅಪ್ಪೆಮ್ಮಗೆ ಮರ್ಯಾದೆ ಕೊರ್ಪಿನ ಗುರು ಹಿರಿಯರೇ ಮರ್ಯಾದೆ ಕೊರ್ಪಿನ ಉಂದೆ ಕಾಲ್ದಿನ ಅಮ್ಮೆ ಮಾಲೆ ಬಂದ್ರೆ ಅನ್ಪಿನ ಮೋಲ್ ಪರೀಕ್ಷೆ ಅಲ್ಪೋಡಿಗೆ ಎಂಜಿನ ಜರ ಬೈದನಂದಾಗ ಅಂದರೆ ಪಾತ್ಯಾರೋ ಒಂಜೆ ಒಂಜೇನು ಬಂದು ತರೆಟುಕುಲ್ಲ ತಾಂಕಿನೆಕ್ಕೆ ನಿನ್ನ ಪ್ರಸಾದ ಹೆಂಗೆ ಕೊರ್ಪಿನಿ ಪೋ ನನ್ನ ನಿಕ್ಕ ಮೂಜಿ ಮರ್ಯಲ ಮದ್ಮೆಜ್ಜಿ ಪೋ ಎನ್ನ ಅವಸ್ಥೆ ತೂತಾಡ ನಡತು ನಿಕ್ಕ ಪೊದು ತೂವರ ನಡತು ನನ್ನ ಕಾರ್ದ ಪಾಚ ತಾರದನು ಮರಣ ಕಾರ್ದೇಕದ ತೂಪೆ ಮಾರದೆ ಎನ್ನ ಮೋಣೆ ಇಟ್ಟು ತೋಜುಂಡು ನಿಕ್ಕಲ್ಲಿ ಬರ ಜಬದಾರಿ ಉಂಡ ಇಲ್ಲದ ನಿಕ್ಕ ಅಮ್ಯಕಂತ ಬೆಂದು ಪಾಡುವೆ ತಮಾನೂರ್ಪು ಅವು ಇಲ್ಲ ಅವು ಲಾಗುದೊಂದು ಜಬದಾರಿ ಉಂಡು ಅವು ಬರ್ತುಂಡು ಅವು ಆವಡೊಂದು ನೀಗೆ ಗೊತ್ತುಂಡ ದೂರ ಮಾಲಿಗದೆ ಇಲ್ಲಿ ಹೆಂಗ ಎತ್ತು ಮಂಡೆ ಬೆಚ್ಚಂಡು ನಾನು ಎನ್ನ ಧೈರ್ಯನ పొయ్యోగదంగిన తార ఏప బోల్లోడు పోపుండు బండరే అప్పుజి యాన్ కన్ను ముచ్చును ఎడుతు పోయి మధ్య వాళ్ళతో పోయింపే మళ్ళీ ఏకాల సురు అతను నడపులుతూ మోండ ధ్వజపాడు ఇత్తే బలిదేతాను ఆయన అప్పాజీ ఓ పండితులు కొచ్చిన మాత్ర దెద్దుంది చారా దీని ఒక ఒంజి దేతుండ్రు నిండ పాతిరినాక మూజి దేతుండు ఆతు మండే దీనిపైన ఒక్క తాయికి తెరుపుందైతే ఎర్రన్న నీకు మంగళారతి మళ్ళీ పోయి నీకు ఆనన గుర్తుండా పోయిసే బ్రహ్మగల సోబైదేనా ಬೈದಂಡೆ ಏರೊಂದು ಗುರ್ತಜ್ಜಿ ರಾತ್ರಿಗೆ ಆಡೆ ರಂಗುಮಾಲು ಕಡಬಿಟ್ಟು ಆನ ಪರೀಕ್ಷೆ ಮಲ್ಪೇನು ಪೋಲು ಓಪೋ ಅಪ್ಪಾಜಿ ಇದು ದಾದ ಶುರುವಾತಿನ ಪಲ್ಲೆ ಎಂಕಿ ಒಂತೆ ಪೊರ್ತಾಂಡ ಮರಳು ಶುರುವಾಗ್ಬಿಡುತ್ತೆ ನಾವು ಎಂಚಿನ ಪಾತಿರಂದುಲ್ಲಾರೆ ಬಾದರಂದ ಬಕ ಜುವಲ್ಲ ಬೊಕ್ಕ ನೈ ನೆರ್ಪುಂದೈತೆ ಯಾನೆ ಬಕ ನಿಕ್ಕ ಮಂಗಳಾರತಿ ಮಲ್ಪೆ ಮಾರದೆ ಒಂಜಿ ಎಂತ ತಪ್ಪಾತಿರಿ ಯಾನೆ ನಿಕ್ಕ ఆయన పరీక్ష ఎంజిన్ ఎంత పరీక్ష అల్పని ఇంక అవ్వబోడు వానమంద పరీక్ష అందబోడు ఆయన పరీక్ష అల్పని పోడు వాడు నడపోయి నీకు ఊళ్ళు నీరిప్పుడు అవు మిత్తును తుండండి ఎత్తుకుండి ಗೊತ್ತಾಪುಂಡೆ ಐಕಲಾಗ್ಯೋಡು ಪಕ್ಕ ನೆಲ ತಿಕ್ಕೊಂಡು ಜತ್ತನ ಗೊತ್ತಾಪುನತ್ತೆ ಒಡೆಮುಟ್ಟ ನೀರುಂಡು ಬಂದಿ ಜತ್ತಂಡ ಪಕ್ಕ ನೆಲ ತಿಕ್ಕುಜಿ ಲಾಗೋಡು ತರಕಂತದಿ ಇದು ಅಂಚೆನೆ ಒಂಜಿ ರಾತ್ರಿದ ಪೊರ್ತುಗು ಜವನೆ ಅನನ ಕತ್ತಲೆ ಜವಂದಿ ಪೊಣ್ಣು ಮಗಲಿ ಪೋಣಗ ఆయన గుణ ఆయన నడతే ఆయన కలువెత్త ముందు మాత్రం తిరిగి ఉండ సాధ్య అప్పుడు ఐక్యపడే రీతి పరీక్ష మల్పమని ఓహో ఆనమంద పరీక్ష బంగారు పద్దే పడడం పోండ ఆయన మన స్వానమని పరివర్తನೆ అప్పుడు అంతే పొంది పొర్లుద పొన్ను పోదు ఆయన ఎదురుతుండే ఆయన మన స్వానమని పరివర్తನೆ అప్పుడు ఆనమంద పరీక్ష అవమగ భారీ పొర్లావడు ಐತಾವಡು ಪಟ್ಟೆ ಸೀರೆ ಐಕೊಪ್ಪುನ ರಾಕಿ ನೆತ್ತಿ ಬೊತ್ತಲ ಸೊಂಟ ಪಟ್ಟಿ ಕಾರು ಗೆಜ್ಜೆ ಕೈಗೆ ಕಾಜಿ ಮರಣ ಮಲ್ಪೈನ ಮುತ್ತುದ ಮಾಲ ಅವೇನು ಪೂರ ಪಾಡೊಂದು ఆయన ಎದುರುಂತೋಡು ఆయన ನನ್ನ ತುದೆ ನಡೆ ಪಾರ್ಬೋಡು ಶ್ರೇಷ್ಠಿಲ ಆ ಪುಂಡ ಇರ್ನ ಮಗಲೇನು ಪಣ್ಪಾಯಡ 14 ವರ್ಷ ತಾಕಿನೇಕ್ ಎಂಕ್ ರಸೀದಿ ಕೊರ್ಲೆಕ ಪೋ ಒಂಜಿ ಪೊಣ್ಣಾಗ ಮದ್ಮೆ ಮಾತಾಡಿ ಈತು ಬಂಗಾಂಡು ಉಂದು ಎಂಕ್ ಇನಿ ಗೊತ್ತಾಯಿನಿ ದುಂಬು ಪೂರ ವರ್ಮ ಪೊಣ್ಣುಲು ಎನ್ಪೆದ್ದಿದ್ದೇರಿಗೆ ಎಂಚಿನ ಉಪ್ಪಡಬಾರ್ದು ಮಾರ್ದೇರ ಮಾರೇ ಗೊತ್ತು ಅಂಡ ಇಂಬಿ ಅವಳು ಕಟ್ಟಿಡ್ಕುದು ಇಲ್ಲದ ಜಗಲ್ಡು ಬಚ್ಚಿರದೇನೊಂದುಲ್ಲೆ ಪೊರ್ತು ಮಪ್ಪಾತನು ನಾನು ಮ್ಯಾನ್ ಸೀದ ರಂಗು ಮಾಲು ಪರಮೆನ್ ದೇವೇರ್ ದೀಲೆ ಕಾಪು ಏಳು ಕುಶಲವು ಚಿತ್ರಗಾರನ ನಾನ ಮೃಗಗಳ ಸಗೂಗಿಲ್ಲ ಆ
ಕೆಳ ಹಂಸ ಕೂಗಿಲ್ಲ ಅನುಮಾನವಿಲ್ಲದೆ ಆದಿ ಕುದುರೆ ಮಳದಿ ಮಾತಲೆ ಅನುಮಾನವಿಲ್ಲದೆ ಆದಿ ಕುದುರೆ ಮಳದಿ ಮಾತಲ ಚಿತ್ರ ರಚನೆಯುಳ್ಳ ಮಹಲರನ್ನು ಕಂಡು ಆಶ್ಚರ್ಯಪಟ್ಟು ನಾನು ಕಂತು ಬಿದ್ದರೆ ಭಜನೆ ಮಾಡುತ್ತದ ಬಂದಾಯಿತು ಏನು ಕುಶಲವೋ ಚಿತ್ರಗಾರನಾದ ಏನು ಕುಶಲವೋ ಬಂಜರಾನೊಪ್ಪುಗೊರ್ನಂಚಿನ ನಂದಿಶೆಟ್ಟ್ಯಾಲು ಏನನ್ನ ಜೆಪ್ಪರೆ ಅದೆ ತೋಜಾದು ರಂಗಮಹಲಗೆ ಪೋಂದು ಕಡಪುಡ್ದು ಕೊರಿಯೇರು ಮುಲ್ತ ಪೊರ್ಲು ನ್ಯಾನು ತೂವೊಂದುಲ್ಲೆ ಅರಸುವಾಯಿನ ಎಂಕೆ ಅಜಪ್ಪ ಒಂದುಂಡು ಯಾನ ಉಜ್ಜಯಿನಿದ ಚಕ್ರವರ್ತಿ ಎನ್ನ ಸಾಮಂತೆ ಚಂದ್ರಶಯನೆ ಈ ತಾಮಲಿಂದಪುರನ ಆಳ್ವಿಕೆ ಮಲ್ಪುನಂಚಿನ ಅರಸು ಎನ್ನ ಸಾಮಂತನ ಊರುಡುಪ್ಪುನಂಚಿನ ಒರಿ ವ್ಯಾಪಾರಿ ಈ ನಮ್ನೆದ ಒಂಜಿ ಅಂತರ್ದ ಅದೆತ್ತ ಇಲ್ಲನ್ನು ಕಟ್ಟೊಡುಂದಾಂಡ ಏತ್ ಸಿರಿವಂತಿಕೆ ಎನ್ನ ಪ್ರಜಾವರ್ಗಗುಂಡು ಒಂದು ಗೊತ್ತಾಂಡೆ ತಾಮಲಿಂದಪುರ ಪಂಡ ಕಾಮ ಬೆಂದಪುರ ಈಶ್ವರ ದೇವೇರ್ನ ತಪಸ್ಸಿನ ಕೆಡೆಗಾಯರೆ ಬೋಡಾದು ಮನ್ಮತೆ ಪೂತ ಪಗರಿನ ರಟ್ಟಾನಗ ಮುಂಡದ ಕಣ್ಣನು ಜತ್ತದ ಮನ್ಮತನು ಪೊತ್ತಾಯರಿಗೆ ಇಸರ ದೇವೇರು ಆ ಬೊಣ್ಯದ ರಾಶಿ ಉಪ್ಪುನ ಜಾಗೆ ಒಂದು ತಾಮಲಿಂದಪುರ ಕಾಮ ಬೆಂದಪುರ ಈ ಪುರಟ್ಟು ಯಾನು ನಂದಿಶೆಟ್ಟಿನ ಇಲ್ಲಡುಕುಲೊಂದು ಮಂಚಡುಕುಲೊಂದು ಅಂಚಿಂಚಿ ತೂನಾಗ ಆಲೋಚನೆ ಮಲ್ಪುನು ಚಿತ್ರಗಾರೆ ಬರೆಯಿಂಚಿತ್ತಿನ ಚಿತ್ರಲೆಡು ಮುರ್ಗ ಪಕ್ಕಿದ ಚಿತ್ರದ ಒಟ್ಟಿಗೆ ಚತುರಂಗ ಸೇನೆದ ಚಿತ್ರಲ ಉಂಡು ವಿಕ್ರಮ ಈ ಅರಸುವಾದಿತ್ತಿನಾಯೇ ಅರಸೊತ್ತಿಗೆ ನಿಕ್ಕಿ ಇತ್ತುಂಡು ಶನಿ ಪ್ರಭಾವಡು ಆ ಅರಸೊತ್ತಿಗೆನ ಕಳೆ ಒಂದು ಮೂಜಿ ತಿಂಗೋಲಾಂಡು ಇನಿಕ್ಕು ಪಂಪಿನ ನೆಂಪುನು ಶನಿದೇವರಿ ಎಂಕಿ ಪುಟ್ಟ ಒಂದುಲ್ಲೆರ ಪಂಪಿನ ಲೆಕ್ಕಡು ಆ ಚಿತ್ರ ಎನ್ನ ಉಡಲನು ಕಲಂಕ ಒಂದುಂಡು ಒಂಜಿ ಮೈಟ್ ಇಸ್ಮಯ ಬೊಕ್ಕೊಂಜಿ ಮೈಟ್ ಒರ ಸಂತೋಷಲ ಒಂದುಂಡು ಬೇನೆಲ ಒಂದುಂಡು ಸಂತೋಷದ ಎಂದು ಕೇಂಡ ಶನಿದೇವರಿ ಎಂಕ್ ಬಂಗ ಕೊರ್ಪೆ ಅಂದು ಪಂತಿನಾರು ಮೂಜಿ ತಿಂಗಳುಡೆಯಾನು ಕಷ್ಟನು ಪಡೆಯೊಂಡೆ ಅವ್ವೇ ಕಾಲಡು ಕುದುರೆದ ಮಿತ್ತು ಕೊಲ್ಲುದು ಬಾನಮಾರ್ಗಡು ಪೋಪು ನಂಚಿನ ಸಂತೋಷದ ಕ್ಷಣಕ್ಕುಲ್ಲ ಎಂಕ್ ಒದಗದು ಬತ್ತಿದಿತ್ತುಂಡು ಇತ್ತೆಲ ಅಂಚೆನೆ ಯಾನಿತ್ತೆ ಸಂತೋಷದ ಕೊಡಿಟ್ಟು ಯಾನು ಉಲ್ಲೆ ಬಂಜರ ನುಪ್ಪು ತಿಕ್ಕುದುಂಡು ಜೆಪ್ಪರೆ ಅದೆ ತೋಜಾದೇರು ಕಣ್ಣಿಗೆ ರಂಗಿತನು ಕೊರ್ಪಿನಂಚಿನ ಈ ಚಿತ್ರಳಿನ ತೂವೊಂದು ಈ ಮಂಚೊಡು ಅಡೇಗೆ ಜೆಪ್ಪುವೆ ತೂಕ ಜೆಪ್ಪು എന്നപ്പാജരയാണ് പണ്ടത് ബത്തെ എന്നരനെ പരീക്ഷ മൽപ്പെ ಅಂದೆ ಹಣ ನಿಂಚಿನ ಪಪ್ಪುನ ಎದೇನೆ ತುತ್ತೈತ ಮಲ್ತದು ಪೋಡು ಎನ್ನಪ್ಪಾಜಿ ಎಂಕ್ ಮೋಕಿನ ಒಂಜಿ ಸೀರೆ ಕೊಡ್ತೀರಿ ಅವೇ ಪೈಟಿನ ಸೀರೆ ಹಾ
ಇಟ್ಟಳು ಕುಂಕುಮ ಇಟ್ಟಳು ಕುಂಕುಮ ಕಾಟಿಗೆ ಇಟ್ಟಳು ಕುಂಕುಮ ಕಾಟಿಗೆ ಕಾಲಲಿ ಪೈಜಾಡಿ ಲೀಲೆಗಿಟ್ಟು ಕಾಲಲಿ ಪೈಜಾಡಿ ಲೀಲೆಗಿಟ್ಟು ಲೀಲೆಗಿಟ್ಟು ನವರತ್ನ ಮಾಲೆಗೆ ಕೊರಳಲ್ಲಿ ಇಟ್ಟು ನವರತ್ನ ಮಾಲೆಗೆ ನವರತ್ನ ಮಾಲೆಗೆ ಕೊರಳಲ್ಲಿ ಇಟ್ಟು ಎನ್ನ ಮುತ್ತದ ಕಂಟಿ ಸೊಗಸಾಗಿ ಮುದ್ದಿನ ಕಂಟಿಯ ಪೊಟ್ಟು ಹಾ ಸೊಗಸಾಗಿ ಮುದ್ದಿನ ಕಂಟಿಯ ಪೊಟ್ಟು ಕೊರಳಲ್ಲಿ ಇಟ್ಟು ಕಂಠಿಯ ತೊಟ್ಟು ಬತ್ತೀತ ಲಕ್ಷಣ ಅವಳಿಗೆ ಉಂಟು ಇತ್ತೆ ಮಸ್ತ್ ಸಂತೋಷ ಬತ್ತೀತ ಲಕ್ಷಣ ಬತ್ತೀತ ಲಕ್ಷಣ ಅವಳಿಗೆ ಉಂಟು ಮತಿ ಭಕ್ತ ಬಾಲಿ ಚಿಂಗಾರದಿ ಪೊರೆಡು ಮತಿವಂತ ಬಾಲಿ ಚಿಂಗಾರದಿ ಪೊರೆಡು ಬತ್ತೀತ ಲಕ್ಷಣ ಅವಳಿಗೆ ಉಂಟು ಮತಿವಂತ ಬಾಲಿ ಚಿಂಗಾರದಿ ಪೊರೆದು ಉಟ್ಟಾಳು ಪೈಟಾಣಿ ಸೀರೆಯ ತೊಟ್ಟಳು ಜರದಾರಿ ಉಪಸವನ್ನು ತೊಟ್ಟಳು ಜರದಾರಿ ಕುಪ್ಪಸವನ್ನು ಸೀರೆಯ ತಾಮಯೋ ಆ ಆ ఎన్నప్పాజడియాని పండుద బత్తడాలే ఎన్నరని పరీక్ష మల్పోయాంది ಹಾನು ನಿಂಚನೆ ಪೊಪ್ಪುಣತ್ತೆ ಎಣ್ಣಿನ ತುತ್ತೈತ ಮತ್ತೊಂದು ಪೋಡು ಎನ್ನಪ್ಪಾಜಿ ಇಂಕ ಮೋಕಿನ ಒಂಜಿ ಸೀರೆತ್ತು ಕೊಟ್ಟೇರಿ ಅವ್ವೇ ಪೈಟನಿ ಸೀರೆ ಆ ಸೀರೆನ ತುತ್ತಿಯೇ ಐಕ ಬೋಡುತ್ತಿನಂಚಿನ ರವಚ್ಚಿನ ಪಾಡಿಯೇ పొన్ను పొర్ల గంటాద తోజోడు నాండ ముండుగు కుంకుమ దిండని పొర్లు ముండుగు కుంకుమ దియే కన్నిಗೆ ಕಾಡಿಗೆ ಪಾಡಿಯೇ ಕೈക്ക് ಕಂಟೆಲಿ ಬೊತ್ತಿನಿಂಚಿನ ಬಂಗಾರನೇ ತಾರಣೆ ಮಲ್ತೊಂಡೆ ಕಾರಿಗೆ ಕಿರಿಗಿಚ್ಚೆಲ್ಲ ಕಟ್ಟದಾಂಡೆ ಈತು ಐತಾಂಡಲ ಎನ್ನ ಮನಸ್ಸಿಗೆ ಒಂಜಿ ನಮ್ಮಂಡೆ ಬೀಚಿರಪ್ಪ ಯಾನ್ ದಾಡಿ ಪೊರ್ಲು ತೋಚಿ ಪಂಡದೆ ಇಂಚ ಆಲೋಚನೆ ಮಲ್ತೊಂದುಲ್ಲೆ ಎನ್ನರಣಿ ಪರೀಕ್ಷೆ ಮಲ್ಪುಣಂಚಿನಿ ಪೊರ್ತುಡು ಮುತ್ತದ ಕಂಟಿನಿ ಪಾಡೋದು ಪೋಲ ಅಂದು ಎನ್ನ ಮನಸ್ಸು ಬನ್ಪುಡು ಮುತ್ತದ ಕಂಟಿನ ಎತ್ತದು ಎನ್ನ ಕಂಟೆಲಿಗೆ ಪಾಡಂಡೆ ಮುತ್ತದ ಕಂಟಿಯನ್ನ ಕಂಟೆಲಿಗೆ ಬೂರ್ನೇ ಎತ್ತಡ ಎನ್ನ ಪೊರ್ಲು ಏತೋ ಹೆಚ್ಚಾದ ಪೊಂಡು ಪೊರ್ಲ ಗಂಟದ ಪೊಣ್ಣು ಮಗಲಾದ ಏನೈತ ಆದಂಡೆ ಬೈದಿನ ಭಿನ್ನನು ಏನ ಸತ್ಕಾರ ಮಲ್ಪಾರನ್ನು ಪೋಪುಣೆ ಕಾಲಿ ಕೈಟು ಬೊರಬಲ್ಲೆ ಬಂಗಾರದ ಹರಿವನಡು ಫಲವಸ್ತಳೆ ಮಾತದಿಯೇ ಹೊಂಜಿಗಿಂಡೆ ಪೇರ್ಲಾ ದೀದಾಂಡೆ ತಡಮಲ್ಪುಜಿ ಆನೆ ವಾ ರೀತಿಡೆ ಹೆಚ್ಚ ಪಾಡೋಂಡ ಅವ್ವೇ ರೀತಿಡೆ ಹೆಚ್ಚ ಪಾಡದು ರಂಗು ಬಲ್ಲು ಪೋಪೇನೆ ಬತ್ತು ಬತ್ತದು ರಂಗು ಮಾಲಿಗೆ ಬತ್ತೆ ಯಾನು ಬರ್ಪುಣಂಚಿನ ಸಾದಿನ ಮೇರೆ ಕಾತದು ಪೆರುದು ಎನ್ನೆ ಹಾನು ರಂಗು ಬಲು ಬತ್ತ ತುಪ್ಪೆನೆ ನಿದ್ರೆ ಮಲ್ತೊಂದುಲ್ಲೇರಿ ನಿದ್ರೆ ಮಲ್ತೊಂಚಿನ ವ್ಯಕ್ತಿನ ಯಾನು ಎಂಚಿ ಎಚ್ಚರಿಕೆ ಮಲ್ಪಡೆ ಸಂಗೀತ ವಿದ್ಯೆ ಕಲ್ತಿನಂಚಿನ ಪೊಣ್ಣು ಮಗಲು ಯಾನು ಹೈಕು ಬೋಡದೆ ವೀಣಿನ ಕೈಟು ಬದದಿ ಪದ್ಯ ಬನ್ಪೆಯಾನೆ
ಮಲಗಿ ನಿದ್ರೆಯ ಮಾಡು ದೊರೆಯೇ ಓ ಎನ್ನ ಜೈದಿನ ದೊರೆ ಮಲಗಿ ನಿದ್ರೆಯ ಮಾಡು ದೊರೆಯೇ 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 ಆ ಮಲಗಿ ನಿದ್ರೆಯ ಮಾಡು ದೊರೆಯೇ ಲಲಿತಾ ನೀನೇ ಸರಿಯೇ ಬಾರಿ ಪೊರ್ಲುಲ್ಲೇರು ಲಲಿತಾ ನೀನೇ ಸರಿಯೇ ದೊರೆಯೇ ನೀನೇ ಸರಿಯೇ ಅಂದಪ್ಪ ಮಲಗಿ ನಿದ್ರೆಯ ಮಾಡೋ ಏಳು ರಮಣ ಮುಖವ ತೋರು ಬಾಲ ನಿದ್ರೆ ಬಿಡು ಲಕ್ಲೆ ಸ್ವಾಮಿ ಏಳು ರಮಣ ಮುಖವ ತೋರು ಬಾಲ ನಿದ್ರೆ ಬಿಡು ನನ್ನ ರೂಪು ನೋಡು ಎನ್ನ ಪೊರ್ಲು ತೂಲ ಸ್ವಾಮಿ ಥಳಥಳನೆ ಹೊಳೆಯುವುದ ನನ್ನ ರೂಪು ನೋಡು ಬಾಲ ನಿದ್ರೆ ಬಿಡು ನನ್ನ ರೂಪು ನೋಡು ಹೇ ದೊರೆಯೇ ಬಾಲ ನಿದ್ರೆಯ ಬಿಡು ಏಳು ರಮಣ ಮುಖವತರು ಬಾಲ ನಿದ್ರೆ ಬಿಡು ತಳತಳನೆ ಕುಳಿಯುವಂತ ನನ್ನ ರೂಪು ನೋಡು ಬಾಲ ನಿದ್ರೆ ಬಿಡು ನನ್ನ ರೂಪು ನೋಡು ಬಾಲ ನಿದ್ರೆ ಬಿಡು ಆ ಆ ಆ ಮಾಡು ದೊರೆಯೇ ಮಲಗಿ ನಿದ್ರೆಯ ಮಾಡು ದೊರೆಯೇ ಲಲಿತಾ ನೀನೇ ಸರಿಯೇ ಹೇ ಲಲಿತಾ ನೀನೇ ಸರಿಯೇ ಹೇ ದೊರೆಯೇ ನೀನೇ ಸರಿಯೇ ಹೇ ದೊರೆಯೇ ನೀನೇ ಸರಿಯೇ ಆ
ಸ್ವಾಮಿ ಲಕ್ಕುದೇನಡ ಪಾತ್ಯರ್ಲೆ ಈರ್ನ ಎದುರು ಪೊರ್ಲಗಂಟದ ಪೊಣ್ಣು ಮಗಲಾದ ಏನೈತಾದುಂತದೆ ಎನ್ನ ಮನಸ್ಸದಾಶೆ ನೆಂಚಿನ ತಿರಿಯೊಲ್ಲ ಸ್ವಾಮಿ ಲಕ್ಕಿಲೆ ಸ್ವಾಮಿ ಹಾ ಹೇ ತೊಂಜಿ ಪೊರ್ಲಗಂಟದ ಆನೆ ದುಮ್ಮುಡುವರಿ ಪೊರ್ಲಗಂಟದೆ ಮನುಮತೆ ಬನ್ಪುಣ ಇತ್ತೇಗೆ ఆయన పొర్లు మీనంచిన పొర్లు మేర మోనిడుంటు ఏత్ పొర్ల గంట దాని మీరు నేను మద్మైందంట ఏలేలి జన్మడు మల్తనంచిన పుణ్యద ఫల ఈ జన్మడు తిక్కిన బల్ల ఎచ్చాంది పొన్నాది పొట్టి బక్క ఇల్లిపోదు మల్లాపుణంచిన పొట్టుడు హైట్ల పొన్ను జొక్కులు మద్నాపిన సమయలు మస్తు ఆశలు మత్తది ಒಂದು ಪೋಲ್ಗೆ ಹೈಟಲ್ನ ಸುರೂತ್ ಆಶೆ ಯಾನ ಮದ್ನಾಪುಣಂಚಿನ పొర్ల గంట దాది పొడు ఉంది ఎన్నోల్ಗೆ ಇನ್ನು ಎನ್ನ ಸುರುತಾಸೆ ನೆರವೇರಿಸಬಲ್ಲ ಹೆಚ್ಚಾಂದೆ ಪೊರ್ಲ ಗಂಟು ದಾನ ಮೇರೆ ಅಂದ ಪೊರ್ಲುಳ್ಳರೆ ಪರೀಕ್ಷೆ ಮಲ್ಪರ ಎಂದು ರಂಗುಮಾಲಿಗೆ ಬತ್ತನಾಳೆ ನಿದ್ರೆ ಮಲ್ತೊಂಚಿನ ವ್ಯಕ್ತಿನ ಲೆಕ್ಕನೆ ಬೋಡದು ವೀಣೆ ನುಡಿಚೆ ವೀಣೆದ ಸೊರಕು ಮೇರೆಗೆ ಎಚ್ಚರಿಕೆ ಆಪಣೊಂದೆಂಡ ಎಚ್ಚರಿಕೆನೇ ಆ ಒಂದೆ ಪೋಂಡು ಏತೋ ನಿದ್ರೆ ಬತ್ತನಲ್ಲ ಮೋಣಿಗೆ ನೀರು ತಲ್ತನ ಪಕ್ಕ ಎಚ್ಚರಿಕೆ ಆಡುತ್ತನು ಕಣತಿನಂಚಿನ ಪನ್ನೀರ್ದ ನೀರಿನ ಮೋಣಿಗೆ ತಲ್ತೆ ಎಚ್ಚರಿಕೆನೇ ಆಪುಜಪ್ಪ ದಾತ ಒಂದು ನಿದ್ರೆ ಮೇರೆಗೆ ನಿಜವಾಯಿನ ನಿದ್ರೇನಾ ಮಾಯಿಕದ ನಿದ್ರೆ ಪನ್ಲ ಹೆಚ್ಚಾಂದೆ ಹಂಡ ಇಂಕದ ಇಂಚಾಪುಂಡು ಪದ್ಯ ಪಣದಿತ್ತಿಲಕ್ಕನೇ ಇಂಕ ನಿದ್ರೆ ಬರನುಂಡು ಆಲೋಳಿಕೆ ಜಪ್ಪುಲಾಂದೆನ್ನ ಮನಸ್ಸು ಬಣ್ಪುಂಡು ಜಪ್ಪುಡು ದುಂಬು ಯಾನ ಏತೋ ಬಂಗಾರನ ಪುರ ಪಾಡೊಂದು ಬತ್ತನಾಳೆ ಹೈಟೆನ್ನ ಪ್ರೀತಿದ ವಸ್ತು ಮುತ್ತದ ಕಂಟಿ ಅವಿನೆನ್ನ ಪಾಡೋದು ಜತ್ತೆನ್ನಾಂಡ ಪೊರೆಲ್ನಗ ಆಲಾರ ಸಾಧ್ಯಂಡು ಮುತ್ತದ ಕಂಟಿನ್ಯೂ ಯಾನಗೆ ಇಳಿತಗುಂಟುಡಿಯೇ ಹಾನೇನು ಜಪ್ಪುಡು ಅಲ್ಪ ದಿನನಿತ್ಯ ಜಪ್ಪುಣಂಚಿನ ಜಾಗಡೇ ಮೇರಿನ ಜೈದರೆ ಎನ್ನ ಮನಸ್ಸಿನ ಜಾಸ್ತಿ ಆತನೆ ಯಾನ ಮೆರಣೇ ಮಧ್ಯಾಪುಣದ ಆಲೋಚನೆ ಮಲ್ತದಾತನೆ ಹಿಂಗ್ ಮೇನ ದತ್ತ ಬರ್ಗಿಲ ಜಪ್ಪುಡು ಒಂದು ಆಸೆ ಆತನೆ ಹಾಂಡ ಗುರ್ತತ್ತ ನಾಂಚಿನ ಅನ್ನ ಕೈತಲಿ ಯಾನ ಜಪ್ಪುಣ ಸರಿಯಾ ಸರಿ ಅಂದತ್ತ ಪನ್ಪಣ ವಿಮರ್ಶ ಮಲ್ಪುಣಚಿನ ಪುರ್ತುಂದತ್ತೆ ಹಂಚಿಗೆ ಮೊಣೆಪಾರ್ದು ಜೈದರೆ ಹಾರ್ನ ವಿರುದ್ಧ ದಿಕ್ಕಿಗೆ ಇಂಚೆ ಮೊಣೆಪಾರ್ದು ಜಪ್ಪುಡು ದುಂಬು ಎನ್ನ ತರಟಿತ್ತಿನ ಒಂಜಿ ಚೆಂಡು ಮಲ್ಲಿಗೆದ ಪೂನು ನಡಕು ದಂಡದ ಲೆಕ್ಕ ಪಾಡಿಯೆ ತಡಮಲ್ ಪೂಜಿ ಕಣ್ಣು ನಿದ್ರೆ ಬರದಂಡು ಜಪ್ಪಯಾನೆ ಚಿತ್ರದ ಹಂಸವು ಹಾರಿ ಮುದ್ದಿನ ಗೂಟಿಗೆ ಬಂದು ಒಂದು ಮುದ್ದನು ನುಂಗುತ್ತೆ ಹಂಸವು ಇದು ಎಲ್ಲ ಆಶ್ಚರ್ಯ ರಾಯನ ಕಂಡು ಹರಗರ ಹಾರವೆಲ್ಲವೂ ನುಂಗಿ ಹಾರಿತು ಹಂಸರೆಯ ದಿಡ್ಕಲಕ್ಕದು ಕುಲ್ಲಿಯೇ கார முதலிட பொன்னொர்த்தி செய்தலு நந்தி சட்டியால்ன மகள் என்று கொத்தாண்டு தாயமோಲು ಬತ್ತಲು ದಾಯಮೂರು ಜೈದಲು ಆಲೋಚನೆ ಮಲ್ತದು ಅಲ್ಲ ಮೋನೆದಡೆ ತೂನಗ ತಟ ಪಟ ಪಂಪಿನ ಶಬ್ದ ಒಲ್ತು ಲಕ್ಕುಡು ಒಂದು ತೂನಗ ಯಾನು ಎಕಡು ತೂಯಿನಂಚಿನ ರಂಗಮಾಲ್ದ ಚಿತ್ರ ಶಾಲೆಡು ತೋಜೊಂದುಪ್ಪುನಂಚಿನ ಹಂಸ ಪಕ್ಕಿದ ಚಿತ್ತಾರದ ಹಂಸ ಪಕ್ಕಿ ಜೀವ ಕಳೆ ಬತ್ತದು ರೆಕ್ಕೆನು ತಟ ಪಟ ಪಂಡದು ಹಾಕೊಂದು ರಾವೊಂದು ಬತ್ತದು ಗಿಣಿಗೂ ಉಂಟದ ಮಿತ್ತು ಕುಲ್ಲುಂಡು ಆ ಗಿಳಿಗೂ ಉಂಟಗ ತಿಕ್ಕಾದಿನಂಚಿನ ಮುತ್ತುದ ಸರನ್ ಒಂಜೊಂಜೇ ಮುತ್ತುನು ನಿಂಗೊಂದುಂಡು ಮುತ್ತುದ ಸರನ್ ನಿಂಗದೇ ಬುಂಡು ಕುಡ ಅಂಚರೆ ರಾವೊಂದು ಪೋದು ವಾ ಜಾಗೆಡವು ಇತ್ತಡ ಆ ಜಾಗೆಡೆ ಚಿತ್ತಾರದ ಪಕ್ಕಿಯಾದೆ ಒರಿದು ಪೋಂಡು ತಾಯಗಿಂಚಾಂಡಿ ಗಿಣಿಗು ಉಂಟದ ಮಿತ್ತುಪ್ಪುನಂಚಿನ ಮುತ್ತುದ ಸರ
ಚಿತ್ತಾರದ ಪಕ್ಕಿದ ಆಹಾರ ಮುತ್ತುವತ್ತು ಪಕ್ಕಿಗೆ ಜೀವ ಕಳೆ ಬತ್ತುಂಡು ಮುತ್ತುನು ತಿಂದುಂಡು ನೆಲಟ್ಟು ನಡಪು ನಂಚಿನ ಕುದುರೆ ಬಾನಡು ರಾಪುನಿಗೆ ಚಿತ್ತಾರದ ಪಕ್ಕಿಗೆ ಜೀವ ಕಳೆ ಬತ್ತುಂಡ ವಿಶೇಷ ತಾನೆ ಮೋಲು ಜೈದಲ್ ಜೈದಿನ ಮೊಲೆನು ಯಾನು ಲಕ್ಕಾವುಜಿ ಜೆತ್ತಿನಾಲು ಲಕ್ಕಲತ್ತ ಲಕ್ಕಿ ಬೊಕ್ಕ ಪಾತೆರಲತ್ತ ಕುಲೋನ್ ವೇಡೆ ಕೂಗಿದವು ಕೋಳಿಗಳೇ ಕಾಗಿ ಕೋಗಿಲೆ ಕೂಗೆ ಕೂಗಿದವು ಕೋಳಿಗಳೇ ಕಾಗಿ ಕೋಗಿಲೆ ಕೂಗೆ ಸೊಗಸಾಗಿ ವೈಶ್ಯನ ಮಗಳಾದ ಆಲೋಲಿಕೆಗೆ ನಿದ್ರೆ ವೈಶ್ಯನ ಮಗಳಾದ ಆಲೋಲಿಕೆಗೆ ನಿದ್ರೆ ಆಗ ಹಸನ್ಮುಖಿಗೆ ಎಚ್ಚರಿಕೆ ಆವಾಗ ಎದು ನೋಡಳು ಬಾವಿ ಎದು ನೋಡಳು ಬಾವಿ ಎನ್ನ ಮುತ್ತದ ಕಂಟಿ ಮುತ್ತಿನ ಹಾರ ನೋಡಿ ಮುತ್ತಿನ ಹಾರ ನೋಡಿ ಕತ್ತನು ಇವನೆಂದು ಕೋಪವನು ತಾಳೆ ಕತ್ತನು ಇವನೆಂದು ಕೋಪವನು ತಾಳೆ ಕೂಗಿದು ಕೋಳಿಗಳೇ ಕೂಗಿಲೆ ಕೂಗೆ ಯಾನು ಎತ್ತಿ ಜೆತ್ತಿಂದೆನ್ನಿ ಪಕ್ಕಿ ഇച്ചിരിക്കാണ്ട് ഇച്ചിരി കാണുന്നുണ്ടപ്പ പുല്യായിനി പുറത്ത് മുടോന്ന് പറയുന്നുണ്ടോ പക്കിൽ വിളുത്തുന്നുണ്ടു കോരി കിളുത്തുന്നുണ്ടു പുറത്ത് മൂടി ബക്ക ഒവ്വി ഒഞ്ചില്ലട് പൊഞ്ചൊക്കಲು చెప్పరబల్లప్ప പുറത്ത് മൂടി ബക്കല ഒഞ്ചില്ലട് പൊഞ്ചൊക്കಲು చెప్తున్నండ ఆ ఇలా మాట మల్పొడందిచ్చి యానచ్చిన తప్ప పొట్టు మూడోదు బే లక్కునాలే ఇనిలా అంచిన లక్కదే అంది ఈ నరబడి చెత్తుందిని ಹತ್ತು ವಾರ ಮುಂದೆ ನಿದ್ರೆ ಅಂದೆ ಈತ್ ಪುಟ್ಟಾಂಡಲ ಎಚ್ಚರಿಕೆ ಆತಜಿ ಓ ಎಂಚಿನ ಇಪ್ಪಡೆ ನಡತಿರ ಸಂಗತಿನಿ ಎನ್ನ ಅಪ್ಪಾಜಿ ಪನ್ನಡು ಮುತ್ತದ ಕಂಟಿನಿ ಯಾನ ಗಿಳಿತಗೊಂಡ್ರದಿ ತಿತ್ತು ಎತ್ತನಾಲೆ ಪಿರ ಎನ್ನ ಕಂಟೆಲಿ ಪಾರ್ದೆ ಎನ್ನ ಅಪ್ಪಾಜಿ ಕೈತಲ ಬೊಪ್ಪೆ ಹಾ ಮುತ್ತದ ಕಂಟಿ ಇಚ್ಚಿ ಗಿಳಿತಗೊಂಡ್ರದಿದು ಜತ್ತನಾಲೆ ತಿರ್ತುವಲ್ಲ ಬೊಡ್ಡಪ್ಪ ಒಮ್ಮೆ ನಾಡಿಯೆ ಓಲು ತುಳ್ಳ ಮುತ್ತದ ಕಂಟಿಚ್ಚಿ ಕಲ್ವಿರಿಯಲ್ಲ ಲೆಕ್ಕದಿಕ್ಕೊಂಡ್ವೀರಾ ಹಿಜ್ಜಪ್ಪ ಹಿದ ಮುಟ್ಟ ಇರತ್ತವ ಕಳ್ಳತನ ಬಂದ್ಬಿಡತ್ತಜಿ ಹಂಚನೆ ಮುತ್ತು ಗಡ್ಡಿ ಬಡಿಕೊಂಡು ಹಾ ಹಿಂಗ್ ಕಿತ್ತೆ ಗೊತ್ತಾಂಡೆ ಎನ್ನ ಮುತ್ತದ ಕಂಟಿ ಲೆಕ್ಕಾದೆ ಕೋಮಡಿಗೆ ನಿದ್ರೆ ಬರ್ತದಲ್ಲೇ ಹಿಂಚನೆ ಬುಡ್ಪೂಜಿ ಜೈದಿನ ಜೊತೆಗೆ ಕೈಟರದಿ ಹಾಕದ ಲೆಕ್ಕವೇ ನಿನ್ನ ಮಾಯಾನಿದ್ರೆಲ್ಲರೂ ಮೂರ್ಖನಿಗಾದೆ ಜನಿಸಿ ಮೂರ್ಖಗಳು ನಾಚಿಕೆಟ್ಟನೆಯ ಮರ್ಯಾದೆ ಕೆಟ್ಟನೆಯ ಮಾನ ಕೆಟ್ಟನೆಯ ಮಾನ ಮರ್ಯಾದೆ ಗಂಟೆ ಗಾಳಿ ಗೊತ್ತಂತನೆ ಏರೆಗೆ ನೆರ್ಪಿನಿ ನಿಕ್ಕಿ ನೆರ್ಪುನಿ ಎಂಕೆ ನೆರ್ಪು ಹಾ ಸೆಟ್ಟಿಯಾಲ್ನ ಮಗಲತ್ತ ಅಂದಿ ನಿನ್ನ ಪುದರ್ ಆಲೋಲಿಕೆ ಬಂದದೆ
ಏತ್ವು ಸಮಯಾಂಡಿಂಚ ದಾದಾ ಇನಿ ಅಮಾಸನ ಮಿನಿ ಏ ತುಲ್ಲರೊಂದುಲ್ಲ ಎಗ್ ಮುತ್ತು ಕೊರಿಯಾ ಓ ಎಂಚೆಂಚ ಮುತ್ತದ ಕಂಟಿ ವಾ ಕಂಟಿ ಎನ್ನ ಮುತ್ತದ ಕಂಟಿ ಅನೆ ಗಿಲಿತ ಗುಂಡ್ರುದಿ ಜತ್ತಿನಾಲೆ ಓ ಗಿಳಿತ ಗುಂಟಡ್ ಕಂಟಿ ದೀತಿನಿ ಈಯೇನ ಹಾ ಅತ್ ಗಿಳಿತ ಗುಂಟಡ್ ಕಂಟಿ ದೀತಿನಿ ಈಯೇನ ಅಂದ್ ಮುತ್ತದ ಕಂಟಿ ದಿತ್ತಿನಿ ಆನೆ ದಾದಾ ಹೊಡಿತೆ ಹಿತ್ತಲ್ ಪೈಚಿ ಐಕ್ ಒರ್ಮೆಲಾಡಿಯ ಆ. ಓಲತುಲ್ಲ ಮುತ್ತ ಕಂಟಿ ಇಚ್ಚಿ ಆ ಲಕ್ಕದ್ರೆ ಕಲ್ವಿ ಕೊರುವಿನ ಮುತ್ತ ಕಂಟಿ ಇತ್ತೆ ಮುತ್ತದ ಕಂಟಿ ಬೋಡು ಒಂದು ಕೇನ್ನತ್ ಹ್ಮ್ ಕಂಟಿ ಬೋಡು ಒಂದ ಅಂಡ ಹಾ ಅವು ದಾದ ಅಂಡಿಂದ ಅನು ಪನೋಡು ಅವು ಓಲುಂಡು ಒಂದು ಪನೋಡತ್ತ ಪನ್ಪೆ ನಾ ಕಾಣಿ ಹೇ ಈ ಬಜಿ ಕಲ್ವೆತ್ತಿ ಈ ಕಲ್ವೆನ ಗುರು ದಯ ಗೊತ್ತುಂಡ ಆ ಈತ ನಾಕನ ಬಣ್ಪತ್ತ ಆ. ಗೊತ್ತೂಜಿ ಬಣ್ಪ ಆ. ಈ ನೀವರಿಯ ಬೈದಿಲತ್ತೆ ಆ. ನಿನ್ನ ಪಿರಿಯಡ್ ಕೂಡ 4 ಜನ ಶಿಷ್ಯನ ಕಲ್ಲ ತುಂಬತ್ತದು ಆ. ಹಕ್ಕಲ್ಲ ಕೈಟಿ ಕೊಡ್ದು ತೆಂಕ ಗೊತ್ತೂಜಿ ಬಣ್ಪನ ಅಂಚ ಬಲ್ಲ ನೀ ಕಲ್ವೆನ ಗುರು ಒಂದು ಆ ಕೊರು ಮುತ್ತ ಗಂಟೆ ಎಡ್ಡ ಪಾತಿರಡು ನಾ ಕಾಣೆ ಒಂಜೇ ಪಾತಿರಣ ಒಂದೇ ಪಾತೆರ ಅಂಚನ ಬಣ್ಣ ಬುಟ್ ಪೂಜಾವ ಎನ್ನ ಅಪ್ಪಾಜಿನ ಬಣ್ವೇನ ನಿನ್ನ ಅಪ್ಪಾಜಿಡ ಅಪ್ಪಾಜಿ ಬಂಡಾರೆ ಅತ್ತ ತಪಲೆ ಮಂಡದಾರ ಅಂದಿ ಕೊರ್ಗುದ ಲೆಕ್ಕ ಕೂಲಿದಾರ ಎನ್ನ ಅಪ್ಪಾಜಿನ ಇದ್ದ ಅಲತೆ ಮಲ್ಪೊಡ್ಚಿ ಆರೆತ್ತ ತೊಂದೆ ಬಂಜಿದಾರ ಆರೆತ್ತ ಏ ಅತ್ತ ನಿನ್ನ ಅಪ್ಪಾಜಿ ಆರೆತ್ತ ಅಂದಿ ಅರಡನೆ ಬಂಪಿನತ್ತ ಆರು ಬುಡು ಆರತ್ತು ಅರ್ನ ಅಮ್ಮೆರು ಬತ್ತಂಡಲ್ಲ ಯಾನ್ ಪನ್ಪಿನೀತಿ ನಾ ಕಾಣೆ ಸರಿ ಅಂಚಂಡ ಅಪ್ಪಾಜಿನ ಪಂಡದಿ ನಿಕ್ಕ ಸರಿಯಾದ ಶಿಕ್ಷೆ ಕೊಡ್ಜಿ ಯಾನು ಪುಣ್ಯ ಮಗಲೇ ಅತ್ತಿ ಜಯನವೋ ಸರ್ವೇಶ್ವರ ಈರೇ ಮಾತಿರ್ಲ ಕಾಪಲೆ ಈ ಪುಟ್ಟಡುಂದಾಂಡ ಅವೇತೋ ಜನ್ಮದ ಪುಣ್ಯದ ಫಲದ ಫಲವಾದ ಅವು ತಿಕ್ಕುಡು ಪಂಪಿನವು ಹಿರಿಯಾಕಳು ಪಂಪಿನಂಚಿನ ಪಾತೆರ ರಾಮಲಿಂದಾಪುರ ಪಂಪಿನವು ಬಾರಿ ಪುಗಳ್ತೇನೆ ಬಡೈನಂಚಿನ ಈ ಊರು ಆ ಪರಮೇಶ್ವರ ದೇವರು ಆ ಕಾಮದೇವರೇನು ತನ್ನ ಕಣ್ಣದ ಉರಿಟ್ಟು ಪೊತ್ತಾಯಿನಂಚಿನ ಜಾಗ ಕಾಮಬೆಂದಾಪುರ ಅವೇ ಕಾಮಲಿಂದಾಪುರ ಬಣ್ಣದ ಪರಿವರ್ತನೆ ಆತನಿಗೆ ಒಂದೇನು ಆಳು ನಂಚಿನ ಒಂಜಿ ಯೋಗನ ಭಾಗ್ಯನ ಈ ಚಂದ್ರಶಯನಗೆ ಬತ್ತನಿಂದ ಅಂಡ ಅವು ಯಾನ ಮಲ್ತಿನ ಪುಣ್ಯ ಹತ್ತು ಎನ್ನ ಹಿರಿಯಾಕ್ಲೆಡ್ದು ಬತ್ತಿನ ಪುಣ್ಯ ಬಂದು ನಮ್ಮೊಂದಿತ್ತಿನಾಯಿ ಪ್ರಜೆಕ್ಲೇನು ತನ್ನ ಜೋಕಲ್ಲೇಖನೆ ಕಾಪದಿ ಒಂದು ಈತ್ನೆಟ್ಟ ನಡಪ ಒಂದು ಬೈದೆ ರಾಜ ಪ್ರತ್ಯಕ್ಷ ದೇವತಾ ಪಂಪಿನಂಚಿನ ಪಾತಿರಗು ಓವಂಜಿ ಕುಂದು ಕೊರತೆಲ ಬರಂದಿಲೆಕ ಕಾತೊಂದು ಪುನಃ ಅವು ದೇವರ ದಯನೇ ಅಂದು ಈ ಪೊರ್ತುಡು ಸಭೆಯನ್ನು ಸೇರಾದು ಮಂತ್ರಿ ಮಾಗದರೇನು ಒಟ್ಟು ಕೂಡಾದು ಪ್ರಜೆಕಲ್ನ ಸಮಸ್ಯೆಲೆ ಎಂಚಿನೊಂಡ ಅವೆನು ಪೂರ ತೀರ್ಮಾನ ಮಲ್ತು ಆ ಸಮಸ್ಯೆಲೆಗೆ ಪರಿಹಾರನೂ ಕೊರ್ದು ಆ ಮೂಲಕವಾದ ರಾಜೆ ಅಂದಿಗೆ ಅಂದ ಪನ್ಪಾವನಂಚಿನ ಕೀರ್ತಿನಿ ಬೆಳಗ ಒಂದು ಬೈದೆ ಮೂಲು ಪೊರ್ತುಗು ಓಡಾಪಿನಂಚಿನ ಬರ್ಸ ಆ ಬರ್ಸೋಡ್ದಾತ್ರ ಬುಳೇರ್ದಾತ್ರ ಜನಕುಲ್ನ ನೆಮ್ಮದಿ ಸೌಖ್ಯ ಒಂದೇನು ಮಾತ ಒಟ್ಟು ಮಲ್ತೊಂದು ಒಂದು ಬೈದಿನೇ ಯಾನು ಸಭೆ ಸೇರಾದಿನ ಉದ್ದೇಶ ಈಡೇರ್ನೆ ಈ ಪೊರ್ತುಡು ಸಭೆನ ವಿಸರ್ಜನೆ ಮಲ್ಪುಗ ಪಣ್ಣದು ನೆನಪುನಗ
ಒರಿಯೊರಿಯೇ ಪಿದಾಡ್ದು ಪೋಪಿನಂಚಿನ ಪೊರ್ತುಡು ಬಾರಿ ಒಂಜಿ ಅಚ್ಚರಿದ ಸಂಗತಿ ಎನ್ನ ಕೆಬಿಕ್ ಕೇಂಡೆ ಎಂಕಲ್ನ ಊರ್ದ ಬೇರದಾಯ ಆಯ್ನೆಂಚಿನ ನಂದಿ ಶ್ರೇಷ್ಠಿ ಏರನಾವರಿಯನ ಒಯ್ತೊಂದು ಬೈದೆಗೆ ಆಯಡನೆ ಪಾತಿರಡಾಯ ಪಾಪಿನಂಚಿನ ಅಗತ್ಯ ಉಂಡು ಒಂದು ಆತನ ಐಕ್ ಪೋತಿನಕಲು ಪೋತೇರು ಇತ್ತಿನಕಲು ಉಲ್ಲೇರು ಅಕಲ್ನ ಕಣ್ಣೆದುರುಡೆ ಈ ವಿಚಾರಣೆ ಮಲ್ಪಡುತ್ತಿನಂಚ ಅಗತ್ಯ ಉಂಡು ಆಂಡ ಒಂಜಾಡು ತುಲೆ ಯಾನು ಎನ್ನೊಂದು ಪುಲಕನೆ ಯಾನು ಎನ್ನೊಂದೇನೆ ಯಾನು ಕುಲ್ದಿನ ಪಟ್ಟದ ಮನೆರ್ದು ಹೊರ ಲಕದುಂತುಗ ಪಂಡದ ಮನಸ್ಸಾಡು ಅವು ಅಚ್ಚರಿಯ ದಾಯಗಂಚ ಆಂಡು ಎಂಕ ತೆರಿಯಂದು ದುಂಬು ಆಯನ ವಿಚಾರಣೆ ಮಲ್ತದಾನಗ ಎಂಚಿನ ಆ ಸಮಸ್ಯೆ ಬಂಡದ ತೆರೆಯದು ಐಡ್ದು ಬೇಕಾಯ್ ಕೊಂಚ ತೀರ್ಮಾನ ಕೊರ್ಪೆ ಬರಡಿಗೆ ಆಯ್ಡನೆ ಪಾತಿರ್ವೆ ಅಯ್ಯ ನೀನು ಸುಮ್ಮನ ಕೊಡುವೆ ಕೊಡು ನೀನು ಕೊಡು ನೀನು ಅಂದಯ್ಯ ಅರಸುಲೆ ಸಾಧ್ಯ ಪೋಪಿನ ಈ ಶ್ರೇಷ್ಠಿಲು ಬತ್ತು ದೂರು ಕೊಡ್ತಾರೆ ಜನಮಾನಿನ ಪತ್ತೊಂದು ನನ್ನ ಕಟ್ಟದು ಹೋಯ್ತೊಂದು ಬೈದೇರು ಇಂಚಿನ ಒಂಜಿ ಸನ್ನಿವೇಶ ಈ ಕಾಮಲಿಂದ ಪುರಟು ಇತ್ನತ್ರ ನಡತಜಿಂದ ಧೈರ್ಯ ತಿಗಲೆ ಮುಟ್ಟುದೆ ಅನ್ಪನ್ಪೆ ಚಂದ್ರಶಯನನ ಆಸ್ಥಾನ ಒಂದು ಮಾತ್ರ ಅತ್ತು ಉಜ್ಜಯಿನಿದ ಅರಸರಾಯನಂಚಿನ ವಿಕ್ರಮಾದಿತ್ಯರ್ನ ಒಕ್ಕೆಲುಡುಪುನಂತಹ ಅಂಚಿನ ರಾಜ್ಯ ಒಂದು ಅಂಚಿನ ಒಂಜಿ ಜಾಗಡು ಪರಮ ಪವಿತ್ರವಾಯಿನಂಚಿನ ಈ ಸ್ಥಳಟ್ಟು ಇಂಚಿನ ಒಂಜಿ ಅಚಾತುರ್ಯ ನಡಪೆರ ಯಾನು ಬುಡೆ ಸತ್ಯಪನು ನಂದಿ ಶ್ರೇಷ್ಠಲು ಪಂಡಿಲೆಕ್ಕನೆ ಆರ್ನ ಮಗಳು ಆಲೋಲಿಕೆ ದೀತಿನಂಚಿನ ಆ ಮಣಿ ಆ ಸರ ಈ ಲಕ್ಕಾದಾಮಣದ ದೂರು ಕೊಡ್ತೇರು ಸತ್ಯಧರ್ಮದ ಜಾಗ ಒಂದು ನ್ಯಾಯ ನೆಲೆ ಉಂಟು ದಿನ ಜಾಗ ಒಂದು ಅಂಚಿನ ಜಾಗಡು ಇಂಚಿನ ಅಚಾತುರ್ಯ ನಡಪೆರ ಬೆಲ್ಲಿ ಐಕ್ಯಬಡೋದು ನಡಪನ್ಪೆ 100 ಜನ ಶಿಕ್ಷೆ ಅವರ ಬಲ್ಲಿ ಒರಿಯನ ಶಿಕ್ಷೆ 100 ಜನಕ್ಕೆ ಅವರ ಬಲ್ಲಿ 100 ಜನಕ್ಕೆ ಆಪಿನಂಚಿನ ಶಿಕ್ಷೆ ಒರಿ ನಿರಪರಾಧಿಗಳ ಬಲ್ಲಿ ಪಂಟುನೇ ಎಂಕಲ್ಲ ಉದ್ದೇಶ ಆ ನೀತಿನ ನಡಪ ಒಂದು ಬೈದಿನ ಯಾನು ಅಂಚಾದು ಕೊರು ನೀನು ಓಲು ದೆಂಗಾದೀತನ ಓಲವನು ಅಡಂಗಾದೀತನ ಅವನ ಸತ್ಯ ಬಂಡದು ಆ ಸತ್ಯಡೆ ಎನ್ನ ಕಣ್ಣೆದುರು ಕೊರು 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 ಅರಸುಲೆ ಮುತ್ತಿನ ಹಾರ ನನ್ನಲ್ಲಿಲ್ಲ ಕೇಳಿ ಇನ್ನು ಕೊಡುಗೇನು ಸುಳ್ಳು ಆಡಲಾರೆ ಸುಳ್ಳನು ಇವರಿಗೂ ಆಡಲಾರೆ ಕೇಳು ರಾಜ ನೀನೇ ಕೇಳಿದರೆ ಸುಳ್ಳು ಆಗುತ್ತಿದೆ ಅಳಗವನ ಕೇಳಿ ಅಳಗವನ ಕೇಳಿ ಚಯನ ಕೇಳು ಸುಳ್ಳು ಎಂದಿಗೂ ಆಡಲಾರೆ ಅರಸುಲೆ ಚಂದ್ರಶಯನ ಅರಸುಲೆನ ರಾಜಸ್ಥಾನ ಸರಿ ನ್ಯಾಯಸ್ಥಾನ ಪಂಪಿನಂಚಿನ ಗೇನ ಎಂಕುಂಡು ಬೊಕ್ಕ ನ್ಯಾಯಸ್ಥಾನ ಬೇತೆತ್ತು ರಾಜಸ್ಥಾನ ಬೇತೆಯತ್ತು ಸರಿ ಅರಸುವಾಯಿನ ಈರು ನ್ಯಾಯಮೂರ್ತಿಯಾದ ತೀರ್ಮಾನ ಕೊರ್ಪಿನಂಚಿನ ಮಲ್ಲಮನೆಟ್ಟು ಉಲ್ಲರು ಪಂಪಿನಂಚಿನ ಗೇನ ಎಂಕಿ ಇತ್ತಿನೆಡ್ದಾವರನೆ ಯಾನ್ ಪಂಪಿನವು ಸತ್ಯ ಸತ್ಯ
ಸತ್ಯ ಪಂಡೊಂದು ಆ, ಏನನೇ ನಂದಿಶೆಟ್ಟಿನ ಜನಕ್ಕಳು ಒಯ್ತೊಂದು ಬನ್ನಗ ಆ, ಕಲ್ವನ ಇರ ನಡೆ ಒಯ್ತೊಂದು ಬೈದ ಪಂಡದ ಇರಣ ಉಂತಾಯಿರು ಆ. ಯಾನ ಕಲ್ವೇಂದ ಆವಡುಂದಾಂಡ ಆಂಡ ಆಪಾದಿತೆ ಆಯಿನ ಯಾನು ಆ, ಖಂಡಿದಿನ ಆ, ಸಾಕ್ಷಿ ಸಮೇತ ಆ, ತೋಜಾದು ಕೊರುಂಡ ಆ, ಆಪಾದಿತೆ ಆದಿತ್ತಿನ ಯಾನು ಅಪರಾಧಿಯಿಂದ ಆಪೆ ಆ. ಏನನ್ನು ಕಟಕಟಿಟ್ಟು ಉಂತಾದು ಹ್ಮ್. ಎನ್ನ ಕೈತ ಕಟ್ಟನಗಿರ್ಪಾದು ಎನ್ನ ವಿಚಾರಣೆಗೆ ಸುರುಮಲ್ಪುನ ಪುರ್ತು ಅಂದು ಈರು ಕೇಂಡಿನ ಸುರುತ ಪಾತೆರನೆ ಆ, ಸರನುದಾಯ ಕಂಡುದ ದಾಯ ಕಂಡುದ ಕೊರುವ ಸರನು ಆ, ಅಪಗಾಂಡ ಈರ್ನ ಉಡಲಿಡು ಹ್ಮ್. ಯಾನು ಕಲ್ವೇ ಪಂಪಿನನೆ ಅಚ್ಚಿ ಒತ್ತೊಂದು ಇತ್ತದು ಶ್ರೇಷ್ಠ ಕಲ್ವೇಂದು ಎನ್ನದೇ ಈರು ಪಾತೆರೊಂದುಲ್ಲರು ಶ್ರೇಷ್ಠಿಲು ಪಂಡಿನ ಪಾತ್ರನೇ ಸಾಕ್ಷಿ ಐಕ್ ಆರು ಪಂಡಿನ ಪಾತೆರಗು ಆ, ಈರು ಒತ್ತೊಂದು ಆ, ಏನನ್ನು ಕಲ್ವೇ ಪಂಡದು ತೀರ್ಮಾನ ಮಲ್ತದು ಬೊಕ್ಕ ವಿಚಾರಣೆಗೆ ಜತ್ತೊಂದುಲ್ಲರು ಆಂಡ ಆ, ಯಾನು ಸತ್ಯನೇ ಪಂಪೆ ಆ. ಯಾನು ಅಪರಾಧಿಯತ್ತು ಅಪರಾಧಿ ಆಪಾದಿತೆ ಅಪರಾಧಿ ಹತ್ತು ಬಂದ ಈಯೇ ತೀರ್ಮಾನ ಮಲ್ಪೆರ ಅಪುಜತ್ತ ತೀರ್ಮಾನ ಕೊರಿಯರೆ ಈ ಪಟ್ಟದ ಮನೆ ಉಂಡತ್ತಯ ಅಪರಾಧಿ ಆವಡು ಉಂದಾಂಡ ಆಪಾದಿತನ ತಪ್ಪು ಆ, ಅವು ಅಂದಿಂದ ಆವಡತ್ತೆ ಸರಿ ಆಂಡ ಯಾನು ಹ್ಮ್ ಆಪಾದಿತೆ ಆದಿತ್ತಿನ ಯಾನ ಇರ್ನ ದೃಷ್ಟಿಡು ಅಪರಾಧಿಯಾದ ತೋಜೊಡು ಉಂದಾಂಡ ಆ, ಐಕೊಂಜಿ ಕಾರಣ ಉಂಡು ಕಾರಣ ಎನ್ನ ಗೆರೆಚಾರ ಸಮೈಜ್ಜಿ ಸ್ವಾಮಿ ನಿನ್ನ ಗೆರಚಾರ ಸರಿ ಇಜ್ಜಿಂದು ಊರ್ದಕ್ಲೆ ಉಪದ್ರದಾಯ ಮಲ್ಪೋಯ ಐತ ಉಪದ್ರ ದುಂಬಾತಿನಿ ಎಂಕೆ ಆಪಾದಿತೆ ಆದಿತ್ತಿನ ಯಾನು ಅಪರಾಧಿಯಾದ ಮಾತರ್ನ ಕಣ್ಣಿಗ್ಲ ತೋಜೊಂದುಲ್ಲೆ ಅವನಿನ ಗ್ರಾಚಾರ ಬಿಡು ಐಕ ಎಂಕುಲು ಹೊಣೆ ಹತ್ತತ್ತ ಅಪಗಾಂಡ ಯಾನ್ ಕಂಡಿದಿನ ಕಳುವೆ ಹತ್ತು ಪಂಡದು ಆ, ತೋಜಾದು ಕೊರಡುಂದಾಂಡ ಕೊರಡುಂದಾಂಡ ನರತ್ತಿ ಸಂಗತಿನಿ ಯಾನು ಪನೋಡು ಐಕೊಂಜಿ ಕೂಡ ಬೇತೆ ಸಂಗತಿ ಉಂಡಾ ಸ್ವಾಮಿ ಓ ಈ ಕಥೆನ ಯಾನು ರಂಗಮಹಳ್ಳಿ ಆ, ನಂದಿಸೆಟ್ಯಾಲಗಾವಡು ಅರ್ನ ಮಗಲೆಗಾವಡು ಪಂತುವೇಡ ಪಂತುವೇಡ ಆ ಕುಲು ನಂಬುದಯರು ಹಾ ಅಂಚಾದ ನಮ್ಮಂದಿನಂಚಿನ ಒಂಜಿ ಘಟನೆ ಆ, ಅವಳು ನಡತಿನೇನೆ ಆ. ಯಾನ ಕೆಲ್ಡ ಪಂಡದಲ ಪೆರಜನ ಇಜ್ಜಿ ಪಂಪಿನ ಗೇನಡು ಆ. ಅವಳು ಪನಂದೆ ಒರಿಪಾದೆ ಅಪ್ಪು- ಅವಳು ಪನಂದೆ ಉಪ್ಪುನಂಚಿನ ಒಂಜಿ ಸತ್ಯನು ಸತ್ಯನು ಇರ್ನ ಎದುರು ಯಾನಿತ್ತೆ ಪಂಪೆ ಈ ಸತ್ಯ ಬಂದ್ಪೇನಿ ಮಣಿ ಸರ ಕಂಡದು ಈ ಪಂಡದು ಒಂಜಿ ಮೈಟ್ ಪನ್ಪ ಆ ಬೊಕ್ಕೊಂಜಿ ಮೈಟ್ ಐಕೊಂಜಿ ಕತೆ ಉಂಡು ಇನ್ನ ಗ್ರಾಚಾರ ಅಂಚ ಅಂದು ಪನ್ಪ ಆ. ಒಂದು ಒಟ್ಟು ಕೊಂಜಿ ಗೊಂದಲನೆ ಆದುಕೊಂಡು ಎಂಕು ಆ. ಎಂಚಿನ ಅಂದ ಸತ್ಯ ಬನಿಯ ಸ್ವಾಮಿ ಆ, ನಂದಿಸೆಟ್ಟಿನ ಮಗಲು ಪಂಡಿ ಲೆಕ್ಕನೆ ಅವಳೊಂಜಿ ಮುತ್ತುದ ಸರ ಆ. ಇಳಿಗೆ ಉಂಟಡು ಇತ್ತಿನ ಒಂದು ಅಂದ ಯಾನ್ ಲಕ್ಕದು ತೂನಗ ತೂನಗ ಚಿತ್ತಾರದ ಆ. ಅಂದ ಚಿತ್ರಡಿತ್ತಿನಂಚಿನ ಒಂಜಿ ಪಕ್ಕಿ ಆ, ಹಂಸ ಪಕ್ಕಿ ಆ, ಐಕ್ ಜೀವ ಕಳೆ ಬತ್ತದು ಆ. ಅವು ರಾವೊಂದು ಬತ್ತದು ಗಿಳಿಗೆ ಉಂಟಡು ಕುಲ್ಲುಂಡು ಆ, ಯಾನು ತೂವೊಂದಿತ್ತಿ ಲೆಕ್ಕನೆ ಆ. ಒಂಜೊಂಜೇ ಮುತ್ತುನು ಆ, ನಿಂಗಿದು ಆ, ಸರನ್ ಇದೀಕ್ಕ ನಿಂಗಿದು ಆ, ವಾ ಜಾಗೆರ್ದವು ರಾವೊಂದು ಬೈದಿನ ಆ, ಅವೇ ಜಾಗೆಗೆ ಪೋದು ಆ. ಚಿತ್ತಾರದ ಪಕ್ಕಿಯಾದೇ ಉಂತುದುಂಡು ಉಂಟು ಕಂಡನವೇ ಗೊತ್ತಿತ್ತಂಡ ಪಂಡನವೇ ಗೊತ್ತು ಪೊಡಿಗೆಯ ಆ ಈ ಪಂಪಿನ ಪಾತೆರಡೆ ಈ ಒಂಜಿ ಮಾವನ ಕಲುವೆ ಪಣದು ಗುರುತಿಸಾದ ಕೊರಲೆ ಕಾಂಡಿ ಎಂಚನ ಗಿಳಿಗುಂಟೊಡಿಂತಿನ ಕಂಟಿನು ಆ. ಆ ಚಿತ್ತಾರೊಡಿತಿನ ಪಕ್ಕಿ ಬತ್ತು ನಿಂಗುಂಡತ ಒಂಜೊಂಜೇ ಮುತ್ತುನು ನಿಂಗಿನಿ ಒಂಜೊಂಜೇ ಮುತ್ತುನು ನಿಂಗುಂಡು ಆ. ಒಂಜೊಂಜೇ ಮುತ್ತುನು ನಿಂಗುನಾಗ ಆ. ನಿನ್ನ ಕೈಲ ಸಮ ಉಂಡು ಕಾರ್ಲ ಸಮ ಉಂಡು ಆ. ನಿ ಕೈತ ವಾಂಟನಲ್ಲಿ ಬತ್ತಲಾಗ್ಯಾಯ ಅವೇ ಯಾಲ ಎನ್ನಿನಿ ದಾಯ ಬತ್ತಿಜಿಯ ದಾಯ ಬತ್ತಿಜ ಎಂಕ್ ದಾಯ ಬತ್ತಿಜಿದ್ ಹೆಂಗ್ ಗೊತ್ತಾಯಿಜಿ ದಾಯ ಪಂಡ ಇಂಚಿನ ಅಘಟಿತ ಘಟನೆ ಓಲ್ಲ ನಡಪರಾವಂದಿನ ಒಂಜಿ ಘಟನೆ ಚಿತ್ರದ ಪಕ್ಕಿಗೆ ಜೀವ ಕಳೆ ಬರ್ಪಿನದಾದ ಪಂಡದು ಕಣ್ಣು ಬಾಯಿ ಅರಲ್ತದು ಯಾನು ಬಾಕಿ ಆತಿ ಈ ಕಣ್ಣು ಬಾಯಿ ಅರಳ್ತದೆ ಬಾಕಿ ಆಯ ಆ. ಅವಳು ಚಿತ್ರೋಡಿತ್ತಿನಿ ಹಂಸ ಬಗ್ಗೆ ಮಾತ್ರ ಅತ್ತು ಆ. ಗಿಳಿ ಇತ್ತನು ಕೋಗಿಲೆ ಇತ್ತನು ನವಿಲಿತ್ತನು ಆ. ಅಂಜನೆ ಪಿಲಿ ಇತ್ತನು ಸಿಂಹ ಇತ್ತನು ಆನೆ ಇತ್ತನು ಒಂಟ ಇತ್ತನು ಆ. ಐಟೊಂಜಿ ಸಿಂಹ ಬತ್ತದ ಹತ್ತಡೊಂಜಿ ಪಿಲಿ ಬತ್ತು ನಿಯಂತ ಹಿಡಿದಿದ್ಯಾ ಇವನ ಕೈ
ಸತ್ಯನೇ ಪಾತೆರಡು ಬಂದು 1000 ಸರಿ ಬಂಡಲ ಕೇರಯ್ಯ ಈ ಕಾಮಲಿಂದಾಪುರಡು ಇಂಚಿನ ಒಂಜಿ ಅನಾಚಾರ ನಡೆದುಂಡಿಗೆ ಪಂಡದ ದುಂಬುದ ಮಂದೆ ಕೆಳರ ಬಲ್ಲಿ ತೂರಲ ಬಲ್ಲಿ ಇಲ್ಲಡೆಲೆತ್ತದು ನಿನ್ನ ಬಂಜಿದ ಬಡವಗೂ ನುಪ್ಪು ಬಾಡಿನ ನಂದಿ ಶೆಟ್ಟಿಗ ಅಪಚಾರ ಮಲ್ತ ಮೋಸ ಮಲ್ತ ಒಂದು ಎಂಕಲ ರಾಜ್ಯಕ್ಕೆ ಒಂಜಿ ರೀತಿದ ಅಪಚಾರ ನಿಕ್ಕು ಶಿಕ್ಷಾ ಒಂದ ಬಿಡಿಯಲು ಸಾಧ್ಯನೇ ಇಜ್ಜಿ ಉಪ್ಪು ತಿಂದಿನ ಏಪಂಡಲ ನೀರು ಪರಡೆ ಏಪ ನೆಪ್ಪದ ಬಟ್ಟಲಿಗೆ ಮಣ್ಣು ಪಾಡ್ರೆ ಈ ತುಯ್ಯನ ಈ ಇಂಚೆನೆ ಉಪ್ಪರ ಬಲ್ಲಿ ಏರಲ್ಪ ಬಲೈಜಿ ಮೇಲೆ ಕಟ್ಟದು ಹೋಯ್ತೊಂದು ಬಲೆ ಊರ ಚಾದಿನ ತರೇಕು ಗುಡ್ಡದ ತರೇಕು ಕೊನಲೆ ಕೈಕಾರ ಕರ್ತಿದು ಬಿಡ್ಲೆ ಮಾತ್ರ ಹತ್ತು ಬ್ಯಾಗ್ ಏಪ ಮುಟ್ಟಲ ಪರಿಯರ ನೀರು ತಿರಿಯರ ತೆನಸು ಓಲ ಕೊರಿಯರ ಬಲ್ಲಿ ಮಾತ್ರ ಹತ್ತು ಏರಡಲ ಒರಿ ಮಗೆ ಬ್ಯಾಗ ತಿರಿಯರ ಪರಿಯರ ಕೊರಿಯರ ಅಕಲಗಲ ಉದೇ ಶಿಕ್ಷೆ ಬರ್ಪುಣೆ ಬಂದದು ಮಲ್ಲ ಫಲ ಇದೆ ತಂದು ಬೊಲ್ದುದ ಅಕ್ಷರದ ಕಪ್ಪ ಹಾಕಿದ ಬೊಲ್ದುಡ ಬರೆದು ಬಿಡ್ಲೆ ಉದೇ ಮಾತೆರಗಳ ಒಂಜಿ ಎಚ್ಚರಿಕೆ ಹೋಯ್ತಂಬೋಲೆ ಮೇಲೆ ಹೋಯ್ತಂಬೋಲೆ ಶನಿಯು ದೇವೋ ನೀನೆ ದೀನನ ಕಾಯಬೇಕೆನ್ನು ಎನ್ನುತ್ತ ವಿಕ್ರಮ ಶನಿದೇವನನ್ನು ಅಧಿಕ ಸಂಸ್ಕೃತಿಯಿಂದ ಭಜಿಸಲು ದೇವಾ ಕಟುಕೆರೆ ಬೋರುಗುಡ್ಡೆಗೆ ಏನನ್ನು ಒಯ್ತೊಂದು ಬತ್ತೇರಿ ಎನ್ನ ರಡ್ಡು ಕೈ ಎನ್ನ ರಡ್ಡು ಕಾರನ ಕರ್ತು ಪಾಡಿಯೇರಿ ಬಾನಡು ರಾವೊಂದಿತ್ತಿನಂಚಿನ ಗೆಂದಗಿಡಿ ಬತ್ತದು ಎನ್ನ ರಡ್ಡು ಕೈ ರಡ್ಡು ಕಾರನ ಕೋಕೈಡು ಪತೊಂದು ರಾದು ಪೋಡತ್ತ ಅರಿಯೊಂದುಂಡು ನೆತ್ತೇರಿ ಒಂಜಿ ಬೈಟ್ ಬೇನೆ ಪೊರಲೊಂದುಲ್ಲೆ ಈ ಬೋರುಗುಡ್ಡೆಡು ಎನ್ನ ದೊಂಡೆದ ಪಸೆ ಆಜಿದಂಡು ಒಂಜಿ ತಕ್ಕನ ನೀರು ಬೋಡು ಪಂಪಿನ ಅಂಗಲಾಪುಡು ಯಾನೆತ್ತಿನ ಎನ್ನ ಕೈತಡೆ ಬತ್ತದ ಎಂಕ ಬೋಡೆತ್ತಿನ ಅಸರು ಕೊರ್ಪಿನಂಚಿನ ಧರ್ಮಾದಿಗೆರೆ ಈ ಊರುಡು ಇಜ್ಜಾಂದೆ ಪೋಯೇರಿ ರಾಜಾಜ್ಞೆ ಕೆಲ್ನು ತಲೆತ್ತದುಂಡು ಏ ರಾಯಿನಾಯೆ ಸರಕಂಡಿನಂಚಿನ ವಿಭಾಕರಗ ನುಪ್ಪು ನೀರು ಕೊರ್ಪೆರ ಅಕಲೆಗಳ ವಿಭಾಕರಗ ಇಂಚಿತ್ತಿನ ಗತಿ ಬರ್ಪುಡು ಪಂಪಿನಂಚಿನ ಅರಸು ಚಂದ್ರಶಯನ ಎಚ್ಚರಿಕೆದ ನುಡಿ ಅಕಲೆಗೆ ತಡಮೆ ಪಾಡಾದಂಡು ಏರ್ಲ ಎನ್ನ ಕೈತಡೆ ಬರ್ಪುಜೇರಿ ಯಾನಿತ್ತ ಏಕಾಂಗಿಯಾದು ಉಲ್ಲೆ ರಡ್ಡು ಕೈಲಾ ಇಜ್ಜಿ ರಡ್ಡು ಕಾರಲಾ ಇಜ್ಜಿ ಆನಿ ಎನ್ನ ರಾಜಸಭೆಗೆ ಬತ್ತದು ಆ ಶನಿದೇವರ ಬಂಡಿನ ಪಾತ್ರ ಇತ್ತೆ ಎನ್ನ ಗೋಚರಗೆ ಬರೊಂದುಂಡು ವಿಕ್ರಮ ನಿನ್ನ ರಾಶಿ ಪ್ರವೇಶ ಮಲ್ಪುವೆ ನಿನ್ನನ್ನು ರಾಜ್ಯ ಭ್ರಷ್ಟೆ ಮಲ್ಪುವೆ ನಿನ್ನ ಕೈಕಾರದ ಕಡ್ಪಾವೆ ಪಂಡಿನ ಅರ್ನ ಪಾತೆರ ನಿಜ ಆದು ಪೋಂಡತ್ತ ವಾ ಕೈಟ್ ಯಾನು ದಾನ ಮಲ್ತೊಂದಿತ್ತೆನ ವಾ ಕಾರಡು ಪುಣ್ಯ ಕ್ಷೇತ್ರದ ದರ್ಶನ ಮಲ್ತೊಂದಿತ್ತೆನ ಆ ರಡ್ಡು ಕಾರು ರಡ್ಡು ಕೈ ಇದ್ದಂದ ಇತ್ತೆ ಬೋರುಗುಡ್ಡೆಡು ಒರಂಕು ನಂಚಿನ ಒಂಜಿ ಸ್ಥಿತಿನ ನಿರ್ಮಿನಾರು ಶನಿದೇವರತ್ತ ದಿನ ಮಗರಿಂಡು ವಾರ ಮಗರಿಂಡು ತಿಂಗೊಲೊಂಜಿ ಕರಿದು ಪೋಡತ್ತ ಏನನ್ನು ಈ ಸ್ಥಿತಿಗೆ ಕುನಬೈದಿನಂಚಿನ ಶನಿದೇವರನು ಎನ್ನ ಉಡಲ ಗುಂಡಡು ದೀದು ಒರ ಸುಗಿಪಡೂ ಪಂಪಿನಂಚಿನ ಅಂಗಾಪುಡು ಐದವರ ಆ ಶನಿದೇವರೇನು ಎನ್ನ ಉಡಲ ಗುಂಡಡು ದೀದು ಯಾನು ಸುಗಿತೆ ಸತ್ಯವಂತರಾದ ಕೃಪಾಳು ಜನರು ನಿತ್ಯದಿ ಆಹಾರ ಕೊಡುತ್ತಿರಲು ಆಯಿತು ವಿಕ್ರಮನಿಗೆ ಅನ್ನದ ಕಸಿವು ಆದರೂ ಕೈಕಾಲು ಹೋದ ದುಃಖವು ಇವರು ಸತ್ಯವಂತರು ಇವರು ಧರ್ಮವಂತರು ಇವರು ನೀತಿವಂತರು ಶನಿದೇವರನ ಸುಗಿತೊಂದೇ ರಾತ್ರಿನೇ ಕರೀತೆ ಕೈಕಾರು ಕತ್ತೆರೊಂದುಪ್ಪುನ ಸ್ಥಿತಿಟ್ಟು ಒಂಜಿ ತಿಂಗೊಲು ಕರೀದು ಪೋಂಡು ಎನ್ನ ಉಜ್ಜಯಿನಿ ನಗರನು ಬುಡ್ದು ಇನಿಕಾನಗ 4 ತಿಂಗೊಲು ಕರೀಂಡು ಪಗೆಲು ದೇವೆರು ಉದಿಪು ನಂಚಿನ ಪೊರ್ತು ಪಕ್ಕಿ ಪರಣದ ಸ್ವರಕೇನು ನಂಚಿನ ಪೊರ್ತು ಎನ್ನಂಚಿ ತಾಮಲಿಂದದ ಪುರನಿವಾಸಿಲು ಬತ್ತೇರಿ
ಎನ್ನ ಬಾಜಲಿಗೆ ಬೋಡೆತ್ತಿನಂಚಿನ ಹಸರನ್ನು ಕೊರಿಯರು ಬಡಾಪುಡ ವಿಭಾಕರ ತಿನು ಪಂಡದು ಫಲಪರ್ನನೆ ಎಂಕ್ ತಿನ್ಪಾಯಿರತ್ತ ಅಪಗಾಂಡ ಅಕುಲು ಕೊರ್ನಂಚಿನ ದಾನದ ಸೊತ್ತುಲೆನು ಸ್ವೀಕಾರ ಮಲ್ತಿನ ಯಾನ ಭಾಗ್ಯವಂತೆನ ಅತ್ತ ನಿಕೃಷ್ಟವಾಯಿನ ಸ್ಥಿತಿ ಕೈಕಾರ ಕಡ್ಪಾದ ಉಪ್ಪು ಒಲೆಂಕೊಂದುಪ್ಪು ರಂಚಿನ ಒಂಜಿ ನರಮಾನ್ಯನ ಮಿತ್ತು ಕರುಣೆದ ದಿಟ್ಟಿದೀದ ಬರ್ಪುಂಚಿತ್ತಿನ ಅಕುಲು ಭಾಗ್ಯವಂತೆರ ಅತ್ತು ಅಕುಲ್ಲಾ ಭಾಗ್ಯವಂತೆರತ್ತು ಎಲ್ಲ ಭಾಗ್ಯವಂತೆ ಅತ್ತು ಇಂಚಿನ ಭಾಗ್ಯನ ಒದಗಾದಿನ ಶನಿದೇವರೇ ಭಾಗ್ಯವಂತೇರು ಪಂಡಿಲೆಕ್ಕನೇ ಆರು ನಡತೆರತ್ತ ಹೊರ ಎನ್ನ ಮಿತ್ತ ಅನುಗ್ರಹದ ದಿಟ್ಟಿ ದೀಯರತ್ತ ಅರಸು ಪಂಡಿನ ಪಾತೆರನು ಪಿರದೆಯ್ದೆಗೆ ನುಪ್ಪು ನೀರು ಕೊಳಲಿ ವಿಭಾಕರಗ ಇಂದು ಪಂಡೆಗೆ ತಾಯೇ ಪಂಡೆನ ಓಹೋ ಯಾನು ಕೋಡೈ ರಾತ್ರೆ ಶನಿದೇವರನ್ನು ಯಾನು ಸುಗಿತೊಂದಿತ್ತೆ ಆ ಶನಿದೇವರೇ ಆಯ್ನ ಕಣ್ಣು ಜಪ್ಪಾಯಿರ ದಾನ್ನ ಎನ್ನ ದೊಕ್ಕೇನು ಮಾತ್ರ ಶನಿದೇವರು ಒರಿಪಾದು ಕೊಡ್ತೇರು ಈ ಜಾಗೆ ಬುಡ್ದು ಯಾನು ಮೆದುಕು ನಂಚಿನ ಸ್ಥಿತಿ ಟಿಜ್ಜಿ ಕಬ್ಬೆ ಕಂಕನೆ ಬೂರ್ದೆ ಬಡವಾನಗ ಯಾನು ಲಕ್ಕದ ಸ್ವರ ಕೊರ್ದು ಬುಲ್ತಂಡ ಎನ್ನಡೆಗೆ ಬತ್ತದ ಎಂಕ್ ಬೋಡಿತ್ತಿನ ಸೊತ್ತುಲೇನು ಪ್ರಜಾರ್ಗದ ಕುಲು ಕೊರುವೇರು ಶನಿದೇವ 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 ಪರಮಪತಿವ್ರತೆ ಆ ಸುಶೀಲೆಯು ಹಿರಿದು ಸದ್ಗುಣತೆ ಜಾತಿಯು ಹರುಷದಿಂದಲೇ ಹೊರಟು ಚೆಲುವೆ ವರನಗೆ ಗಗೆ ಬಂದಳುವೆ ಸುಶೀಲೆ ಸ್ವಾಮಿ ದೇವರೇ ಏ ರಕ್ಷಣೆ ಮನ್ಪಲೆ ಪೊಣ್ಣಾದ ಪುಟ್ಟದ ಬಲ್ಲಿಗೆ ತುಜಂಕಾದ ಕೊಡಿರ ಬಲ್ಲಿಗೆ ಏನಂತದನ ಈ ಪಾತ್ರ ದಾಯ ಪಂಡೆ ಪೊಣ್ಣು ಪುಟುದು ಮಲ್ಲ ಸೈತ್ರ ಮುಟ್ಟಲ ಕಷ್ಟ ಕಾಲ್ಪಂಡೆ ಪನ್ಪಿನ ತಪ್ಪುಜಿಗೆ ಈ ಪ್ರಕಾರ ಯೋಚನೆ ಮನ್ಪುನಗ ಯಾನೆ ಭಾಗ್ಯವಂತಿದಿ ಪನ್ಪಿನಕ್ಕೆ ರಡ್ಡ ಪಾತ್ರ ಹೆಜ್ಜಿ ಉಜ್ಜನ ಪುರತ ಸಾಮಾನ್ಯ ಪ್ರಜೆಯ ನಂಚಿನ ಯಾನು ಸುಶೀಲೇ ಪಂಡದ ಎನ್ನ ಪೋದರೆ ಎಣ್ಣೆ ಪುಣಂಚಿನ ಪೊರ್ತುಗು ಎನ್ನಪ್ಪಾಜಿ ಬೋರ್ತಂಚಿನ ವಿದ್ಯೆನೇ ಕಲ್ಪಾಯರಿ ಐಕುಂಡ ಮಟ್ರಿಗ ಅರಮ ಇಲ್ಲಾಗಿ ಬತ್ತಿದೆ ಬರ್ಪಿನಂಚಿನ ಪೊರ್ತುಗು ಅಪ್ಪಾಜಿ ಪಂಡಂಚಿನ ಪಾತ್ರ ಬಾಲೆ ಪೊನ್ನಗು ಪ್ರಾಣದ ಮುಖ್ಯ ಮಾನಗೆ ಮಾನನ ಕರಣಂಚಿನ ಪೊನ್ನೊರ್ತಿ ಪ್ರಪಂಚದ ಬದುಕಿಡಲ ಆಲು ಸೈತ್ಯದ ಕಡೆ ಆದ ಪೋಪುನಿಗೆ ಪೊನ್ನನ ಜೀವನ ಪಣ್ಣಗ ಮಣ್ಣದ ಬಾಜಿನ ಎತ್ತಿಲಕ್ಕ ಆ ಮಣ್ಣದ ಬಾಜಿನ ತಿತ್ತುಬೂರ್ದು ಪುಡದ ಪೂಡು ಪಣ್ಣಾಂಡ ಬೊಕ್ಕವಿನ ಒಂಜಿ ಸಾಧ್ಯಜ್ಜಿ ಮಗ ಯೋಚನೆ ಮಂತೊಂದು ಸಾಧಿನಡ ಪೋಡೋದು ಪಂಡೇರಿ ಅಪ್ಪಾಜಿನ ಪಾತ್ರ ಕೇನಂಚಿನ ಯಾನು ಮನಸ್ಸಿನ ಸಂತೋಷ ಪಡಚಿನಾಲು ಆತೆ ಎತ್ತಿ ಪ್ರಾಯವೇಂಚಿನ ಪೊನ್ನಗ ಮದ್ಮೆಲ ಮಂತ ಕೊರಿಯರಿ ತಾಮಲಿಂದ ಪಡೆದ ರಾಮಗನಿಗಳ ಮಗಕ್ಕೆ ದಾರಮೇತೆ ಕೊಡ್ತೀರಿ ಸತ್ಯ ಆನದಾನ ಮನ್ಪನು ಕೋಲದ ಪೊರ್ತುಗು ಮಾಮನ್ಯ ಬತ್ತ ಪಂಡೇರಿ ಬಾಳೆ ಸುಶೀಲೆ ಇಲ್ಲಗ ಬೋಡ ಮಗ ಅಂದು ಪಂಡೇರಿ ಅರೆಗೆ ಸಮದಾನಜಿ ಪಾತ್ರ ಪಂಡೆ ಈ ಊರ್ದ ಒಂಜಿ ಪದ್ಧತಿ ಉಂಡು ಹೊಸ ಮದುಮಾಲೆ ಮುಲ್ತ ಚಕ್ರವರ್ತಿ ಆಯ್ನಂಚಿನ ವಿಕ್ರಮಾದಿತ್ಯರಿ ಏಕಡೆ ಮಾತೇನ ದೇವಿರಿ ಅರ್ನ ಒಂಜಿ ಆಶೀರ್ವಾದ ಪಡೆಯೊಂದು ಬಡವಳು ಎಡ್ಡೆಪ್ಪ ಪಾತ್ರದ ಕೇಳು ಪರ್ಪಿನ ಆಸೆಡೆ ಮಾಮನನ್ನು ದುಮ್ಮತ್ತ ಕಡಪಡಿಯೇ ಹಾತ್ಯತೆ ನೆರೆಕರದ ಕಡೆಗೆ ಮಾತ್ರೆಗಳ ಪಂಡದ ಪಿದೌಡು ಪಂಡ ಯೋಚನೆ ಮಂತಿನಾಲಿ ಪುಣ್ಯ ಕಾಣ ಪರೆಕಮೇಕ ವೇತೆ ಹೊಸ ತುತ್ತೈನ ಯಾನು ತುತ್ತೊಂಡೆ ಅರಮನೆಗೆ ಬರಡು ಪಂಡದೆ ಬಾರಿ ತುರ್ತಡೆ ಬತ್ತಿನಾಲು ಯಾನು ಅರಮನೆ ಬತ್ತಿ ತೂನಗ ದಾದಿನ ತೂವೊಂದುಲ್ಲ ಯಾನು ಮಶಾಲ ಮೌನವಾದೊಂಡು ಅರಮನೆ ದಾಯಿಗಿಂತ ಕೆನ್ನಗ ಅರಸು ಪೇಟೆಡೆ ಕುಳ್ಳಂಚಿನ ಎಂಕನ ದೇವಿರ ತೋಜೊಂದು ಜೆರು ಮಾತಿರಲ್ಲ ಕೆನ್ನಗ ಅಕುಲು ಪಣ್ಣಂಚಿನ ಪಾತ್ರ ಬೇತೆದಾಲ ಹತ್ತು ಸ್ವಲ್ಪನ ಬೇಜಿನ ಕುದ್ರೆನೇ ಏರನ್ನು ಪೋತಿರಿ ಬೊಕ್ಕ ಅರಮನೆಗೆ ತಿರುಗಿರಿ ತೂತುಜೇರು ಓಡೆ ಪೋತಿರ ದಾದಾತಿರ ಬರ್ಪಿನ ವಿಷಯ ಎರೆಗಳ ಗೊತ್ತುಜ್ಜಿ ಮಾತೇರ ಕಣ್ಣೀರು ಜಪ್ಪಡ ಒಂದು ಸರಿ ಆಡ ದಾದ ಮನ್ಪನು ಆಶೀರ್ವಾದ ಪಡನಂಚಿನ ಭಾಗ್ಯನ ಪಾಲಿಗೆ ಇಜ್ಜಿ ಪಂಡದೆ ಆರ ಕುಳ್ಳಂಚಿನ ಪಟ್ಟದ ಮನೆಗೆ ತರಣ ತಗ್ಗ ಉಂಡೆ ಅರ್ನ ಆಶೀರ್ವಾದನ ಪಾಲೆಗುಂಡು ಎನ್ನುತ್ತಿದೆ ಎನ್ನ ಮಾಮನ್ನೆ ಬಾಲ್ಯನಿಚ್ಚಿನ ಶುಚಿ ನಡತೊಂದು ಬರ್ರೆ ಬಳ್ಳಿ ಪಂಡದೆ ದಂಡಿಗೆನೆ ಕೊಡ್ದು ಕಡಪುಡ್ದು ಕೊಡ್ತೇರಿ ಬೋವಿನಕ್ಕೂ ತಯಾರಾದ ಗುಂತುದೇರಿ ಆ ದಂಡಿಗೆ ಏರಿದು ದುಂಬು ಪೋರ ಅಧ್ಯಯನ ಕೊಡ್ತೆ ಜನ ಲುತ್ತೋದು ಬತ್ತೇರು ಬೋರು ಗುಡ್ಡ ಯಾಂಡ್
ಬೋರುಗುಡೆ ಬರ್ಪಿನಂಚಿನ ಪುರ್ತುಗು ಶಿವನೇ. ಒಂದು ಸ್ವರಕ್ಕೇನೊಂದುಂಡತ್ತ ಆ ತಾದಪ್ಪ ಒಂದು ಏಳ ಒಂಜಿ ವ್ಯಕ್ತಿನ ಸ್ವರಯಂಕೇನೊಂದುಂಡು ಅಪಣ ಎಡೆಗೆ ಕಷ್ಟ ಬೇಜಿನ ಪನ್ಪಿನೇಕ್ ರಡ್ಡ ಪಾತ್ರ ಹೆಜ್ಜಿ ಬೋವಿನ ಪಂಡೆ ದಂಡೀನ ಉಂತಾಲೆ ಪಂಡದು ನಾಲು ಪಜ್ಜೆ ದುಮ್ಮು ನಡುತ್ತೊಂದು ಬತ್ತೆ ದೂರಡು ತೂನಗ ಚೆಂಚಿನ ತೂವೊಂದುಲ್ಲ ಯಾನು ರಡ್ಡು ಕೈಲ ರಡ್ಡು ಕಾಲು ಪುಣಚಿನ ವ್ಯಕ್ತಿ ಶಿಲೆಕಲ್ಲದ ಮೆತ್ತೆ ಶಿಲಾದ ಕುಳ್ದ ರತ್ತ ಏರಾದಪ್ಪ ಮೇರು ಕೈತಾಲು ಪೋಡು ಮೇರ ಕಷ್ಟದ ವಿಚಾರ ಎಂಚಿನ ತಿಳಿದು ಪಂಡದು ಬತ್ತಿನ ಯಾನು ತುದನು ಬೈದಚ್ಚಿನ ಪಟ್ಟೆ ಸಿರಿನ ಆಯ್ತ ಸರಂಗನ ಪತ್ತದು ಅರಿದು ಪಪ್ಪನಂಚಿನ ನೆತ್ತೇನ ಒಚ್ಚೆ ಗಾಯಗ ಕಟ್ಟಿಯ ಆಹತೆ ಅತ್ತೆ ಮೋನಡು ಕುಂದಂಚಿನ ದೂರುಳು ಪಾರದು ಏನೇ ಪಡ ಸರಿಯಾದ ತೂನಗ ದಾದಿನ ತೂಂದಿಲ್ಲ ಯಾನು ಅಯ್ಯಯ್ಯೋ ಮನದಲ್ಲಿ ತಾನೊಂದು ಏನು ಆಶ್ಚರ್ಯ ಎಂದು ಎನ್ನುತ್ತ ವಿಕ್ರಮನ ಕೇಳಲು ಕೈಕಾಲುಗಳ ಕಡಿದು ಹಾಕಿದವರ್ಯಾರು ಮನದಲ್ಲಿ ತಾನೊಂದು ಅಯ್ಯೋ ದೇವರೇ ಇನೇ ನಂಬರ ಒಂದಜ್ಜಿ ಯಾನ ತೂಪ್ರಚಿನ ದೃಶ್ಯ ಕನ್ನಡ ಪಡೆದ ಇಂಕ ಒಂಜಿನರ್ಥ ಒಂದಜ್ಜಿ ಕನ್ನಡತು ಒಂದಜ್ಜಿ ಯಾನು ನಿಜಟತು ಒಂದಿಲ್ಲ ಯಾನು ದಾದ ಒಂದು ಎಂಕನ ಊಟ ದೇವಿರಿ ವಿಕ್ರಮಾದಿತ್ಯರು ರಡ್ಡು ಕೈಲ ರಡ್ಡ ಕಾಲತ ಒಂದಿಜ್ಜಿ ಅರಸುಲೆ ದಾದೆ ಒಂದು ಇರ್ನ ಅವಸ್ಥೆ ಇರ್ನ ಊರ್ದ ಸಾಮಾನ್ಯ ಪ್ರಜೆ ಏನಂಚಿನ ಯಾನು ಸುಶೀಲೆ ಹೊಸ ಮದಿಮಾಲ ಖಂಡನೆಲ್ಲಾಗಿ ಪಿದಾನಲ್ಲಿ ಯಾನು ಈ ಅವಸ್ಥೆಗೆ ನೀನು ತುಗೊಂದುಲ್ಲತೆ ದಾದಾ ನಿರೆಗೆ ನನ್ನ ಪನುವರೆ ಎನ್ನ ಪೊಲಬುನಿ ಕಾಂಡ ಬಾಲೆ ಅಂದರಸುಲೆ ಎನ್ನ ಗುರ್ತ ಪತ್ಯನ ಮಗ ಪತಿಯಾನು ಬಾಲೆ ಮುತ್ತೈದೆ ತನ್ನ ನಿನಗೆ ಶಾಶ್ವತವಾಗಲಮ್ಮ ಮತ್ತೆ ನಮ್ಮಯ ಪುರದ ವೃತ್ತಾಂತ ಬೇಡಮ್ಮ ಮುತ್ತೈದೆ ತನ್ನ ನಿನಗೆ ಶಾಶ್ವತವಾಗಲಮ್ಮ ಸುಶೀಲೆ ಅರಸುಲೆ ಅರಂತಡೆ ಬುಡ್ದು ಆ ಇನಿಕಾನಗ ಆಜಿ ತಿಂಗೋಲು ಕರಿದಂಡು ಬಾಲೆ ಆ ಊರೂರು ಯಾನಿಗಿರಿತೆ ಮೂಜಿ ತಿಂಗೋಲುದ ಕಾಲ ಸರಿ ಏರ್ಲಾ ಎನ್ನ ಗುರ್ತ ಪತ್ತು ದಿನ ಕುಲಿಜ್ಜಿ ಆ ಎನ್ನ ದುತ್ತೈತ ಅರಸು ದುತ್ತೈತನು ಹ್ಮ್ ಕಲ್ವೇರು ವೈತದು ಕುನಯರು ಒರ್ಕೊಂಟುಡು ಯಾನು ಉಂತೊಡಾಯಿನ ಸ್ಥಿತಿ ಬತ್ತನು ಆ ರಾಜ ಲಾಂಛನಲನೆ ಕಳೆವಂದಿನಂಚಿನ ಆ ಸ್ಥಿತಿ ಡುಪ್ಪುನ ಎನ್ನ ಗುರ್ತ ಪತ್ತರೆ ಹ್ಮ್ ಏರೆಗ್ಲ ಸಾಧ್ಯ ಆತಿಜಿ ಸರಿ ಎನ್ನ ಸಾಮಂತೆ ಆಯಿನ ಚಂದ್ರಶಯನೇ ಆ ఆయన రాజస్థానుడే ఎన్న విచారణ మల్పునంచిన పొర్తుడు కుల్దినంచిన పీటర్దు వర ఎనను తూదు దిర్క లక్కదుంతియే ಆ ಅರಸು ಆಯಿನ ಏ ಸಿಂಗದ ನಡು ಕುಲ್ಲಿಬೊಕ್ಕ ಹ್ಮ್ ರಾಜಪುರೋಹಿತರ್ನ ಅನುದಾಂತೆ ಕುಲ್ದಿನ ಪೀಟರ್ದಾಯಿ ಮೆದುಕರೆ ಬಲ್ಲಿ ಆ ಪುಟ್ಟಾಯಿನ ಅಮ್ಮೆನೇ ಬತ್ತಂಡಲ ಲಕ್ಕರೆ ಬಲ್ಲಿ ಬಂದ್ಪುಡು ರಾಜಶಾಸನ ಸರಿ ಆಂಡ ಆಯರ್ದು ಮಿತ್ತದ ಅಧಿಕಾರಿ ಆ ಚಕ್ರವರ್ತಿ ಒಂಜಿ ಏಳ್ಯಡು ಸಾಮಂತರಸುನ ಓಲಗಗ ಬತ್ತಡ ಹ್ಮ್ ಸಾಮಂತೆ ಆಯಿನಾಯ ಲಕ್ಕೊಡು ಪನ್ಪುಡು ರಾಜನೀತಿ ಆ ಏನನ ವಿಚಾರಣೆದ ಆ ಕಲಕ್ ಒಯ್ತೊಂದು ಬನ್ನಗ ಏನನ್ನು ತೂದು ದಿರ್ಕ ಲಕ್ಕದಾಯೆ ಉಂತಿಯೇ ಆ ಅಡೇಗೆ ಪೋದು ಸಿಂಗದರಡು ಬೊಕ್ಕ ಕುಲ್ಲಿಯೇ ಹ್ಮ್ ಅಪಗಾಂಡ ಚಕ್ರವರ್ತಿ ಎದುರುಡುಲ್ಲೇ ಪನ್ಪಿನ ಗೇನ ಆಯಗಿತ್ತಿಜಿ ಆ ಆಯನ ಉಡಲ್ಡಿತ್ತಿನ ಆಜನೇ ಒಂಜಿ ಜ್ಞಾನ ಹ್ಮ್ ಬೈದಿನಾಯ ಚಕ್ರವರ್ತಿ ಪನ್ಪಿನಂಚಿನ ಒಂಜಿ ಲೆಪ್ಪು ನಾಯಗ ಕೊರುಂಡು ಆ ಒಕ್ಕುದು ತೋಜಾಂಡು ಆಂಡಲ ಆಯಗೆನ್ನ ಗುರ್ತ ಪತ್ತರೆ ಆಯಿಜಿ ಸರಿ ಬಾಲೆ ಅರಸುಲೆ ಈ ಎನ್ನ ಗುರ್ತ ಪತ್ಯನ ಮಗ ಎನ್ನ ಗುರ್ತ ಪತ್ಯನ ಅಂದರಸುಲೆ ಚಂದ್ರಶಯನಗೆ ಎನ್ನ ಮೋನೆದ ಗುರ್ತ ಉಪ್ಪಂತೆ ಆ ಚಕ್ರವರ್ತಿ ಆಯಿನ ಎಂಕ್ ಕಪ್ಪ ಕಾಣಿಕೆನು ಎನ್ನ ಪಾದಗ ಆಯ ಅರ್ಪಣೆ ಮಲ್ತೊಂದಿತ್ತಿನಾಯೆ ಆ ಎನ್ನ ಕೈಕಾರ ಕಡ್ಪರ ಆಯ ಆದೇಶ ಕೊರಿಯೇ ಸರಿ ಸಾಮಾನ್ಯವಾದ ಅಂಚಿನ ಶಿಕ್ಷೆಯನ್ನು ಕೊರ್ನಗ ಗುರ್ತಗ ದಾದಾನಲ ಒಂಜಿ ಸೊತ್ತುನು ಪತ್ತೊಂದು ಬಲ ಪಂಡದ ಕಟುಕೆರೆಗೆ ಆಜ್ಞೆ ಕೊರ್ಪೇರು ಆ ಒಂಜಿ ಏಳ್ಯಡು ಕಟುಕೆರೆ ಎನ್ನ ಕತ್ತೆರ್ದಿನ ಒಂಜಿ ಕಾರನ್ನು ಕೊಲಬತ್ತದು ಇಂದೇ ಅರಸುಲೆ ಇರೆಗಿ ಆಯನ ಕಾರು ಕರ್ತಿನೆಕ್ಕು ಸಾಕ್ಷಿ ಪಂಡದು
ಎನ್ನ ಕಾರನ್ನು ತೋಜಾದು ವೆರಡ ಎನ್ನ ಪಾದನು ತೂದು ಆಯೆ ಗುರ್ತ ಪತ್ತುದುವೆ ಈ ಪಾದಗೆ ಯಾನು ಸೊಲ್ಮೆ ಸಂದೈತ ಮಲ್ತೊಂದಿತ್ತೆ ಉಜ್ಜಯಿನಿದ ಚಕ್ರವರ್ತಿಯಾಯನ ವಿಕ್ರಮಾದಿತ್ಯರ್ನ ಈ ಕಾರಿಗೆ ಯಾನು ಪುಡ್ಯ ಪಾಡೊಂದಿತ್ತೆ ಅರ್ನ ಪಾದಡುಪ್ಪು ನಂಚಿನ ಉಗುರು ಎನ್ನ ತರೆತ ಕಿರೀಟದ ಆ ಪಕಳನು ಕನ್ನಡಿದ ಲೆಕ್ಕ ಪ್ರತಿಫಲನ ಕೊರ್ಪು ನಂಚಿನ ಯೋಗ್ಯತೆ ಪಡೆಯಿನ ಆ ಪಾದ ಅವು ಆ ಉಗುರು ಅವು ಪಂಡದ ಪಂಪಿನ ಗೇನ ಆ ಹೆಗ್ ಪುಟ್ಟುದುವಾ ದಾನ್ನ ಆಂಡ ಎನ್ನ ಕೈ ಕಾರನು ಕಕ್ಕೆರ ಪಾದು ಕೊನು ಪೋತುಂಡು ಬಾಲೆ ಅರಸುಲೆ ಉಜ್ಜಯಿನಿರ್ದು ಬೈದಾಂದು ಪಂಪ ಅಂತ ಈ ಮುತ್ತೈಸಿ ಸ್ತನನ ಒರಿತೊಂದು ಉಪ್ಪಡು ಪಂಪಿನ ಅಂಗ ದೀವಂದಿನ ಯಾನು ನಿನ್ನಡ ಕೇನುನ ಒಂದೇ ಪ್ರಶ್ನೆ ಬಾಲೆ ಕೆಂಚಿನ ಅರಸುಲೆ ಉಜ್ಜಯಿನಿದ ಪ್ರಜಾವರ್ಗದ ಕುಲು ಕ್ಷೇಮಿಲಾದೆ ಉಲ್ಲೆರತ್ತ ಬಾಲೆ ಕುಚ್ಚಿನ ಬಗ್ಗೆ ಕೇಳೋದಿಲ್ಲ ಇರು ಅರಸುಲೆ ಕೇಳುಡೆ ಇರು ಸರ್ವಜನ ಅಲ್ಲದೆ ನಿಮಗೆ ಈ ರೀತಿಯ ಕಷ್ಟ ಕೊಟ್ಟವರ್ಯಾರು ಹೇಳಿದೊರೆಯೇ ಈ ರೀತಿಯ ಬಾಧೆ ದೇಹಕ್ಕೆ ಬಂದುದು ಹೇಳುದೊರೆ ಸರ್ವಜನ ಅರಸುಲೆ ಮಾತ ಕಷ್ಟನ ಪೂಜನೆ ಹೆಂಗಿದೆ ಎಂಕ ಆಶೀರ್ವಾದ ಮಂತಂದುಲರು ಮುತ್ತೈದಾದ ಬದುಕ ಮಗ ಪಂಡಿತು ಅರಮನೆಯ ತಿಕ್ಕನಂಚಿನ ಭಾಗ್ಯ ಈ ಸ್ಥಿತಿಗೆ ಎಂಕ ತಿಕ್ಕಿನ ಬಂದಾಗ ಮನಸ್ಸಿಗೆ ಸಂತೋಷ ಅಂಡು ಊಡಲ ಚಿಂಜಿನ ಬತ್ತೇನೆ ಸರಿ ಆತೆತ್ತು ಈರ ಕಷ್ಟಡಿತ್ತಿನಲ್ಲ ಎಂಕನ ಊಟ ಪ್ರಜೆಕುಲು ಎಂಚ ಒಳ್ಳೆಯರು ವಾ ಸ್ಥಿತಿ ಟುಳ್ಳೇರು ವಾ ಗತಿ ಟುಳ್ಳೇರು ಪಂಪಿನ ವಿಷಯನು ತಿರುಪು ಅಂತ ಕೇಳೋದಿಲ್ಲರು ಅರಸುಲೆ ಖಂಡಿತವಾಯಿದು ಪಂಡಾಯನಂತೆ ಕರ್ತವ್ಯನ ಪಾಲ್ಗೊಂಡು ಈ ಅರಮನೆ ಬುದ್ಧಿ ಪೋಯ್ಬೇಕ ಈರ್ನ ಮೆಖ್ಯಾನಂಚಿನ ಬಟ್ಟಿ ವಾರೀತಿ ಆಳ್ವಿಕೆ ಮಂತೊಂದುಲೇದು ಗೊತ್ತುಂಡೆ ಆಣದಿದ ತಾಣಿ ಪಿತೃವಾಕ್ಯ ಪರಿಪಾಲನೆಗೆ ಬೋಡಾದು ಶ್ರೀರಾಮಚಂದ್ರ ಕಾಡಿಗೆ ಪೋಯರಿಗೆ ಕಾಡಿಗೆ ಪೋಪಿನಂಚಿನ ಪುರ್ತುಗು ಅರ್ಣ ಮೆಗ್ಗೆಯನಂಚಿನ ಬರತೆ ಅನ್ನಾಯಿ ಬರಡು ಪಟ್ಟದ ಮನೆ ಕುರುಡು ನಿಕ್ಕ ಪಟ್ಟಾಭಿಷೇಕ ಅವಡು ಆ ಪೊರ್ಲುಣಿಂಕುಡು ತೂಡು ಪಣದ ಪಂಡ್ಯರಿಗೆ ಮಿಕ್ಕಿನ ಪಾತ್ರೆಗಳಿಗೆ ಅಡೆಗಡೆಗೆ ಸಮಾಧಾನ ಮಂತಿದೆ ಕಡಪೊಣ್ಣಂಚಿನ ಯೋಚನೆ ಮಂತಿರಿಗೆ ಆರು ಆಂಡ ಕಡೆ ಕೊಂಜಿ ಪಾತ್ರೆ ಪಂಡಿರಿ ಅನ್ನಾಯಿ ಬತ್ತಿನ ಮಲ್ಲೆಜ್ಜಿ ಈ ಪಾಂಡಂಚಿನ ಪಾಜಕ್ಕೆ ನಾಣ್ಲ ಕೊರ್ಲ ಪಂಡದು ಅವೇನು ತರಿಡೆ ತುಂಬೊಂದು ಬತ್ತಿದೆ ಪಟ್ಟದ ಮನೆಯ ತೀರು ಪಟ್ಟಾಭಿಷೇಕ ಮಂತಿರಿಗೆ ನಮ್ಮ ಅರಮನೆ ರಾಮರಾಜ ಅದು ಪೋಡು ಅವೇ ರೀತಿ ಇರ್ನಂಬಿಕೆ ನಂಚಿನ ಬಟ್ಟಿ ರಾಮರಾಜ್ಯದ ಆಳ್ವಿಕೆನೆ ಮಂತೊಂದಲ್ಲಿ ಅಣ್ಣೆಜ್ಜಿ ಪಂಪಿನಂಚಿನ ಬೇರೆ ಬೇಜಾರು ಊಟಗಳೇ ಗೊತ್ತಾವರ ಬಲ್ಲಿ ಪ್ರಜೆಗಳ ಕಣ್ಣೇ ಹೊರಚೊಂದು ಪೂರ್ಣ ರೀತಿ ಆಳ್ವಿಕೆನೆ ಮಂತೊಂದು ಲೇದು ಸರಿ ಕಾಲ ಕಾಲಗ ಆಪಿನಂಚಿನ ನಡವಳಿ ಸೇವೆ ಮಾತ ಪುರು ನಡತ್ತೊಂದುಂಡು ಆಂಡ ಬೇತೆ ಬೇತ ವಿಷಯತ್ತು ಅರಸುಲೆ ವಾ ನಾಲೇಡು ಪಣದಂಗೆ ಗೊತ್ತಾವೊಂದಜ್ಜಿ ಸಪ್ತ ಪದಿ ಪಂಪಿನಂಚಿನ ಏನು ಪಜ್ಜನೆ ದಾಟದು ಅಗ್ನಿ ಸಾಕ್ಷಾದಿನ ಕೈಟೆ ಕರೆಮಣಿ ಕಟ್ಟಿದಂಚಿನ ಇರ್ನ ಬೋಡತಿ ಎಂಕನಿಗೆ ಮಾತ್ರೆಗೆ ಅಪ್ಪೆಗೆ ಸಮಾನ ಆ ಪ್ರಭಾವತಮ್ಮನ ಚ್ಯುತಿನ ತೂರ ಒಂದಿಜ್ಜಂಕಲಿಗೆ ಪ್ರತಿನಿತ್ಯ ಕಾಲಿಕ ಗುಡಿಗೆ ಪೋದು ಸರಂಗ ಪತ್ರದ ನಟೊಂದುಲೇರು ಬುಲ್ತೊಂದುಲೇರು ಎನ್ನ ಕಣ್ಣನೆ ಒಡೆಪೋತಿರ ವಾಸಿತಿಟುಳ್ಳರ ವಾಗತಿಟುಳ್ಳರ ಅಂದ ಗೊತ್ತೊಜ್ಜಿ ಪೊಣ್ಣಾಯನಂಚಿನ ನಿಕ್ಕು ಅರಣ್ಯ ಕಂತು ಕೊಟ್ಟಿದ್ದಲ್ಲ ಕಷ್ಟ ಒಂದು ದೇವರೇ ಒಲ್ಪಲ ಒಪ್ಪಡು ವಾಸಿತಿಟ್ಟು ಒಪ್ಪಡು ವಾಗತಿಟ್ಟು ಒಪ್ಪಡು ಎನ್ನ ಕಣ್ಣನ ಕಂತೆಂಕಿ ಎತ್ತಲ ಪಂಡದು ಪ್ರತಿನಿತ್ಯಲ ಕಣ್ಣೀರು ಪರದುಲೆ ಅರಸುಲೆ ಆತೆತ್ತು ಇನ್ನ ಬಗೆ ಕಂಠೀರವೇ ಅಪ್ಪೆನ ಒತ್ತುಗು ಕೊಂಡು ಎನ್ನ ಅಪ್ಪಾಜಿಯಪ್ಪ ಬರುವರು ಒಡೆಪೋತಿರಮ್ಮ ಪಂಡದು ಬುಲ್ತೊಂದುಲ್ಲೆ ಅರ್ಥೊಂದುಲ್ಲೆ ಅಕ್ಕನ ಸಿತ್ತಿನ ತೂರ ಒಂದು ಜರಸುಲೆ ಮಾತಿನ ಅರಮನೆ ಕಣ್ಣೀಜ ಪಣಂಚಿನ ಪೊತ್ತು ಇನೇಕೆ ಈರನೆ ಈ ಸ್ಥಿತಿಗಾನತ್ತು ಒಂದುಲ್ಲತೆ ಏನಡ ತಪ್ಪುಂದರ ಬಲ್ಲಿ ಕೊಂಚ ಪಾತ್ರೀನ ಕೇಳೊಂದುಲ್ಲ ಅರಸುಲೆ ಏತೋ ಜನಕ್ಕೆ ದಾನ ಧರ್ಮ ಮಂತ್ರಿನಂಚಿನ ಪುಣ್ಯಾತ್ಪೇರೆ ಧರ್ಮಾತ್ಪೇರೆ 10 ಜನಕ್ಕೆ ದಾನ ಪಂದಿನಂಚಿನ ಇರ್ನ ಕೈ ಇರ್ನ ಶರೀರಕ್ಕೆ ತೋಂದಿಜ್ಜಿ ಆತೆತ್ತು ರಾಜ ಆಳ್ವಿಕೆ ಮಂದಿನಂಚಿನ ಇರ್ನ ಕಾರು ಇರ್ನ ಶರೀರ ಜೊತೆ ಅರಸುಲೆ ವಾ ಇಲ್ಲದ ಮಿತ್ತೀರೆ ಕಣ್ಣ ಪಾಡ್ಯಾರು ಮಾನವಂತಿದೆ ಪೊನ್ನನ ಮಿತ್ತೆ ಅಲ್ಲ ಶೀಲದ ಮಿತ್ತೆ ಕಣ್ಣ ಪಾಡ ದುಂಪಾಯರ ಐಕೆ ಬೋಡಾದಿರಿಗೆ ಈ ಸ್ಥಿತಿ ಬತ್ತನ ಅತ್ತು ಸಂಪತ್ತದ ಆಸೆಗೆ ಬೋಡಾದು ಮಲ್ಲ ಇಲ್ಲಗೆ ಕಣ್ಣ ಪಾಡ್ಯಾರ ರಸುಲೆ ದಾಯಕಿಂಚಿನ ಸ್ಥಿತಿ ಬತ್ತನಿಗೆ ಕೈ ಮುಗಿತಿದೆ ಕೇಳೊಂದಿಲ್ಲೆ ಪಣುವರ ರಸುಲೆ ಇರ್ನ ಕಷ್ಟದ ವಿಚಾರ ನೆನಡ ಸುಶೀಲೆ ಅರಸುಲೆ ಯಾನು ಈ ಸ್ಥಿತಿಗೆ ಬರಡು ಉಂದಾಂಡ ಕಾರಣ ಬೇತೆ ಏರ್ಲಾತ್
ಏರರ್ತುಲೆ ಯಾನೆ ಹೀರೆ ಯಾನೆ ಎನಗೆ ಬಂದುದು ಕಾಶಿ ಬೀಳುವೆ ಕೇಳು ಎಂದನು ಬಾಳು ಕೆಡಿಸಿತು ಕರ್ಮ ಭೋಗವು ಬಾರೆ ಹೇಳು ಎನಗೆ ಗ್ರಹಗತಿ ಅನುಕೂಲವಿಲ್ಲದಿರೆ ಈ ತೆರದ ಕಷ್ಟ ಬಂದು ಕೇಳುವುದನ್ನು ಈ ತೆರದ ಕಷ್ಟ ಬಂದು ಕೇಳು ಪತಿವ್ರತೆ ಪತಿವ್ರತೆ ಆ ಸುಶೀಲೆ ಅರಸುಲೆ ಎನ್ನ ಕರ್ಮ ಏನನ್ನು ಈ ಸ್ಥಿತಿಗೆ ಕೊನಬೈದಿನಿ ತಾಯಿಗೆ ಪಂಡ ಮಲ್ತಿ ಕರ್ಮನ ಯಾನ ಅರ್ಧೊಂದುಲ್ಲೆ ಆ ಯಾನ್ ಗೆರೆಚಾರ ಕೆಟ್ಟಿನಾಯಿ ಪಂಡ ಶನಿದೇವರೇ ಎನ್ನ ಒಟ್ಟಿಗೆ ಉಲ್ಲೇರು ಓಹೋ ಶನಿದೇವರನೇ ಏನನ್ನು ಬರ್ಬುದು ಪತ್ತೊಂದೇರು ಆ ಆರು ಏನನ್ನು ಇಂಚ ನಡಪ ಒಂದುಲ್ಲೇರು ಕಂಡಂದಿನೇ ಕಳುವೆ ಆಯೆ ಆ ಸಾಮಂತೆ ಆಯಿನ ಚಂದ್ರಶಯನನೇ ಎಂಕು ಶಿಕ್ಷೆ ಕೊರಿಯೇ ಆ ಕೈಕಾರು ಕತ್ತೆರಾವನಂಚಿನ ಈ ಸ್ಥಿತಿಟ್ಟು ಅಂದ ಮೂಜಿ ತಿಂಗೋಲು ಕರಿದು ಪೋಂಡಪ್ಪ ಈ ಗುಡ್ಡೇಡು ಆ ಎನ್ನ ಸ್ಥಿತಿ ನಿಕ್ಕು ಗೊತ್ತಾಂಡತ್ತ ಸರಿ ಇತ್ತ ಈ ಖಂಡನೆ ಇಲ್ಲಡೆ ಪಿದಡ್ದಿನಾಲತ್ತ ಆ ತಾಮಲಿಂದಪುರ ನಿನ್ನ ಖಂಡನೆನ ಇಲ್ಲತ್ತ ಅಂದರಸುಲೆ ಪುರ್ತು ಕಂತೊಂದು ಬತ್ತಂಡು ಬಾಲೆ ಆ ಪಿದಡು ಪಿದಡು ಅರಸುಲೆ ಇನ್ನ ಕಷ್ಟನ ತಿಳಿದು ಮಾತ ವಿಷಯನ ಪಂಡರು ಗ್ರಾಗತಿ ದೋಷಡಿಂಚಿನ ಕಷ್ಟಪತ್ತಿನ ಮಗ ಎಂಕ ಸಮಾಧಾನದ ಪಾತ್ರೆ ಪೊನನುಲ್ಲರು ಆಡದಾದ ಮನ್ಪುನ ಪನ್ನೆಗೆ ಇರಿನ ಈ ಸಿಚ್ಚಿನ ಬುರ್ದುಪೋಯ ಪಂಡಾಡ ಖಂಡಿತ ದೇವಿಯರು ಮೆಚ್ಚುಜೇರಿ ಎಂಕ ಮನಸ್ಸು ಪರಂದೊಜ್ಜಿ ಕೈ ಮುಗಿತದಕ್ಕೇನೊಂದಿಲ್ಲ ಎಂಕನ ಊಟ ದೇವಿರೇರು ಇರಿನ ಸೇವೆನ ಮನ್ಪಂಚಿನ ಭಾಗ್ಯನ ಪಾಲಗೆ ಒದಗದ ಪತ್ತಿನ ಪಂಡ ಎನ್ನುವೆಯಾನು ಇರಿನ ಲೊತ್ತುನು ಪೂಡ ಪಂಡ ನಿರ್ಧಾರ ಮಂತದೆ ಅರಸುಲೆ ಎನ್ನೊಟ್ಟಿಗಿರಿ ಬರುವರೇ ಪನ್ನೆಗೆ ಸುಶೀಲೆ ಆ ಯಾನ್ ಉಜ್ಜಯಿನಿದ ಅರಸು ವಿಕ್ರಮಾದಿತ್ಯೆ ಪಂಪಿನ ಸತ್ಯನು ಆ ಸಾದಿಡು ಬನ್ನಗ ಒರಿಯಡ ಪಂತುಂಡ ಯಾದು ಸರಿ ಎನನು ರಾಜವೈಭವಡು ಆ ಪಲ್ಲೆಂಕಿಡುಕುಲ್ಲಾದು ರಾಜಂದೋಲು ಗುದ್ದಾದು ಭೂರಿಶಂಕ ಉರುಪ ಒಂದು ಆ ಏನನ್ನು ಎನ್ನ ಉಜ್ಜಯಿನಿಗೆ ಎತ್ತಾದುವೇರು ಸರಿ ಆಂಡ ಯಾನು ಸಂಕಲ್ಪ ಮಲ್ದೆ ಆ ವಾ ಗಳಿಗೆಡೆ ಉಜ್ಜಯಿನಿಗೆ ಬೆರಿಬಾರ್ದು ಯಾನು ಪಿದಾಡ್ದೇನ ಏನನ್ನು ಶನಿದೇವರು ಅಲ್ಪಡ್ದು ಒಯ್ತಿದೇರು ಆ ಶನಿದೇವರಾದ ಏನನ್ನು ಬೊಕ್ಕೋರ ಉಜ್ಜಯಿನಿಗೆ ಕಡಪುಡ್ದು ಕೊರ್ಪಿನಡೆ ಮುಟ್ಟ ಯಾನಡೆಗೆ ಪೋವಯೇ ಆ ಸಂಕಲ್ಪ ಮಲ್ತದು ಆ. ಎನ್ನ ಪೊಲಬುನು ಯಾನು ಏರೆಗ್ಲಾ ಪಂತಿಜಿ ಸರಿ ಆಂಡ ಈ ಗುರ್ತ ಪತ್ತದ ಪಾತೆರ್ ನೆಡ್ದಾವರ ಆ ನಿಕ್ಕಿ ಯಾನೇರು ಪಂಪಿನವು ತೆರಿಂಡು ಅಂದ್ ಈ ಪಂಪ ಆ. ಏನನ್ನು ಇನ್ನ ಇಲ್ಲೆಲ್ಲತ್ತದ ಪೊಪ್ಪಯ್ಯಾನು ಬಾಲೆ ತಾದೆರಸುಲೆ ಹೊಸ ಮದಿಮಾಲಿ ಅಂದ್ ನಿನ್ನ ತಮ್ಮಲ ಎಂಚನ ಆ ನಿನ್ನ ಮಾಮಿ ಇಲ್ಲದ ಕುಲು ಎಂಚನ ನಿನ್ನ ಮೈತ್ಯದಿನ ಕುಲು ಎಂಚನ ಪಂಪಿನ ಸತ್ಯ ನಿಕ್ಕು ಗೊತ್ತಿಜ್ಜಿ ಬಾಲೆ ಆ ಕೈಪತ್ತಿನ ಕಂಡನ್ಯನ ಗುಣನಿಕ್ಕು ಗೊತ್ತುಜ್ಜಿ ಗೊತ್ತುಜ್ಜಿ ಈ ಹೊಸ ಮದಿಮಾಲಾದ ಆ ಇಲ್ಲಡೆ ಪೋನಗ ಆ ಏನನು ನಿನ್ನ ಒಟ್ಟಿಗೆ ಲೆತೊಂದು ಪೋನಗ ಇಂಬೆ ವಿಕ್ರಮಾದಿತ್ಯ ಪಂಪಿನ ಸತ್ಯನ ಪನ್ಯರೆ ಅವಕಾಶ ನಿಕ್ಕಿಜ್ಜಿ ಇಜ್ಜಿ ಅಕುಲು ಏನನು ಎಂಚ ಗುರ್ತಪತ್ತುವೇರು ಆ ಸರಕಂಡಿನಂಚಿನ ಕಳುವೆ ಅಂದೆ ಆ ಸರಕಂಡಿನ ಕಳುವನು ಎನ್ನ ಪೊಸ ಮರ್ಮಲು ಎನ್ನ ಇಲ್ಲಡೆಲೆ ತೊಂದು ಬೈದಲು ಪಂಡದು ಆ ನಿನ್ನ ತಮ್ಮಲೆ ನಿಕ್ಕು ಮುನ್ಕಯನ ನಿನ್ನ ಮಾಮಿ ನಿಕ್ಕು ಸಾಪ್ಯಲ ಬಾಲೆ ಅರಸುಲೆ ಬೊಚ್ಚಿ ಬಾಲೆ ಆ ನಿನ್ನ ಬಂಗಾರದ ಆ ದಾಂಪತ್ಯ ಜೀವನಗೆ ಆ ಪೇರದಂಚಿನ ನಿನ್ನ ಸಂಸಾರಗೆ ಪುಲಿಪುಂಟರ ಯಾನು ತಯಾರಿಜ್ಜಿ ಪೋ ಬಾಲೆ ಪೋ, ಅರಸುಲೆ ಪೋ, ಪೋ. ಇನ್ನ ಪಾತ್ರನ ಅರ್ಥ ಮಂತೊಂಡೆ ಎನ್ನ ಮಾಮಿ ತಮ್ಮಿನ ವಾಸತಿಗಳು ಗೊತ್ತುಜ್ಜಿ ಆ ಕಷ್ಟಕ್ಕೆ ಎನ್ನ ತುನುಪೋಯ ಪಣ್ಣಾಂಡ ಖಂಡಿತನ ಪಾಲೆ ಕಷ್ಟಪರ ಪಂಪಿನ ಯೋಚನೆ ಮಂತಾರೆ ಎನ್ನ ಮಾಮನ್ನಿಲ್ಲ ಕುರ್ಪಿನಂಚಿನ ತಿಳಿಯ ಗಂಜಿಡು ತಿಳಿತೆ ನೀರು ಪಡೆದ ಗಂಜಿನ ನೀರಿಗೆ ಕುರುವೆ ಇರೆಗೆ ಬೋಳದ ವಾ ಕಷ್ಟಲ ಬತ್ತಿನ ಬಣ್ಣ ಧೈರ್ಯ ಜಯಿಸುವಂತ ಶಕ್ತಿಯನ್ನ ಪಾಲಗೊಂಡು ಬಾಲೆ ಬಾಲೆ ಪಂಡದು ಬಾഞ്ഞിലിക്കെത്തിനാറ് ಇರೆಗೆ ಇರ್ನ ಮಗಲಿಗೆ ಸಮಾನ ಯಾನು ಇರ್ನ ಚಾಕಿನ ಮನ್ಪಂಚಿನ ಅಭಾಗ್ಯನಂಕಿ ಒದಗಾದ ಕುರ್ಪುಜರ ಪಣ್ಣಾಂಡ ಯಾನನ ದಾಯ ಬದುಕುನ ಪನ್ನೆಗೆ ಇರಿನ ಕುಳ್ಳಂಚಿನ ಶಿರಕಲ್ಲಿಗಿನ ತಲೆನ ಹಾಕದ ಬಾಲೆ ಉಂತಾವು ಉಂತಾವು ಸರಿ ಆಂಡ ಕೈಕಾರದಾಂತಿನ ಏನನ್ನು
ನಿನ್ನ ಇಲ್ಲಡೆ ಎಂಚ ಕೊನಪೋಪ ಯೋಚನೆ ಮನ್ಪಡೆ ಯಾನ ಪಂಡಗ ದಂಡಿಗಿರಿ ಕುಳ್ಳ ಬೆನ್ನಾಲು ಭೂಮಿನ ಕಡ ಪಂಡಿನ ದಂಡಿಗಿರಿ ಕುಳ್ಳಲೆ ಪಂಡದು ತಡ ಮನ್ಪುನತ್ತು ದುಮ್ಮ ಪೋಯಿ ಸ್ವಾಮಿ ಶನಿದೇವರ ತಾಮಲಿಂದ ನಗರೋಡು ರಾಮಣ್ಣ ಗಾಂಡಿಗೆ ಎಂದು ಬಂಡ ಕೊಪ್ಪರದ ಎಣ್ಣೆದೆತ್ತು ದಿನದೆತ್ತು ಅಂಚಿನೇ ದಾದ ಮಲ್ಪುಂಡು ಬಂಡಿ ಜವನಾದಿಗದ ಕಾಲೋಡು ಬೆಂಡ್ರೆ ಮನಸ್ಸೆತ್ತನು ಉದಾಸೀನ ಇತ್ತೆ ಏನು ಪ್ರಾಯ ಪೋನಾಗ ಅನುಕೂಲ ಆತೇನು ಏರ್ನ ದಯಟು ಶನಿದೇವರ್ನ ದಯಟು ಶನಿದೇವರ್ಲ ಎನ್ನ ಜಾತಿ ದಾರೆಗೆ ಇದ ಅಂದಜಾಂಡ ಶನಿದೇವರ್ಲ ಎನ್ನ ಜಾತಿ ಗಾಣಿಗೇರ್ನ ಜಾತಿದಾರ ಯಾನು ಕೊಪ್ಪರದ ಎಣ್ಣೆ ಪೂನು ಶನಿದೇವರು ಇರ್ಲೇಕಂತ ನಗಲಿನ ಪೂಂಟುದ ಎಣ್ಣೆ ಪುವೇರು ಕ್ರಮ ಅಂಡ ಶನಿದೇವರಿ ಏರೆಲ್ಲ ಹಾಲ್ ಮಲ್ಜೇರಿ ಏನಂತೂದು ಮದಪೋಡು ನರಮಾಣಿ ಮರ ಪುಟ್ಟದು ಮರ ಸೈತಿ ಲೆಕ್ಕಾರ ಬೆಳ್ಳಿ ಒಂಜಿ ನರಮಾಣಿ ಲೆಕ್ಕ ವಾಡುಂದು ಆಸೆತ್ತೆ ಇರೆಗಳ ಆಸೆವೇನಿದೆ ಈಜಿನ ಮಧ್ಯಾಹ್ನ ಅಡುಬೈದಾರೆ ಇದನ್ನೆಟ್ಟ ಪಲ್ಲಲ ಎಂಜುವರ ದಾಲ ತಿಕ್ಕೊಂಡು ಒಂದು ಪ್ರತಿಫಲ ಬೋಡು ಅಂಚನೆ ಯಾನ್ಲ ಬೆಂದೆ ಬಂಗಾರ ಮುಟ್ಟುಂಡಲ್ಲ ಮಜ್ಜಿ ಮಾರಾಯರೆ ಈ ನಮ್ಮೊಂದು ಅವಸ್ಥೆ ತೂದು ನನ್ನ ಜೀವನೇ ಬೊಡ್ಚಿಂದು ನೀರುಲಾಗ್ಯಾರೆ ಪೋಯ ಯಾ ನೀರುಳ್ಳರಂದು ಬೈದೀನಿ ಒಟ್ಟುಲಾಗೀಗ ಅಂದೆ ಈ ಇರ್ಲ ಒಂಜಿ ನರಮಾಣಿ ಜೀವ ದೆತ್ತೊಂದ್ರೆ ಪೋನಾಗ ದೆತ್ತೊನೊಡ್ಚಿ ಪ್ರಯತ್ನ ಬಲ ಪಾನ್ಪಿನ ಬುಡ್ದು ಬೊಕದಾನಿ ಪಿರ ಬೈದಿನಿ ಕೇಣುವಾರ ಅಂಚತ್ತವು ಯಾನ್ ಈರುಳ್ಳರಂದ್ಲ ಬೈದಿನತ್ತು ಲಾಗಿ ಅಂದು ನಿಲ್ಕು ತೂಪೆ ಗುವೆಲ್ಡು ನೀರು ಹೆಚ್ಚಂಡು ನಾನವಂತ ಮಣದಾನಿ ಕಮ್ಮಿ ಆಗ್ಬೇಕ ಲಾಗಿಗ ಅಂದು ಪಿರ ಬೈತೀನಿ ಅವು ಮಣದಾನಿ ಪೋರ ದೇವೇರು ಬುಡ್ಜೇರು ನರಮಾಣಿ ತುಲೆ ನರಮಾಣಿಗಳೊಂಜಿ ಆಸತ್ತೆ ದೇವರಿಗಳ ಒಂಜಿ ಇಂಚನೇ ಉಪ್ಪೊಡೊಂದು ಮನಸ್ಸಿಜ್ಜಿ ಅಂಚ ಎನ್ನೆಲ್ಲ ಜಾತಕೊಂಡು ಕೊಣೋದು ಎಂಕಲ್ನ ಕುಟುಂಬದ ಭಟ್ರು ನಾಗ ತಣುಮೈಪುನಾರು ಅಡ್ಡ ಕೊಂಡದು ತೊಜಪಾಯ ಭಟ್ರು ದೀರಾಸಿಡೆ ಬಂಡೇರು ನಿಕ್ ಶನಿದೇವರ್ನ ದೋಸೆ ಅಂಡು ದೋಸಾಯಿ ಐಕೆ ದಾದ ಪಿರಿ ಕಟ್ಟು ಭಟ್ರೆ ಕೆಂಡೆ ಭಟ್ರ ನಕುಲ್ ಬಂಡ ಇತ್ತದ ಕಾಲೋಡು ಪಾತಿರ್ನ ದೇವರ ಬಂಡ ಇರುವೇರೆ ಈ ಕಲಿಯುಗೊಟ್ಟು ಪಾತಿರ್ನ ದೇವರ ಬಂಡ ನಂಗೆ ತಿಕ್ಕು ನಕುಲು ಒಂಜಿ ನಾಗ ದೇವರ್ಲ ಭಟ್ರ ನಕುಲು ವಾ ಊರುಡು ಭಟ್ರ ನಕುಲು ಸಮಾಜ್ಯಾರ ಆ ಊರು ಬೋಲೋಡು ಬೋಣುಂದ್ಯಾರ ಅಂಚೆ ದೇವರು ಪ್ರತಿರೂಪನೇ ಭಟ್ರ ನಾಕೋಲು ಅಂಚೆ ದಾದ ಮಲ್ಪೋಡು ಭಟ್ರ ಅಂದಕ್ಕೆ ಭಟ್ರನ ಕಾರನ್ ಪಾತು ಅರಂಟದು ಬುಲ್ತೆ ಐಕಿ ಶನಿ ಕತೆ ಓದವನತ್ತು ಶನಿ ದೇವರನ್ನ ಜಪ ಮಲ್ಪು ಒಂಜಿ ತಿಂಗಳು ಜಪ ಮಲ್ತದು ರಂದ್ ತರೆ ಕಮ್ಮಿ ಇದು ತುಳಸಿ ಕಟ್ಟೆಗೆ ಮೂಜಿ ಸುತ್ತು ಬರ್ತದು ಪಿತ್ತಲ್ದ ಚೊಂಬುಗೆ ಎಡ್ಮೆದೆಣ್ಣೆ ಮಾಯ್ತದು ನಿನ್ನ ಮೋನೆ ನಾ ಎಣ್ಣೆಡು ತೂಲ ಬೊಕ ಮೂದು ಒಂಜಿ ತಿಂಗಳು ಆಯ್ ಕೂಡ್ಲೆ ಕೈತಲ್ದ ಈಶ್ವರ ದೇವಸ್ಥಾನ ಕೊಂಡು ಮೈಪುಂದು ಮಂಡ್ಯಾರ ಅಂಚನೆ ಎಂಗಲ್ನ ಭಟ್ರು ಬಂಡ್ಲೆಕ್ಕನೆ 29 ದಿನ ತುಯ್ಯೆ ಮುಪ್ಪನಾನಿ ಕಡೆತ ದಿನ ಈಶ್ವರ ದೇವಸ್ಥಾನ ಕೊಂಡು ಮೈಪಾರೆ ತರೆ ಕಮ್ಮಿಯೇ ಚೊಂಬುಣು ಪಾತೊಂದು ರಡ್ಡು ಸುತ್ತು ಬೈದೆ ಮೂಜನೆ ಸುತ್ತು ಬಣ್ಣಾಗ ಕಾರ್ಲ ಜಾರ್ನಿ ಆನ್ಲ ಜಾರ್ನಿ ಬೋಡು ಮತಿತ್ತು ನಾನೆಲ್ಲ ಮಂಡೆ ಬೆಚ್ಚಾಂಡು ದಾದ ದೇವರಿಗೆ ನಾನು ಎಡ್ಡೆ ಮಲ್ಪರ್ನೇ ಮನಸಿಜ್ಜ ಅಂದು ಬಂದು ಕುಡ ಭಟ್ರು ನಡೆ ಪೋಯ ಭಟ್ರು ಬಂಡೇರೆ ನೆಕ್ ನೀರು ಮರ್ದು ನಾಟುಜಿ ಸೂಜೆ ಮರ್ದು ನಾಟೋಡು ದಾದ ಮಲ್ಪೋಡು ಭಟ್ರಿ ಸನಿ ಕತೆ ಓದವಡು ಇಪದೇ ಬಂಜಿ ತಿನ್ಪಿನೇ ಬಂಗೋಗು ಸನಿ ಕತೆ ಎಂಚ ಓದವನು ಬನ್ನಿ ಈಗ ಭಟ್ರು ಬಂಡೇರು ಓ ಇಲ್ಲು ಕಟ್ಟುಂಡಲ್ಲ ಮದ್ಮೆ ಆಪುಂಡಲ್ಲ ಈ ಕೊಂಜಿ ಮನಸ್ಸೊಂದು ಬೋಡು ಈ ಜಪ್ಪು ದೇವರುಳ್ಳೇರು ಇಂದು ಪಂಡೇರು ಆ ಒಂದು ಒತ್ತೊಂಡೆ ದೊಡ್ಡ ಬದುಕು ಏತಿತ್ತಂಡಲ್ಲ ಹೆಂಗ್ ಹೋದಾರ ಅಪ್ಪನ ಅයි ಕೊಂಚ ಮಂಡಲಿಂದಿಜ್ಜ ವಾ ಮಂಡಲ ಒಂದು ಭಟ್ರೆ ಬಂಡೇರು ನಿಕ್ ವಾ ಮಂಡಲ ಅವು ಕೈ ನೆನೆಪೊಂದು ಬಂಡೇರು ಅಂದು ಬಾ ಯಕ್ಷಗಾನ ಮಂಡಲ ಒಂದು ಕೈ ನೆನೆತ ಅವಗೂ ಆವು ತೋಜಿನ್ ಆ ಒಂದು ತೋಜಿನ್ ಒಂಜಿ ಸೆಟಿಗಾರ್ರಿ ಕಪ್ಪುದಾರ
ಭಾರಿ ಜನ ಒಟ್ಟು ಮಲ್ಪನೆಟ್ಟು ಭಾರಿ ಬಿರ್ಸ ಏತು ಮಲ್ತ ಮಲ್ಲ ಕಲಾವಿದರೆಲ್ಲ ಕಾಣ್ಪುವೇರು ಎಲ್ಲಿಟ್ಲ ಸುಧಾರ್ಪುವೇರು ಅಂಚೆ ಎಂಕಿ ಎಲ್ಲಿ ಡೊಟರ ಶನಿದೇವರನ ಪರಕ್ಕೆ ಬೂಟುಂಡ ಯಾವೊಂದು ಕಾಂಡೆಲ್ಲಕ್ಕೊಂದು ಅಡೆ ಪೋಯ ಆರು ಒಂಜೊಂದು ದಿನ ಇಲ್ಲಡು ಪೂಜೆ ಆರು ನಾಲ್ಕೂರ ನಾಗಲೆಕ್ಕನೆ ತಿರ್ಗೊಂದೆಪ್ಪು ಅಂಚೆ ಯಾನು ಅಲ್ಲ ಎನ್ನ ದಿನ ಕಾರ್ ಸೆಟಿಗಾರರು ತಿಕ್ಕಿಜರ ದೇವರಿಗೆ ಪರಕ್ಕೆ ಬಂದು ಬಿದ್ದಾಡ್ನಿ ಎನ್ನ ದಿನ ನಿಘಂಟನೆ ಆ ಸೆಟಿಗಾರರಿಗೆ ದಾಲ ತಿಕ್ಕಂದೆ ಪಾಡಂದು ಎಂಕ ಆವಡತ್ತೆ ಕಾಂಡೆ ಪೊಣ್ಣಗ ಸೆಟಿಗಾರರು ದೇವರೇ ಕೈ ಮುಗ್ಗಿಯೊಂದು ಬತ್ತಿದೀವ ಅಂತೇರು ದೇವರೇ ಬತ್ತಿ ದೀಪಿನಿ ದೀಪ ಅಂಚೆ ಪೋಣ ತಿಕ್ಕೊಂಡೇರು ದಾದ ಬತ್ತಾರ ದಾನಿ ಬತ್ತಾರ ಮಗೇಂಡೇರು ನಾಲೆಜ್ಜೆ ಕೊಂಚ ಶನಿ ಪೂಜೆ ಆವಡು ನೀ ತುದ್ದದ ಪಟ್ಟಿ ಎಲ್ಲೇ ಪಟ್ಟಿ ಅಂಡ ಕೊಟ್ಟು ಕೀಲ್ದಿ ಒಲಿ ಎಲ್ಲ ನೆಟ್ಟು ದಾಲ ಜೋಡೊಂದು ಬಂದು ಕೀಸೆಡ್ದಿ ಒಂದು ರಡ್ಡು ಕಂಡ ನಡದೆ ಬೊಕ್ಕ ನೆಟ್ಟು ಉಪ್ಪಂದಿನ ಸಾಮಾನ್ಯ ಎಂಡ ಮಲ್ಪರಾಜಿಡ ಅಡ್ಡನೆ ಬಣ್ಣಗ ಪತೊಂಬಲ್ಲೆಂದು ಕೂಡ ಹೋದು ಎನ್ನಡ ಬಂಡೇರು ಎಂಬ ಸೆಟಿಗಾರ ಎನ್ನಡಲ್ಲ ಅವಂದಿನ ಸಾಮಾನು ಈರೆ ಪತೊಂಬಲೆ ಐಕಿರೆಗೆ ಹೂವು ಅವಂದಿನ ಸಾಮಾನು ಆ ಪೂಜಿನ ತೂಲೆ ಯಾ 19 ರೂಪಾಯಿ ಅಂದು ಪಟ್ಟಿನ ದೆಪರ ಬಂಡೇರಿ ಪಟ್ಟಿ ಕೀಸೆಡ್ದುಲ್ಲ ಇದ್ದ ದೆಪ್ಪೆ ಅಂದು ಬಣ್ಣಾಗ ಗಾಳಿಪಟ ತಬ್ಬೀಲದಲ್ಲಕ್ಕೊಂದು ಈತುದ್ದುಂಡು ಮೂಜಿ ಬ್ರಹ್ಮಗಳ ಸಮಾಳ್ಪೊಲೇಟ್ ಓ ದೇವರೇ ಮುಖ ಸಟ್ಟಿ ಎಂಕು ತೂದಿ ಎಂಚಿನ ಕಡೆ ಕಡೆಕ ಅಕ್ಷರನೆ ದೋಜ್ಜೆ ಓದರ ಬಂಡೇರು ಐಟು ಶನಿ ದೇವತಾ ಪ್ರಸನ್ನ ಅಂದುಂಡು ಬೊಕ್ಕ ಒಂದು ಸಿಮೆಕೋಲು ಒಂದು ಊರಿ ಹಗ್ಗ ಒಂದು ಮಣ್ಣಿನ ಮಡಕೆ ಎಂಚವು ಅವು ಕಡೆತ ಪಟ್ಟಿ ಕಡೆ ಕಾಕುಲ್ ಪಟ್ಟಿ ಬರ್ಬಿನ ಕುಟುಂಬದ ಹಾಕುಲ್ಲ ಇರ್ಲ ಕ್ಯಾಂಡನ್ ಸಿಮೆಕೋಲ್ ದಾದೆ ಕ್ಯಾಂಡೆ ಓ ಸೀಮೆಕೋಲು ದೇವರನ ಮಂಟಪ ಮಲ್ಪಾರ ಉರಿ ಹಗ್ಗ ಬಿಗಿಪಾರ ಬೊಕ್ಕ ಮಣ್ಣದ ಕಲಸ ದೇವರನ ಬಿಂಬದಿಯಾರ ಹಿರೇಗಂದ ಜಾಂಡ ಅವು ಆಂಡೆ ಐದು ಬೊಕ್ಕ 25 ಸಿಂಹಲ ಐಕ್ ಸಿಂಹಲ ಅಂದ್ವಂಡಿ ಬೊಂಡ ಐಟ್ ದೇವರಿಗೆ ಎತ್ಕಂಡೆ ದೇವರೇ ಮೂಜಿ 22 ಕಲಾವಿದೇರ್ನ ಓ ದೇವರಿಗೆ ಅರ್ಧವಾಸಿ ಅಂಡಲ್ ಉಂಡು 22 ಕಲಾವಿದ ನಾಕುಲ್ ದಾನಿ ಎಡ್ಡೆ ಮುಂಚಿದ ಕಸಾಯ ಬರ್ನ ಪೂಜಾಕಲೆ ಅಂಚೆ ಅದು ಅವು ಮೂಜೆಟ್ಟು ಸುಧಾರಣ ಓದು ಜಾಯಾನ್ 25 ಬಂಡು ಒಟ್ಟು ಮಾಡ್ಬೋದು ಐದು ಬೊಕ್ಕ 250 ದೇವು ಬಾಳೆ ಗೋಣೆ ಒಂದು ಒಯ್ಕ್ ಯಾನ್ ಬಾಕಿ ಪರಂದ ಆ ಪೂಜಾ ದೇವರೇ ಕೆಂಡೆ ಐ ಕಾರು ಅನ್ಪಿನಿ ದೇವರೇ ಸೀತಾಪುನ್ಗೆ ದೇವ್ ಬಾರ್ದ ಪರಂದಿಟ್ಟು ಸೀತಾಪೂಜಿಗೆ ಸೀತಾಪಿನಿ ದೇವರೇ ಗತ್ತಪ್ಪ ನಮ್ಮ ಈತ ಮಲ್ಪುನ ದೇವರ ತಿನ್ಪೇಡ ನಮ್ಮ ಮಲ್ಪುವನ ಒಂದು ಕೊಂಡೆಪಿನಾಯಕ ಸೀತಾಪುಣ ಒಂದು ದೇವಬಾರ್ದ ಬರ್ದ ಅಂಚ ದಯಟು ಶನಿ ಕತೆ ಓದಾಯ ಮರ ಬಿಟ್ಟದು ಮರ ತೆಡಿಲು ಹಾಕಿದ್ನ ಮರ ಎಲ್ಲ ತೆಗುಲು ನುಣ್ಪಿನಕ್ಕೆ ಅನಂತದ್ದು ಮಾತಾಪೋಡು ಆನಿ ಆನು ನೀರಿಲಾಗಿ ದೊಡ ಎನ್ನ ಕುಟುಂಬದ ಕೊಲಿನಿ 5ನೇ ವರ್ಷಗೂ ಉಲಾಯಿಲೆ ಎತ್ತಾತು ದೇವೇರು ಒರ್ಪ ಇರ್ತುಲೆ ಇತ್ತೆ ಭಾರಿ ಅನುಕೂಲ ರಾಮಣ್ಣ ಗಾಣಿಗೆ ಅದಗ ಇಲ್ಲಡೆ ಕಾಕಜಿ ಬಣ್ಣಾಗ ದಾಲ ಉಪ್ಪನ್ನದಾಗ ರಾಮೆ ದೊಡ್ಡ ಜತೆನೆ ಮಾಡ ಒಂತ ದೊಡ್ಡ ಕೂಡ್ಲೆ ಅಣ್ಣ ಸೇರ್ದು ರಾಮಣ್ಣ ಇತ್ತ ಕುಡಲ ಸೇರ್ದು ನೀ ರಾಮಣ್ಣ ಗಾಣಿಗ ರವರು ನನಗ ಬರೆಯರ ಅಕ್ಷರ ಅಜ್ಜಿ ತುಲೆ ದೊಡ್ಡ ಅನಾಗ ಒಂಜೊಂಜಿ ಅಕ್ಷರಲು ಸೇರ್ನು ತುಲೆ ಅವು ಎದುರುಡು ಎಂಜಿನ ಹಾಂ ಶ್ರೀ ಎಂಜಿನ ಒಂಜಿ ಬುಡಿ ಅರಿಯರು ದಿವಂಗತ ಇರ್ಲಲ್ಲ ಆಯ್ಕುಲ್ಲ ನಿಕಲೆಗಲ ಒರಿ ಎಡ್ಡರಲ್ಲಿ ನಿಕಲ್ಲೆಕ್ಕನೇ ಪಲ್ಲ ರೆಂಜಿ ಒಂದು ಉಪ್ಪೋಡು ಎಡ್ಡೆ ಆಯ್ಕುಡ್ಲೆ ನಿಕಲೆ ಮತ್ತಾರ ಶ್ರೀ ಎಣ್ಣೆ ಎಂಚಿನ ಮಠಾಧಿಪತಿ ಬಿದ್ದಾಡ್ನೆ ನಾನು ಅಂಡ ಕಡೆತ ಅಕ್ಷರೋಗ ಉದಲ್ ಪತ್ತಂದ ಲೆಕ್ಕ ತೂೋಡು ಅವು ಎನ್ನ ಧರ್ಮ ಅಂಚ ಅದು ಜವನಾದಿಗದ ಸನಿಕತೆ ಓದೇನ 2 ವರ್ಷದ ಬೊಕ್ಕ ಎಂಕ್ ಮದಿಮೆ ಅಂಡಿ ಹಾಂ ಎನ್ನ ಗುರ್ಕಾದಿನ ಪುದಾರ್ ಅಪ್ಪಿ ಅವು ಪ್ರಾಸೋಕು ತಕ್ಕನೆ ಸೇರುಂಡು ಹಾಲೊಂತೆ ಕೆಪ್ಪಿ ಕಣ್ಣು ಬರ್ಪಿನ ಸೀಕಾಲೆ ಕೆಬಿಕ್ ಬೈದಿನಿ ಬೋಡ್ತಿನ ಬಂಡ ಒಂಜಲಕ್ಕೆ ಎಣ್ಣೆಜ್ಜಿ ಬೊಡ್ಚಾಯನ ಬಂಡ ಮಾಲ ಪಟಾಕಿ ಪುಡಾಯಿ ಲೆಕ್ಕಣಿ ದೇವೇರು ಮಾತ ಎಡ್ಡೆ ಮಲ್ತಂಡ ಬೊಕ್ಕ ದೇವೇರೇ ಬೇಲೆದ ದಂಡು ದೇ ಹಾಲೊಂಜಿ ಅಲೆ ಬತ್ತಿನಲೆ ಸನ್ನಿ ಮೀರ್ಂಡು ಏನಂತೂ ಉಂಡ ಪೂಜಿ ಮಾರ ಏನಂತೂ ಈ ಬೆಟ್ಟಿಗೆ ಎಣ್ಣ ಇಲ್ಲಡ್ ಜಾಲ್ ನೆರೆಲಾಯಿ ಕುಡ್ಲೆ ನೆರ್ಪಿನಿ ಚಟ್ಟ ಬತ್ತಂಡು ಮೇರೆಣೆ ಪಕೋಣಾರೇಣ ಇಂತೇನೆ ಲಟಾಯಿ ಮಲ್ಪಾರ ಹಾಪುಣ ಓಲ್ಲ ಎಂಕ್ ಏನನ್ನು ಪುಗಾರ್ನೆ ಅಪ್ಪ 4 ಗಂಟೆ ದಾಂಟಿದ್ ಒಕ್ಕ ಪುಗಾರ್ನು
ಎನ್ನ ಕಂಡನೆ ಬಂಡ ಎನ್ನ ಕಂಡೋನಿ ಬಂಡ ದೇವೇರು ಓಕೆ ಓಲು ತಿಂದ್ಯಾರ ಓಲು ಮರ ಕಟ್ಟಿಯಾರ ಓಲು ಸಂಕ ಮಸಣ ತಿಂದು ಸೈತ್ಯಾರ ಉಂದೇ ಪುಣ್ ಮೋಕೆ ಅಂಡ ಕಣ್ಣನೆ ಬುಡದಿ ಬಂಡ ಇಲ್ಲಾಡು ಲಡಾಯ ಮಲ್ತೊಂದೇ ಪೋಡು ಐ ಕೊಂಚಿ ಸಂಸಾರ ಅಂದು ಮನ್ಪಿ ಬೊಕ್ಕ ವಾಸ್ತು ಪೂರ ತೂಪಿನ ಪೊಕ್ಕಡಿ ಕಣ್ಣನೆ ಬುಡದಿ ಇಲ್ಲಾಡು ಲಡಾಯ ಮಲ್ತೊಂದಿತ್ತುಂಡ ವಾಸ್ತು ಪೂರ ಸೆಲ ಪೋಕುಜೆ ನಿಲ್ಪಿ ಪೋಪಿ ಎನಡ್ದು ರಡ್ಡು ಮಲ್ಲ ವಾಸ್ತುಲು ಮೂಲು ಉಂಡಂದು ಅಂಚ ಅದು ವಾಸ್ತು ತೂವಡು ಉಂದಿಜ್ಜಿ ಕಣ್ಣನೆ ಬುಡದಿ ಲಡಾಯ ಮಲ್ತುಂಡ ಅವೇ ಇಲ್ಲ ಒಂಜಿ ವಾಸ್ತು ಎಂಕಲ್ ನಿಲ್ಲಡ ಅಂಚೆನೆ ಲಡಾಯಿ ಕೈಟಿಜ್ಜಿ ಬಾಯಿಡೆ ಅದೇ ಬಾಯಿಡ ಐಕ್ಯ ಸಂಸಾರ ಅಂದು ಬಂದ್ವಿ ಕನ್ನಡ ಬುಡ ಲಡಾಯಿ ಮಲ್ತಿದ್ದೇನೆ ರುಚಿತ ಸಂಸಾರ అంటే ಮದುವೆ ಅದು ಕೆಲವು ವರ್ಷ ಅಂಡಲ್ಲ ಎನ್ನ ಗುರ್ಕಾದಿ ಪೆದ್ದು ಜೋಲಿ ಇದೇ ಮಂಡ್ಯ ಸಮಾಜಿ ಇರಿಜ್ಜಿನ ಅಂಚತ್ತಿ ಕೂಡ ಬಟ್ರೆ ಕೊಡೋದು ಜಾತಕ ತೋಜಾರೆ ಬಟ್ರೆಡೆಣ್ಣೆ ಪೋಯ ಬಟ್ರೆ ಬಂಡೇರಿ ಪೆದ್ದುನ್ನ ಲಕ್ಷಣ ಉಂಡು ನೀಕುಲು ಇರುವರಪ್ಪ ಮೂಜಿ ತಿಂಗಳು ಅಸ್ವತ್ಥ ಕಟ್ಟಿ ಸುತ್ತು ಬಲೆ ಎಂಡೇರು ಅಂಚ ಮೂಜಿ ತಿಂಗಳು ಬುಡಿ ಮೂಜರ ತಿಂಗಳು ಏನ್ಲ ಎನ್ನ ಬುಡೇದಿಲ್ಲ ಅಸ್ವತ್ಥ ಕಟ್ಟಿ ಸುತ್ತು ಬತ್ತಿನಿ ಅಸ್ವತ್ಥ ಕಟ್ಟಿನೇ ಮಗರ್ನಿ ಮೋಲ್ ಬೆದ್ದು ಜೋಳು ಅಂಡ ಏತೋ ವರ್ಷದ ಬೊಕ್ಕ ಸುತ್ತು ಬೈದಿನ ಒಂಜಿ ಫಲ ಉಂಡತ್ತೆ ಏತೋ ವರ್ಷದ ಬೊಕ್ಕ ಒಂಜಿ ಆಣು ಬಾಲೆನ್ ದೋರ್ತೋಲು ಬೊಕ್ಕ ಪ್ರಾಯಕಾರಿದ್ದು ದೋರ್ಪುಣಿ ಬೊಕ್ಕ ಎಂಜಿನ ಪ್ರಾಯ ಅಂಡ ಬೆದ್ದುನು ಅಂಡ ಎನ್ನ ಮಗಕ್ಕೆ పొద్దుతూ వరపోయే ఈ ఊరిద పొద్దువే బొర్చింది ఇంకొంచెం ఉందే కన్నీ ఈ ఊరిద పొద్దువే బొర్చింది తెనకాయ బడకాయ మేకిపోయా ఉజ్జయిని బండ ಸುಶೀಲ ಅಂದು ಅಲ್ಲ ಪುದಾರ್ ಎನ್ನ ಜಾತಿದ ಮಗಳು ಗಾನದ ಕೊಟ್ಟೆ ಪಾತಿರ್ನ ಎಡ್ಡ ಕಲ್ದಿನಾಲು ಮೋನೆ ತುಣ್ಣಗನೆ ಎನ್ನಡು ಬೊಕ್ಕ ಮರಣಿ ಮದುವೆ ಲಾಂಡಿ ಭಾರಿ ಗೌಜಿದ ಮದುವೆ ಅಂಚ ಇನಿ ಹೊಸ ಮದ್ಬಲ್ಲೇನು ಲೆತ ಮರ್ಪಿನ ಕ್ರಮ ಎಂಕಲ್ ನೆಟ್ ಇಜ್ಜೆ ಪೋಪಿನ ದಂಡಿಗೆ ಲೆತ ಮರ್ಪಿನ ಕ್ರಮ ಅಂಚ ಯಾನು ಪಿದಾಡ್ಡಿ ಎನ್ನ ಬಿಡೇದಿ ಇರೇ ಗಮ್ಮ ಪಯನಾಲ್ ದೊಡ್ಡಾಯ ಕೂಡ್ಲೆ ಇರೇಗಲ ಅಮ್ಮ ಪೂರ ಸೇರುಣತೆ ಅದಾಗ ಅಪ್ಪಿ ಅಂತಾರೆ ಓ ಅಂಚಡ ಎನ್ನ ಬಿಡೇದಿ ಅಮ್ಮ ಯಾನ್ ದಾದವಡು ಯಾನ ರಾಮಿನಿ ಐಕದಲ್ಲ ಸೇರು ವಾ ಹುಷಾರುಲ್ಲಾರು ಮಾರೇ ಈರ ಅಪ್ಪಿ ಅಂದೆ ಬನ್ನಿ ಎಂಡ ಏತು ಅನುಕೂಲ ಅಂಡಲ್ಲ ಅಪ್ಪಿ ಅಂದೆ ಬನ್ನಿ ಅಂಡ ಅಲ್ಲೇನು ದೂರ ಹಾಕಾರ ಬುರಲ್ಲೇ ಸೋಪು ಜಾನ್ ಅಲ್ಲಿ ಆಯ್ತದ ಮರ್ಲಿ ಸೀರೆ ಪದ್ದೇರು ಹಾಕಿ ಬಂಗಾರದ ಹತ್ತಲೆ ಅಲ್ಲಿ ಅಂಬಡ ಸುಡ್ದ ಮರ್ಲಿ ಅಂಬಡ ಸುಡಿ ಬಂಡ ಒಂಜಿ ಅಲ್ಲ ಅಂಬಡ ಸುಡ್ದ ಆಯ್ತಂದು ಬಂದಾಗ ಕೆಲವು ಮದ್ಮೆದವಳು ಮದ್ಮೆ ದಾರೆ ಅದು ಒಣಸದು ಇಲ್ಲಡೆ ಹೋಗ್ತೇನೆ ಅಲ್ಲ ಉಂಟು ಅಲ್ಲ ಅಲ್ಲೆಗಿಂಚೆ ಗೊತ್ತುಂಡೆ ಅಂಬರಪ್ಪು ಎನ್ನರ್ದು ಸಬೇಟು ಎನ್ನ ಅಂಬಡ ಸುಡಿಯೇ ತೋಜೋಡು ಉದುರ್ದಿದ್ದು ಸುಂದು ನತ್ತಾಲ್ ಪಿರೋ ನೀರು ಬರ್ಪಿನ ಚೊಂಬು ದೀಪಿನ ಐಕ್ಯ ಸುಂದು ಅವು ಸಬೇಟ್ ಪಿರೋ ದೇರ್ಲ ದೆತ್ತೆಲ್ಲ ಅಲ್ಲೇ ಬೋದಜ್ಜಿ ಅಂಚ ಚಿತ್ತ ಚೊಂಬುಗೈದಾತ ಇತ್ತ ಲೋಟೆಡ್ ಸುರು ಆತನು ಅಂದ್ರೆ ಚೊಂಬು ಒಂಜಲ ಪಿರಜ್ಜಿಡ ಬೊಕ್ಕ ಹೋಲ್ತಲ್ಲ ನಮ್ಮ ಅಲ್ತ ಅಂಚೆ ಹೆಂಗೆ ಲಡಾಯ ಮಲ್ಪರ ಒಂಜೆ ಬುಡೇದಿ ಇರೆಗೆ ತುಂಡು ಹೆಂಗೆ ಗೊತ್ತಿದ್ದಿ ಎಂಕೊಂಜೆ ಬುಡೇದಿ ಅಂಚ ಅದು ಲಡಾಯ ಮಲ್ಪರ ಮಣಿ ಪಂದೆ ಕುಳ್ಳು ಅಂಚ ಅಲ್ಲೇನು ಬೊಕ್ಕ ಅಲ್ಲ ಬರ್ಪೆ ಬಂಡೋಳು ಒಟ್ಟು ಪಿದಾಡ್ನೆ ಅಂಟ ಮಾರ್ಮಲ್ ಎಂಕಲ್ಲಿ ಬಾರಿ ಪೊರ್ಲೋಡು ಕೈ ಕಾರ್ದಕ್ಕರೆ ಬಂಡೋಳು ಎಂಕಲ್ ನೀನು ಇರುವೆರೆಲ್ಲ ಊಲ ಎಲೆತ್ತೊಲಿ ಎಂಚ ಉಲಾಯಿ ಬೊಕ್ಕ ಇರುವೆರೆ ಎಂಕಲ್ ಜಾಲ್ಡೆ ಉಂಟುನ ಉಲಾಯಿ ಬಂಡ ಪಡ್ಸಲೆಗೆಲೆತ್ತದು ಬಾರಿ ತಮ್ಮನ ಬಮ್ಮನ ಮಾಲ್ತದು ಬಾರಿ ಗೌಜಿದ ಒಣಸು ಅಂಚಾದ ದಾಲ ತೊಂದರೆ ಅಜ್ಜಿ ಅಲ್ಲಿ ಬಂಡೋಳು ಪಿದಾಡ್ಗ ಅಂದ ಬಂಡೆ ಮಾಮಾಜಿ ಎಂಕ್ ನೆರೆ ಕರೆ ತಗಲೇನು ಪೂರ ಪಂಡ್ರೆಂಡು ಬೊಕ್ಕ ಎಂಕಲ್ನ ದನಿಕೊಲ್ನ ಸಿಂಹಾಸನ ಹೋಗ್ಬೋದು ಅಡ್ಡ ಬುರ್ದು ಬರ್ರೆಂಡು ಇದೇ ಕೆಲಸ ಉಂಡು ದುಂಬು ಪೋಲೆ ಬಂಡೋಳು ಅಂಚ ಯಾನು ಬತ್ತದು ಈತು ಪೊರ್ತಾಂಡು ಎನ್ನ ಮರ್ಮಲ್ ತೋಜೋಳು ತಾಜಿಗೆ ತೂಪೆ ಹಾಲು ನಡ್ತೊಂಬರೊಂದುಲ್ಲೋಳು ದಂಡಿಗೇಡು ನಿಲ್ಕು ತೂಪೆಯೇ ಕಲ್ವಿ ಎಂದು ಬಂಡ ಕೈಕಾರು ಕಟ್ಪಾದ ನಾನೇ ಪಟ್ಟ ಹಾಕಿದ್ನ ಕಲ್ವಿ ಹೆಂಗಲ್ಲ ದನಿಕುಲ್ ಕಟ್ಪಾದಿನ ಅವಳು ಬೋರು ಗುಡ್ಡೇಡು ತಗದು ಬೋತೇರು ಅವೇನು ಮೋಳು ಪರ ಉರ್ದಾಲ್ ಮೊಲೆ ಗೊತ್ತುಜ್ಜಿ ಏರೆಂದು ಬಂದದ್ದು ಗುರ್ತಾಜ್ಜಿ ಲೆತ್ತೊಂಬೈದೋಳು
ಧನಿಕುಲ್ ಬಂತೇರು ನುಪ್ಪು ನೀರು ಕೊರಲಿ ಇಲ್ಲಡೆಲೆ ತೊಂಬೋದು ತಾಂಕ್ಲಿ ಅಂತ ಬಂತಿದ್ದೇರು ಮೂಲೆ ಗೊತ್ತುಜ್ಜಿ ಮೂಲೆನ್ನ ಒಕ್ಕೆಲ್ ಕರ ಕೈಲ್ ಇಲ್ ಬದುಕು ಬಂಗಾರ ಪದ್ಯ ಲಗಾಡಿದೆ ತೋಲು ಯಾನ್ ಇಲ್ಲ ಧನಲಕ್ಷ್ಮಿ ಅದು ಬುಗ್ಗೋಲು ಎಂದೆ ಎನ್ನ ಇಲ್ಲ ದರಿದ್ರ ಲಕ್ಷ್ಮಿ ಅದು ಬುಗ್ಗಿಯೋಲು ನಾನು ಹೆಂಗ್ ದಾದೆಕ್ ಬುಡೇದೊಂಜಿ ಬೋಡು ಬುಡೇದಿ ಬೋಡು ಮರ್ಮಲ್ ಮಗೆ ಇಲ್ಲಿ ಬದುಕು ಹೆಂಗ್ ಓಲ ಬೊಡ್ಚಿ ಯಾನು ಊರು ಬುಡ್ದು ಬಲಿಪುಡು ಬಂಡ ಅಪ್ಪಿಡನೆ ಮಾಡ್ಬಿಟ್ಟು ರರ್ಸೇರ ನೀರು ತೆಲ್ಲವು ಕಾಡು ಅಡೆಗೆ ಚುಯಿಂಕ ಮೈಪು ಗಂಟು ಕಟ್ಟು ಒಂಜಿ ಪಜೆ ಒಂಜಿ ಮೈಸೂಟಿ ಒಂಜಿ ಲಾಂಟಾನ್ ಪಾತೊಂದು ಎಂಕುಲ್ ಬೋಪಿನೇ ನೀರ್ತೆಲ್ಲವ ಮಾರ್ರೆ ಯಾನು ತಾಜಿ ಕಟ್ಟಿ ಇರ್ಲೊಂಜಿ ಯಾನೇನ ಕುಟುಂಬದಡೆ ಭೂತ ಬಿದ್ದಾಡ್ದಿನ ಯಾನು ಊರು ಬುಡ್ದು ಬೋಪಿನ ಇವೆಲ್ಲ ತದುಟ್ಟು ನಡುಟು ಬಂಡಂಡ ಎಂಚಿನ ಬಿಜಿಕ್ರೆ ತಿನ್ಪಿನಿ ಅದಕ್ಕೆ ನೀರ್ತೆಲ್ಲವ ಪಜೆ ಜೊಪ್ಪಾರೆ ಲಾಂಟಾನ್ ಎದುರ್ದೆ ಬತ್ತು ತಾಂಟ್ರ ಬಲ್ಲಿಂದು ಮೈಸೂಡಿ ಆಡ್ಪಾರೆ ಎಂಕ ನನ್ನ ಬದುಕೇ ಬೊಟ್ಟಿ ಓ ಮಾಮಣ್ಣ ಇರಂಗಿರೊಂದುಲ್ಲಾರ ಇರು ಇರ್ನಾತಿಗೆ ಪಾತ್ರೊಂದುಲ್ಲಾರು ಏನಂತ ಪಾತ್ರ ಹೆಂಗಿತ್ತು ಯಾನಿತ್ತ ಗರ್ವತ್ತಂಡ ಮಗುರು ಗೊತ್ತುಂಡ ದಾದೆನು ಮಾಮಣ್ಣರಿಗೆ ಈ ಒಂಜಿ ಎಂಚಿನ ಮಾರೇದೆ ಆ ಕಲ್ವನು ಇಲ್ಲಡೆಲ್ಲ ಬರ್ತದೆ ಎನ್ನ ಕರ ಕೈಲಿ ಪೂರ ಬಿದ್ದಾಯ್ತು ದೀಪ ಬೆಲ್ಲ ಪಾತಿಯಲ್ಲಿ ಅದಕ್ಕೇನು ಅಲ್ಡ ಸಾಲ ಆಯ್ತಂದೇನ ಆರ್ ಏರು ಗೊತ್ತುಂಡೆ ಏರು ಆರ್ ದೇವೇರು ಆರ್ ದೇವೇರ ಅಂದೆ ಮುಲ್ತ ಬ್ರಹ್ಮಗಳ ಸೋಗರ ಅಸ್ಕಿ ದೀ ಬಿದ್ದಾಡ್ತೀನಿ ದಾದೆ ಮಾಮಣ್ಣ ದೇವೇರು ಅನ್ಪ ಮಾರೇದೆ ಕಲ್ವೆವು ಮಾಮಣ್ಣ ಆರ್ನ ಬಗ್ಗೆ ಗೊತ್ತಾವನ್ನ ಇಂಚಾರ ಪುರ ಪಾತೆರ ಬಲ್ಲಿ ಆರ್ ಏರು ಗೊತ್ತುಂಡೆ ಏರು ಉಜ್ಜಯಿನ ಅರಸೆ ಯಾರು ಚಕ್ರವರ್ತಿ ಉಜ್ಜಯಿಂದ ಅರಸುಲು ಅಂದ್ ಉಜ್ಜಯಿಂದ ಅರಸುಲೇನೆ ಅನ್ ತೂತು ಜಿಡ್ಲ ಪಂಪಿನ ಕೇಂದ್ರ ಮಾರೇಜಿ ಆರು ಜೂವಪ್ಪ ಸ್ವರ್ಗೋ ಬೋದು ಅವಳು ದೇವೇಂದ್ರಡ ತಾಂಟದು ದೇವೇಂದ್ರಗೆ ತಾಂಟದು ಅತ್ತಿ ಅವು ಇಂಚಿನ ಒಂದೇಟು ಪರೀಕ್ಷೆ ಮಲ್ತದ ಆಯ್ತು ಮೇರ್ ಆಯ್ಕೆ ಒಂದು ಕೊರ್ದು ಆರೆ ಪಾತೇರ್ನ 32 ಸಿಂಹಾಸೊಲ್ಲೆ 19 ದಿನ ಧೀಮಂತ ಶ್ರೀಮಂತ ವ್ಯಕ್ತಿ ಯಾರು ಬೊಕ್ಕ ಮುಲ್ತ 55 ದೇಶದ ಅರಸರ ನಕುಲು ಆರೆಗ ಅಡ್ಡ ಬೂರ್ದು ಗೋಣಿ ಕಪ್ಪೆಲೆ ದೊರ್ತಂತೆ ಕಪ್ಪಗಾನಿಕೆ ಅವನು ಕೊರಂತೇರು ಆತಿ ಮಲ್ಲ ವ್ಯಕ್ತಿನ ಈ ಚುಂಗಿಡಿ ಬೆಲೆ ಮಲ್ಪೇರ ಮಾರೈದೆ ವಿಕ್ರಮಾದಿತ್ಯ ಪಣಿದಾರು ಅಷ್ಟ ಸೌಭಾಗ್ಯನ ಮೆರೇನಾರು ಅರೆಗೆ ಗ್ರಾಗದಿ ದೋಷ ಇಂಚಾವನ್ ಮಾಮಣ್ಣ ಓ ಅರೆ ಗ್ರಾಚಾರ ದೋಷ ಅಂತೆ ಅಂಡ ಎಂಚಿ ಎಗ್ಗೊಂಜಿ ಗ್ರಾಚಾರ ಪತ್ತ ಆಯ್ತ ಮಾರ ದಾಯಗೆ ಇತ್ತಲೆ ತೊಂಬತ್ತದು ನಮ್ಮ ಚಿಕ್ಕೂರಿ ಜನ ಸಾಂಕಗ ಬಣ್ಣ ತೊಂಬೈದಿನಿ ಯಾನು ನಿನ್ನ ಊರ್ದ ದನಿಕುಲು ಎಂಚ ಅಂದ್ ನಿಗ್ ಗೊತ್ತುಂಡು ಎನ್ನ ಊರುಡ್ಲ ಒಂದು ದನಿಕುಲು ಇಲ್ಲ ತಾಮಲಿಂದ ಪೂರಟ್ಲ ಒಂದು ದನಿಕುಲು ಇಲ್ಲ ಮಾಮಣ್ಣ ಓ ದಾದ ಮನ್ಪೋರೆ ದಾದ ಮಲ್ಪುನ್ ದಾದ ಮಗ ಆರು ಗರ್ವ ಬತ್ತಂಡೆ ದಲ ಊರು ಗಿಡಪುನತ್ತು ಆರು ಒಂಜೊಂಜೇ ಮಾರ್ಗಿಲ್ ಜರ್ಪುಣು ಮಾರೇದೆ ಎಂಕ್ ಬೋಟಿಗೆ ಒಲ್ಲ ಮಂಡೇನು ಇತ್ತಿನ ಒಂಜಿ ಮಂಡೇನು ಕರ್ತಿಡಿ ಅಡ್ಡ ಎಂಕ್ ಬೋಟಿಗೆ ಮಾರೇದೆ ಮಾಮಣ್ಣ ಒಲ್ತು ಕಣದ ಅಡಿಗೆ ಕೊನೋ ಒಂಜಿ ಉಪಕಾರ ಮನ್ಪೋರೆ ಎಂಜ ಇರ ದನಿಕ್ಕುಡ ಬೋದು ಕೇಂದ್ರ ಬರ್ಲಿ ಬೊಕ್ಕ ಸಾಂಕಗ ಕೇಂದ್ರ ಮಂಡ 2-3 ವರ್ಷದ ಗೇನಿಲ್ಲ ಬಾಕಿಂದು ಯಾನ್ಲ ಬೋರ್ಡ್ ಉಂದೆ ಕೊರಂಡಿ ಎಂಕ ಅದಗದಗ ಜನ ಬರೋದುಂಡು ಹೊರ ಬತ್ತು ಪಾತಿರ್ದು ಬೋರ್ಡೊಂದು ಎನ್ನೊಲ್ಲ ಇತ್ತೆ ಅಲಕ್ಕ ಕೆರ್ಪಿರ ನಿಗಂಟು ಇಜ್ಜಿ ಮಾಮಣ್ಣ ಪೋದು ಬಲೆ ಧೈರ್ಯ ಪೋಲೇರು ದಾಲ ಪಣೆ ಅಂಚ ದಂಟೆಗೋರು ಕೊರಿಯ ನಿನ್ನ ಧೈರ್ಯ ಬೋಪಿನಿ ಪೋದು ಬಲೆ ದಾಲ ಹೆಚ್ಚಿಗೆ ಅಮ್ಮೆ ಅಲ್ತು ಕನ್ನೋಡಿ ಮಾತ್ರ ಓಯ್ ಜಾನ್ ಪೋನಾಗ ದನಕುಲು ಮಸ ನೋಡ್ಕುದೊಂತೇರಿ ಎಪ್ಪರದ ಐಟು ಕುದೊಂತೇರಿ ಏನನ್ ಬತ್ತದ ದಾನಿ ರಾಮ ಗೇಂಡೇರ್ ದಾಲಜ್ಜಿ ಕೈಕಾರ್ಗಾಡ್ ಬಂದ ನರಮಾಣಿನಿ ಇಲ್ಲಡೆ ಕೊಣೋ ತಾಂಕು ಅಂತ ದನಿಕುಲ ಅಂದು ನಾಟೊಂಡೆ ಅದಗ ಪಂಡೇರು ಈ ಇಲ್ಲಡೆ ಕೊಣೋದು ತಾಂಕುವೆ ಬಡ್ಬಿಡೆ ಎನ್ನ ಒಕ್ಕೆಲ್ದೆ ಈ ಊರಿ ಮಾತ್ರ ನುಪ್ಪು ನೀರು ಕೊರ್ತೇರು ಸುವಾಯಿ ಕೊಣೋ ತಾಂಕು ಅಂತ ಬಂತಿದ್ದೀರಲ್ಲ ಅಂಚಾದಿ ನರಮಾಣಿ 10 ಒಂಡೇರು ಬೊಕೋ ನರಮಾಣಿ ಓ ನರಮಣಿ ಬೊಕ್ಕ ಭೂತನೇ ಪುನಃ ಐದು ಬೊಕ್ಕ ಎಡ್ಡ ಶಬ್ದೋಲಿರೇ ಬರ್ಪು ಜೋಡು ನಾ ದೇವೇರ್ಲತ್ತು ಈ ನರಮಾಣಿಡ್ ಶ್ರೇಷ್ಠ ಎಂದು ಬಂದೆ ಅಂಚಾದು ಬಲಿರೆ ನೀನು ಭಾಗ್ಯವಂತ ಓ ಗಾನಿಗ ರೋಣೆ ನಿನ್ನ ಭಾಗ್ಯಕ್ಕೆ ಎಣ್ಣೆ ಇಲ್ಲ ಅಂದು ಬಂಡೇರು ಎಣ್ಣೆ ಇಲ್ಲ ಅಂದು ಎಣ್ಣೆ ಇಲ್ಲ ಅಂದು ಬಂಡೇರು ರಡ್ಡು ಕಬೆತ್ತಿ ಪೆತ್ತ ರಡ್ಡು ಉರ್ದುದ ಮುಡಿ ರಡ್ಡು ಅರಬೊಳೆಂತದ ಮುಡಿ 4 ಕೇನದ ಕಂಡೆ ಬೇಪಾಕೊರ್ನ ಗಾಯ ಪಕ್ಕ ಪುಡಿ ಬಾರ್ಪುಂಡಿಗೆ ಅಂಚ ಪೂರ ಕೊರಿಯರು ಕಮ್ಮಿ ಅನ್ನಾಗ ಇಡೀ ಜನ ಕಡ ಪುಡಿ ಅನ್ ಕೊರ್ದು ಹಳೆ ಪೇರು ನೆಯ್ ಕೊಜಪ್ ಕೊರ್ದು ಪೊರ್ಲುಡು ತಾಂಕಿಂದ ಬಂಡೇರಿ ಅಂಚ
ರಡ್ಡು ಪೆತ್ತೊಲೆನು ಇಲ್ಲಡೆ ದೇರೋಂ ಬೈದೆ ಇಲ್ಲಡೆ ಜಾಲ್ಡು ತೂಪ ಎಲ್ಪ ಪೆತ್ತೊಲುಲ್ಲ ಏರೇರು ಬುರ್ದೇರ್ನಿಲ್ಲ ಆಯ್ತ ಬೇರಿಯೇ ಬೇಯ್ತಿದ್ದೆ ಅವೇ ದೇವೇರು ಕೊರ್ನಾಗ ನಾಲ್ ಮೇಟ್ ಕುಟುದು ಕೊರ್ಪೇರು ಮಾಡ್ಬಿಣಕ್ಕೆ ಏನಂತೂದು ಮಾತಾಪೋಡು ಅಂಚೆ ಅದು ಪುಣಾಗ ಯಾನು ಇತ್ತ ಯಾನು ಎನ್ನ ಮರ್ಮಲೇನು ದರಿದ್ರ ಲಕ್ಷ್ಮಿಯಿಂದ ಬಂಡೆ ಧನಲಕ್ಷ್ಮಿ ಅಲ್ಲ ಅಪ್ಪ ಮಾಮಣ್ಣ ಫೋನ್ ಮಾಡ್ತಾರೆ ದನಿಕುಲ್ ತಾಂಕ ಅಂದ ಬಂಡ್ಯಾರ ಮಾರ ಅಂದೆ ಬಕದ ದುಂಪಿರ ತೂಪಿನಿ ಸಾಂಕಿಗಾರೇನೆ ಆತ ಪೂರ್ಲು ಮಲ್ ತಾಂಕಗ ಆಂಡ ಒಂಜಿ ವಿಷಯ ದಾದಾ ಮಾಮಣ್ಣ ಓ ಆರ್ ಬಂದಾಗ ಮಸ್ತಿ ನೆರಿಯಾರು ನೆರವೆ ಕಲ್ವಿ ಬಂತೆ ಅಂದತೆ ಐ ಕರಡ ಕ್ಷಮೆಕೆ ನುಡಿಯಿರಿ ಏರಿ ಈರಿ ಈ ಅಂಜಿ ತಾದೆ ಯಾನಿಡೆ ಗಾನದ ಕೊಟ್ಟರೆ ಕೊಪ್ಪರ ಬತ್ತಿನಗಳ ಪಾಪದ ಕಳ್ಳ ಪಾತಿಯರ್ ಜಿನ್ಸುವ ಯಾನ್ ದಾಲ ಕಲ್ಪಂದಿನೇ ಮಾರ ಇದೆ ಯಾನ್ ಆತು ಮೊಲ್ಲ ಧೀಮಂತ ವ್ಯಕ್ತಿಡ ಪಾತಿಯರ್ ನೆಂಚನ ಅಂಚ ಅದು ಯಾನ್ ಈ ಕಲ್ದಿನಾಲು ತಮ್ಮಲ್ಲನ ಪರವಾದ ಈ ಸಮಕ್ಕೆ ನಾವು ಅಂಚ ಆಪಣೆ ಪನ್ನೆಗೆ ತಪ್ಪು ಮಂತಿನ ಈರಿ ಕ್ಷಮೆ ಯಾನಿಕೆ ಆಪುಂಡೆ ತಪ್ಪು ಮಂತಿನ ಈರೇ ಕ್ಷಮೆಕ್ಕೆ ನೇರು ಪಂಡಾಣ ಖಂಡಿತ ಕ್ಷಮೆ ಕೊರ್ಪೇರು ನೆರೆ ಇರತ್ತ ನೆರ್ಪುಜೀರು ಬಾಗೋತಾರ ಎನ್ನ ಪರವಾದ ಈರ್ ಸಮಕ್ಕೆ ಇದೇ ಬಗ್ಗೆ ಫೋನ್ ಕೊರ್ಪಿನೆಟ್ ಕಾಲು ವಾಸಿ ಇದೇ ಕೊರ್ಪೆ ಇರಲ್ಲ ಪೂಜ ತತ್ತಿಂದ ಸಮಾಜ ಸ್ವಾಮಿ ಧನಿಕುಲ ಎನ್ನ ಮರ್ಮಲ್ನ ಎದುರಿಗೆ ಎಂಚಿನ ಕಲ್ವೆ ಎಂದು ಬಂದೇರಿಯ ಏರ ದಾದನ ಗೊತ್ತಾ ಅಂತ ದನಿಕುಲ ಇರ್ತೂನಾಗ ಮಿತ್ತ ಮೇರಿ ಲೋಕ ಕೋಚಿನಾರ್ಗೆ ಧೀಮಂತ ವ್ಯಕ್ತಿ ಶ್ರೀಮಂತ ವ್ಯಕ್ತಿ ವಿಕ್ರಮಾದಿತ್ಯರಂದು ಬಂದು ಹೆಂಗಿತ್ತೆ ಗೊತ್ತಾಂಡು ಎನ್ನ ಮರ್ಮಲ್ನ ಭಾಗ್ಯೋಡು ಈ ಇಲ್ಲದ ಜಾಲಕ್ಕೆ ಬಿಟ್ಟು ಮುಟ್ಟಿಕಲ್ಲು ಮಿತಾರಿಯಾರು ದಾಲ ನಿರ್ಣಯನ ಮನಸ್ಸು ದೆತೊಂದ ಪಾಪದಾಯನ ಇಲ್ಲ ನೀರ್ನ ಇಲ್ಲ ಎನ್ನದು ಎಂಗುಲು ಕೊರ್ನಿಯನ್ ಕಿಂಚಿತನ ಪರ್ವತ ಮಲ್ತೊಂದು ಈ ಪಾಪದ ಇಲ್ಲನು ಅನ ತಮ್ಮಲಾದ ಬುದ್ಧಿ ಬಂದು ತತ್ತಿನ ಏಟೆ ಎಂಗಲೆ ದಾಲ ಮನಸ್ಸು ಜೀವಂದ ಇಲ್ಲನು ಉತ್ತರೋತ್ತರ ಅಭಿವೃದ್ಧಿ ಇರ್ನಲ ಮೇಲ ಉಲಾಯ ಬೋತುಂಡು ಕೈಗಿರ್ ಮರ ಬಾತುಂಡು ಎಂಚಿನೇ ಒಂದು ಮುಂದೆಂಜಿನ ಭೂತ ದರ್ಶನ ಯಾನಡ್ಡ ಸಮಗೆಣ್ಣು ಬರ ಅಂತ ಬುಡಪುರವೇನು ಅಂತಂತ ಸಮಗೆಣ್ಣು ದನುಗುಳಿಗೆ ಸಮೆ ಕೊರೋಡು ರಾಮಣ್ಣ ಓ ಸರಿಯಾಗಿ ವಿಕ್ರಮನಿಗೆ ಕರ್ಮ ರಾಮಣ್ಣ ಓ ಈ ಗಾಣದ ಕೊಟ್ಟರೆ ಎಂಕಿ ಉಂತರೆ ಆಶ್ರಯ ನೀ ಕೊರೊಂದುಲ್ಲ ಆಡ ಒಂಜಿ ಪಾತೆರ ದನಿಕುಲ ಈ ಪಾತೆರನ ಈ ನಡಪಾದು ಕೊರುಡು ಎನ್ನ ಉಡಲದ ಅಂಗಲಾಪು ಒಂಜಿ ಉಂಡು ಯಾನ್ ವಿಭಾಕರೇ ಪಂಪಿನಂಚಿನ ಪುದರುದಾಯಿ ವಿಕ್ರಮಾದಿತ್ಯೇ ಪಂಪಿನಂಚಿನ ಸತ್ಯನ ಈ ಇಲ್ಲದ ಕೆಲೆಗೆ ಬುಡ್ದು ಊರ್ಯ ಕೆಲ್ನ ಕೆಬಿಕ್ ಬೂರ್ಯರೆ ಬುಡಿಯರೆ ಬಲ್ಲಿ ಯಾನಿಡ್ಡ ದನಿಕುಲ ಈ ಎಂಡೊಂಜಿ ಪಂಡ್ಲೆ ಮಾತ್ರ ಎನ್ನ ಬುಡೆಜಿನ ಎದುರುಡೊಂಜಿ ಈ ಸೈದೆಪ್ಪಾಡಿ ಓಲು ಪೊರ್ಣ್ಯವನ ಎದುರಿಗೆ ಇಂಚಿನ ಪೂರ ಚಲ್ಲರಿ ಬಳ್ಳರಿ ವಿಷಯ ತಿಕ್ಕೊಂಡಾವು ಗಾಲಿ ಕೊರ್ನ ಕಸ್ತೂರ್ದ ಲೆಕ್ಕನೆ ಯಾನಂಡಲ ದಂಬು ಕಟ್ಟದು ಕುಲ್ಲೆ ಪೊರ್ಣ್ಯವನ ಎದುರು ಈ ಸೇವೆಂಜಿ ಪಣೊಟ್ಟಿ ದಮ್ಮ ಯಾನ ಪನ್ ಪುಜಿ ಈ ಪಂಡಿಜಿಡ ಹೆಂಗ ಉಸ್ಕು ದಂಬುಡೆ ಪೂಜಾ ಆಂಡಲಾ ಒಂಜಿ ಓ ಯಾನ್ ಗಾಣದ ಕೊಟ್ಟೆಡು ಉಪ್ಪುವೆ ಆಂಡ ಎಂಕೊಂಜಿ ಬೇಲೆ ಬೋಡತ್ತ ಬೇಲೆ ಬೋಡೆ ಉಂಡಿನೆ ಉಪ್ಪುದ ತಂಡಲ ಋಣ ಸಂದವೆಂದಿರ್ನ ಆಸೆ ಕೈಕಾರ್ ಇತ್ತಿನಕುಲೆ ಸಮಾಜ ತಿನ್ನಕುಲೆ ತಿರ್ಗೊಂದುಲ್ಲೇರು ಕೈಕಾರ್ ಸಮಾಜ ಕೈಕಾರ್ ಇಜ್ಜಿಟ್ಲೆ ಹಿಂಗೆ ಬೇಲೆ ಕೊರಡೊಂದು ಮಾಡ್ಪಾರು ಆಂಡ ಈ ಗಾಣದ ಕೊಟ್ಟಾಡು ದಾದ ಬೇಲೆ ನನಗೆ ಇರೋಂಥ ನರಮಂಡ್ಲೆಡ ಪಾತೆರ್ನ ಕಮ್ಮಿ ಮಲ್ಪೋಡು ಪಂಡ ಈರ್ ಬೋರ್ಲೆಡ ಪಾತೆರೋಡು ಎಂಚನ ಐಕೆ ಗಾಣದ ಜಿಡ್ಡದ ಮಿತ್ತು ದೆರ್ತು ಕುಲ್ಲಾದ ತುಕ ಗಾಣದೇರ್ಲೆಗೆ ದುಂಬಿತ್ತಿನ ಕಲ್ಲನ್ನು ಎತ್ತರ ಅದು ಕಲ್ಲುತ್ತಂಡು ಅವೇನು ದೆರ್ತು ಜಾರಾದ ಇರೇನು ದೆರ್ತು ಕುಲ್ಲಾದ ಕುಲ್ಲಿಯತ್ತ ಏಳು ವರ್ಷ
ಒಂಜಿ ಕೋಲುನು ಕಟ್ಟದು ಆ ಬೋರಿನ ಯಾನ ದೇರೊಂದುಲ್ಲೆ ಕಾಲಚಕ್ರ ತಿರ್ಗೊಂದುಂಡು ಗಾಣದ ಕೊಟ್ಟೆಡು ಯಾನ ಕುಲ್ದಿನ ಈ ಚಕ್ರಲ ತಿರ್ಗೊಂದುಂಡು ಏತ್ ತಿರ್ಗಿಂಡು ದಿನ ಮಗರಡು ವಾರ ಮಗರಡು ತಿಂಗೋಲು ಮಗರಡು ವರ್ಷ ಮಗರಡು ಇನಿ ಕಾನಗ ಗಾಣದ ಕೊಟ್ಟೆಗೆ ಬತ್ತದು 7 ವರ್ಷ ಅದು ಪೋಂಡತ್ತ ಇತ್ತೆ ನೆಂಪ ಒಂದುಂಡು ಎಂಕೆ ಆನಿ ಇಂದ್ರ ಸಬೆಟ್ಟು ರಂಬೆ ಊರ್ವಶಿನ ನರ್ತನದ ಪೊರ್ತುಡು ಏನನ್ನು ತೀರ್ಪು ಕೊರಿಯರೆ ಇಂದ್ರೆ ಅಡೆಗಿಲ್ ಎತ್ತದಿತ್ತೆ ಏರು ಬಿಗಿನ ನರ್ತಕಿ ಬಂಪಿನಂಚಿನ ತೀರ್ಪುನು ಈ ಕೊರಡೊಂದು ಪನ್ನಗ ರಂಬೆ ಬಕ್ಕ ಊರ್ವಶಿನ ಕೈಟ್ ಮಲ್ಲಿಗೆದ ಚೆಂಡಿನ ಕೊರ್ದು ನಾಟ್ಯ ಮಲ್ಪರೆ ಪಂಡೆ ಊರ್ವಶಿಯೇ ಬಿಗಿನ ನರ್ತಕಿ ಪಂಪಿನಂಚಿನ ತೀರ್ಪುನು ಕೊರಿಯೆ ಮೆಚ್ಚಿನಂಚಿನ ಇಂದ್ರೆ ವಿಶ್ವಕರ್ಮೆರ ನಿರ್ಮಿನಂಚಿನ 32 ಸಜೀವ ಗೊಂಬೆಲುಪ್ಪುನಂಚಿನ ಧರ್ಮ ಸಿಂಹಾಸನ ಎಂಕು ಉಡಿಗೆರೆಯಾದ ಕೊರಿಯೆ ಆ ಪುರ್ತುಡು ಅಗ್ನಿದೇವೇರಿ ಎಂಕೊಂಜಿ ಅನುಗ್ರಹ ಮಲ್ತೇರಿ ವಿಕ್ರಮ ನಿಕ್ ದೀಪಕ ರಾಗ ಮುಂದೇನ ಯಾನ ಅನುಗ್ರಹ ಮಲ್ಪುವೆ ಈ ರಾಗಡ ಈ ಪದ ಪಂಡಡ ಎಣ್ಣೆದಾಂತೆ ನಿನೆದಾಂತೆ ತೂದಾಂತೆ ಬೊಲ್ಪುನು ಅರ್ಲಾಯರೆ ಆಪುಂಡು ಆಲೋಚನೆ ಮಲ್ತೊಂದಿತ್ತೆ ಯಾನ ಸಿಂಹಾಸನಡು ಕುಲ್ಲುದು ಇಂದ್ರ ಕೊರ್ನಂಚಿನ ಆ ಉಡುಗೊರೆ ಅವು ಎಂಕೆ ನಿಚ್ಚದ ಬಳಕೆಗೆ ಬೋಡಾಪುಂಡು ಅವೆನಿ ಯಾನ ಧರ್ಮ ಸಿಂಹಾಸನ ಅಂದು ಎನ್ನಿದೆ ಐಟಿ ಯಾನ ಕುಲ್ಲುದೆ ಆಂಡ ಸಂಗೀತಗಾರರಿಗೆ ಕಲಾಗಾರರಿಗೆ ಆಶ್ರಯ ಕೊರ್ಪಿನಂಚಿನ ಈ ವಿಕ್ರಮಾದಿತ್ಯಗೆ ದೀಪಕ ರಾಗ ದಾಯೆ ಆಂಡ ಇನಿ ಕಾನಗ ಆ ರಾಗದ ನೆಂಪಾಪುಂಡು ದೀಪಕ ರಾಗ ಪದಪನೊಡೂ ಪನ್ಪಿನ ಅಂಗಾವೊಂದುಂಡು ಉತ್ಸವ ಇದು ದೀಪಕ ಮಾಲ ರಾಗದ ಉತ್ಸವ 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 ರಾಜ ವಿಕ್ರಮನ ದೀಪಕ ರಾಜ ವಿಕ್ರಮನ ದೀಪಕ ರಾಘವ ಹಾಡೆ ನಗರ ಪ್ರಕಾಶ ರಾಘವ ಹಾಡೆ ನಗರ ಪ್ರಕಾಶ ನಗರ ಪ್ರಕಾಶ ನಗರ ಪ್ರಕಾಶ ನಗರ ವಿಕ್ರಮಗೆ ಅಲ್ಲಿ ಶನಿರಾಜ ಜಾಯುವ ವಿಕ್ರಮಗೆ ಅಲ್ಲಿ ಶನಿರಾಜ ಜಾಯುವ ವಿಕ್ರಮಗೆ ಅಲ್ಲಿ ಶನಿರಾಜ ಜಾಯುವ ವಿಕ್ರಮಗೆ ಅಲ್ಲಿ
ಕುಳಿತೀರೆ ಅರರಿಗೆ ಆಶ್ಚರ್ಯ ಎಂದು ದೀಪಗಳನ್ನು ಪದ ಮೇಲೆ ತಿಟ್ಟದಿಂದ ಪಿಜಿನಿಕನು ಮಿತ್ತದಿಂದ ಕಕ್ಕೆಕನು ಪಂಡದೆ ಬಾರಿ ಪೊಲ್ಲಡು ಸಾಂಕದ ಮಲ್ಲ ಮಲ್ತಿರೆ ಎನ್ನಪ್ಪಾಜಿ ಚಂದ್ರಶೇನರೆ ಅನ್ನ ಮೋಕ್ಕಿದ ಬಾಲೆ ಪದ್ಮಾವತಿ ಪಂಡದೆ ಎಲ್ಲಿಪ್ಪೋದು ಮಲ್ಲಯ್ಯನ ಚಿತ್ರನ ವಿದ್ಯಾಭ್ಯಾಸ ಪಂಡದ ಐಗುಲು ಮಠಕ್ಕೆ ಕಡಪುಡಿಯರು ಅಲ್ಪೇನ ಡೇರಿ ವಿದ್ಯಾಭ್ಯಾಸ ಕಲಿತೆ ವಿದ್ಯಾಭ್ಯಾಸ ಕಲಿಸ ಅರಮನೆಗೆ ಬರ್ಪುಣಂಚಿನ ಬತ್ತು ಪ್ರಾಯ ಬತ್ತನಿಂಚಿನ ಪೊಣ್ಣು ಮಗಲಿ ಮದ್ಮೆದ ಪ್ರಾಯ ಎಂಕ ಮದ್ನೆಲ್ಪಡು ಒಂದು ದುಂಬತ್ತೊಂದು ಬತ್ತೇರೆ ಪೊರ್ಲ ಗಂಟದ ಪೊಣ್ಣು ಮಗಲಿಯಾನಿಯೇ ಆಂಡ ಪೊರ್ಲು ಗೊಂಜಿ ಕೊಂದಿಯೇ ಎನ್ನ ನಾಲಿಡೊಂಜಿ ನೀಲ ಮಚ್ಚೆ ಏತೋ ಪಂಡಿತನ ಕಂತದು ಮರ್ದ ಮಲ್ತೇರೆ ಏತು ಮರ್ದ ಮಲ್ತನಲ್ಲ ಎನ್ನ ನಾಲಿದ ನೀಲ ಮಚ್ಚೆ ಮಾಜಿ ಜಪ್ಪ ಕಡೆಕ್ಕೆ ಅರಮನೆ ತಾ ಜೋಯಿಷಿರಡು ತುಜಪ್ಪ ಇರಿಯೇ ಜೋಯಿಷಿರ ತೂದು ಬಣ್ಣಚಿನ ಪಾತ್ರೆಂಚಿನ ನಿನ್ನ ಮಗಲ ನಾಲಿತ್ತಿನ ನೀಲಮಚ್ಚೆ ಅವು ಅಂಚಿಂಚಿನ ನೀಲಮಚ್ಚೆ ಅತ್ತೆ ಕಾರಣಿಕನ ನೀಲಮಚ್ಚೆಗೆ ಈ ಕಲಿಗೊಟ್ಲ ಮಾಜಿನಂಚಿನ ಪೊರ್ತು ಉಂಡಿಗೆ ಒರಿ ರಾಜಕುಮಾರಿ ದೀಪಗಮಾಲ ಪಂಪಿನ ರಾಗುನು ಪಾರ್ದು ಪದ್ದಿನ ಬಂಡೆಂದಂಡ ನಿನ್ನ ಮಗಲ ನೀಲಮಚ್ಚೆ ಮಾಜಿನೂಂದು ಪಂಡರಿಯೇ ಎನ್ನ ಅಪ್ಪಾಜಿ ಮಣ್ಪಂದೆ ಕುಲಿಜರಿ ಏತೋ ರಾಜಕುಮಾರಗಳ ಅರಮನೆಗೆ ತರ್ಪಾದು ಪದ್ಯ ಪಂಡರಿ ಏತು ಪದ್ಯ ಪಂಡಲ ಎನ್ನ ನಾಲಿದ ನೀಲಮಚ್ಚೆ ಮಾಜಿ ಜಪ್ಪ ಕಡೆಕ್ಕೆ ಒಂಜಿ ಕಂಬದ ಮಿತ್ತೆ ಉಪ್ಪರಿ ಕಡದೆ ಎನ್ನ ಕುಲಪ್ಪ ಇದೆ ದಿನನಿತ್ಯಲಕ್ಕೆ ಎನ್ನ ನಿತ್ಯ ಕರ್ಮಣೆ ಮಾತ ಕರ್ತದೆ ರಾತ್ರಿ ಪೊಟ್ಟುಗೆ ಎನ್ನ ಜೇತಿನಾಳೆ ಪಕ್ಕ ಎಚ್ಚರಿಕೆ ಆಂಡಿ ನಡೆಯದ ಪೊಟ್ಟು ನಾಲಿಡಿತ್ತಿನ ನೀಲಮಚ್ಚೆ ಮಾಜಿಯೊಂದೊಂದುಂಡು ಜಾಲೆ ಬರೊಂದುಂಡು ರಾತ್ರಿ ಎತ್ತಿನ ಬಲ್ಪ ಆತನೆ ದಾದಂದು ತೆರಿಯೊಂದು ಲಕ್ಕನ ತುನಗ ರಾತ್ರಿ ಎತ್ತಿನ ಈ ಪೊಟ್ಟುಗೂ ದಾದನಾ ಒಂಜಿ ಸ್ವರಕ್ಕೆ ನಂದುಂಡು ದೀಪಗಮಾನದ ರಾಗದ ಪ್ರಭಾವ ಹತ್ರ ರಾತ್ರಿ ಎತ್ತಿನ ಬಲ್ಪಾತನು ಎನ್ನ ಮನಸ್ಸು ಬಂದ್ಬಿಡು ತೆರಿವಂಡ್ರೆ ಬೋಡಾದೆ ಸಖ್ಯನ್ನಕ್ಕೂ ಕಡಪುಡಿಯಪ್ಪ ಗಾನದ ರಾಮನ್ನಿಲ್ಲಡುವರಿ ಪದ್ಯ ಪಣದೆತ್ತೆಗೆ ಲೆತ್ತೊಂದು ಬಲೆಯನ್ನು ಪಂಡೆ ಲೆತ್ತೊಂದು ಬೈದಿರತ್ತ ಎನ್ನ ಎದುಡು ಲೆತ್ತ ಓ ಸ್ವಾಮಿ ರಾಗಜ್ಞಾನಡಿ ಅಂದು ದೀಪಕ ರಾಗದೊಟ್ಟಿಗೆ ಶ್ರೀರಾಗ ಹಾಡುತ್ತ ರಾಗಜ್ಞಾನದಿ ಸ್ವಾಮಿ ರಾಜಕುಮಾರಿ ಎನ್ನ ಪಾತ್ರೆಗೂ ಬೆಲೆಗೊಡ್ದು ಎನ್ನ ಸಖ್ಯನ್ನೊಟ್ಟಿಗೂ ಬರ್ತಾರೆ ಎಂಕ ಮಸ್ತ್ ಸಂತೋಷ ಅಂಡೆ ಈ ರಾಗಜ್ಞಾನಡು ಎನ್ನ ಶ್ರೇಷ್ಠೆಯಿಂದ ಆಲೋಚನೆ ಮತ್ತದಾಗ್ತಾನೆ ಎನ್ನ ಮನಸ್ಸುಡು ಆಶೆ ಉಂಡಿಯೇ ದೀಪಕ ಮಾಲ ಬಂಪಿನ ರಾಗುನು ಪಾಡ್ದು ಎನ್ನ ಮನಸ್ಸಿನ ಸಂತೋಷ ಮಲ್ಪಡ ಬಣದಿಡ ಕೈ ಮುಗ್ಗಿ ನಟ್ಟೊಂದಿಲ್ಲ ಸ್ವಾಮಿ ನಿನ್ನ ಅರಂತರೆಗೆ ಸಕಿನ ಕೆಲ್ಲು ಕೊಡ್ದು ಕಡಪುಡಿಯ ಏನನ್ನು ಲೆತ್ತೊಂದು ಬೈದ ಈ ಜಪ್ಪು ನಂಚಿನ ಮಂಚವಡು ಏನನ್ನು ಕುಲ್ಲಾದ ಅಂದಿ ಇತ್ತೆಯಾನ ಪದಪನೊಡು ಒಂದು ಪನೊಂದು ಅವು ದೀಪಕಮಾಲ ರಾಗ ಆ ರಾಗದ ಒಟ್ಟಿಗೆ ಶ್ರೀರಾಗನು ಸೇರಾದು ಪದವಂತಕ್ಕೆ ಆವ್ ಸ್ವಾಮಿ ಇತ್ತ ಪದ್ಮಾವತಿ ನಿದ್ರೆ ಕೈಯನ್ನು ಕೇಳು ಕುಂತಾನದ ವಿಗ್ರಹ ಚಿಂತೆಗಳು ಶನಿರಾಜನ ಎಂದಿಗಾಗುವುದು ಇತ್ತ ಪದ್ಮಾವತಿ ಚಂದ್ರಶಯನ ಅರಸನ ಮಗಲ ಇಂಚಿತ್ತಿನ ಪದ್ಮಾವತಿ ಲೆಪ್ಪುಡಾದೆ ದೀಪಕ ರಾಗ ಮಾಲ ಪನೊಡು ಒಂದು ಪಂಡಲು ಪದ ಪಂಡೆ ಐತ ಪರಿಣಾಮಲ್ಲ ಯಾನು ತೂವೊಂದುಲ್ಲೆ ನಡುವು ಇರ್ಲಡು ಎಂಕ ಅರ್ಥ ಒಂದುಂಡು ಯಾನು ಪದ ಪಂಪಿನಿದಾಯಿ ಪದ ಪಂಪಿನಿ ಆ ಪದ್ಮಾವತಿನ ಮನಸ್ಸಿಗೆ ರಂಗಿತ ಕೊರಡು ಪಂಪಿನ ಉದ್ದೇಶಡತ್ತೆ ಅಲ್ನ ಅಂಗದ ಲೆಕ್ಕ ಯಾನು ಆ ಸ್ವರಟ್ ಪದ ಪಂಡಲ ಆ ಪದಟ್ ಶನಿದೇವರನ್ನ ಸುಗಿಪುನು ಸೇರಾದೆ ಶನಿದೇವರನ್ನ ಸುಗಿಪು ಮಲ್ಪು ನಂಚಿನ ಕಾಲಘಟ್ಟ ಇನಿದಾಯೆ ಯಾನು ದಿನಲೆಕ್ಕ ಮಲ್ತೊಂದು ಬೈದಿನಾಯೆ ಶನಿದೇವರು ಎನ್ನ ರಾಜಸ್ಥಾನನ ಪ್ರವೇಶ ಮಲ್ತದೆ 7 ವರ್ಷ ಏನನ್ನು ಬರಲಾವೆ ಎಂದು ಪಂತೇರೆ ಶನಿ ಪ್ರವೇಶ ಆದು ಇನಿಕಾನಗ 7 ವರ್ಷ ಆಂಡು ಇನ್ನು ಈ ರಾತ್ರಿ ಪುಲ್ಯ ಆಯಿ ಬೊಕ್ಕ ಆ 7 ವರ್ಷದ ಅವಧಿ ಮುಗಿಯುವುದು ನನ್ನ ಪುಲ್ಯಾಯರೆ ಒಂತೆ ಪುರ್ತುಂಡು ಆತು ಪುರ್ತುಡು ಯಾನು ಆ ಶನಿದೇವರನ ಭಕ್ತಿಪೂರ್ವಕವಾದ ಸುಗಿಪೊಡು ಎಂಚ ಸುಗಿಪೊಡು ಯಾನ್ ಎನರ್ದು
ಯಾನ ಮಲ್ತಿನವು ಪನ್ಪಿನೇನು ಯಾನ ಬುಡ್ದು ಬುಡುಡು. ಓ ಶನಿದೇವಾ, ನೀಲಾಂಜನ ಸಮಾಭಾಸೋ ರವಿಪುತ್ರಂ ಯಮಾಗ್ರಜಂ ಛಾಯಾಮಾರ್ತಾಂಡ ಸಂಭೂತಂ ತ್ವಂ ನಮಾಮಿ ಶನೈಶ್ಚರಂ ತ್ವಂ ನಮಾಮಿ ಶನೈಶ್ಚರಂ ತ್ವಂ ನಮಾಮಿ ಶನೈಶ್ಚರಂ. ನೀಲಾಂಜನ ಸಮಾಭಾಸಂ ರವಿಪುತ್ರಂ ಯಮಾಗ್ರಜಂ ಛಾಯಾ ಮಾರ್ತಾಂಡ ಸಂಭೂತಂ ತಂ ನಮಾಮಿ ಶನೈಶ್ಚರಂ. ಶನಿದೇವಾ, ಶನಿದೇವಾ, ಶನಿದೇವಾ. ವಿಕ್ರಮ, ಶನಿದೇವರೇ, ಈ ಪೊರ್ತುಗಾನಗ ಪ್ರಸನ್ನ ರೂಪಡು ನಿನ್ನ ಎದುರುಡುಂತದು ಪ್ರತ್ಯಕ್ಷಾಯನಯುಲ್ಲಯಾನು ದೇವರೇ, ఈ భూమండాలుడు మాసేసగాండల మరణప్పు ఆండ మాసేసన జనటిత్తునంచిన మాణిక్యగు మది మరణజ్జిందు పనుపున పాతెర సత్యత్త ఆనికాలుడు యాన పన్నంచిత్తున బలువాసೆ అయిన మాతెల్లామంతు తోజాయినాయ్ ಕಂಡಂದೆ ಕಳುವಾಯ ಕೈಕಾರನ ಕಳೆಗೊಂಡ ನುಪ್ಪು ನೀರು ದಾಂತನ ಬದುಕಂದ ಪಂಡ ವಾನಮನೆ ಉಪ್ಪುಂದು ಪನ್ಪುನೇನ ಅನುಭವಿತ ಈ ಪರ್ತು ಕೇಳೊಂದುಲ್ಲೆ ಎಂಚ ನಿನ್ನ ಗರ್ವ ಜತ್ತುಂಡ ದೇವರೇ, ಓ ಮಂಚದ ಮಿತ್ತು ಕುಲ್ದಿರ ಯಾನು ಹಾ ಎಂಕ ಕೈ ಇಜ್ಜಿ ಹಾ ರಡ್ಡು ಕಾರಿಜ್ಜಿ ಹಾ ಮಂಚರ್ದು ತಿರ್ತು ಪೊರಲೊಂದು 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 ಬತ್ತದು ಹಾ ಇರ್ನ ಪಾದಗಿಯನ್ನ ತರೆನು ತಾಗಾದು. ಹಾ ಶನಿದೇವಾ, ಶನಿದೇವಾ, ರಕ್ಷಣೆ ಮನುಪುಲಿ, ರಕ್ಷಣೆ ಮನುಪುಲಿ. ಪೂರ್ಣಂಚಿತ್ತನ ನಿನ್ನ ಆ ರಡ್ಡು ಕೈತ ರೆಟ್ಟೆಡು ಪತ್ತದು ಇಂದ ದೇರ್ತದು ಯಾನು ಮಿತ್ತ ಪುಲ್ಲಾಯಿ ದೇವರೇ, ಇತ್ತ ಕೇಳೊಂದುಲ್ಲೆ ನಿನ್ನ ವಾಯಿನಂಚಿತ್ತನ ಉಡಲದ ಭಕ್ತಿಗೆ ಯಾನ ಮೆಚ್ಚಿದೆ ದಾನವಾಡು ಕೆಲ್ಲ ವಿಕ್ರಮ. ದೇವರೇ, ಲೋಕದ ಜನರ ರಕ್ಷಿಸ ಸಕಲ ವರಗಳ ಕೊಡುವ ದೇವನೇ, ಸಕಲ ಗ್ರಹಕ್ಕೆ ಲೋಕನಾಥನು ನೀನೇ. ಏಕೆಂಬೆನು ನಿಮ್ಮ ದಾನವು ಕೂಡಿಕೊಳ್ಳಿರುವ ಬೀಳಿಸುವುದು ಎಲ್ಲವನ್ನೂ ದೇವರೇ, ಆ ಯಾನು ಸುಗಿತೊಂದುಪ್ಪು ನಂಚಿನ ಪೊರ್ತುಗೂ ಈರಿ ನಿಜ ರೂಪಡು ಬತ್ತರಿ ಹಾ ಎನ್ನ ಸುಗಿಪು ಎಂಚ ಇತ್ತಂಡಿ ಹಾ ಏಪ ಯಾನು ಕಳೆವಂದಿನ ಎನ್ನ ರಾಜ್ಯ ಎಂಕ್ ಸೇರುಂಡ ಹಾ ಏಪ ಎನ್ನ ಪ್ರಜಾವರ್ಗನ ಯಾನು ಸೇರೊನ್ವೆನ ಹಾ ಏಪ ಯಾನು ಕರೆಯೊಂದಿನಂಚಿನ ಆ ಸುಖನ ಯಾನು ಬೊಕ್ಕೊರ ಪಡೆಪೆನ ಹಾ ಪನ್ಪಿನ ವಿಚಾರನ ಪಂಡೊಂದು ಯಾರು ನೀರನ್ನು ಸುಗಿತೊಂದಿತ್ತೆ ಹಾ ಈರು ನಿಜ ರೂಪಡು ತೋಜಿದು ಬತ್ತರಿ ಹಾ ಇರ್ನ ಪಾದಗಿ ಯಾನು ಪುಗ್ಯ ಪಾಡುನಗ ಎನ್ನ ತರೇನ ಇರ್ನ ಪಾದಗ ತಾಗಾನಗ ಹಾ ಒಂಜಿ ಪುಕ್ಕು ಎನ್ನ ಉಡಲಡಿತ್ತಂಡಿ ದಾದವು 7 ವರ್ಷದ್ದು ದುಂಬು ಹಾ ಶನಿಯಿಂದ ಮಲ್ತಿನಂಚಿನ ಪೊರ್ತುಡು ಹಾ ಎನ್ನ ಸಭಾಸ್ಥಾನನ ಈರಿ ಪ್ರವೇಶ ಮಲ್ಪುನಗ ಹಾ ಸಿಂಗ ಜನರ್ದು ಯಾನು ಜತ್ತೆ ಹಾ ಇರ್ನ ಪಾದ ಮೂಲಗೆ ಯಾನು ಬತ್ತದಿತ್ತೆ ಹಾ ಅವಳು 10 ಬಿರೆಲ್ನ ಒಪ್ಪ ಮಲ್ತೊಂದು ಹಾ ಎನ್ನ ಮುಂಡನೆ ಇರ್ನ ತರಕ್ಕೆ ತಾಗಾಯಿನಂಚಿನ ಪೊರ್ತುಡು ಹಾ ದತ್ತಕಾರಡು ಎನ್ನ ದಂಪುದು ಅಂದ್ ನಿನ್ನ ನಮಸ್ಕಾರಗೆ ಎನ್ನ ತಿರಸ್ಕಾರ ಅಂದು ಪಂಡದಿತ್ತಾರೆ ಹಾ ಆಡದೇವರೇ, ಓ ಇನಿ ಇರ್ನ ಪಾದದ ಮುದಲಡು ಕೈ ಕಾರು ದಾಂತಿನ ಸ್ಥಿತಿಟುಪ್ಪುನ ಎನನು ಹಾ ದರ್ತದ ಮಂಚವುಡು ಕುಲ್ಲಾದ ದಾದಬೋಡು ವಿಕ್ರಮ ಅಂದಕ್ಕೇನೊಂದುಲ್ಲರು ಅಂದ್ ಯಾನಕ್ಕೇನು ಬೊಕ್ಕದಾಲ ಅತ್ತು ದೇವರೇ ದಾನೆ ಬೋಡು 7 ವರ್ಷ ಎಂಕು ಕೊನ್ನಂಚಿನ ಭಂಗ ಹಾ ಮುಂದೇನು ಅನುಭವಿತದು ಯಾನು ತೆರಿಯೊಂದುಲ್ಲೆ ಓಹೋ ಈರೆಗೆ ಕೈ ಮುಗಿದು ನಟ್ಟಗ ಅಂದ ಪನ್ನಗ ಎಂಕ್ ಕೈ ಇಜ್ಜಿ ಹಾ ಹಾ 10 ಬಿರಲ್ ಒಪ್ಪ ಮಲ್ಪರೆ ಎನ್ನ ಬಿರಲ್ ಇಜ್ಜಿ ದೇವರೇ ಹಾ ಆಂಡ ಎಂಕ್ ನಾಲೈನು ಒಂಜಿ ಒದಗಾದು ಕೊಡ್ತಾರತ್ತೆ ಹಾ ಹಾ ಒರಿಪಾದು ಕೊಡ್ತಾರತ್ತೆ ಹಾ ಆ ನಾಲೈಡೇ ಇರಡ ನಟ್ಟೊಂದುಲ್ಲೆ ದೇವರೇ ದಾನೆ ಎಂಕ್ ಕೊರ್ನಂಚಿನ ಮಂಗನ ಮೇಲ್ಕಾಲಡು ಎನ್ನ ಪ್ರಜಾವರ್ಗಗೆ ಕೊರಡೆ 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 ಕೈಕಾರು
ವಿಕ್ರಮ, ಈ ಪರ್ತುಗಾನಗ ಕೈಕಾರದ ಅಂತ ಏಮದಲೆ ಕಪರಳು ನಿತ್ತಿನ ನಿನ್ನ ದೆರ್ತುಕೊಲ್ಲಾಯಿನ ಪರ್ತುಡಿ ಕೈಕಾರಣೆಂಕು ಕೊರ್ಲೆ ದೇವರೆಂದು ಕೇನುವ ಅಂದೆಯ ನೀನು ತೋಂದಿತ್ತೆ ಆಂಡ ಕೈಕಾರಣಿ ಕೇಣೊಂದಿಜ್ಜ ನಿನ್ನ ಉಡಲದ ಅಂಗುದಾನೆ ಈ ಭೂಮಂಡಾಲೊಡಿತ್ತಿನ ನರಮಂದಗೆ ನನದು ಮುಂಚಿತ್ತಿನ ಬಂಗನು ಕೊರಡೆ ಎಂದು ಪಲ್ಪನ ಪಾತೆರನು ಕೇಂಡ ನಿನ್ನ ಉಡಲದ ಶುದ್ಧವಾಯಿನ ಚಿತ್ತನ ಭಕ್ತಿಗೆ ಅನುಮೆಚ್ಚಿ ಅಂಚಾದಿ ಪೊರ್ತುಡು ಪಂಡೊಂದುಲ್ಲೆ ಕೇಂಡದೆ ಕೊರ್ಪುನಾರು ಶನಿದೇವರತ್ತು ಭಕ್ತನ ಉಡಲ್ದ ಅಂಗ ಪನ್ಪುನವು ದಾನೆಂದು ಪನ್ಪುನೆನಿ ತೆರೆದು ಕೊರ್ಪುಳ ಯೋಗ್ಯತೆ ಇತ್ತನಾರ್ಲಾ ಶನಿದೇವರಿ ಕ್ರೂರ ದೃಷ್ಟಿ ಮಾತ್ರನೇ ಉಪ್ಪುನಾರತ್ತೆ ಶಾಂತ ದೃಷ್ಟಿಲಾ ಇತ್ತನಾರು ಆ ಕಾಲುಡಿಯಾನ ಪನ್ನ ಪಾತೆರ ವಾನಮುನಿಡೆ ಪೇರುಗೆ ಪೆರ್ಪು ಪಾಡುದು ಅವು ಕೊಜಪಾಯಿ ನಡೆದು ಬೊಕ್ಕ ಐಕೊಂಜಿ ಮಂತನು ದೀದು ಐನು ತುಳಿತು ನಡೆದು ಬೊಕ್ಕ ಬರ್ಪುಣವು ಒಂಜಿ ನೆಯ್ ಐಕಿ ಎಡ್ಡ ಶಬ್ದಡು ನವನೀತ ಅಂದ ಪನ್ಪೇರು ಈ ನವನೀತ ಅವಡು ನೀತು ಪೊರ್ತಿಯಾನು ಈ ಒಂಜಿ ಬಂಗನು ನಿಕ್ಕ ಕೊರ್ಲಿ ಈ ಪೊರ್ತು ಕೇಳುವೆ ಈ ಕೇಳಂದು ನೇನು ಕೊರ್ಪೆ ನಾ ನಿನ್ನ ವಾಯಿನಂಚಿತ್ತನ ಕರಿಪೋಯಿನ ರೂಪ ಐಕ್ ನೂದು ಪಾಲು ಮಿಕ್ಕಿನ ರೂಪನು ಕೊರ್ತೆ ದೇವರೇ ಯಾನು ಕೇನಂದನೇ ಎನ್ನ ರಡ್ಡು ಕಾರು ರಡ್ಡು ಕೈನೇಂಕ ಒದಗಾದು ಕೊರಿಯರು ಈ ಎನ್ನ ರಡ್ಡು ಕೈ ಈ ರಡ್ಡು ಕಾರನ ಯಾನು ಪಡೆಯೆಂದು ದುಂಬುದ ರೂಪರ್ದಲ ಪೊರ್ಲ ರೂಪನ ಯಾನು ಧಾರಣೆ ಮಲ್ತಿಲೆ ಕಾಂಡು ಇತ್ತ ಕೇಳುವೆ ದೇವರ ನಿಕ್ಕು ಎನ್ನ ಆಶಯ ಒಂಜಿ ಯಾನು ಎಕಡು ಕೇಂಡಿನನೆ ಎಂಕ್ ಕೊರ್ನಂಚಿನ ಬಂಗನು ಮೇಲ್ಕಾಲಡು ಪ್ರಜಾವರ್ಗಗೆ ಕೊರಡೆ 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 ಯಾವ ಬಂಗ ನಿಕ್ಕು ಕೊರ್ನವು ಬಗೆಯದಿರು ಮನದಿ ಎನ್ನೆಡ ಎನ್ನೆಡ ನಾ ನಿನಗಿದ್ದ ಕಷ್ಟವದು ಬಲ ತುಸು ಪಜೀವಂತೆ ನಾ ನಿನಗಿದ್ದ ಕಷ್ಟವದು ಬಲ ತುಸು ಹಿಂದೆ ಅಗಜಯ ರಸಗೆ ಯಾನು ಮುನಿ ವಸಿಷ್ಠಗೆ ಆ ಮುನಿ ವಸಿಷ್ಠರಿಗೆ ದೇವಗುರು ದಿಶಣಗೆ ದೇವಗುರು ದಿಶಣಗೆ ಇಂದ್ರಗೆ ಇಂದ್ರಗೆ ಚಂದ್ರಗೆ ಹರಿಶ್ಚಂದ್ರಗೆ ನಳಗೆ ರಘುರಾಮಗೆ ಕೌರವಗೆ ಕೃಷ್ಣಗೆ ಸೀತೆಗೆ ದ್ರೌಪದಿಗೆ ವಿಗತ ಕಷ್ಟಗಳ ಇತೆಯೆಂದು ಸುರಿದನು ಅಂದ ನಿನಗೆ ಶುಭಮಸ್ತು ನಿಕ್ಕು ಎಡ್ಡಾವಡು ನಿನಗೆ ಶುಭಮಸ್ತು ನಿನಗೆ ಶುಭಮಸ್ತು ಸುಗುಣ ನೀಡಿನ ನಿನ್ನ ಬಳಲಿಸಿದೆ ಎಂದು ಬಗೆಯದಿರು ಮನದಿ ನಾನಿನಗಿಂತ ಕಷ್ಟವದು ಬರುತ್ತುಸು ಹಿಂದೆ ಅಗಜಯ ರಸಗೆ ಮುನಿ ವಸಿಷ್ಠಗೆ ದೇವ ಗುರು ದಿಶಣಗೆ ಇಂದ್ರಗೆ ಚಂದ್ರಗೆ ಹರಿಶ್ಚಂದ್ರಗೆ ನಳಗೆ ರಘುರಾಮಗೆ ಕೌರವಗೆ ಕೃಷ್ಣಗೆ ಸೀತೆಗೆ ದ್ರೌಪದಿಗೆ ವಿಕಟ ಕಷ್ಟಗಳ ನಿನಗೆ ಶುಭಮಸ್ತು ಸುಗುಣ ನಿಧಿ ಆ
ಶನಿದೇವರೇ ಪದ ಪಂಪುನಕಲೆಗಳ ಶ್ರುತಿ ಇನ್ನು ಪನ್ಪುನ ಉಂಡು ಐಟು ಒಂಜಿ ಇಳಿ ಶ್ರುತಿ ಬೊಕ್ಕೊಂಜಿ ಮಿತ್ತ ಶ್ರುತಿ ನಿಕ್ಕು ಕೊರ್ನ ಈ ಭಂಗ ಅಂದು ಪನ್ಪುನವು ಇಳಿ ಶ್ರುತಿಯವು ಮಿತ್ತ ಶ್ರುತಿ ಆ ನಮೂನದ ಭಂಗನ ಅನುಭವಿತಿನ ದುಂಬುದ ಕಲಿಯತ್ತು ಜನ ಉಲ್ಲೇರ ಆ ಭಂಗದ ಎದುರುಡು ನಿಕ್ಕು ಕೊರ್ನಂಚಿನ ಈ ಭಂಗ ಅಂದು ಪನ್ಪುನವು ವಾಲೆಕ್ಕೊಗುಲ ಇದ್ಯ ಪುದರ್ ಪಂಡೊಂದು ಪೋಯಡ ಅಕ್ಲೆಗ ಕೊರ್ನ ಭಂಗದ ಒಂಜಿ ಪಟ್ಟಿ ಪಂಡೊಂದು ಪೋಯಡ ಏಳು ಇರ್ಲಿ ಏಳು ಪಗೆಲು ಯಾವಂದು ಆತ ಮಲ್ಲ ಕಥೆ ಉಂಡು ಐನ ಅತ್ಯಂತ ಸೂಕ್ಷ್ಮವಾದ ಪಂಡೊಂದುಲ್ಲ ಕೇಳಿ ಮೂಜಿ ಮೂರ್ತಿಲೇನು ಬುಟ್ನಾಯೇ ಆನತ್ತು ದೇವಗುರು ಬೃಹಸ್ಪತಿನಿ ಬುಟ್ನಾಯೇ ಆನತ್ತು ಅಹಲ್ಯ ಪ್ರಕರಣ ಅಂದ ಪನ್ಪುನೇನಿ ಕೇಂದ್ರ ಅಣ್ಣ ಇಂದ್ರನು ಬುಟ್ನಾಯೇ ಆನತ್ತು ದಕ್ಷರ್ಧ ಬತ್ತನ ಶಾಪಂದ ಪನ್ಪುನೇನಿ ಕೇಂದ್ರ ಅಣ್ಣ ಚಂದ್ರನು ಬುಟ್ನಾಯೇ ಆನತ್ತು ಆತ ಮಾತ್ರ ಎತ್ತು ದೇವ ಗುರುವಾಯಿನಂಚಿತ್ತನ ಬೃಹಸ್ಪತಿನ ಉಟ್ನಾಯೇ ಆನತ್ತು ಮಿತ್ತ ಮಿರಿಲೋ ಕೊಡ್ತು ಬಿಡ್ತು ಈ ಭೂಮಂಡಾಲಗು ಬತ್ತನಂದ ಅಂಡ ನಳೆ ನಹುಷೆಯಿಂದ ಪನ್ಪುನಂಚಿತ್ತನ ರಾಜಾದಿರಾಜರ ನಕಲಿ ಪೂರ್ವಕಾಲೊಡೆಯರುಳ್ಳೆರ ಅಕಲ್ನ ಕಥೆನ ಕೇಂಡಂದ ಅಂಡ ಅಕಲೆಗೆ ಭಂಗ ಕೊರ್ನಾಯೇ ಯಾನ್ ರಾಮದೇವರನ ಬುಟ್ನಾಯೇ ಯಾನತ್ತು ಕೃಷ್ಣದೇವರನ ಬುಟ್ನಾಯೇ ಯಾನತ್ತು ಸೀತಾಮಾತೆನ ಬುಟ್ನಾಯೇ ಯಾನತ್ತು ರಾವಣನ ಬುಟ್ನಾಯೇ ಯಾನತ್ತು ಕೌರವರನ ಬುಟ್ನಾಯೇ ಯಾನತ್ತು ಪಾಂಡವರನ ಬುಟ್ನಾಯೇ ಯಾನತ್ತು ಸಕಲ ಚರಾಚರ ಜೀವಿಲಿಂದು ಪನ್ಪುನವು ಈ ಭೂಮಂಡಲುಡು ಏರುಳ್ಳೆರ ಆಕಲೆಗೆ ಮಾತೆರೆಗಳ ಶನಿ ಬಾಧೆಂದು ಪನ್ಪುನವು ತತ್ತನವತ್ತು ಆಂಡ ಈ ಪುದರ್ ಪಣ್ಣ ಮಾಮಲ್ಲ ನರಮಾನ್ಯರ್ನ ಎದುರುಡು ನಿಕ್ಕು ಕೊರ್ನಂಚಿತ್ತನ ಭಂಗಂದು ಪನ್ಪುನವು ವಿಕ್ರಮ ಒಂದು ದಾಲಾತ್ ಅಂಚಾದ ಪಂಡೊಂದುಲ್ಲ ನಿನ್ನ ಉಡಲದ ಭಕ್ತಿಗೆ ಮೆಚ್ಚೆ ನಿನ್ನ ಉಡಲದ ಅಂಗಂದು ಪನ್ಪುನೇನು ತೆರಿಯೆ ಅಂಚಾದ ಕೈಯೇರ್ತೀನಿ ಪೊರ್ತು ಆಶೀರ್ವಾದ ಮಂತೊಂದುಲ್ಲ ನಿಕ್ಕು ಎಡ್ಡವಡು ಎಂದು ಪಂಡೊಂದು ಸ್ವಾಮಿ ಓ ನೆಕ್ಕು ಉಡಲ ದುನಿಪು ಒಂದು ಪನ್ಪಿ ಸ್ಪಂದನ ಹೃದಯ ಸ್ಪಂದನ ಉಡಲ ದುನಿಪು ಇರೆಗೆ ಕೇನುಂದ ಎನ್ನ ಉಡಲ ದುನಿಪು ಐಕಿ ಸದರ್ದ ಉದರ್ಮೆ ಬೋಡು ಏನನ್ನು ಇಂಚ ಕೆಡಗಾದರೆ ತುಂಬರ ಒಂದಿನ ಪುದೆನ ನಿಕ್ಕು ಪಾಡ್ದೆ ಪನ್ಪಿನ ಎವುದೆಪ್ಪು ನಿಕ್ಕು ಬೊರ್ಚಿ ನಿಕ್ಕು ಕೊರ್ತಿನ ಭಂಗ ಒಂದು ಬಜಿ ಒಂತೆ ಅಕೆಲಗಿ ನಡೆದು ಹೆಚ್ಚ ಕೊರ್ತೆ ಅಂದೀರು ಪಂಡರ್ ಮೇಲ್ಕಾಲಡಿ ಎಂಚ ಅಂದ ಒಡತ್ತೆ ಅಪಗಂಡ ಸದರುನ್ನಾಂಡ ಇಕ್ಕ ಉದಾರ್ಮೆ ಎನ್ನಡ ಉಂಡು ಎಂಚ ಮತ್ತೆ ನಿರ್ಮಲದಿಂದ ಕೇಳುವ ಜನರಿಗೆ ಸಾಕಾಗುವೆ ಸೌಖ್ಯ ಸಂಪತ್ತು ಕೊಡುವೆ ಬೇಕಾದ ಫಲಗಳನ್ನು ಕೊಡುತ್ತಾ ಮಾಡುವೆ ಪುತ್ರನ ಕೊಡುವೆನು ಭಾಗ್ಯದ ಕೊಡುವೆನು ಸತ್ಯ ಕೇಳಯ್ಯ ವಿಕ್ರಮ ಶಿಕ್ಷಣ ಪನ್ಪನವು ಲೋಕಡು ಶಿಕ್ಷಣದ ರೂಪಡುಪ್ಪಡೊಂದು ಪನ್ಪನವು ಆದರ್ಶವಾದ ಮಿತ್ತದ ಮಹಾತ್ಮರ ನಿತ್ತನ ಎಂಕಲ್ನಕಲ ಮಾತ ಲೋಕಗೂ ಕೊರ್ಪುನಂಚಿನ ಸಂದೇಶ ಈ ಪರ್ತುಗಾನಗ ವಿಕ್ರಮಾಯನ ನಿಕ್ಕು ಕೊರ್ನಂಚಿತ್ತನ ಭಂಗಂದ ಪನ್ಪನವು ನನ್ನ ದುಮ್ಮಗು ಲೋಕಡು ಶಿಕ್ಷಣಾದವು ನನ್ನ ತಿಕ್ಕೆರೆಗುಂಡು ಅಂಚಾದ ಈ ಕಾಲುಗೆ ಯಾನ ಅಪ್ಪಣೆ ಕೊರೊಂಗಿಲ್ಲೆ ನಿನ್ನ ವಾಯಿನಂಚಿತ್ತನ ಈ ಕಥೆಯನ್ನು ಪನ್ಪನವು ನನ್ನ ದುಮ್ಮಗು ವಿಕ್ರಮಾದಿತ್ಯ ಚರಿತ್ರೆ ಎಂದು ಪಂಡದ ವಿಶೇಷವಾಯಿನ ಗ್ರಂಥ ರೂಪನು ಪಡೆಯರೆಗುಂಡು ಐಟ್ ಶನಿದೇವರನ ಕತೆ ಸಹಿತವಾದ ಈ ಒಂಜಿ ವಿಶೇಷವಾಯಿನ ನಿನ್ನ ಕಥೆಯನ್ನು ಪನ್ಪನವು ಸೇರಿದು ಅವು ಮಹಾಗ್ರಂಥ ಆದ ಲೋಕಗು ತಿಕ್ಕುಂಡು ಅಂಚಾದಿ ಪುರ್ತುಡು ಕಟ್ಟಪ್ಪನ ಬಂಡೊಂದಿಲ್ಲ ಏರಾಯಿನ ಕಲಂಚಿತ್ತನ ಈ ಒಂಜಿ ಪುಣ್ಯ ಕಥೆನು ಲೋಕಡು ಓದುವೆರ ಐನು ಪಠಣವಲ್ಪೆರ ಅಂಚಿತ್ತನ ಕಲೆಗೆ ಬರ್ಪುನಂಚಿತ್ತನ ವಾಬಗತ ದುರಿತ ಇತ್ತನನ್ನ ಅಂಡಲ ಐನಯಾನದೆತ್ತ ಕಲೆಪೆ ಜನ್ಮ ದ್ವಿತೀಯ ಪಂಚಮ ಅಷ್ಟಮ ದ್ವಾದಶಾದಿ ದೋಷಲಿತ್ತನನ್ನ ಅಂಡಲಾಯ್ಕ ಪರಿಹಾರನು ಯಾನು ಕೊರ್ಪೆ ಒಂಜಿ ವೇಳೆ ನಿತ್ಯಲಾ ಓದಿರಗಿರಗಣ್ಣ ಕಷ್ಟಾಪುನಂದ ಅಂಡ ಆಯ ವಾರಗು ವರ ಓದುಂಡಲ ಯಾರುಂಡು ವಾರಗು ವರ ಓದು ನಲ್ಪ ಕಷ್ಟಾಪುನಂದ ಅಂಡ ತಿಂಗೊಲ್ಗು ವರ ಓದುಂಡಲ ಆಯ್ತ ಪುಣ್ಯ ಫಲ ಉಂಡು ವರಗುಲಾ ಕಷ್ಟಾಪುಣು ತಿಂಗೊಳ್ದು ಅಂಡ ವರ್ಷಗು ವರ ಅಂಡಲ ಅಂಚಿತ್ತನ ಪುಣ್ಯ ಕಥೆತ ಪಾರಾಯಣ ನಡಪಡು ಕೆಲವರಿಗೆ ಅವಲಾ ಬಂಗಾವು ಅಂಚಿತ್ತನ ಪೊರ್ತುಡು ಏರಾಂಡಲ ಪುಣ್ಯಾತ್ಮರಾಯನಕಲಿನ ಚಿತ್ತನ ಕಥೆನ ಪಾರಾಯಣ ಮಲ್ಪೇರಿಂದಾಂಡ ಐನು ಶ್ರವಣ ವಲ್ತೆರಿಂದಾಂಡಲ ಅಂಚಿತ್ತನಕ್ಲೆಗೆ ಬರ್ಪುನ ಆ ದುರಿತೊಲೆನೆಯಾನು ದೂರ ಮಲ್ಪುವೆ ಅಕ್ಲೆಗೆ ಬೋಡು ಬೋಡಿತ್ತನಂಚಿತ್ತನ ಸಂಪತ್ತನು ಕೊರ್ಪೆ ಧನ ಧಾನ್ಯಾದಿ ಅಷ್ಟ ಸಂಪತ್ತಲೇನು ಕೊರ್ಪೆ ಪುತ್ರ ಸೌಖ್ಯನು ಕೊರ್ಪೆ ವಿದ್ಯಾಬುದ್ಧಿನಕ್ಕೆ ಎನ್ನಲ್ಪ ಐನನುಗ್ರಹ ಮಲ್ಪುವೆ ಒಂದು ನಿನರ್ದಾದ ನನದುಮ್ಮುಗು ಲೋಕಗು ತಿಕ್ಕುನಂಚಿತ್ತನ ಅನುಗ್ರಹ ವಿಕ್ರಮ ಅಂಚಂದು
ಕೆಲವೊಂದು ಸಮಸ್ಯೆದ ಸುಳಿಟಿ ಇತ್ತತಿ ಕಲ್ದ ಕಂಡಂದನೆ ಈ ಕಲುವಾದು ಪೋತ ಆತ ಮಾತ್ರ ಈ ಪೊರ್ತುಗಾನಗ ನಿನ್ನ ಸಾಮಂತನ ಒಂಜಿ ರಾಜ್ಯೋಡೆ ಈ ಕಳುವೆಯನ್ನು ಪಂಪು ನಂಚಿತ್ತನ ಆಪಾದನೆಗೆ ಈ ತಿಕ್ಕದು ಬೋರುದ ನನ್ನ ದುಮ್ಮುಗೈನ ಪೂರ ಎನ್ನ ಅನುಗ್ರಹ ಹೊಡೆದ ಅವರ ಯಾನೈನ ನಿವಾರಣೆ ಮಲ್ತು ಕೊರ್ಪೆ ಈ ಪೊರ್ತುಗು ಪಂಡೊಂದುಲ್ಲೆ ವಾ ಒಂಜಿ ಶ್ರೇಷ್ಠಿನ ಇಲ್ಲಲಿ ಉಂತ್ಯನ ಆ ಇಲ್ಲಲಿ ಕಲುವೆಂದಾಯನ ಅವೇ ಇಲ್ಲಡೆ ಪೋದು ನಿಕ್ಕ ನಿನ್ನ ಬತ್ತನಂಚಿತ್ತನ ಆರೋಪ ಮುಕ್ತಾಪುನಂಚಿತ್ತನ ಸ್ಥಿತಿ ಬರ್ಪುನು ಆ ಕಾಲಗು ಆ ಶ್ರೇಷ್ಠಿಗೆ ಒಂಜಿ ಊರುನು ಈ ಉಂಬಳಿ ಬುಡ್ದು ಕೊರುಡು ಅವೆತ್ತ ಒಟ್ಟುಗು ಮೂಲು ರಡ್ಡು ಮದಿಮೆ ನಿಕ್ಕಾವುಡು ವಾ ಪದ್ಮಾವತಿ ಅಂಚನೆ ಆ ಬತ್ತನಂಚಿತ್ತನ ಯೋಗ್ಯತೆಡಿ ಮದಿಮೆ ಆವಡನ್ನು ಪಂಪನ ಸ್ಥಿತಿ ಉಂಡ ಆ ಪದ್ಮಾವತಿಗೆ ಯೋಗ್ಯವಾಯಿನಂಚಿತ್ತನ ಮದಿಮೆದ ಒಂಜಿ ಕಂಡನೆ ಆವಡು ಆತ ಮಾತ್ರ ಅರ್ಥ ಆಲೋಲಿಕೆಲ್ಲ ಈ ಪೊರ್ತುಡಿ ಮದಿಮೆ ಆವಡು ಅಂಚಿತ್ತನ ಅನುಗ್ರಹ ನಿಕ್ಕಾಪುಂಡು ನಿನ್ನ ಊರುಗಿ ಪೋಯನ್ನ ಅಂಡ ವಾ ಕೈಟಿ ತಾಟಿ ಬಟ್ಟುದು ಏನನ್ನು ನಿಂದೆ ಮಲ್ತಾನ ಅಂಚಿತ್ತನ ನಿನ್ನ ರಾಜ್ಯೊಡೆ ಎನ್ನವಾಯಿನಂಚಿತ್ತನ ಶನಿ ಕತೆ ನೇನು ಈ ಕಥೆನ ಪಾರಾಯಣ ಮಲ್ಪಾವುಡು ನಿನ್ನ ರಾಜ್ಯೊಡೆ ಇತ್ತನ ಜನಮಂದೆನ ಸೇರ್ಸಾದು ಅಕ್ಲೆಗೆ ಮಾತ ಈ ಅಮೃತ ಸುಧನಿ ಪಟ್ಟೋಡು ಆ ಮೂಲಕವಾದ ಲೋಕಗು ಅನುಗ್ರಹ ಪಲ್ಪುಣವು ನಿನ್ನ ಮೂಲಕ ಆಪುಣು ಅಂಚಾದ ಪಂಡೊಂದುಲ್ಲ ಸೊಣಪ ತಿಂಗಳು ಅತ್ತಂದಾಂಡ 7 ವರ್ಷ ಅಂದ ಪನ್ಪುನ ಒಂಜಿ ವಾಯುದವ ಉಂಡ ಅವು ಈ ಪೊರ್ತುಗು ಮುಗಿದು ಬರೋಂದುಂಡು ಬರ್ಪುಣಂಚಿತ್ತನ ಸೂರ್ಯದೇವೇರಿ ಇನಿಕಾನಗ ಉದಿಪನ ಒಂದುಲ್ಲೇರಿ ನನ್ನ ಒಂಜಿ ಘಳಿಗೆ ಅಂಡಲ ನಿನ್ನ ರಾಶಿಡುಂತನ ಅಧಿಕಾರ ಎಂಕಿಜ್ಜಿ ಅಂಚಾದು ಜೋಗಡು ತೋಜು ನಂಚಿತ್ತನ ಈ ರೂಪ ನನನಿಕ್ಕು ತುಯ್ಯರ ತಿಕ್ಕುಜಿ ನನವರ ಕಣ್ಣ ನಿಲಿಕ್ಕೆ ತೂಲ ಮಾಯಲು ಸಂದೊಂಡೆ ಕತ್ತಲೆ ಮಾಜಿದು ಪೋಂಡು ಆಜಿದು ಪೋಂಡು ಎನ್ನ ಜೀವಿತಗೆ ಕಬಿಡ್ದಿನಂಚಿನ ಕತ್ತಲೆಲ ದೂರಾದು ಪೋಂಡು ಶನಿದೇವೇರು ಎಂಕ್ ಅನುಗ್ರಹ ಮಲ್ತೇರಿ ಶನಿದೇವೇರು ಪಂಡಿಲೆಕ್ಕನೇ ನಡತೊಂದುಂಡು ಚಂದ್ರಶಯನ ರಾಜೆ ರಾತ್ರದ ಪೊರ್ತುಡು ಅರ್ಲೊಂದುಪ್ಪುನಂಚಿನ ತುಡರ್ನು ತೂದು ಮಗಲನ ಅಂತಃಪುರಗೆ ಕೋಪಡು ಕೈಟ್ ಕತ್ತಿನ ಪತೊಂದು ಬತ್ತಿತ್ತೆ ಶನಿದೇವರನ ಅನುಗ್ರಹಟ್ ಆಯೆ ನಿದ್ರೆಗೆ ಜಾರ್ದಿತ್ತೆ ಶನಿದೇವರು ಪೋಯೇರು ಜೈದಿನಂಚಿನ ಚಂದ್ರಶಯನ ಲಕ್ಕದುಂತಿಯೇ ಎನನು ತೂನಗ ಕೈಕಾರ ಕರ್ತಿನಂಚಿನ ಸ್ಥಿತಿಗಿತ್ತಿನ ವಿಭಾಕರೆ ಕೈಕಾರಿ ಇತ್ತದು ಎಂಚ ಉಂತಿಯೇ ಪಂಪಿನ ಸಂಕಲಪುಡು ಎನ್ನ ಮೋನೆನತು ಒಂದುಂತಿಯೇ ಯಾನ್ ಏರಿಂದ ಆಯ್ಗೆ ಗುರ್ತಲಾ ತಿಕ್ಕಂಡು ಚಕ್ರವರ್ತಿಲಾಯಿನಂಚಿನ ಈರು ಇಡಗಿದಾಯ ಬತ್ತರು ಎಂಚ ಬತ್ತರೆಂದು ಕೆನ್ನಗ ನಡತಿ ಕತೆನೆ ಯಾನು ನಂದಿ ಶೆಟ್ಟಿನ ರಂಗಮಹಲಡು ಪಂಪೆ ಪಂಡದು ಮಾತೆರಲ್ಲ ರಂಗಮಹಲಿಗೆ ತೊಂದು ಬತ್ತೆ ವಾ ಜಾಗೆಡು ಚಿತ್ತಾರದ ಹಂಸ ಪಕ್ಕಿ ತನ್ನ ಕಾರ್ಣಿಕನು ತೋಜಾದಂಡ ಅವಳು ಭಕ್ತಿಡು ಕೈ ಮುಗಿದು ಶನಿದೇವರನ್ನ ಧ್ಯಾನ ಮಲ್ತೆ ಗೇನ ಮಲ್ತೆ ಚಿತ್ತಾರದ ಪಕ್ಕಿಗೆ ಬೊಕ್ಕೊರ ಜೀವ ಕಳೆ ಬತ್ತನು ಮಾತೆರ್ಲ ತೂವೊಂದಿತ್ತಿ ಲೆಕ್ಕನೆ ತಟಾ ಪಟ ಪಡೆದು ರೆಂಕೆನ ಹಾಕೊಂದು ಕೋಕೈನ ಅನ್ನಾದು ನಿಂಗಿದಿನಂಚಿನ ಮುತ್ತುದ ಸರನ ಕಕ್ಕದು ಬುಂಡು ಮುತ್ತುದ ಸರ ಆಲೋಲಿಕೆನ ಕೈക്ക് ತಿಕ್ಕಂಡು ನಂದಿ ಶೆಟ್ಟಿ ಆಲೋಲಿಕೆನ ಎಂಕಿ ಕೊರಿಯೇ ಚಂದ್ರಶಯನೆ ಆಯನ ಮಗಲಾಯಿಂಚಿತ್ತಿನ ಪದ್ಮಾವತಿನ ಮದ್ಮೆ ಆವಡು ಪಂಡದು ನಟ್ಟೊಂಡೆ ಆಕೆಲ್ನ ಇರುವೆರ್ನ ಪಾತೆರೆಗ್ಲ ಬಿಲೆ ಕೊಡ್ದು ಆ ರಡ್ಡು ಪೊಂಡ್ಲೇನ ಮದ್ಮೆ ಆದು ತಾಮಲಿಂದ ಪುರಟ್ಟು ಒಂತೆ ದಿನ ಇತ್ತದು ಎಂಕ್ ಆಶ್ರಯ ಕೊರ್ನಂಚಿನ ಗಾಣದ ರಾಮಣ್ಣನ ಯಾನ ಮದಪಂದೆ ಆಯಗ ಒಂಜಿ ಊರುನು ಉಂಬಳಿ ಆದ ಬುಡಿಯೇ ಮೇಲ್ಕಾಲಡ ಅವು ಗಾಣಗಾಪುರ ಪಂಪಿನ ಪುರಪುಡು ಮೆರೆಯೊಂದು ಪಡೆ ಪಂಪಿನ ರೀತಿಡಿ ಶಾಸನ ಮಲ್ತೆ ಐಡ್ದು ಬೊಕ್ಕ ಆ ಪರಿವಾರನ ದೆತ್ತೊಂದು ಯಾನ್ ಉಜ್ಜಯಿನಿಗೆ ಬತ್ತೆ ಎನ್ನ ಮೆಗ್ಗೆ ಬೊಕ್ಕ ಮಂತ್ರಿ ಆಯಿನ ಭಟ್ಟಿ ಏನನ್ನು ಸ್ವಾಗತ ಮಲ್ತೇರು ಸಿಂಗದ ನಡು ಕುಲ್ಲಾಯರು ಶನಿ ಪೂಜೆನು ಭಕ್ತಿಡು ಊರ್ದ ಕೆಲ್ನ ಸೇರಾವೊಂದು ಮಲ್ತೆ ಶನಿದೇವರನ ಪೂಜೆದ ಮಹಿಮೆ ಐತ ಪ್ರಭಾವ ಎಂಚಿನ ಪಂಪಿನ ಸತ್ಯನು ಲೋಕ ಗೊರ್ಮೆಲ ಪಸೆರಿಯೆ ಐಡ್ದು ಬೊಕ್ಕ ಒಂಜಿ ಪಾತೆರನ್ನು ಪಂಡೆ
ಶನಿದೇವರ ಈ ಕಲ್ಜಿಗಡೆ ಎಂಕ್ ನಿಜ ರೂಪಡು ತೋಜಿದು ಬೈದೇರು ಮೇಲ್ಕಾಲಡು ಶನಿದೇವರನ್ನು ಮಾತೆರೆಗ್ಲ ನರಮಾನ್ಯಗೆ ಕಲಿಕಾಲಡು ತೂಯರೆ ಅವಕಾಶ ಇಜ್ಜಿ ಅಪಗ ಶನಿದೇವರನ್ನು ತೂಪಿನಿ ಎಂಚ ಶನಿದೇವರನ ಸಾನ್ನಿಧ್ಯ ಉಪ್ಪುನು ವೃಕ್ಷರಾಜೇ ಪಂಪಿನ ಪುಗಾರ್ತೆ ಪಡೆಯಿನ ಅತ್ತೊಸದ ಮರಟ್ ಆ ಅತ್ತೊಸದ ದೈ ಮರ ಎಂಚ ಆಪುಂಡು ಅತ್ತೊಸದ ಬಿತ್ತಿನ ತಿಂದಿನಂಚಿನ ಕಕ್ಕೆ ಅವೇನು ವಿಸರ್ಜನೆ ಮಲ್ಪುಂಡು ಆ ಕಕ್ಕೆದ ಉಚ್ಚಿಷ್ಟ ಐಟ್ ಕೊಡಿತದ ಬರ್ಪುಂಡು ಅತ್ತೊಸದ ದೈ ಅವು ಬೊಕ್ಕ ಮರ ಆದಿ ಆದಿ ಮಧ್ಯ ಅಂತ್ಯಡು ಬ್ರಹ್ಮ ವಿಷ್ಣು ಮಹೇಶ್ವರನ ಸಾನ್ನಿಧ್ಯನ ದೀವೊಂದು ವೃಕ್ಷರಾಜ ಪಂಪಿನ ಪುಗಾರ್ತೆ ಪಡೆಯುಂಡು ಅಂಚಿದ ವೃಕ್ಷರಾಜೇ ಅತ್ತೊಸದ ಮರಟ್ಟು ಶನಿವಾರದಾನಿ ಶನಿದೇವೇರು ಉಪ್ಪುವೇರು ಅತ್ತೊಸದ ಮರಕ್ಕೆ ಶನಿವಾರದಾನಿ ಪ್ರದಕ್ಷಿಣೆ ಬನ್ನಗ ಅತ್ತೊಸದ ಮರನು ಮುಟ್ಟೋಲಿ ಮುಟ್ಟೋಡು ಅತ್ತೊಸದ ಮರನು ಮುಟ್ಟುದು ಅತ್ತೊಸದ ಮರಕ್ಕೆ ಪ್ರದಕ್ಷಿಣೆ ಬತ್ತುಂಡ ಶನಿದೇವರನ ಪಾದ ಬತ್ತದು ಆಶೀರ್ವಾದ ನಟ್ಟೊನ್ನ ಪುಣ್ಯ ಎರ್ಕ ಆಪುಂಡು ಇಂಚ ಆ ಅತ್ತೊಸದ ಮರತ್ತ ಪ್ರದಕ್ಷಿಣೆ ಬತ್ತಿನ ಫಲ ಒಂದು ಲೋಕದ ಜನಕಲೆಗೆ ತೆರಿಪಾ ಒಂದು ಶನಿದೇವರನ ಪುಣ್ಯ ಕಥೆನು ಈ ರೀತಿಡು ಯಕ್ಷಗಾನ ರೂಪಡು ಪ್ರದರ್ಶನ ಮಲ್ಪರೆ ಅನುಮಂತು ಕೊರ್ನಂಚಿನ ಸ್ಪಂದನ ಮಿತ್ರರಿಗೆ ಯಕ್ಷಕೂಟದ ಸರ್ವ ಸದಸ್ಯರು ಭಕ್ತಿಡು ಕೈ ಮುಗಿದು ಅಭಿನಂದನೆದ ಸವಿದೇಶ ಪಾಡೊಂದು ಶನಿದೇವರನ ಪೂರ್ಣಾನುಗ್ರಹ ವಿಷ್ಣುಮೂರ್ತಿ ಸ್ವಾಮಿನ ಪೂರ್ಣಾನುಗ್ರಹ ಈ ಕಲಾ ಬಳಗಗೆ ನಿಚ್ಚ ನಿರಂತರ ಉಪ್ಪಡು ಪಂಪಿನ ಭಕ್ತಿದ ಪ್ರಾರ್ಥನೆದ ಒಟ್ಟಿಗೆ ಮಂಗಲ ಪದ್ಯನ ಭಾಗವತರಿಗೆ ಪನ್ಯರೆ ಅನುಕೊರಡು ಒಂದು ಭಕ್ತಿದ ಪ್ರಾರ್ಥನೆ ಮಲ್ತೊಂದುಲ್ಲ ಹರ್ಷರಿ ಭಜಕರ ಉರಗ ಭೂಷಣನ ಕುಮಾರ ಚರಣ ಕಮಲ ಭಾರತಿ ಎತ್ತಿರೆ ಮಂಗಳಾರತಿ ಬೆಳಗಿರೆ ಗಜಮುಖದವಗೆ ಗಣಪಗೆ ಶ್ರೀಮದ್ ರಮಣ ಗೋವಿಂದ ಗೋವಿಂದ. रिकॉर्डिंग के हरिकृष्ण भट्ट।